ತೆರಿಯತ್ರ ಬಂತೇರು ಕಾಲ ಗರ್ಭದ ಉಳ ಇತ್ತಿನ ಸತ್ಯದಾದ ಅನ್ನು ಪಂಡದು ಜ್ಞಾನಿಗಳ ಚಿತ್ರ ಋಷಿಮುನಿಗಳ ತೆರಿಯರ ಬುದ್ಧಿಗೆ ಸಾಮಾನ್ಯ ಮಾನವರಾಯನ ಚಿತ್ರ ನಮ ಇದು ತೆರಿಯರುಂಡ ಪಲ್ಲೆ ದಾಜಗ ಪಂಡೆ ಪಟ್ಟದ ಪೆರುಮಳೆ ಪನ್ಪುಣನ್ ಚಿತ್ರ ಪುದರಡು ತುಳುವು ತುಳುನಾಡು ನೀನು ಪ್ರಖ್ಯಾತವಾದುಳ್ಳೆ ಅನಾಯಾಸವಾದ ಭಕ್ತರನ್ ಚಿತ್ರ ಈ ಪೀಠ ಯೋಗ ಭಾಗ್ಯನು ಅಧಿಕಾರನು ಯಾನು ವಹಿಸೊಂಡೆ ಪಟ್ಟದ ಪೆರುಮಳೆ ಪನ್ಪುಣ ಪುದರನು ಜೀವೊಂಡೆ ಜೀವನ ಪನ್ಪುಣವು ಪರಿಪೂರ್ಣವಾದ ಪರಿಶುದ್ಧವಾದ ಪರಿಪೂರ್ಣ ಚಿತ್ತನ ಸುದತ್ತ ಲೆಕ್ಕ ಅಂದು ತೆರಿದಕ್ಕ ಪಂಡೆ ಎನ್ನ ಜೀವನ ಅಂಚನೆ ಇತ್ತು ದಾದ ಮನ್ಪುಣಿ ಪನ್ಲೆ ಪ್ರಾಯದ ಸಂದರ್ಭವು ಮದುವೆ ಆಯ ಸೋಮಕ್ಷೆ ಪನ್ಪುಣ ಚಿತ್ತನ ಪೊನ್ನಾನ ಆಗ ಜೀವನದ ಸಂಗಾತಿಯಾದ ಈ ಕಡಮುಟ್ಟದ ಜೀವನೀಯರ ಆವರಣ ಚಿತ್ತನ ದುರ್ಗತಿ ಎಂಕ ಬರ್ತದೆ ಐದು ಬುಕ್ಕ ಮದುವೆನೆ ಆ ಒಂದೇ ಈ ಪ್ರಜಕ್ರಮೆಯನ್ನು ಜೋಕ್ಲು ಪನ್ಪುಣ ಚಿತ್ತನ ಪ್ರೀತಿರಿಯಾನು ತೋಂದುಳ್ಳೆ ಅಂತಾಯಿನ ಕಾರಣಿ ಪಟ್ಟದ ಪೆರುಮಳೆ ಪೆರುಮಳನ ಆಡಳಿತನು ಪ್ರಜಕ್ರಮೂರ ನೆಮ್ಮದಿರುಳ್ಳೇರು ಪಂಡದ ಪತ್ತೂರು ಜನಕುಲಿ ಪಂಡೊಂದುಳ್ಳೇರು ಆಡ ಆಂಡ ದಾದ ಮನ್ಪುಲಿ ಪಲ್ಲೆ ಅಸತ್ಯನು ತಿರುನಾಗ ಮನಸ್ಸಿಗೆ ಬೇಜಾರಾಪು ಅಂದು ಕಾಡಿಗೆ ಹೋಗ್ತೇವೆ ಕೋಯೆ ಮುಳ್ಳು ಕಂತಳು ಗುಣವಂತರಾವಂತಿದ ಸ್ಥಿತಿ ಜೀವ ಕೋಪಾಂಚಿತನ ಕಾಲಂತು ಒದಗಲು ಬತ್ತನ ಅನ್ನು ಕಂಡದು ದೇವರ ನೆಂಟೊಂದಿಟ್ಟೆ ಏನೋ ಬದುಕಾಲೆ ಆ ಪುಟ್ಟುಡು ಏತ ಮದ್ದು ಮಂತುನವ ಗುಣವಂತನ ಸ್ಥಿತಿಯನ್ನು ಆದುಕೊಂಡು ಎಲ್ಲ ಊರ್ದಲ್ಲ ಚಿತ್ರದ ದೇಯಿ ಬಿರುವ ಕೊಲುಟು ಪುಟ್ನಾಳು ಆ ಜಾತಿ ಮುಖ್ಯತ್ತು ಆರಡಿತ್ತಿನ ಸಂಪತ್ತು ಆ ವೈದ್ಯ ಸಂಪತ್ತು ಆರಡಿತ್ತು ಆರು ಬತ್ತದು ಕಾಲು ಕಾಲು ಮರ್ದನ ಪೂಜಿದು ಎನ್ನ ಕಾರಣ ಗುಣಮಂತು ಕೊರಿಯ ಗುಣಮಂತು ಕೊರನೆ ಮಾತ್ರ ಅತ್ತೆ ಐದು ಬುಕ್ಕ ಆಗ ಇಲ್ಲಡೆಗೆ ಸೇರುವಂತಿದ್ದ ಪುಟ್ಟುಡು ಯಾನು ಈ ಪಾತ್ರೆನ ಪಂಡದಿತ್ತೆ ದಾದಾನು ಪಂಡ ದಾದ ಬೋಳಪ್ಪ ನಿಕ್ಕು ಕೇರಳ ಏನಡ ಕೊರಪೆಯನ್ನು ಪಣ್ಣಗ ನಿಕ್ಕು ದಾದ ಬೋರ್ಚಿ ಕಾವಂದರೆ ಎನ್ನ ಬಾಲೆಗೆ ನಿಕ್ಕು ಆಶ್ರಯ ಕೊರಲಿ ಅಕ್ಕನ ಪಾತ್ರ ನಡಪ ಅದು ಕೊರಲಿ ಪನ್ಪುನ ಚಿತ್ರನ ಪಾತ್ರೆಯನ್ನು ಕೇಳಿದ ಮನಸ್ಸು ಜಿಂಗಿದು ಬತ್ತದು ಆಳಿನ ಅವ್ವೇ ಪಳ್ಳಕಿಡಿಯಾನು ಕಡಪುಡಿ ಅಮರ ಜೋಕ್ಲೇನು ಪಿಜಿ ಬೇದಿದು ಕುಂತರ್ಜಿನ ಬೋನಾಗ ಅಮ್ಮೆ ಕರಿಪುಣ ದುಂಬೆ ಗೆಂದ ತಾಯದ ಮಡಲ್ ಬೂರ್ದು ಆರು ನೀರು ಗುಡಿಯ ಜೋಕ್ಲು ಅನಾಥರಾದ ಪೋಯರತ್ತ ಪನ್ಪುನಂಚಿನ ಚಿಂತೆ ಅಕ್ರಿಗೆ ಬರೆಯಬಲ್ಲೆ ನಾನು ನುಮ್ಮುಗು ಪನ್ಪುನಂಚಿನ ಉದ್ದೇಶಗಳು ಜೋಕ್ಲೇನು ಲೆಸುಂದು ಬತ್ತೆ ಅರಮನೆದ ಬರಿತೊಂದಿಯ ಅಕ್ಲಿಗೆ ವ್ಯವಸ್ಥೆ ಮಂಚೆ ಉದರದಿ ಓಡತ್ತ ಕೋಟಿ ಚೆನ್ನೆಯರು ಪನ್ಪುನಂಚ ಉದರದಿ ಮಲ್ಲಾಯಗ ಕೋಟೇಶ್ವರ ದೇವರನ್ನ ನೆನಪು ಬಾಡಾದು ಕೋಟಿ ಪನ್ಪುಣ ಕುದರ್ ಚೆನ್ನಿಗೇಶ್ವರ ದೇವರನ್ನ ನೆನಪು ಬಾಡಾದು ಚೆನ್ನಯ್ಯ ಪನ್ಪುನ ಉದರದಿ ಜೋಕ್ಲು ಮಲ್ಲಾಯರು ಸಾಯನ ವೈದ್ಯನ ಆಶ್ರಯ ತಿಕ್ಕಡು ಮಲ್ಲಾಯ ನಿಂಚಿನ ಜೋಕ್ಲೆಗು ವಿದ್ಯಾಭ್ಯಾಸಗಳ ಕಲ್ಪಾಯ ಆಯ್ತು ದುಂಬುಗು ಬೆಂಗಳೂರು ಎಂಕಲೆಗೆ ಪನ್ಪುಣ ಚಿತ್ರನ ಉದ್ದೇಶಡು ಅಕ್ಲೆಗೆ ಕಂಡನು ಪಾಲು ಮಂತು ಕೊರಿಯ ಬುದ್ಧಿವಂತಗಳಾಕ್ಲೆಲ್ಲ ಏಪ ತೂಡಲಾಕ್ಲೆಗಳ ಈ ಮನಸ್ಸು ಇನ್ನು ನಿವಾರಣೆ ಆಗೋಡು ಪನ್ಪುಣ ಉದ್ದೇಶವು ಕಂಡನು ಯಾನು ಪಾಲ್ವಂತು ಕೊರಿಬುಕ್ಕ ದಾದ ನಡತ್ತೊಂದು ಪಂಡ ಪಡುಮಲತ್ತ ಇತಿಹಾಸರು ಒಂಜಿ ಕಪ್ಪು ಚುಕ್ಕಿ ಪುಟ್ಟಿಡು ಮೂರಿನು ಬುದ್ಧಿವಂತರಿಲ್ಲ ಕೋಟಿ ಜನರಿಲ್ಲ ನ್ಯಾಯ ಅಂಡು ಐಟು ಕೋಟಿ ಜನರ ಬುದ್ಧಿವಂತರಿಗೆ. ಚೈನಂಚಿತ್ತ ನ್ಯಾಯ ಚಾವಡಿಗೆ ಎಪ್ಪಡಾವು ನ್ಯಾಯ ಕೇಳೋಡು ಶಿಕ್ಷಕರು ಪನ್ಪಡುತ್ತಿರೋ ಉದ್ದೇಶ ಎನ್ನಾದು ಜನ ಕಾಡ್ಬಿಡ್ಬೇಕು ಒಳ್ಳೆ ಕಂಡೀಷನ್. ಚಾವಡಿಗವರಿ ಅರಸು ಉಳ್ಳೆ ಕೇನುನಾಯಿ ಉಳ್ಳೆ ಅವು ಅಟ್ಟನ್ನೇ ನಿಖರಣ ವರ್ತನೆ ಧಾನ್ಯ ಪಟ್ಟದ ಪರುಮಳೆಯನ್ನು ಬುದರ್ಲೆತ್ತು ಈ ಪಡುಮಳೆತರ ಬುದ್ಧಿವಂತ ಮಂತ್ರಿ ಜಾರಿಗೆ ಕರಿಯಾರು ಜಾರಿಗೆ ಕರಿಯಾರು. ಸ್ವಾಮಿ ಕಾರಣ ಉಂಡೆ ದಾದಯ ಮಾನವಾಧಿಪ ಏನ ಪೇಳುವೆವೋ ಹೀನ ಮಂತ್ರಿಯ ಬಗೆಗಿನ್ನು ಕಾರಣವೋ ಹೀನ ಮಂತ್ರಿಯ ವಧೆಗಿನ್ನು ಕಾರಣವೋ ತಾನೇ ಬಂದನು ಬೈದು ಭಂಗಿಸಿ ನಮ್ಮ ಮಾನ ತೆಗೆಗೆ ಕೊಂದನೆನ್ನಯ ತಮ್ಮ ಮಾನವಾಧಿಪ ಏನ ಪೇಳುವೆವೋ ಕೋಟಿ ಎಂಕ್ಲೆನೆ ಪೊರ್ಲು ಪೋಲಿಡು ಸಾಂಕದ ಸಲಕದ ಅಂದು ಬಾಲು ಮಲ್ತನಾರು ಇನಿ ಕಾಲಗೂ ಈ ವಿಚಾರಣೆದ ಚಾವಡಿಗಳು ಎಪ್ಪಡಾವನ ಚಿತ್ತನ ಪರಿಸ್ಥಿತಿ ಬತ್ತಂಡು ಬುದ್ಧಿವಂತನದಾಯಕರಿಯರು ಈ ಪಾತೆರನು ಇನಿ ಪಡುಮಲೆದ ಬೂಡುಡು ಎಂಕ್ಲೇನು ಉಂತಾದ ಕೇಳೊಂದು ಅಗತ್ಯ ಉಂಡು. ಎಂಕ್ಲೆಗೆ ದಾಲಾರಡ ಬಗೆ ಇಚ್ಚಾಡು ಸ್ವಾಮಿ ಎಂಕ್ಲೆನು ಸಾಂಕದು ಮಲ್ಲ ಮಲ್ಪುನಂಚಿತ್ತನ ಪೊರ್ತುಡು ಈರೇ ಪನ್ನಂಚಿತ್ತನ ಒಂಜಿ ಪಾತೆರ ಉಂಡಂತೆ ದಾದವು ಕೊಲ್ಲು ತಿನ್ನಂದಾಂಡ ಕುഞ്ഞಿ ಮುತ್ತುರದು ಪೋವು ಬೆಂದು ತಿನ್ಲೆ ಜೋಕುಲೆ ಏ ರಾಜ ಬರಿಕೆದ ಆ ಕಮ್ಮಳದ ಕಂಡುನು ಎಂಕ್ಲೆಗೆ ಬೆನಿಯರೇ ಅಂದು ಬಿಡ್ದು ಕೊರಿಯರ್ ಬೆನೊಂದು ಇತ್ತ ದಾನೆ ಮಲ್ಪುನು ಪಲ್ಲೆಗೆ ಎಂಕ್ಲೆಗೆ ಅಪಗಪಗ ಅಪಗಪಗ ಬುದ್ಧಿವಂತರು ಏತ್ ಭಂಗ ಕೊರ್ತಾರೆ ಪನ್ಪುನೇನು ಅಪಗಪಗ ಇರಡ ಬತ್ತ ಪನ್ಪುನ ಪರಿಸ್ಥಿತಿ ಇಜ್ಜಾಂಡು ಸುಕ್ಕಿದ ಬುಳೆ ಅವು ಧರ್ಮದ ಬುಳೆ ಅಂಚಿತ್ತನ ಧರ್ಮದ ಬುಳೆನೇ ಎಂಕ್ಲು ಬೆನ್ಪುನಂಚಿತ್ತನ ಪೊರ್ತುಡು ಎಂಕ್ಲ ಪಂಜಿಗೆ ಹಾಕೇರ ಬುದ್ಧಿ ಎಂಕ್ಲ ವಾಯಿನಂಚಿತ್ತನ ಬಿದೇನ ಹಾಳು ಮಲ್ಪಡೊಂದು ಪಟ್ಟದು ಅಮೆ ನೀರು ಕಟ್ಟದಿತ್ತಾಂಡ ಅಮೆ ನೀರು ಜತ್ತ ಬೋಪುನಲ್ಪಾಯಿನ ಕಟ್ಟದೀರು ರಾಮ ಸಮುದ್ರದ ಲೆಕ್ಕ ಮಲ್ತೀರಿ ಎಟ್ಟೆ ಪಾತೆರಡು ಪಂಡೆ ಸರಿಯತ್ತು ಬುದ್ಧಿವಂತರ ಇರ್ಲೆಕ್ಕಂತ ನಾರಿಂಚ ಮಲ್ಪೆರೆ ಬಲ್ಲೀಂದಿಯಾದ ಬಾಮಿತದ ಪಂಡೆ ಅರ್ಥ ಆಯ್ತು. ಎಂಕ್ ನೆರಿಯರು ಎನ್ನ ಕುಲ ತಕ್ಲೆಗೆ ನೆರಿಯರು ಎನ್ನ ಅಪ್ಪಮ್ಮೆರೆಗೆ ನೆರಿಯರು ಯಾನಾಂಡಲ ಸೈಸೊಂದು ಇಟ್ಟ ಬುದ್ಧಿ ಆಂಡ ಮಲ್ಪುನಿದಾನೆ ಪಲ್ಲೆಗೆ ಗೋಪದ ಕೈಕ ಬುದ್ಧಿ ಕೊರಿಯೆ ಪಿಸರಡು ಚೆನ್ನೈಯೇ ಅರೇನು ಕುತ್ತುದು ಕಿರಿ ಈ ಪೊರ್ತು ಅರಸುಲು ಇರು ಧರ್ಮ ಬರಿಪುನಾರು ಅಂಚಾಯಿ ನೀಡ್ದ ಅವರ ಎಂಕ್ಲೆಗ್ ಮಾಪು ಕೊರುವರು ಪನ್ಪುನು ಅಧಿಕಾರ ಕೊಡ್ತದೆ ಶಿಕ್ಷಕರ್ತನು ಶಿಕ್ಷಕರ್ತನು ನಾನು ಲಕ್ಷಣಗಿಸದೆ. ರಾಜನೀತಿಯ ವಿಷಯದ ಬಗ್ಗೆ ಎಂತ ಆಳವಾದ ಚಿತ್ರ ಅಧ್ಯಯನ ಉಂಟು. ಐನನಿಗೆ ಸರಿಯಾಗಲಿ ಶಿಕ್ಷಕರು ಚಿತ್ರ ಅಧಿಕಾರವನ್ನು ಪ್ರಜಕ್ತಿಕರನ್ನ ಊರು ದಾನವು ಮಾಡ ಶಿಕ್ಷೆಯ ರಕ್ಷರ ಕೊರಡಾಯಿನ ಏರು ಅವು ಮೂಡುದ ಚಾವಡಿದ ಅಧಿಪತಿ ಕೊರಡಾಯಿನ ನಿಗ್ರಮ ಪ್ರಜಕ್ಕರು ಎಲ್ಲ ಆಯನ ನಮ್ಮ ಮಾತಾಡಿಯೇ ಆಯನ ತಲೆ ಕಡ್ಪುಣೆ ಅಂತ ಊರ್ದ ತಲೆನು ಕಟ್ಕೊಂಡು ಹೋಗ್ಬಿಡಾರ ಅಣ್ಣ ಶಿಕ್ಷಕರು ಪುನಃ ಅಧಿಕಾರ ಎಂಕೊಂಡು ಎಲ್ಲಾರು ಮತ್ತು ಬರವಣಿಸ್ತಾರೆ. ಪಣಂದನ ತಪ್ಪು ನಿಕ್ಕಲು ಪಣಂದನ ತಪ್ಪುಗೂ ಸರಿಯಾದ ಶಿಕ್ಷಣ ಅನುಭವ ಪಡ್ಪಡೆ ಅನುಭವ ಪಡ್ಪಡೆ ಶಿಕ್ಷಣೇ ಕೊರ್ಪರ ಬುದ್ಧಿ. ತಂದೆ ತಾಯಿಯ ನಂದೆ ತೊರೆದೆವು ಶಿಕ್ಷೆಗೆ ತಯಾರಾದಂತೋಡು ಈ ಪಾತೆರನು ಪಂಡೊಂದುಲ್ಲದು ಆನಿಕಾಲಡು ಎಂಕುಲು ಗತಿದಾಂತ ಜೋಕುಲಾದು ಬೇದನ ಅಮ್ಮೆರನು ಎಂಕುಲು ಏಪನೇ ಕಳೆ ಉಣ್ಣಕಲು ಬೇದನ ಅಪ್ಪೆನೆ ಎಂಕುಲು ಏಪನೇ ಕಳೆ ಉಣ್ಣಕಲು ಈರ್ಣವಾಯಿನ ಬಿರೆಲಿಗೆ ಬೊಲ್ತದ ಕುಂಟುನು ತುಂದುದು ಬೇರಿಗೆ ಮುರ್ಕಾದು ಎಂಕುಲ ಬಾಯಿಗದೀದು ಮಲ್ಲೆ ಮಪ್ಪಾಯಿನ ಕರ್ತುಲೆ ಇನಿತ ದಿನ ಈರು ಶಿಕ್ಷೆ ಕೊರ್ಪೇಂದು ಪಂಡರುಂದಾಂಡ ಎಂಕ್ಲೆನ ಕಾಪು ನಕಲಿ ಏರುಲೇರು ಪಲ್ಲೆ ಪರತೊಂದು ಪೋಪುನ ನೀರನು ದಂಡೆನೆ ಪರಿಯರ ಲಕ್ಕಂಡ ಬೇದನ ಅಪ್ಪನೇ ಬಾಲಿಗೆ ಇಸ ಕೊರ್ಪುಂಡ ಬೇಲಿಯೇ ಲಕ್ಕದ ಕೀನು ತಿನಿಯರೆ ಪೋಂಡ ರಕ್ಷಣೆ ಕೊರ್ಪುನಕಲಿ ಏರುಳ್ಳೇರು ಪನಗೆ ಈರು ಕೊರ್ಪುನ ಶಿಕ್ಷೆ ಅಂದೊಂದಾಂಡ ಎಂಕುಲೈನ ಅನುಭವಿ ಪಡತ್ತಂದೆ ನಾನೇ ಬಾಲ್ಯ ಭಾಷೆದ ಮುಂತಾನೋ ನಾನೇ ಅಂದಯ ಈ ಎಂಕ ಬಂಡಲು ಕೊರ್ಪುಣ ನಿಕ್ಕ ಈತ ಮಲ್ಲಾಣಿಗೆ ಪ್ರಾಯ ಬತ್ತಳು ನಿಕ್ಕ ಅಪ್ಪೆ ಅಮ್ಮೆ ಇದ್ದೇನು ಬರ್ಪುಣ ಚಿತ್ರ ಒಂಜಿ ಕೊರತ ನಿಕ್ಕಗೆ ನಾನು ತೋಜಾದಿತ್ತಿನ ಪನ್ಲೆ ಕೋಟಿ ಚೆನ್ನಯ್ಯನೆ ಎಲ್ಲಿಯ ಪ್ರಾಯಡು ಯಾನು ಪೇರು ಕೊರ್ನ ನೆನಕೊಂಡು ಉಂಡಾಂಡ ಇನ್ನೇನಿಗೆ ಅನ್ಯಾಯ ಅನ್ನೋದ ಪೇರು ಕೊರ್ನ ಚಿತ್ರ ಅರಸುಳ್ಳೆ ಅಮ್ಮೆನ ಸ್ಥಾನಡು ಪನೋಡಿತ್ತಿನ ಯಾನಡ ತಡ್ಜಡ್ದು ಮಿತ್ತು ಮುಟ್ಟಿಗಲ್ಲಾಯರಬಲ್ಲಿ ಇಲ್ಲದವುಳಾಗಿ ಸರ್ಪ ಬರ್ತನಲ್ಲ ಸರ್ಪ ಇತರ ಜಾಗದ ವಾಸವಂತಿರಬಲ್ಲಿ ಅಂಚನೆ ದೇಶಕ್ಕೂ ವಿರೋಧವಾಯಿನ ಚಿತ್ರ ಕೃತ್ಯನವಂತರನ್ನಾಡ ಅಂಚಿತಗಳ ಊರುಡು ದಿಯರಬಲ್ಲಿ ಅಂಚಾದು ಕಡೆ ಪಾತೆರ ಪಂಪೆ ಕ್ಷಮೆ ಪಂಪುರ ಚಾವಡಿ ನಿಜ್ಜಿ ಇನಿ ನಿಕ್ಕು ಕ್ಷಮೆ ಕೊರಿಯೆ ಎಲ್ಲ ಪ್ರಜಕ್ಕೂ ಮಂತ್ರಂಚಿನ ತಪ್ಪು ಕ್ಷಮೆ ಕೊರ್ಪುರಂಚಿನ ಸಾಧಿ ಬಂದಾಗ ಉತ್ತರ ಕೊರಿಯರ ಪೆರುವಾಗ ಸಾಧ್ಯ ಉಂಡ ಅಂಚಾದ ನಿಗ್ರಹ ಮಾರಾಟ ಚೆನ್ನಯ್ಯ ಅಣ್ಣ ಕರ್ತಲು ಬನ್ನ ಪಾತೆರನು ಕೆಬಿ ಕೊರ್ತು ಕೇಂಡತ್ತ ಕೇಂಡು ಒಂದುಲ್ಲೆಣ್ಣ ನಮ ಮಲ್ತನಂಚಿತ್ತನ ತಪ್ಪುಗೂ ಕ್ಷಮೆ ಹೆಚ್ಚಿಗೆ ಅಂದು ನಮ್ಮ ತರೆನೇ ಕೊರಡಾಯಿನಂಚಿತ್ತನ ಪರಿಸ್ಥಿತಿ ಬೈದನಿ ದಾದ ಮಲ್ಪುನ ಮಗ್ಯ ತರೆ ಕೊರ್ಪುನ್ನ ಅಣ್ಣ ಓ ತರೆ ಕೊರ್ಪುನ ಈಗ ದಾಳ ತಪ್ಪು ಒಂದು ಹಾಪೂಜಿ ಆಂಡ ಒಂಜುಂಡು ಕೆಲವೊಂಜಿ ವಿಷಯನು ಬಲ್ಲಾಳ್ರ ನಡಪಾದು ಕೊರಡು ಒಂದು ಎನ್ನೊಂಜಿ ಅಭಿಪ್ರಾಯ ಉಂಡು ಎಂಚವು ಅಣ್ಣ ಒಂಜಿ ಕಾಲೋಡು ನಮ್ಮ ದೇಯಿ ವೈದ್ಯ ದಿನ ಬಂಜಿರುಪ್ಪಣಂಜಿನ ಸಂದರ್ಭ ಈ ಬಲ್ಲಾಳ್ರಿಗೆ ಕಾರಿಗೆ ಪಂಜಕಾರದ ಮುಳ್ಳು ಕಂತನಿಗೆ ఆయన ದೆಪ್ಪೆರದೀರಂದೆ ಏತೋ ವರ್ಷ ಕಷ್ಟಡಿಪ್ಪುಣಂಚಿನ ಸಂದರ್ಭಡು ನಮ್ಮಮ್ಮ ದೇವ ವೈದ್ಯದಿ ಮರ್ತು ಮರ್ತದು ಆ ಕಾರ್ಯದ ಮುಳ್ಳುಣು ದೆತ್ತೆರಿಗೆ ಅಂದಿಗೆ ಐಕ್ ಬೋಡಾದು ಆ ದೇವಿ ವೈದ್ಯದ ಬಲ್ಲಾಳ್ರಿಗೆ ನಿರಂಜನ ಪಾತ್ರ ದೇವಿ ವೈದ್ಯದಿ ನಿಕ್ಕದಾದ ಕೊರುಡಿಯಾನು ಅಪಗ ಬಂಡರಿಗೆ ನಮ್ಮಪ್ಪೆ ಇತ್ತೆ ದಾಲಾ ಬಡ್ಚಿ ಬಲ್ಲಾಳ್ರೆ ಎಲ್ಲೆ ಎಂಕೊಂಜಿ ಬಾಲೆ ಅತ್ತು ಜೋಕುಳು ಆಯೋಂದಾಂಡ ಆ ಜೋಕುಳು ಏರೆ ಕೈಯಡ್ಡೆ ಬಾಯಡ್ಡೆ ಎಂದು ಕೇಳಿರ ಬಲ್ಲೆಯ್ಯ ಅಕ್ಲೆಗೆ ಬೋಡಾದು ಆತನಗ ಪಂಡರಿಗೆ ಬಲ್ಲಾಳ್ರಿ ಆ ಜೋಕುಳು ಬತ್ತು ದಾದ ಕೇಳುವರೋ ಐನಿಯಾನು ಕೊರ್ಪೆ ಆನಿಪನ್ನ ಪಾತೆರ ಅಂದು ಐನಾರು ದಿವನು ನಾವು ಸಮತ್ತು ಅತ್ತು ಇತ್ತ ಶಿಕ್ಷೆ ಪಡೆಪುನ ಪುರ್ತುಡು ನಮ್ಮ ಐನ ಕೇನುಡು ಕೇನುಕ ಕೆಲವು ಸರ್ತಿ ಏನಾಡ್ದಿಲ್ಲ ನಿನ್ನ ತರ ಎಟ್ಟೆ ಬಲಿಕುಡು ಅಣ್ಣ ಬರ್ಪುನ ಪೂರ ಬರಡಿ ಕೇನುಗತ್ತ ಕೇನು ಒಳ್ಳಾಳ್ರೆ ಎಂಕುಲು ಶಿಕ್ಷೆಗೆ ತಯಾರಾದ ಉಂಟುದ ಆಂಡ ಒಂಜಿ ಪಾತೆರನು ಇರ್ದ ಭಿನ್ನಯಾಡು ಕೇನು ಒಂದುಲ್ಲ ಒಂಜಿ ಪರ್ತುಡು ಎನ್ನ ಪೆಂಕಲ್ನಪ್ಪ ದೇಯಿ ವೈದ್ಯದಿ ಈರಕಾರಗು ಒಂಜಿ ನಂಜಿದ ಮುಳ್ಳು ಕಂತ ನಂಚಿನ ಪೊರ್ತುಡು ಏನೇನು ಮರ್ತ ಮಂತಂಡಲ ಗುಣಾವಂದ ನಂಚಿತ್ತಿನ ಪೊರ್ತುಡು ಏಳು ಮಳೆக்கு ಪೋಯರಿಗೆ ಏಳು ಸೊಪ್ಪು ಕಣತೆರಿಗೆ ಮೂಜಿ ಮಳೆக்கு ಪೋಯರಿಗೆ ಮೂಜಿ ಸೊಪ್ಪು ಕಣತೆರಿಗೆ ಐನು ಕೊಲತದು ಆ ಮರ್ದಿನ ತರೆತದು ಈರ್ಣಕಾರಗ ಪೂಜಿದು ಮಂತ್ರಡು ಮಣಿತೆರಿಗೆ ಜಂತ್ರಡು ಜಮಿತೆರಿಗೆ ಅಪಗ ಇರ್ನ ತರಟಿತ್ತಿನ ಬೇನೆ ಕಾರಗ ಬತ್ತದು ಭೂಮಿಗೆ ಮೂರ್ತು ಬೋಡುಗೆ ಆ ಬರ್ತುಡು ಒಂಜಿ ಪಾತೆರ ಬಂತರಿಗೆ ದಾನೆ ಬೋಡುದೇ ಏನು ಕೇನ್ನಗ ಬೋಡು ಬೋಡಿತ್ತು ನಂಚಿತ್ತನ ಮಿನ್ನೊತ್ತದ ಸೊಲಮನೆದ ಸಮ್ಮನನು ಮಂತಿನ ಪೊರ್ತು ಎಂಕಲ ಅಬ್ಬ ಬಂತೆರಿಗೆ ಎಂಕ ಇನಿಕೆ ಯಾವು ನನ್ನ ದುಮ್ಮುಗೆ ಎಂಕಲ್ನ ಜೋಕುಲು ದಾನೆ ಅಂಡಲ ಕೆಂಡೆರಿಂದ ಅಣ್ಣ ಅಕಲೆಗೆ ಕೊರಡು ಪಂಪನ ಪಾತೆರನು ಬಂತೆರಿಗೆ ಗೊತ್ತೋಂದರಿಗೆ ಈ ಪೊರ್ತುಡು ಎಂಕ್ಲೆಗೆ ಶಿಕ್ಷೆ ಕೊರ್ಪುನ ಈ ಕಾಲೋಡು ಆ ಪಾತೆರನು ಎಂಕ್ಲೆಗೆ ಕೇಳಿರ ಅವಕಾಶ ಉಂಡತ್ತೆ ಖಂಡಿತವಾಗೂ ಏನು ಎತ್ತೆ ಕೇನ್ಲಯ ಅಪಕಾಂಡ ಸುರುಟಾದ ಯಾನೇ ಕೇನು ತೋಜುನಂಚಿತ್ತನ ಕಟ್ಟಪುಣಿ ಐಟ್ ಆ ಪೊರ್ಲು ಪಾಂಡ್ಯಡು ಪುಳೆದು ಉಂತು ನಂಚಿತ್ತನ ಗೆಂದ ತಾರೆ ಆ ಗೆಂದ ತಾರೆದ ಕಟ್ಟಪುಣಿನ ಕೊರ್ಲೆ ಈತ ಕೇನೋಡ ಇತ್ತ ಕೇಳತ್ತೆ ಆಂಡ ನಾನು ಕೊರ್ಪುಜಿ ಅಂತೇನೆ ಇನ್ನು ಕೇನದೆ ಬಾಕಿರ್ತೀನಿ ಅವತಾಲ ಪಂತ ಜಾರು ಇತ್ತ ಇರೇನು ಕೊರ್ಪರ ಕೋಟಿ ಓ ಒಂಜಿ ಪಾತ್ರ ನಿಕ ಬನ್ಪೆ ಕೇನು ನೇನೆ ಕೇನೋಡು ದಾದೆ ಗೆಂದ ತಾರೆದ ಕಟ್ಟಮುಡಿ ಅತ್ತ ಅಂದು ಈ ಕಟ್ಟಮುಡಿ ಬನ್ಪುನ ಉದಾಡ ಗೊತ್ತುನ ನಿಕ್ಕ ಕಂಡೋಗು ಕಟ್ಟಪುಣಿ ಸೆರಗಿತ್ತು ಲೆಕ್ಕ ಕಂಡ ಬನ್ಪುನ ಅಪ್ಪೆ ಲೆಕ್ಕ ಓಹೋ ಕಟ್ಟಮುನಿ ಬನ್ಪುನ ಅಪ್ಪೆನ ಸೆರಗದ ಲೆಕ್ಕ ಸೆರಗ ಕೈ ಕಡ್ಪೆ ಅಪಕಾಂಡ ಅವು ಆಪುಜಿ ಆಪುಜಿ ಮಲ್ಲಜ್ಜಿ ಪಟ್ಟದ ಕತ್ತಿನ ಕೊರ್ಲೆ ಬುದ್ಧಿ ಅವು ಮೂರ್ತದ ಕತ್ತಿ ಹತ್ತಪ್ಪ ಮೂರ್ತದ ಕತ್ತಿ ಹತ್ತು ಎನ್ನ ಅಮ್ಮೇರು ಮುಂದಾಸದೀನಾಗ ಇಂಕ್ ಕೈಟು ಕೊರ್ದು ಆಡಳಿತ ಮಂಟಿರ ಕೊರ್ನ ಕತ್ತಿ ಅಬುಜಿಯ ಅಣ್ಣ ರಟ್ಟು ಯಾನು ಕೇಂಡೆ ಅಂದು ಇಂಚ ಕೊರ್ಜೇರು ನನವು ಯಾನೊಂಜಿ ಪಾತೆರಕ್ಕೆ ನೋಡಣ್ಣ ಕೇಳ ಬಲ್ಲಲ್ರೇ ಕೈ ಮುಗಿ ಒಂದು ರಟ್ಟೆ ಪಾತೆರ ಅಂಡೆ ಕೇಂಡೆ ಕೊರ್ಜರಿ ಇರು ಕೊರ್ಪುಜಿ ಮೂಜರದ ಪಾತೆರ ಆಂಡ ಕೊರೊಳಿ ಕೊರ್ಪರತ್ತೆ ಆಂಡ ಕೊರೊಳಿ ಸ್ವಾಮಿ ಈ ಬುಡಿದೆಣಿಕುಳು ಗುಪ್ಪುಣಂಚಿನ ಪೂತದೋಟನು ಬುಡಿದು ಅಲ್ಪ ಪಾತೆರಗು ಬಾಯಿ ಕಟ್ಟುದು ಕುಳ್ಳುದೆ ಏರಮ್ಮ ಜವಳರು ಬಳೆ ಲಕ್ಕ ಕಟ್ಟುವ ಏರಿಯ ಕಟ್ಟುಗಳು Thank you. ಕೆಟ್ಟವನು ಭೂತುಗಳ ಪಂಥದಿಗೆ ನಂಬಿಕೆ ಗೊತ್ತುವನು ಕಡುಮಲಾಧಿಪನೆ. ಪಡುಮಲೆದ ದಿಂಜಿನ ಚಾವಡಿ ಒಂದು ಏರು ಅಂಕದ ಗೋಡ್ಲುಗು ಬರ್ಪುಣಕಲು ಏರು ತಂಕೊಡಿತ್ತಿನಕಲು ಐಟ್ಲ ಕೋಟಿ ಚೆನ್ನೇರನ್ನು ಕಟ್ಟುನಕ್ಲಿಯಾರು ಲಕ್ಕಯ ಬರೆ ಕಟ್ಲದುಕ್ಕ ಮೆಗ್ಯಾ ಅಣ್ಣ ಏರ್ಲ ಲಕ್ಕೀರ ಏರ್ಲ ಲಕ್ಕಿಜರು ಓ ಅವಲೋರಿ ಲಕ್ಕೀರ್ ಇರ ಕುಲ್ಯರತ್ತ ಓ ಅಲ್ಪ ಬೊಕ್ಕೋರಿ ಲಕ್ಕೀರ್ ಹಾ ಬರ್ಪೇರ ಅನ್ನೆನ್ನಿ ಆರು ಸೀದ ಪಿರಾಣೆ ಹೋಯ್ ಹಾ ಹಾ ದಾದನ ಒಂದೇದ ಅರ್ಥ ದಾಯಗಿ ಗೂಡುದ ಜನಕುಲು ನಮ್ಮನ್ನು ಕಟ್ಟಲೆಯನ್ನು ಬಳ್ಳಾಳ್ರು ಪನ್ನಗಾಕಲು ಕಟ್ಟಂದೆ ಕುಲ್ಲೇರಿ ದಾಯ ಕುಲ್ಲೇರಿ ದಾನ ಮೇಕಲ್ನ ತಿಗಲೆಡೆ ತಂಕಜ್ಜ ಮೇಕಲ್ನ ಜೀವಡು ಪರಿಪುನವು ಬೆಚ್ಚನೆತ್ತೆರತ್ತ ಅಕಲ್ನ ತಂಕದ ಅಂತೆ ಅಕಲ ಕಟ್ಟರೆ ಲಕ್ಕಂದಿನಿ ಅತ್ತು ಮೆಕ್ಯ ಅಕಲ ಕಾರಣ ಇಜ್ಜಂದೆ ಲಕ್ಕಂದೆ ಕುಲ್ದಿನಿ ಅತ್ತು ಕಾರಣ ಇತ್ತದ ಲಕ್ಕಂದೆ ಕುಲ್ದಿನಿ ವಾ ಕಾರಣ ಕೋಟಿ ಚೆನ್ನೈರು ಧರ್ಮಾತ್ಮರಿ ಕೋಟಿ ಚೆನ್ನೈರು ಅನ್ಯಾಯ ಮಲ್ಪುನಕಲತ್ತು ಅಧರ್ಮಿಲತ್ತು ಪನ್ಪುನಂಚಿತ್ತನ ಪಾತೆರು ನಕಲು ತೆರಿನೆಡ್ದಾವರನೆ ನಮ್ಮನ್ನು ಕಟ್ಕೆರೆ ಅಕಲು ಲಕ್ಕಂದೆ ಕುಲ್ಲಿಯರು ಮೆಕ್ಯ ನಮ್ಮ ಮೂಲಾಲೋಚನೆ ಮಲ್ಪೊಡಿತ್ತೆ ದಾದಣ್ಣ ಧರ್ಮದ ಮಣ್ಣಿಡು ಪುಟ್ಟದು ಬುಳೆ ನಕಲು ನಮ್ಮ ಪನ್ಪುನಂಚಿತ್ತನ ಪೆರ್ಮೆ ನಂಕಿತ್ತಲಿ ಏಪೈ ಪಡುಮಳೆದ ಬೂಡುಡು ಪನ್ನ ಪಾತೆರಕು ಬೆಲೆ ಇಜ್ಜ ಏಪೈ ಪಡುಮಳೆದ ಬೂಡುಡು ಅರಸುಲೇ ತತ್ತನು ನಡತೆರ ಅಂಚಿತ್ತನ ಈ ಮಣ್ಣಿಡು ನಮಲೆ ಕಂತನಕಲು ನನ್ನ ಉಂತುನ ಸಮನ ಮೆಗ್ಯ ಸರಿಯತ್ತು ಐಕ್ಯಬೋಡಾದೆ ನಮ್ಮ ಒಂದು ತೀರ್ಮಾನಕ್ಕೂ ಬರುಡು ಧರ್ಮ ತತ್ತನ ಮಣ್ಣಿಡು ಕೋಟಿ ಚೆನ್ನೈರು ಉಂತಾಯಿರಿ ಅಪಗಾಂಡ ಈ ಮಣ್ಣಿಡ್ದು ಪಡುಮಳೆದ ಬೂಡುಡ್ದು ನಮ್ಮ ಜತ್ತದ ಪೋಪುನ ಪೊರ್ತು ಮೆಗ್ಯ ಅಂದು ಅಂಚಂದ ಆಡೆಗೆ ಜತ್ತದ ಪೋಪುನ ಸರಿಯಾ ನಮ್ಮ ಆಡೆಗೆ ಜತ್ತದ ಪೋಪುನ ಕಲತ್ತೆ ಅತ್ತಣ್ಣ ಅಪಗಾಂಡ ನಮ್ಮ ನುಡಿ ಪನುಡು ಗಡುಪಾಡುಡು ಗಡುಪಾಡ್ದು ನುಡಿ ಪಂಡದು ನಮ್ಮ ಪೋಡು ಪನ್ಪುನ ಚಿತ್ತನ ತೀರ್ಮಾನ ಎಂಚಾವು ಅಪಗಾಂಡ ಇನಿ ಜತ್ತದ ಪೋಯಿನ ಚಿತ್ತನ ಕೋಟಿ ಚೆನ್ನಯ್ಯರು ನನ್ನ ಏಪ ಬರುವೆರು ಇಂದಕ್ಕೆ ಉದಾಹರಣೆ ನಮ್ಮ ಸದರನ ನಮ್ಮ ಕೊರ್ದು ಪೋಡು ಮಾತೆರೆಗಳ ಒಂಜಿ ಆಕಾಂಕ್ಷೆ ಇಪ್ಪು ಎಂಚ ಏಪ ಬರುವೆರು ಉಚ್ಚೆಗೆ ಕೊಂಬು ಬಂದಾಗ ಬೈಪಾಯಿನ ಬಾರು ಮುಂಗೆ ಬಂದಾಗ ಸುಳ್ಳಮಲೆ ಬಲ್ಲಮಲೆ ಒಂಜಾನಗ ಜತ್ತು ಪೋಯಿನ ಕೋಟಿ ಚೆನ್ನೈಯರು ಪಿರೈ ಪಡುಮಲೆಕ್ಕೆ ಬರ್ಪೇರಿ ಆನೆ ಮುಟ್ಟ ಬರ್ಪುಜ ದೆತ್ತನಂಚಿತ್ತನ ಸುರಿಯ ಒಂದು ರಾಮಲಕ್ಕನ ಬನ್ಪುನಂಚಿತ್ತನ ಸುರಿಯ ತೋಜುನತ್ತಾಮಿಗ್ಯ ಅರಂತಡೆದ ಎದುರಿತನಂಚಿತ್ತನ ಗೋಧಿಗೆದ ಕಮ್ಮ ಇದಕ್ಕೆ ಗಡುಪಾಡ್ದು ಪಿದಾಡ್ದು ಹೋಯಿ ಮಗ್ಯ. ಭ್ರಮೆಯ ಗುಂಡೆಚ್ಚತ್ತ ಪೋಲ ಧಿಕ್ರಮಣಿಗಾಯ್ತರ ಸಂಗೆ ಬಾಲಕರಮಿತ ಸಾಹಸ ಕಂಡು ವನ ಮರುಗಿದನು ಕೊರಗಿದನು ದಮನಗೈಗಲು ಬೇಹುದಿವರನು ಶ್ರಮಿಸಿಕೊಂಬೆನು ಬಬ್ಬ ಪರಿಭವ ಕ್ರಮ ಬರಿತು ಪಿಡಿತರಲು ಮಲ್ಲರ ಕಳುಹಿಸುವೆನೆಂದ ಪೋಯರ ಕೋಟಿ ಚೆನ್ನೈ ಪಡುಮರತ್ತ ಬುಡುನು ಬೂಡುನು ಗುಡ್ಡು ಪೋಯರ ಈ ತೋರ್ಸಲಿಕ್ಕೆ ಸಾಂಕಿ ನನ್ನ ರಡ್ಡು ಕಣ್ಣುಗಳ ಕಣ್ಣುಗಳನ್ನು ತೂಯೆ ನನ್ನ ಉಡಲು ನಿಕ್ಕೆ ಅರ್ಥ ಮಾಡ್ಕೊಂಡಿರ ಅಯ್ಯಪ್ಪ ನನ್ನ ಹೃದಯಡು ಇತ್ತನ ಚಿತ್ರ ಬೇರೆದಾದ ನಿಕ್ಕೆ ತೆರೆಯಿಂದ ಪೋಯರ ಈ ಪುರ್ತುಡು ಕೋಟಿ ಚೆನ್ನೈರೇ ನಿಕ್ಲು ಪೋಯಿನ ತಪ್ಪ ಪಡುಮಲತ್ತ ಧರ್ಮ ದೇವತೆ ನರಮಾಡಿ ರೂಪಡು ಕೋಟಿಗೆ ನರಮಾಡಿ ರೂಪಡು ಕೋಟಿಗೆ ದಾದಿಗೆ ಬೋಡಾದಿ ಯಾರು ಚಾವಡಿಗೆ ಲೆಕ್ಕ ನನ್ನ ಉಡಲ್ ಅರ್ಥಾತಿಗೆ ಲೆಕ್ಕ ಒಂಜಿ ಅರಸುವಾಯಿನ ಊರುಡು ತನ್ನ ಮುಟ್ಟ ಇತ್ತರ ಮಂತ್ರಂಚಿತರ ತಪ್ಪು ಬಳ್ಳಾರು ಕ್ಷಮೆ ಕೊಡ್ಪೇರು ಪಂಡುಂದಾಂಡ ಎನ್ನ ನ್ಯಾಯ ಓಡ ಪೋಡಪ್ಪ ಮೂಜಿ ಪಾತೆರ ಕೇಳಾರು ಮೂಜಿ ಪಾತೆರ ಕೇಳಾರು ಕೇನು నేను ಕೇಂದಿಯಾರು ಜೋಕ್ಲಿಗೆ ಕೇನು నేను ಕೇಂದಿಯಾರು ಚಾವಡಿದ ನ್ಯಾಯಸ್ಥಾನಡು ಅರಸುರವಂತರ ತಪ್ಪಾಡು ಫಾಸಿ ಶಿಕ್ಷೆನು ಉಂಟಾಲೆ ಬದುಕು ಕೊರಲೆ ಇಕ್ಲೆಗು ಒಂಜಿ ಪಾತ್ರ ನಿಕ್ಲೆ ಕೇಂಡು ಉಂಡಡ ಅಪ್ಪವನೇ ಜಿಂಜಿನ ಚಾದೋಡಿ ನ್ಯಾಯನು ಕೊಡ್ತೇನೆ ನಿಕ್ಲೆಗ್. ಪೋಯರ ಬಳ್ಳೆಪ್ಪ ಪೋಯರ ಬಳ್ಳಿ ಕೋಟಿ ಜನರೇ ಕೇರುಳ್ಳೇರು ಬಳ್ಳಿ ಅಲ್ಲಿ ಜೋಕೊಂಡು ಬಡವರಿಗೆ ಸಾಂತಿಯ ಮಲ್ಲೆ ಬಟ್ಟೆ ನಿಕ್ಲು ಪುಂಡು ಪೋಡುಗಾಡ ಯಾರು ಜೀವಂತ ಸವಪ್ಪ ಯಾರು ಅಲ್ಪ ಜವನರು ಪೋಲೆ ಪೋಲೆ ಪಟ್ಟದ ಆನೆ ಸೋಮನಾಥನು ದೆಸರು ಪೋಲೆ ಐತನೇ ತೊಂದು ಬರ ಎಲ್ಲ ಕೋಟಿ ಜನರೇ ನುಡಿ ಪಂಡದ ಗಡಿಪಾಡು ಪೋಯಿನ ಚಿತ್ರ ಕೋಟಿ ಜನರು ಬರ್ಪುಜರಿಗೆ ಅక్కడ ತೂಪುನಂಚಿನ ಕಾಲ ಒಂದು ಇಪ್ಪು ಇಂಕು ಏನನ್ನು ತೂಪುನಂಚಿನ ಭಾಗ್ಯ ಆಕ್ಲೇಯ ತಿಕ್ಕು ಆ ಪೊಟ್ಟುಡು ಸತ್ಯದ ಸಾಕ್ಷಾತ್ಕಾರ ಅದು ಕೋಟಿ ಇನಿಮಂತ್ರ ತಪ್ಪುಳು ಮಾಪು ಬಂದ್ಕೊಂಡು ಆ ದಿನಕ್ಕೂ ಕಾಪು ಏನೋ ಆ ದಿನಕ್ಕೂ ಕಾಪು. ನಮ್ಮ ನಡತೊಂದು ಬರ್ಪುನ ಸಾದಿಡು ಅಡ್ಡ ತಲ್ಪಾದ ಜನಕಡ ಪುಡಿಯರು ಅಂದಣ್ಣ ಸೋಮನಾಥೇ ಬರ್ಪುನಂಚಿತ್ತನ ಪಟ್ಟದ ಆನೆ ಆ ಆನೆನು ಕೊರ್ತು ಕಡ ಪುಡ್ದು ಓಯಿನಂಚಿತ್ತನ ಕೋಟಿ ಚೆನ್ನೈಯರು ಪಿರಬರಡೆ ಬರ್ಪುನ ಪಾತೆರನು ಪಟ್ಟೇರು ಅಂದ ನಮೈಕ್ ಒತ್ತೋಣಿಜ ಪತ್ತಿನಕ್ಲೆ ಪೂರಾ ಪಿರ ಕಡ ಪುಡ್ದಾಳು ದಾಯ ಬಂಡ ಗಡಿಪಾರ್ದು ನುಡಿಪಂಡದ ಬನ್ನಂಚಿತ್ತನ ಕೋಟಿ ಚೆನ್ನೈಯರು ನನ್ನ ಅಂಚಿತ್ತನ ಘಟನೆ ನಡಪಂದೆ ಪಿರಬರೈರು ಸತ್ಯ ಧರ್ಮಗೂ ನಿಲೈಜನ ಜಾಗಿಡು ಉಂಟುನ ಸರಿಯತ್ತೆ ಮನ್ಪುನ ರೀತಿನೇ ಪಿದಾರ್ಥ ಬೈದನ ಆ ತೀರ್ಮಾನಕ್ಕೂ ಬತ್ತನಕಲು ನಮ ಅಂದು ಕಡೆ ಕಣ್ಣಡು ಕೊಡಿ ದುಃಖ ಪುಡಿಯ ಸೋಮನಾಥಿ ನಮ್ಮ ಒಟ್ಟುಗು ಪುಲೈನಾಯಿ ಅಂದು ನಮ್ಮ ಒಟ್ಟುಗು ತೆನಸ ತಿನ್ನದ ಪುಲೈನಾಯಿ ಅಂದಣ್ಣ ಮುಂಡು ಪೂರ್ಣಗ ಎನ್ನ ಉಡಲು ಕಪ್ತಿರ್ಲೆ ಕಾಂಡು ಮಿಕ್ಕಿಯ ಆಂಡ ಬರ್ಪುನಂಚಿನ ಪರಿಸ್ಥಿತಿ ಇಜ್ಜಿ ಆ ಪಾತೆರನು ನಮ್ಮ ಅಲ್ಪ ಪಂತ ಅಂದ ಪಂಡದ ಅಕ್ಲಿನ ಪಿರಕಡ ಪುಟ್ಲೆ ಕಾಂಡು ಅಂದು ಮಿಕ್ಕಿಯ ನಡತೋದು ದುಮ್ಮು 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 ಬರೋ ಒಂದುಲ್ಲ ದಾದಾ ಮೆಕ್ಕಿಯವು ಓ ಅವು ಏರುಂಜಿ ಅವು ಕಟ್ಟೆ ಕಟ್ಟೆ ಅಂದು ಆ ಕಟ್ಟೆದಡೆ ಕೊಂಚ ಏನೋ ಬರೋಂದುಲ್ಲೇರು ಸುಲಗೆ ಏನೋ ತೋಜ್ ಎಟ್ಟ ಪ್ರಾಯದಾರ ಬತ್ತೇರು ಬತ್ತೇರು ಬತ್ತೇರವ ಏರಾದಿಪ್ಪು ಓದು ಕೊಟ್ಟೊಂದು ಬತ್ತೇರು ಓ ಓ ಬಹುಶಃ ಅಡಿಗೆ ಸುತ್ತು ಬತ್ತದು ಹೋಗ್ಬೇರಲ್ಲ ದಿನೋಲ ಬರ್ಪೇಡ ಕಟ್ಟಿಗೆ ಸುತ್ತ ಓಪನ ಲಕ್ಷಣ ತೋಜಿ ಬತ್ತೇರವ ಅಡೇಗೆ ಕುಲ್ಲಿ ಕುಲ್ಲಿಯರು ಏರಾದಿಪ್ಪು ಒಟ್ಟಿ ಬೆರಣಿ ಅಣ್ಣ ಕಾರ್ಯನೇ ಹಾಳಾದ ಪೋಂಡು ದಾನೆ ನಿಕ್ಕೆ ವಿಷಯ ಗೊತ್ತಿದ್ಯಾ ಒಂಟಿ ಪ್ರಾಣನ ದರ್ಶನ ಹಾಳು ಕಾರ್ಯನೇ ಇನಿತವು ಪೋಂಡು ನಮ್ಮ ಓ ಲೋಕಡು ರೂಢಿಡೊಂಜಿ ಪಾತರಂದು ದಾದಾ ಒಂಟಿ ಪ್ರಾಣಿ ದಿಕ್ಕಿನಂದಾಂಡ ಹಾಳು ಅಂದು ಅಂಚ ಒಂದು ಎಡ್ಡೆ ಅಂದಲ ಉಂಡ್ರಿ ಪ್ರಾಣಿ ದಿಕ್ಕಿನದಲ್ಲ ಹಾಳತ್ತು ಏಪಲ ಪ್ರಾಣಿ ದಿಕ್ಕಿಂಡ ಎಡ್ಡೆ ಪ್ರಾಣ ಜಾತಿಡು ಪುಟ್ಟುದು ಪ್ರಾಣ ಕರ್ಮನು ಮಲ್ಪಂದನ ಇವ್ರು ಲೆಕ್ಕ ಆಯ್ ಬ್ರಹ್ಮ ರಕ್ಕ ಸೇನು ಲೆಕ್ಕ ಅಂಚಿನಕಲು ತಿಕ್ಕಿಂಡ ಮಾತ್ರ ಅನಿಷ್ಟ ಎಡ್ಡೆ ಏಪಲ ಎಡ್ಡೆ ಕೈ ಐಟೊಂಜಿ ಚೀಲ ಅಲ್ಲ ಬೋರ್ಡ್ಗೆ ಬತ್ತೊಂದು ಬೇರೆನ ಚೀಲ ಬೇರೆನ ತರೆಟೊಂಜಿ ಮುಂಡಾಸು ಉಂಡು ತುಲ ಅಂಚಾದ ಬೇರೆನ ಲಕ್ಷಣ ಎಡ್ಡೆ ನಮ್ಮ ಪೋದುಂಜಿ ಪಾತೆರ್ದು ತೂಕ ಅಸರು ಲಾವುಂಡು ನಂಗೆ ಅಸರು ತಿಕ್ಕಲೆಕ್ಕಲ ಪುನರ್ನೊಂಜಿ ಪಾತೆರ್ಲೆಕ್ಕಲ ಹೋಯತ್ತ ಸ್ವಾಮಿ ಕೈ ಮುಗಿಯಂಡ ಕೈ ಮುಗಿಯಂಡ ಓ ಬೇರೆಗೆ ಭಾಷೆ ಬರ್ಪುಜಿ ನಮ್ಮ ಆವು ಸ್ವಾಮಿ ಇಕ್ಲೆಗೆ ಅರ್ಥ ಏರು ಏರು ಇಂಕುಲು ಬೀರುವೇರು ಅದು ಕಾಣ್ತಾ ಉಂಟು ನೀವು ಇರುವೇರು ಇದ್ದೀರ ಅಂತ ಏರು ಇರುವೇರತ್ತು ಸ್ವಾಮಿ ಇರುವೇರಂದು ಇಂಕುಲು ಬಿರುವೇರು ರಂದು ಜನ ಕೋಟೆ ಚೆನ್ನೈರಿಂದ ಇಂಕುಲ ಪುದಾರು ನಿಮ್ಮದು ಕೋಟೆ ಚೆನ್ನೈರಿಂದ ಪುದಾರು ನಿಮ್ಮದು ಹೆಸರ ಇರ್ಲಿ ಮಗ ಏನು ಬಂದದ್ದು ಏನು ಇದು ಅಸರ ಹಾಕುದು ಒಂದು ಬಿಟ್ಟು ನೀರು ತಿಕ್ಕು ಅಂದ ಕೇಂದ್ರ ಬರ್ತೀನಿ ಕುಡಿಯಲಿಕ್ಕೆ ನೀರು ಬೇಕಾ ಕೈತಲೆ ನೀರ್ದ ಅಲ್ಲಿ ನೀರು ನೀರಲ್ಲಿ ಜಾತಿ ಯಾವ್ದು ಹೇಳಿದ್ದು ನೀನು ಎಂತಲು ಬಿರುವೇರು ಸ್ವಾಮಿ ಅಲ್ವಾ ದೂರ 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 ನಿಲ್ಬೇಕು ನನ್ನದು ಜನವಾರ ಬಗಕ್ಕು ಬೇಕಾಗ್ತದೆ ಸ್ವಾಮಿ ಮೈಲಿಗೆ ಆಗ್ತದೆ ನನಗೆ ಎಂಕಲ ನಿರೇಲ ಬೂರ್ನ ಇರ್ನ ಬಿಗೆ ಜನವಾರ ಬಗಪ್ಪುಡು ಹೌದು ಇರೇಗ ಆ ಸಮಸ್ಯೆ ಬರ್ಚು ಎಂಕುಲು ದೂರನೇ ಉಂಟು ನೀರು ಬೇಕಲ್ಲ ನೀರು ಅಲ್ಲಿ ಕಟ್ಟೆಯಲ್ಲಿ ನೀರುಂಟು ನಿನಗೆ ಎಷ್ಟು ಬೇಕು ಕುಡಿದು ಹೋಗ ಆವು ಮೆಕ್ಕೆ ನಮ್ಮ ನೀರು ತಂದು ಬರ್ತ ನೀರು ಬರಿಯ ಸಂತೋಷ ಸ್ವಲ್ಪ ದೂರ ನಿಲ್ತೀಯ ಮಗ ದೂರ ಏನು ದಾದನ ದೆಂಗ ಹೋಗುಲ್ಲ ದಾದನ ಕೈಟ್ ಬತ್ತೊಂದಾರು ಅದು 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 ಕಾವಡೆಕಾಯಿ ಕವಡೆಕಾಯಿ ಕಾವಡೆಕಾಯಿ ಏನ ಉದ್ಯೋಗ ನನ್ನದು ಜೋಯಿಸ್ ಅದು ನೋಡ್ತದೆ ಬಲಿಮೆದಾರು ನಾನು ಜೋಯಿಸ್ ನೋಡ್ತದೆ ಅಂದ ಸ್ವಾಮಿ ನನ್ನ ತಂದೆ ಸಹ ಜೋಯಿಸ್ ನೋಡ್ತಿತ್ತು ಭವಿಷ್ಯ ಏನ ಪುದರಿಂಚ ಸ್ವಾಮಿ ನನ್ನದು ಹೆಸರು ರಾಮಣ್ಣ ಜೋಯಿಸರು ಅಂತ ರಾಮಣ್ಣ ಜೋಯಿಸ್ ಅಂದ್ರೆ ಇರ್ನ ಪುದರ್ ಹೌದು ಇರ್ನ ಅಮ್ಮೇರು ತಿಮ್ಮಣ್ಣ ಜೋಯಿಸ್ ಆರ್ನ ಅಮ್ಮೇರು ಸದಾಶಿವ ಜೋಯಿಸ್ ಉತ್ತಮ ತರೇಡ್ತಾರೆ ಪರಂಪರೆ ನಿಕ್ಲ ಜೋಯಿಸ್ ಮಾತೆಲ್ಲ ಜೋಯಿಸರ ಸ್ವಾಮಿ ಅವರ ನಾರಾಯಣ ಜೋಯಿಸ್ ಅಂತ ಮಾತೆಲ್ಲ ಒಂದೇ ಉದ್ಯೋಗನ ಎಲ್ಲರೂ ಜೋಯಿಸ ಬಯಸ ಹೇಳುವುದೇ ನಮ್ಮ ಉದ್ಯೋಗ ಇರ್ನ ಮಗನ ಬುದಾರು ಯಾರದು ದೇವಿ ಅಂತ ಕಾರ್ಲ ಜೋಯಿಸೇರ ಜೋಯಿಸೇರು ಸ್ವಾಮಿ ಇರ ಪಕ್ಕ ಬಲಿಮೆ ಬನ್ಪಾರು ನಾಡು ಹೌದು ಎಂಚಪುರ ಬನ್ಪಾರು ಸ್ವಾಮಿ ನಾನು ಕೈನು ಕೈ ತೂಟು ಪನೊಲಿ ಮೋನೆ ತೂಟು ಪನೊಲಿ ನಿಕ್ಕು ಪನೊಲಿ ಆಗ ಪನೊಲಿ ಒಟ್ಟು ಪನೊಲಿ ಎತ್ತೆ ಬರ್ಸ ಆತಲ್ಲ ತರಕ್ಕೆ ಮಾಡು ನೋಡಿ ಪನೋಲಿ ಆರು ಬಣ್ಣ ಭಾಷೆ ಒಂಚೂರು ಅಮಸರುಡಪ್ಪನಿ ತೆರಿಪಾವಲಿ ಆ ತೆರಿಪಾವಲಿ ಹಾ ನಿಮ್ಮದು ಬೇರೆ ನಿಮ್ಮದು ತುಳು ಭಾಷೆ ಎಂಕ್ಲೋ ತುಳುವೆ ತುಳುವೇತಾ ಅತ್ತೆ ಬೈಕೆ ನನಗೆ ನಿಮ್ಮ ಭಾಷೆ ತುಳು ಭಾಷೆ ಸ್ವಾಮಿ ನನಗೆ ಅರ್ಥ ಆಗ್ತದೆ ಪಿರಪ್ಪ ಹೇಳುವಾಗ ಕಡಲೆ ಬಜ್ಜಿಲಿ ಆಗ್ತದೆ ಸಮಸ್ಯೆ ಅಜ್ಜಿ ಸ್ವಾಮಿ ಈ ಕಡಲೆ ಬಜ್ಜಿಲಿ ಬಂಜಿಗೆ ಸಂಪು ಜೂಗು ಗಟ್ಟಿ ಇರ್ನ ಪಾತೆರಲ್ಲ ಅಂಚೇನೆ ಅದು ಉಪ್ಪು ಇಂಕ್ಲೆಗೆ ಬಂಜಿಗೆ ಸಂಪು ಅಂಡೆಡ್ಡೆ ಒಂದು ಬಲಿಮೆ ಬನ್ಪಾರತ್ತೆ ಹೌದು ಒಂದು ಈರಪ್ಪಗೆ ಮೋಣೆ ತೂದು ನಿಮ್ಮದು ಕೈ ಮುಟ್ಟಿ ನನಗೆ ಹೇಳಲಿಕ್ಕೆ ಆಗುದಿಲ್ಲ ನಿಮ್ಮದು ಮೋನೆ ನೋಡಿ ಹೇಳುವ ಕೆಲಸ ಇಲ್ಲ ಹೌದಾನೆ ಇವನ ಕಣ್ಣೇನು ಕೆಂಪು ಕೆಂಪು ಉದುಂಬೆ ಅಂಚನೆ ಸ್ವಾಮಿ ಇವನ ಕಣ್ಣೇನು ಕೆಂಪು ಅಂಚೆನೆ ಒಂಚೂರು ಕೆಂಪು ಹಾ ಕೆಂಪು ಅವು ಪುಟ್ಟುನಾಗನೆ ಆಗುವಂತ ಕೆಂಪು ತೊಂದರೆ ಇಲ್ಲ ಕಣ್ಣು ಕೆಂಪಿದ್ದರೆ ತೊಂದರೆ ಇಲ್ಲ ಈ ಬಿಳಿ ಕಣ್ಣಿದ್ದರೆ ಸಮಸ್ಯೆ ಮತ್ತೆ ಯಾವಾಗ ಕೆಂಪು ಆಗ್ತದೆ ಅಂತ ಗೊತ್ತಾಗುದಿಲ್ಲ ಕೆಂಪು ಅಂಡಲ ಮಲ್ಲಜ್ಜಿ ಸ್ವಾಮಿ ಮಂಜಲ್ ಅಂಡಂತೆ ಪೋಟಿ ಅಲ್ಲವಾ ಸರಿ ನಿಮಗೆ ಈಗ ಎಂತ ಬನ್ಬೇಕು ನಾನು ಈರೊಂಜಿ ಬಲಿಮೆ ಎಂಕ್ಲೆನ್ ತೂದು ಬನುಲಿಯಾ ಓ ನೀವು ಸ್ವಲ್ಪ ದೂರದಲ್ಲಿ ಕುಳಿತುಕೊಳ್ತೀರಾ ಉಳ್ಳೋಡೆ ಅಲ್ಲಿ ದೂರ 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 ಕೂತ್ಕೋಬೇಕು ಇಜ್ಜಪ್ಪ ಆಯ್ತಾ ಕೂತ್ಕೋ ಸ್ವಾಮಿ ಓ ಈಗ ಬಲಿಮೆ ಬನ್ಪೆ ಬಂಡಾರ ಈಗ ನಿಮಗೆ ಬಲಿಮೆ ಹೇಳ್ಬೇಕಲ್ಲ ಈಗ ಬಲಿಮೆ ನಾನು ಒಟ್ಟು ಹೇಳ್ಬೇಕಾದ್ರೆ ಮೊದಲು ಹೇಳುದೇನಂದ್ರೆ ನಿಮಗೆ ಅಮ್ಮೆ ಇಲ್ಲ ಸ್ವಯಂ ಭಟ್ರೆಗ್ ಓ ಮೆಗ್ಗಿಯ ಅಮ್ಮೆ ಇಚ್ಚಿಂದ ಬನೋಲಿಯನ್ನ ಯಾನು ಈ ಬೀಜ ಅಂದ್ರೆ ಎಣ್ಣೆ ಕತ್ತಿ ನಮರಯ ಒಂಜೊಂಜಿ ಸಾಪನೇ ಉಂಟು ನಂಗೆ ಇತ್ತ ಇತ್ತಿನೇ ಒಂಜಿ ಹೆಚ್ಚಾತಲಿ ನನ್ನ ಅವನನ್ನು ಸ್ವಲ್ಪ ಹಿಡಿಬೇಕು ಅವ ಜನ ಪೇತಂಬ ಅಂತಲ್ಲ ಈರು ಬಲೆ ನಾನು ಬಯಸ್ಸಲಿದ್ದಲ್ಲ ನನ್ಗೇನು ಗೊತ್ತು ಈರ್ನ ಮೇ ಮುಟ್ಟುಂಡೆ ಎನ್ನಾಜುಂಡೆ ಆಗ ಅವ ಆಜ ಹಾಕಿದ ಅವ ಆಜ ಇದ್ದ ಸ್ವಾಮಿ. ವಯಸ್ಸಲ್ಲಿ ಆಯ್ ಒಂಚೂರು ರಾಮಾಸಾರಿ ಅವನನ್ನು ಸ್ವಲ್ಪ ನೋಡ್ಬೇಕಾಯ್ತಾ? ಆಗ ಅರ್ಥ ಅನಗಂತೆ ಪೊರ್ತ. ಹೌದು, ಅವನಿಗೆ ಪೊರ್ತಾದ್ರೆ ನಂದಿಲ್ಲಿ ಹೋದ್ರೆ ಮತ್ತೆ ಬೇಗ ಹೋಗ್ತದಲ್ಲ. ನನ್ನದು ಹೋಗ್ಲಿಕ್ಕೆ ಪೊರ್ತು ಬೇಡ. ಈ ಮನೆ ಬಂದೆ. ಓ ಪುಣ್ಯಾತ್ಮ, ನನ್ನದು ಹೋಗ್ಲಿಕ್ಕೆ ಹೆಚ್ಚ ಪೊರ್ತಿಲ್ಲ ಶ್ವಾಸ, ಅವನನ್ನೊಂದು ಹಿಡಿಬೇಕು. ಈಗ ಮೊದಲಿದ್ದು ಹೇಳಿದೆ, ಮೊದಲಿದ್ದು ಗೊತ್ತಾಯ್ತು. ಈ ಅಮಸರ ಮಲ್ಪೆರೆ ಬಲ್ಲಿ ಯಾರು ಪನ್ನೆಟ್ಟ ಸಪ್ಪುದಾನೆ ಉಂಡು. ಅಮ್ಮೆಜ್ಜಿಂದ ಬನ್ನೋಳಿಯಾ? ಅಮ್ಮೆಜ್ಜಿಂದ ಯಾಪ ಬನ್ನಿ ಯಾರು? ಇತ್ತೆ ಬಂದಿರಿ. ಇತ್ತೆ ಅಮ್ಮೆಜ್ಜಿಂದ. ಅಚ್ಚತ್ತೆ ಸ್ವಾಮಿ ಅದೇ ಕುಳ್ಳುಗ. ಎಂಕು ಗೊತ್ತಾಯ್ತು. ನಾನು ಅಲ್ಲ ಕೊಡ್ಚಿ. ಪನ್ಪುಣೆ ನಂಗೆ ಸರಿಗೆ ಹೇಳಿದ. ಈಗ ಒಂದು ಹೇಳಿ ಆಯ್ತು. ಮುಂದಿನದ್ದು ನಿಮಗೆ ಅಪ್ಪೆ. ಅಣ್ಣರೇ ಇದು ಬಲಿಮೆ ನಂಗೆ ತಿಕ್ಕ ಮೆಂಚನೆ ಅಂಡ ಈ ಒಂಚೂರು ಮನೆ ಅಂಚು ಮನೆ ವಾಡಿ ಆಮೇಲೆ ಮನೆ ವಾಡಿ ಅಪ್ಪೆಲ್ಲ ಇತ್ತೆ ಇಚ್ಚೆ ಆಮೇಲೆ ಮನೆ ವಾಡ್ದು ನಾನು ಪಾತೇರು ಸ್ವಾಮಿ ಇರುಕೊಳ್ಳಲೆ ಅವ ಮನೆಯಲ್ಲಿ ಹೇಗೆ ಇರ್ತಾನೆ? ಇಲ್ಲ ಅಲ್ಲ ಅಷ್ಟೇನೆ ಸ್ವಾಮಿ, ಅಂಡ್ ಇರುಕೊಳ್ಳಲೆ ಕುಳ್ಳೆ. ನಿಮಗೆ ಹೀಗೆ ಹೇಳಿದ್ರೆ ಕಷ್ಟ ಆಗ್ತದೆ, ನಿಮಗೆ ಹೀಗೆ ಹೇಳಲಿಕ್ಕೆ ಆಗುದಿಲ್ಲ. ನಿಮ್ಮದಿನ್ನ ಸಂಖ್ಯೆ ಶಾಸ್ತ್ರ ಹೇಳ್ಬೇಕು. ಸಂಖ್ಯೆನಾ? ಸಂಖ್ಯೆ ಹೇಳಿ ಹೇಳುದು ನಾನು. ಅವು ಎಂಚ? ಈಗ ನಾನೊಂದು 1ರಿಂದ ಒಂದು 10ರ ಒಳಗೆ ಒಂದು ಸಂಖ್ಯೆ ಹೇಳ್ಬೋದಾ? ಒಂಜೆಡ್ದು ಪತ್ತೆತ್ತ ಉಲಾಯಿ ಬನು ಸ್ವಾಮಿ. ಓ ಭೂಮಿಗೆ ಪುಟ್ಟೊಂದು ಬಂದಗನೆ ಎಂಕಲೆ ಇರುವೆರು ಅಮರು ಜೋಕುಲಾದ ಪುಟ್ಟೊಂದು ಬತ್ತನಕಲಿ ಇನಿ ಮುಟ್ಟ ಸುಖನ ಕಷ್ಟನ ಇನ ಪಕ್ಕಿಲ್ಲ ಕರೆಯೊಂದು ಬತ್ತನಕಲಿ ಒಂಜೆಡ್ದು 9 ಉಲಾಯಿ ಬನುಳತ್ತೆ ರಡ್ಡು ಎರಡು ಮರಿಗಳೆರಡು ಕಡಲು ದಾಟಿ ತಾನೆ ಕಲಗುತ್ತಿ ತೋಡು. ಅಲೆ ಮರಿಗಳೆರಡು ಕಡಲು ದಾಟಿ ತಾನೆ ಕಲಗುತ್ತಿ ತೋಡು. ತಿರುಗೆನುತ ಕಬ್ಬಗಾನರೋ ಸುಗ ಬಂದು ತಿರುಗೆನುತ ಕಬ್ಬಗಾನರೋ ಸುಗ ಬಂದು ಎನ ಮಾಡಲು ಮನದಾನೆ ಜೋಡು ಆನೆ ಮರಿಗಳೆರಡು. ಈಗ ನೀವು ಹೇಳಿದ ಸಂಖ್ಯೆ ಎರಡಲ್ವಾ? ನಾನು ಒಂದು ಕೆಲಸ ಮಾಡ್ತೇನೆ. ನಾನು ನಿಮ್ಮದು ಕತೆ ಹೇಳ್ತೇನೆ. ಒಂದು ಎಂಕಲ್ನ ಕತೆನಾ? ಕತೆ ಹೇಳ್ತೇನೆ. ಹೇಳ್ಬೇಕಾ? ಜ್ಯೋತಿಷ್ಯದಕ್ಲು ಪನ್ಪುನಿ ಅಂಚೆನೆ ದೂತ ಲಕ್ಷಣ ನೋಡು, ಎಂಕ್ಲು ಅರ್ಥ ಮಂತ ನೋಡು, ಎಂಕ್ಲಿಗೆ ಮಲ್ಲ ತಿಳುವಳಿಕೆ ಇಜ್ಜಿ ಸ್ವಾಮಿ. ಅಂಡ ಪ್ರಯತ್ನ ಮಲ್ಪ ಈರ್ಪಲ್ಲಿ ಅವನ ಹತ್ರ ಒಂದು ಆಗ್ಬೋದ ಕೇಳು. ಮತ್ತೆ ಎದುರೆ ಅವ ಆಡಕ್ಕೆ ನೋಡ್ಚಿ ಯಾನು ಪಂಡ ಇವತ್ತು ಕತೆ ಆಗುವಾಗ ನಡುವಲ್ಲಿ ಹೇಳ್ಬಾರ್ದು. ಕತೆ ಹೇಳುವಾಗ ನನ್ಗೆ ಕಷ್ಟ ಆಗ್ತದೆ. ಶುರು ಮಾಡುದೇ ಬಂಗದಲ್ಲಿ. ಈಗ ಕಷ್ಟ ನನ್ನ ಪ್ರಾರಂಭ ಆಗೋಡಾತಿ ಇದು ಶುರು ಆಗ್ತದೆ. ಅವ ಕಣ್ಣು ಕೆಂಪಲ್ಲ ಒಂದು ಕಣ್ಣಿಟ್ಟ ಕೆಂಪಾದ. ಸರಿ, ನೀನು 4 ಹೇಳಿದ್ದೆ, ಎಷ್ಟು ಹೇಳಿದಪ್ಪ? ನನಗೆ ಮರ್ತೋಗುದು. 2. ಒಂದಾನೊಂದು ಕಾಲದಲ್ಲಿ ಒಂದಾನೊಂದು ಕಾಲದಲ್ಲಿ ಒಂದಾನೊಂದು ಕಾಲದಲ್ಲಿ ನನಗೆ ಉಂಗಿಟ್ಟು ಇಲ್ಲದ್ರೆ ಕಷ್ಟ ಆಗ್ತದೆ. ಯಾಕಂದ್ರೆ ದುಂಬು ಹೋಗ್ಪುಣ ಅಂದ್ರೆ ಯಾನ್ ತೋಪುಣು. ನೀವು ಉಂಗುಟ್ಟದಿದ್ರೆ ಕಷ್ಟ ಆಗ್ತದೆ. ಉಂಗುಟ್ಟು ನೀವು ಕೇಳ್ತಾ ಇದ್ದೀರಾ. ಕೆಲವೆಲ್ಲ ಎಂತ ಆಗ್ತದೆ ಗೊತ್ತುಂಟಾ? ಕೆಲವೊಮ್ಮೆ ಎಂತ ಆಗ್ತದೆ ಗೊತ್ತುಂಟಾ? ಇವರೇ ಎದುರು ಕೂತಿರ್ತಾರೆ ತುಂಬಾ ಜನ, ಅವರವರ ಕೆಲಸದಲ್ಲೇ ಇರ್ತಾರೆ. ನಾವೆನಿಸುದು ನಮ್ಮನ್ನೇ ನೋಡ್ತಿದ್ದಾರೆ ಅಂತ. ಅದಕ್ಕೆ ಬೊತ್ತಿದ್ರೆ ಅಥವಾ ಏನಾದ್ರೂ ಬೊಪ್ಪೆ ಹಿಡಿದ್ರೆ ನಮ್ಗೆ ಗೊತ್ತಾಗ್ತದೆ ನಮ್ಮನ್ನು ನೋಡ್ತಾ. ಹಾಗೆ ಅಲ್ಲವ ಅದು, ಹಾಗೆ ಅಲ್ಲ ಲೆಕ್ಕ ಅದು ಸ್ವಾಮಿ. ಇತ್ತ ಅರ್ಥ ಶುರು ಅವ ಗುಟ್ಟದಿದ್ರು ತೊಂದ್ರೆ ಇಲ್ಲ. ಅವ ಬೇಡ ಗುಟ್ಟುವುದು ಆಯ್ತಾ? ಅವಾಗ ಗುಟ್ಟಿ ಆಗಿದೆ. ನೀನು ನೀನ್ ಸ್ವಲ್ಪ ಪಾಪವಂತಲ್ಲ ಜನ. ಆಯ್ತಾಯ್ತು, ನೀನು ಉಂಗುಟ್ಟು ಹಾಕಿ ಹಾಕಿ ನೋಡ್ಲಿಕ್ಕೆ ಇಲ್ಲ ಅವನನ್ನು. ಒಂಚೂರು ಹಂಚಿತುಲ್ಲ ಒಂದಾನೊಂದು ಕಾಲದಲ್ಲಿ 2 ಆನೆಯ ಕುഞ്ഞಿಗಳಿದ್ದವು. ಆನೆಯ ಕುഞ്ഞಿ ಕುഞ്ഞಿಗಳು ಆನೆದ ಕಿನ್ನಿಲು. ಆ 2 ಆನೆಯ ಕುഞ്ഞಿಗಳಿದ್ದವು. ಕಾಡಿನಲ್ಲಿ ಇದ್ದಂತ ಆನೆಯ ಕುഞ്ഞಿಗಳು ಒಂದು ದಿವಸ ಹಸಿವಾಗಿ ಹಸಿವಾಗಿ ಬಡ ಹೌದು, ಹೊಟ್ಟೆಗೆ ಹಸಿವಾಗಿ ಹೊಟ್ಟೆಗೆ ಹಸಿವಾಗಿ ಅಲ್ಲಿ ಆಗುದ. ಹೌದು, ಅಲ್ಲಿ ಆಗಿ ಕ್ಲಬ್ಬಿನ ತೋಟಕ್ಕೆ ಬಂದವು. ಅವು ಹೆಚ್ಚಿನೇ ಕ್ಲಬ್ಬಿನ ತೋಟ ಉಂಟಲ್ಲ. ಅಯ್ಯೋ ಅವಂಚತ್ತು ಸ್ವಾಮಿ, ಅದು ಸಿಸಿ ಇರ್ತದೆ, ಆನೆ ಬರ್ತದೆ ನೋಡು. ಕರ್ಮು ಕರ್ಮುದ ತೋಟ ಕ್ಲಬ್ ಹೇಳುದಲ್ಲ ಅದಕ್ಕೆ ಕ್ಲಬ್. ಅಂಚತ್ತು ಅವು ನಿಕ್ಲೆ ಭಾಷೆ ಸಾಧನ ಪನ್ಪೇರು, ಎಂಕ್ಲೆಗ್ ಆ ಭಾಷೆ ಬರ್ಪುಜಿ ಸ್ವಾಮಿ. ಅವು ಕರ್ಮು ಕಿರುಂಬ ಕಿರ್ಮುನ ಇರೇಗಿ ಎಂತ ಆಚರಣೆ ಹುಟ್ಟುದ ನಾನು. ಕರ್ಮು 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 ಕರ್ಮನ ತೋಟಕ್ಕೆ ಬಂದವು. ಕರ್ಮನ ತೋಟ ನೋಡಿ ಆನೆಗೆ ಮರಳಿ ಹಿಡಿದ ಹಾಗೆ ಆದವು. ಆನೆ ಕರ್ಮಗಳನ್ನೆಲ್ಲ ಪೊಲ್ತು ಮಾಡಿದ್ದು ಅಲ್ಲಿ ನುರ್ಪುಣಪ್ಪಟೆ ಮಾಡಿ ತಿಂದು ಹಾಕಿತ್ತು. ಎಲ್ಲ ತಿಂದು ಹಾಕುವಾಗ ಆ ಕ್ಲಬ್ಬಿನ ತೋಟದ ಒಲೆಯೊಂದು ಕನ್ನಡಿ ಇತ್ತು. ಕನ್ನಡಿ ಕನ್ನಡಿ ಕನ್ನಡಿಯ? ಹೌದು, ಅದು ನಿಮ್ಮ ಭಾಷೆಯಲ್ಲಿ ಕನ್ನಡಿ ಹೇಳ್ತದೆ, ಹರ್ಕೊಂಡು ಹೋಗ್ತದೆ. ಓ ದೇವರೇ, ಅವು ಒಂಜಿ ಜಾತಿದ ಸರ್ಪಣ ಅನ್ಕೊಂಡೆ ಅವು ಕಂದಡಿ. ಆ ಕಡಂದಲೆ ಅಂತ ಅಂತದೆ, ಕದಂದಲೆ. ಕಡಂದಲೆ ಹೇಳುತ್ತದೆ, ಕಡಂಬಲೆ. ಕಡಂದಲೆ ಅದು ಕಂದಡಿ, ಕಂದೊಡಿ ಕಡಂಬಲೆ ಎಂದು ಮತ್ತೆ ಬಂದ್ಕೊಡು. ಈ ನೋಡು ಗದ್ದೆ ಬದಿ ಮೂಲಡಿಕೆ ಎಲ್ಲ ಇದು ಇದೆಲ್ಲ ಎಂತದದ್ದು ಗಿಡ ಮುಳ್ಳಿ ಎಲ್ಲ ಇರ್ತದಲ್ಲ ಅದರ ಈ ಬಟ್ಟೆಗೆ ಸರಿ ಇಜ್ಜಪ್ಪ. ಅದರ ಮುಂದೆನೆ ಕಾಟೊಂದು ವಾಕು ಹೇಳಿ ನಾಡು ನಮ್ಮ ಅದರ ಇಟೆಯಿಂದ ಒಂದು ಕನ್ನಡಿ ಬರ್ತದೆ, ಕಂದಡಿ. ಕಂದಡಿ ಕನ್ನಡಿಯನ್ನು ಅದನ್ನು ಪೆರ್ಚಿ ಕಟ್ತದಲ್ಲ, ಆನೆಯ ಕುഞ്ഞಿಗಳು ಅದನ್ನು ನೋಡಿದವು. ಆನೆಯ ಕುഞ്ഞಿಗಳು ನೋಡಿ ಯಥಾರ್ಥ ಇರ್ನ ಭಾಷೆ ಓ ಸ್ವಾಮಿ, ನನ್ನದು ಕನ್ನಡಿ ಭಾಷೆ, ತುಳು ಬರುದಿಲ್ಲ ನನ್ಗೆ. ಆರು ಬಹುಶಃ ಓದಬಹುದು ನಿಕ್ಕೊಂಜಿ ಜನ ತಿಕ್ಕನ ಅಂಡಾರು ಬಲಿಮೆ ಅನ್ಪುಣಾರು ಆರು ತೆನ್ಕಾಯ್ಡು ಕಲ್ತನಾರ್ ಲೆಕ್ಕ ಒಂದು ಬೆರಕೆ ಅಂಡಲ್ಲ ಅಂಚಿದಲ್ಲ ಉಂಡು ಅಂತ ಇಂಚಿದಲ್ಲ ಉಂಡು. ಯಾನ್ ಮನಿಪುಜಿ ನನ್ನದು ಕತೆ ಇಲ್ಲೆಲ್ಲಿ ಆಗ್ತದೆ, ನೀವು ನಡುವಲ್ಲಿ ಮಾತಾಡಿದ್ರೆ ಅಂತ ಸ್ವಾಮಿ. ನನ್ನದು ಅವನು ಯಾಕೆ ನಡುವಲ್ಲಿ ಮಾತಾಡುದು? ಚೂರು ಅವನಿಗೆ ಮಾತಾಡ್ಲಿಕ್ಕೆ ಮಾತ್ರ ಮಾರಾಯ. ಓ ಪುಣ್ಯಾತ್ಮ ಸ್ವಾಮಿ, ಅವನಿಗೆ ಹೇಳು ಕೊನೆಗೆ ಮಾತ್ರ ಅಂತ. ನಡುವಲ್ಲಿ ಹಿರಿಯರು ಮಾತಾಡುವಾಗ ಮತ್ತೆ ಅವನು ಯಾಕೆ ಮಾತಾಡುದು? ಕನ್ನಡಿ ಬರ್ತದೆ, ಕನ್ನಡಿ ಎಲ್ಲಿಗೆ? ನನ್ನಡಿ ಕತ್ತೆ ಅಲ್ಲ, ಕನ್ನಡಿ ಬಂತು, ಕಂದಡಿ ಬಂತು. ಕಂದಡಿ ಪೆರ್ಚಿ ಕಟ್ಟುದನ್ನು ನೋಡಿ ಆನೆ ಕುഞ്ഞಿಗಳಿಗೆ ಮಂಡೆ ವೆಚ್ಚ ಆಯ್ತು. ಕಾಲನ್ನು ಎತ್ತಿದವು ಒತ್ತಿದವು, ಕಂದಡಿ ಅಲ್ಲಿ ಪರ್ಚ. ಆತ್ಮಲ್ಲ ಜೀವದ ಆನೆ ಕಂದಡಿದ ಮಿತ್ತ ಕಾರದಿಂದ ಬದುಕೇರ ಸಾಧ್ಯ ಉಂಟ ಬಲ್ಲೆ ಸತ್ತಿತ. ಇದು ಸತ್ತ ವಿಷಯ ಪುಲಿಂಚದಲ್ಲಿರುವ ಸರ್ಪರಿಗೆ ಗೊತ್ತಾಯ್ತು. ಇರೇ ಸರಿ ಮನ್ಕೊಡು ಸ್ವಾಮಿ. ಪುಲಿಂಚದಲ್ಲಿ ಈಗ ಪುಣ್ಯಾತ್ಮ, ಪುಲಿಂಚದಲ್ಲಿ ಸರ್ಪೇರು ಸರ್ಪ ಈರೆಗೆ ಹೆಬ್ಬಾರು ಮಿನಿದಿಕ್ಕಿ ಜೊರಡು. ಪುಲಿಂಚದಲ್ಲಿ ಇರ್ತದ ಸರ್ಪೇರು ಎಂತದದು? ಪುಂಚಡುಪ್ಪುನ ಸರ್ಪೆ. ಪುಂಚದಲ್ಲಿ ಸರ್ಪೆ, ಸರ್ಪಡಿಯ ಸರ್ಪಡಿ ಎಂತ? ಸರ್ಪೆ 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 ಸರ್ಪಡಿ ಸರ್ಪೆ ಸರ್ಪೆ ಇರ್ತದೆ. ಸರ್ಪೆಗೆ ಗೊತ್ತಾಗ್ತದೆ, ಸರ್ಪೆ ಅದು ಬೆಚ್ಚ ಆಗ್ತದೆ. ಸರ್ಪೆಗೆ ನಮ್ಮದು ಜನ ಕೊಂದಿತ್ತಂತ ಬೆಚ್ಚ ಆಗ್ತದೆ. ಆನೆ ಮರಿಗಳಿದ್ರು ಬುಷು ಕುಟ್ಟದಂತ ಇವರ ಆನೆಗೆ ಗೊತ್ತಾಗ್ತದಲ್ಲ. ಆನೆ ಮರಿಗಳು ಸಹ ಎರಡು ಅಲ್ಲಿಂದ ಜಾರಿ ಮೆಲ್ಲ ತನ್ನ ದಾರಿಯನ್ನು ಬದಲಾಯಿಸ್ತದೆ. ನಿಮ್ಮ ಎರಡು ಇದಕ್ಕೆ ಅಷ್ಟೇ ಕತೆ ನನ್ನ ಹತ್ರ ಇರುವುದು. ಅಪಗಾಂಡ ಸರ್ಪನು ತೂದು ಆನೆಲು ಓಡಿದು ಸಾದಿ ಬದಲ್ತ. ಅವಾಗ ನನ್ನ ದುಂಬುಗೆಂಚ ನಿಮ್ಮದು ಮುಗೀತು. ಎರಡು ಮಾತ್ರ ಅಲ್ಲ ಹಾಕಿದ್ದು ನೀವು, ಅಡೆಗಾಂಡ ಎರಡಕ್ಕೆ ಅಷ್ಟೇ ಹೇಳುದು ನನ್ನದು. ಅವಾಗ ನನ್ನ ದುಂಬುಗೊಂಜಿ ಬೋಡತ್ತೆ, ಅದು ಇನ್ನು ಸಹ ಹೆಚ್ಚಾಗ್ತದೆ. ಅದಕ್ಕೆ ಅವು ಎಂಚ ಇನ್ನು ಸಹ ಸಂಖ್ಯೆ ಹೇಳ್ಬೇಕಾಗ್ತದೆ. ಕುಟುಂಬ ನೋಡ. ಹೌದು, ಅವು ಎಂಚಪ್ಪ ನೋಡು. ಈಗ ಹೇಗೆ ಹೇಳ್ಬೇಕಂದ್ರೆ ಒಂದು ಕೆಲಸ ಮಾಡ ಇವರೇ, ಇದು ಸಣ್ಣ ಸಣ್ಣದು ಬೇಡ ಇವರಿಗೆ, ಸ್ವಲ್ಪ ಇವರು ದೊಡ್ಡ ಜೀವ ಅಲ್ಲ, ದೊಡ್ಡದು ಕೊಟ್ಟು ಇವರಿಗೆ. ಓ ಇವರೇ, ನಿಮ್ಮ ಹೆಸರು ಎಂತ ಹೇಳಿದ್ರಿ ಇವ್ರಿ? ಕೋಟಿ ಚೆನ್ನಯ್ಯ. ಕೋಟಿ ಚೆನ್ನಯ್ಯರ ಎಂತ ಗೊತ್ತುಂಟಾ, ಈಗ ನೀವು ಒಂದು 100ರಿಂದ ಒಂದು 300 ಇಲ್ಲ ಅಲ್ಲ ಇವರಿಗೆ ಬೇಕಾ? ಇವತ್ತುಂಟಾ ಅಷ್ಟು ಉಂಟಾ? ಅದು ನಿಮ್ಗೆ ಗೊತ್ತಾ? ಇವತ್ತಷ್ಟು ಉಂಟಾ? ಅದು ಇರ್ಲಿ, 300 ತನಕ ಇರ್ಲಿ. ಈ ರೀತಿ ನಾನು ಸೇವೆ ನನ್ನದು 100ರಿಂದ 300ರ ಒಳಗೆ. ಆಯ್ತು, ಒಂಜಿ ಸಂಖ್ಯೆ ಒಂದು ಸಂಖ್ಯೆಯನ್ನು ಹೇಳ್ಬೇಕು ಅಂದ 199. 199. 199 ಅದರ ಮುಂದು ಸೇರಿದ್ದ ಬಿಡಿರಿ ಹೊತ್ತು ಸುತ್ತ ಹತ್ತಿ ಸುತ್ತ ಏರಿ ಸುತ್ತ ಹತ್ತಿ ಸುತ್ತ ಆ ಬೆಟ್ಟಗಳನೆ ಸಾರಿ ರಥ ನೀವು ಸೇರಿದಯ್ಯ. ಎಂತದು ಇವ 90ಕ್ಕೆ ಏನು ನಿಲ್ಲಿಸಿದ್ದು? ಈರು ಪನ್ನೆ 99 ಅಂತ ಹೇಳ್ತಾನೆ. ಈರು ಒಂಜಿ ಸಂಖ್ಯೆ ಕೇಂಡಾರು ಹಾಗೆ ನೆಂಪು ಬತ್ತನಿ ನಾಯೇ ಪಂಡೆ. ಅವನಿಗೆ ಅದು 91 ನೆನಪಾಯ್ತಲ್ಲ. 190 ಎಷ್ಟ? 100 ಸ್ವಲ್ಪ ನಿನಗೆ ಸಾಕಷ್ಟು ಇದೆಗೆ ಯಾವ ನಿಮಗೆ ಅಷ್ಟು ಸಾಕಾಗುದಿಲ್ಲ ಮಾರಾಯರೆ. ನೀವು 199ಕ್ಕೆ ಇನ್ನೊಂದು ಸೇರಿಸಿ ಎಷ್ಟಾಯ್ತು? ಒಂದು ಸೇರಿಸಿದ್ರೆ 200 ಆಯ್ತಾ? ಅದು ನಿಮಗೆ ಸಾಕಾಗ್ಲಿಕ್ಕಿಲ್ಲ. 200 ಸಹ ನಿಮಗೆ ನಿಮ್ಗೆ ಇವತ್ತು 200 ಸಾಕ ಇಲ್ಲ ಅಲ್ಲ? ಇರು ಓಡೆ ಕೊಣಪಾರು ಓಡೆ ಗೋಪಾರು ಅಲ್ಲ, ಇವನೊಂದು ಲೆಕ್ಕ ನಾನು ಹೇಳುದು. 200 ಸಂಖ್ಯೆ ಯಾವುದು? 200 ಸಹ ಸಾಕಾಗುದಿಲ್ಲ. ಒಂದು ನನ್ನ ಲೆಕ್ಕದಲ್ಲಿ ಇವತ್ತು ಇವತ್ತು ಇವು ಕೊಡಿವ ಇವನಿಗೆ ಒಟ್ಟಿಗೆ ಇಲ್ಲ ಸೇರೋಲ್ಲ. ನನ್ನದೊಂದು 300 300 200ಕ್ಕೆ 200 ನನ್ನದು 300 ಎಷ್ಟಾಯ್ತು? ಅಡಿಗೆ 500 500 ಆಯ್ತಾ? ಹಾಗಾದ್ರೆ 200 ಬಿಡ್ಬೇಕೀಗ ನೀವು. ಇನ್ನು ನಾನು ಹೇಳಿದ 500 ಇಡ್ಬೇಕು. ಯಾಕೆ ಗೊತ್ತುಂಟಾ ನಿಮಗೀಗ? ಆಚೆ ಹೋದ್ರೆ ಬರ ಉಂಟು, ಈಚೆ ಹೋದ್ರೆ ಕಡಲ್ ಉಂಟು, ಎಲ್ಲಿ ಹೋಗ್ತೀರಿ ನಿಮಗೆ ಶಾದಿ ಗೊತ್ತಿಲ್ಲ. 200 ಬಿಡ್ಬೇಕು, ನನ್ನ 500 ಇಡಬೇಕು. ಆದರೆ ಒಂದುಂಟು, ನೀವು ಮುಂದೆ ಹೋಗುವಾಗ ಒಂದು ಮಸಾಲೆ, ಒಂದು ಮಸಾಲೆ ಅದು ಮುಂದೆ ನೀರಲ್ಲಿ ಇರ್ತದಲ್ಲ ಬಲ, ನಿಮ್ಮ ಭಾಷೆಯಲ್ಲಿ ಮದ್ದಳೆ ಹೇಳ್ತದಲ್ಲ, ಮದ್ದಳೆ ನೀರು ದೋಸೆ ಅಲ್ಲ, ಮದ್ದಳೆ ಹೇಳ್ತದೆ, ಅದು ನೀರಲ್ಲಿ ಇರ್ತದೆ. ಅತಿ ನೀರಿಡಿಂದ ಬಂದಾಗ ಅಂದಾಜಲ್ಲಿ ಚಿನ್ನಂಡಲ್ಲ ಕಾವಲು ಇಡುಕೊಡೋಣ ಇಲ್ಲ, ಅದು ಮದ್ದಳೆ ಸ್ವಾಮಿ. ಅವು ಮೊಸಳೆ, ಮಸಾಲೆ ಮೊಸಳೆ ಮೊಸಳೆ ನಿಮ್ಮ ಭಾಷೆಯಲ್ಲಿ ಮದ್ದಳೆ ಹೇಳೋದು ಅದಕ್ಕೆ. ಎಂಕಲು ಮಸಾಲೆ ಬಂದ್ಪಿಣಿ. ಹಾ, ಮಸಾಲೆ ಮಸಾಲೆ ಅಲ್ಲ, ಅದ್ರ ಭಯ ಎಲ್ಲ ಇರ್ಬೋದು ಆನೆಗಳಿಗೆ, ಅದು ಬಿಡುವ. ನನ್ನದು ಕತೆ ಇಷ್ಟೇ ಪುಣ್ಯಾತ್ಮ. ಇನ್ನು ನಿಮ್ಮದು ಇನ್ನು ನಾನು ಹೇಳಿದ್ರೆ 500 ನೀಡಿ ಎಂಕ್ಲೆ ಆ ಕತೆಗೆ ನಡಿ ದಾಲ ಪಿರಿಕಟ್ಟು ಮತ್ತೆ ದಾಲಜ್ಜ. ಈಗ ಕಾಣಿಕೆಯನ್ನು ಸಲ್ಲಿಸಲಿಲ್ಲ ಕೆಂಬನು ಕಳಿಲನೆ ಹೋಗಿಯಾತನ ಮೆಚ್ಚಿಸಲು ನಿಮಗೊಳಿದ ಪುದಿದಕ್ಕೆ ಸಂಶಯವಿಲ್ಲ ಎಂಬನು. ಜಲಜ ಸಂಭವ ಕಾವನು ಈಗ ನನ್ನದು ಭವಿಷ್ಯ ಕೇಳಿ ನೀನು ಹೇಳ್ತದೆ, ಮುಂದೆ ಎಂತ ಮಲ್ಪುದಂತ ಕೇಳುದಲ್ಲ. ಬಲಿಮೆ ದೀನಕಲು ಬಲಿಮೆ ಪಣ್ಣಗ ರಾಸಿಡಿ ಇಂಚ ತೋಜಿನ ಐದು ಬಕ್ಕ ಒಂಜಿ ಪಿರಿಕಟ್ಟ ಪನ್ಪುನ ಕ್ರಮ ಉಂಡತ್ತೆ. ಈಗ ಒಮ್ಮೊಮ್ಮೆ ಎಂತ ಆಗ್ತದೆ ಗೊತ್ತುಂಟಾ? ನರಮನಿಗೆ ಕೈಕಾರ್ ಕಟ್ಟಿದಾಗ ಆಗ್ತದೆ ಗೊತ್ತುಂಟಾ? ಅಲ್ಲ ಯಾಕೆ ಆಗುತ್ತು ಅದು? ಬಾಕಿ ಎಲ್ಲ ಇರ್ತದಲ್ಲ, ಪರಕ್ಕೆ ಎಲ್ಲ ಹೇಳ್ತದೆ ಕೆಲವು. ಪರಕ್ಕೆ ಹೇಳಿ ಕೆಲವು ಬಾಯಿ ಬಂದಾಗ ನೆನಪಾದಾಗ ಇಲ್ಲ ದೇವರಿಗೆಲ್ಲ ಹೇಳುದು. ಮತ್ತೆ ಕೊಡ್ಲಿಕ್ಕೆ ಆಗುವಾಗ ಎಲ್ಲ ತೂಕ ಏಲಂಗಿ ತೂಕ ಪುರುಷತಿ ತಿಂದ ಬೊಕ್ಕ ಬೊಕ್ಕ ಪಂಡಿ ಪರಕ್ಕೇನೆ ಒರಿತನ ಜೀವಕ್ಕೆ ತೊಂದರೆ ಬರ್ಕೊಂಡು ಬಂದ್ಕೊಂಡು ನಿಮ್ಮದು ಸಹ ಹಾಗೆ ಆಗಿದೆ ಕತೆ. ನಿಮ್ಮದು ಒಂದು ದೇವರದ್ದು ಪರಕ್ಕೆ ಬಾಕಿ ಉಂಟು, ಅದನ್ನು ಹೋಗಿ ಮೊದಲು ನೀವು ದೇವರಿಗೆ ಸಂದಾಯ ಮಾಡಬೇಕು. ಹಾಗೆ ನಿಮಗೆ ಬಂದ ಕಷ್ಟಗಳೆಲ್ಲ ದೂರ ಆಗ್ತದೆ. ಸರಿ ಅಲ್ವಾ ಇವರೇ? ಅಷ್ಟೇ ಅಲ್ಲ, ಅಷ್ಟು ಮಾಡಿದ್ರೆ ಆಯ್ತಪ್ಪ. ಮೆಕ್ಕಿಯ ಅಣ್ಣ ಬಲಿ ಮೇಕೆ ಎಂಡ ಇಂಚ ಆಟಿಗೆ ಹೋಗುಣ್ಣ ಅಂದ ನಮ್ಮ ಮೇರಣೊಂಜಿ ಕಾಡ್ಕೊಡೋಡೆ ಅರೆಗದಲ್ಲ ಕೊರಡ್ ಚಾ ಯಾನು ಕೊರ್ಪೆ ಯಾನು ಕೊರ್ಪೆ ಆಶೀರ್ವಾದ ಕೇಂದ್ರ ಬಲಿಮೆ ಬಣ್ಣಕ್ಲೇದಲ್ಲ ಸ್ವಾಮಿ ಏನಿದಾಲ ಕೊರಡ್ಚ ಬಲ್ಲಗೆ ಅಲ್ಲ ಇವನು ಕೊಟ್ರೆ ಒಳ್ಳೇದು ಅಂತ ನಿನ್ನದು ತಕೊಳ್ಳಿಕ್ಕೆ ಭಯ ಆಗ್ತದೆ ಮಾರಾಯ. ಇರು ಓಡಾಡಿ ಬಲೆ ಇರು ಕುಳ್ಳಿ ಪ್ರಾಯದವರಿಗೆ ಓಡಿದ್ರೆ ಸಾಯುವಾಗ ಕಾಲ್ ಮೇಲೆ ಆಗ್ತದಂತೆ ಗೊತ್ತುಂಟಾ? ಅದು ಗೊತ್ತುಂಟ ನಿನ್ಗೆ? ಈರ್ಲೆಕ್ಕಂತನರಿಗೆ ಬೆಟ್ಟ ಬಾರ್ದಿಕ್ಲು ಹೇಳುದು ನಾನು ನಿಮಗೆ ಗೊತ್ತಿಲ್ಲದಿದ್ರೆ. ಈರಪನ್ನ ಒಂಜೊಂಜಿ ಆ ಬಲಿಮೆದ ಪಾತೆ ರೊಟ್ಲ ಎಂಕ್ಲೆಗೆ ಬತ್ತನ ದೋಸೆ ಇಂಚಿನ ಅಂದ ಎಂಕ್ಲೆಗೆ ಅಂದಾಜಾಂಡು ಸ್ವಾಮಿ. ಸ್ವಾಮಿ ಮಲ್ಲಪ್ಪನ ವಸ್ತು ಇಲ್ಲೇ ಎಂಕ್ಲೆಗೆ ತೆರಿನ ಮಟ್ಟಿರ್ತು ನಾವು ಇಲ್ಲಿ ತೊಂದರೆ ಇಲ್ಲ ಆಯ್ತಾ? ಬಂಡರು ದೂರ ದೂರ ನಿರೇಳಿ ತಾಕಿಯರ ಬಲ್ಲಿಂದ ಪೂರ ಇತ್ತೆ ಕೈ ಬತ್ತೋಡಿಯ ಅವರೆಂತ ಕೊಟ್ಟದ್ದು ಎಂಚಿನ ಕೊರಿ ಈಗ ಕೊಟ್ಟದ್ದೆಂತ ಲಕ್ಷ್ಮಿ ಗೊತ್ತುಂಟದ್ದು ದೇವರಿಗೆ ಹಾಗೆಲ್ಲ ಎಲ್ಲಿಗೆ ಆಗ್ತದ ನಾವು ಕೈ ಕುದಿಕುನಾಗ ಮೈಲಿಗೆ ದಾಲಂಚು ಅದಕ್ಕೆಲ್ಲ ಮೇಲಿಗೆಲ್ಲ ಈಗ ನೀವು ಮೇಲೆ ಹೋಗಿದ್ದೀರಾ ಮೇಲೆ ಹೋಗಿದ್ದೀರಾ ಸ್ವಾಮಿ ಅಲ್ಲ ನಾನು ಸಹ ಹೋಗ್ಲಿಲ್ಲ ಮೇಲೆ ಅಂದ್ರೆ ಅಲ್ಲಿ ಸ್ವರ್ಗಕ್ಕೆಲ್ಲ ಇಲ್ಲ ಮೇಲೆ ಅಲ್ಲಿ ಸೂರ್ಯ ಏರಿದ್ದಾರೆ ಗೊತ್ತುಂಟಾ ತೋಜುಂಡು ನಿಮಗೆ ಕಾಣ್ತಾರೆ ಅವರು ಗೊತ್ತುಂಟಾ ಅವರು ನಿಮ್ಮನ್ನು ಮುಟ್ಟುತ್ತಾರ ಹಾಗೆಯೇ ಸಹ ಇದು ನಾನೊಂದು ಸೂರ್ಯನಾಗಿ ಎಂಕುಲು ಮುಲ್ಪ ತಿರ್ತಿತ್ತನ ಕಮಲದ ಪುರ್ಪದ ಲೆಕ್ಕ ತಾಮರದ ಲೆಕ್ಕ ಅಷ್ಟೇ ಸ್ವಾಮಿ ಇನ್ನೊಂದು ಆಶೀರ್ವಾದ ಒಪ್ಪಾಡು ನನ್ನ ಆಶೀರ್ವಾದ ಒಳ್ಳೆಯದಲ್ಲಿದ್ದವರಿಗೆ ಯಾವಾಗಲೂ ಆಶೀರ್ವಾದ ನನ್ನ ಅಜ್ಜ ಹೇಳ್ತಿದ್ದಾರೆ ಸದಾಶಿವ ಜೈಸ ಅಂತ ಆವಡಪ್ಪ ಆಯ್ತು ಜಾಗ್ರತೆ ಬಿಡಿ 200 ಬಿಡಿ ನನ್ನ 200 ನೆಗ್ಯ ಜೋಯಿಸರು ಬನ್ನಂಚೆತ್ತನ ಬಲಿಮೆದ ಪಾತೆರ ನಿಕ್ಕ ಅರ್ಥಾಡ ಆರು ಒಂದು ವಿಷಯ ಅರ್ಥ ಆಯ್ತು ರಡ್ಡು ಆನದ ಕಿನ್ನಿಲೊಂದು ಏರೇನು ಪಂಡೇರ ಏರೇನು ನಮನೇ ಪಂಡಿ ರಡ್ಡು ಆನದ ಕಿನ್ನಿಲೊಂದು ನಂಕು ಓಲನೆ ಕೊರ್ದು ಆರು ಪನ್ನ ಪಾತೆರಡು ಸತ್ಯ ವಿಷಯನು ಪಂಡೇರು ಆರು ಪನ್ನಂಚಿತ್ತನ ಕಂದಡಿ ಏರಿ ಏರಣ ಅಯನೇ ನಮಕೆರ್ನಂಚಿತ್ತನ ಬುದ್ಧಿವಂತೇರಿ ನಮನ ಗಿಡತನ ಸರ್ಪ ಏರಿ ಅವೇ ಬೂಡುದ ಬಳ್ಳಾಳ್ರು ಈ ಪಾತೆರನು ಆರು ಪನ್ನಾಡೆಗೆ ನಮ್ಮ ಆಡೆಗೆ ಉಂತು ಲೆಕ್ಕ ಇಚ್ಚಿ ಆರು ತೆರಿಪಾಯನಂಚಿತ್ತನ ಪಾತೆರದಾನೆ ಲೋಕಡು ನನದುಂಬುಗನಿಕಲಿಗೆ ಎಡ್ಡಾವಡುಂದಾಂಡ ಪಂಡನಂಚಿತ್ತನ ಪರಕೆ ಉಂಡು ಅಪ್ಪೆ ಪಂಡನ ಪರಕೆ ಅವಳ ಕೆಮ್ಮಲಜದ ಬಿಮ್ಮದೇವರಿಗೆ ಪನ್ನಂಚಿತ್ತನ ಪರಕೆ ಅಪಗಂಡ ಆ ಪರಕೆನೇ ನಮ್ಮ ಬೂಟುನಂಚಿತ್ತನ ಅಗತ್ಯ ಉಂಡು ಮೆಕ್ಯ ಕಡೆ ಸಾವು ನಾವು ಸಮತ್ತು ನಮ್ಮ ಪೋವಳಾಯಿನ ಜಾಗೆ ಕೆಮ್ಮಲಜೆ ಪೋಯಡೆ ಗಜನೆಂಬ ದೈತ್ಯರು ತನ್ನಡೆ ತಂದ ನಮ್ಮ ಈ ಕೆಮ್ಮಲಜೆ ಈ ಮಣ್ಣಿಗೆ ನಮ್ಮ ಸೇರಡುಂದಾಂಡ ಭಾವಶುದ್ಧಡು ನಮ್ಮ ಪತ್ತಿಡು ಸೇರಡಾಯಿನಂಚಿತ್ತನ ಅಗತ್ಯ ಉಂಡು ಕಡೆ ಸಾವು ನಾವು ಸಮತ್ತು ತೋಜುನಂಚಿತ್ತನ ಆ ಕೆಮ್ಮಲಜೆ ಪಂಪನ ಜಾಗೆನ ನಮ್ಮ ಕಡಪಡುಂದಾಂಡ ಆ ಬಂಟಮಲೆನೆ ದಾಟಿದ ಪೋವಳಾಯಿನ ಅಗತ್ಯ ಉಂಡತ್ತ ಕಡೆ ಸಾವು ನಾವು ಸಮತ್ತು ಮಲ್ಲ ಎರ್ತೆಡು ತೋಜುನ ಬಂಟಮಲೆನ ಕಡತದೆ ಅವ ತೋಜುನಂಚಿತ್ತನ ಕೆಮ್ಮಲಜೆಗೆ ಪೋಯಿ ನಮ್ಮ ಕೆಮ್ಮಲಜೆಗೆ ಸೇರಿಯ ಒಂಜಿ ಕಾಲಡು ತೆಟ್ಟಿಡು ಪುಟ್ಟು ನಂಚಿತ್ತನ ರಡ್ಡು ಪಕ್ಕಿಲು ನಮ್ಮ ವಾಯಿನ ಉಜ್ಜಪತಿ ಪನಗು ಕಾರಣಾತನ ಪನ್ಪನವು ಸತ್ಯತ್ತ ಅಪಗ ಅಂಚಿತ್ತನ ಕೆಮ್ಮಲಜೆಗೆ ನಮ್ಮ ಆಕಲಿ ಪನ್ನಂಚಿತ್ತನ ಪರಕಿನ ನಮ್ಮ ಬೂಟಡೊಂದು ಪನ್ನಗ ಎದುರುಡಿತ್ತನಂಚಿತ್ತನ ಪುಣ್ಯದ ಮಲೆ ಆ ಪುಣ್ಯದ ಜಲಕಂದ ಕೆರೆಟು ನಮ್ಮ ಜಲಕ ಶುದ್ಧಾದ ಬತ್ತಲೆ ಕಾಂಡು ಕಡೆ ಸೌನವು ಸಮತ್ತು ಅಂಚಿತ್ತನ ಬೆಮ್ಮೆರ್ನ ಗುಂಡಗು ನಮ್ಮ ಸುತ್ತು ಬತ್ತದೆ ಆ ಗೋಪುರಡು ಗುಂಡು ನಂಚಿತ್ತನ ಪೊರ್ತು ಸಾದಿ ನಡತನ ಬಚ್ಚೆಲ್ನು ನಮ್ಮ ಅರಪವಡುಂದಾಂಡ ಒಂಜಾತು ಪೊರ್ತು ನಮ್ಮ ಮೂಲು ಜೆಪ್ಪುಗ ಎನ್ನ ಮನಸ್ಸು ಬಣ್ಣೊಂದುಂಟು ಈದಾನೆ ಪಲ್ಪ ಬೆಕ್ಕಿಯ ಆವಣ್ಣ ಅಂಚನೇ ಮಲ್ಪುಗ ಒರ್ಲುಡೆ ಮುಲ್ಪ ಶಯನಾದ ಬೊಕ್ಕ ನಮ್ಮ ಪ್ರಯಾಣ ಬತ್ತು ತುಂಬು ಪೋಯಿ ಚೆತ್ತನಂಚಿನ ಪೊರ್ತು ದಾದನಾ ಒಂಜಿ ಕನಕಟ್ಟನ ಮೆಕ್ಯ ಕೆಮ್ಮಲಜದ ಬೆಮ್ಮೆರಿ ನಿಜವರುನು ಎತ್ತೊಂದು ಬರ್ಪುನಂಚಿತ್ತನ ಪೊರ್ತು ಆ ನಿಜವರಟು ಪನ್ನಂಚಿತ್ತನ ಪಾತರದಾನೆ ಸಂತೋಷಾಂಡ್ ಇನಿಕಾಲುಗಾನ ಗಾನಿಕಲವಾಯಿನಂಚಿತ್ತನ ಪರಕ್ಕೆ ಸಂದಡೆ ಪನ್ಪುನ ಪಾತೆರನು ಪಂಡೇರಿ ಅಪಗಾಂಡ ಬೆಮ್ಮೆರೆ ನಂಗೆ ಜೋಗಡು ತೋಜೆರೆ ತಿಕ್ಕಿಜೆರ್ನಲ ಮಾಯಡು ತಿಕ್ಕೇರು ಪನ್ಪುನವು ಸತ್ಯತ್ತ ಅಂಚಿತ್ತನ ಬೆಮ್ಮೆರೆಗೆ ಸೊಲ್ಮೆನೆಯಾನ ಸಂದಾಯಿನಾಯಿ ಈದಾನ ಎನ್ನ ಮೂನೆನೇ ಅಡೆಗೆ ತೂವೊಂದುಲ್ಲ ಅಣ್ಣ ಓ ಜಿಂಕ್ಲಾಂಚೆನೆ ಎಡ್ಡೇನು ವಿಶ್ರಾಂತಿ ಬೋಡಿತ್ತುಂಡು ಅಂಚು ಗಾಢವಾಣಿಂಚಿನ ನಿದ್ರೆಗೆ ಬೋರ್ದಿತ್ತೆ ಅವ್ವೇಕನ ಇಂಕ್ಲಾ ಕಟ್ಟನಣ್ಣ ಎಂಕ ಪೂರ್ಣ ಕನನೇ ನಿಕ್ಕಲಾ ಪೂರ್ಣ ಅಂದು ಅಪಗಂಡ ವಾವಂಜಿ ಕನ ಎಂಕ ಪೂರ್ಣವು ನಿಕ್ಕ ಪೂರ್ಣ ಅಡೆಗವು ಸತ್ಯ ನಾಡು ಅಣ್ಣ ಓ ನಮ್ಮ ಸಂದಾಯ ಮಂತ್ರಂಚರ ಪರಕೆ ಹೋಗುಂಡ ಅವು ಬೆಮ್ಮೆರೆ ಸರಿಯಾದ ಗಿತ್ತೊಂಡರೆ ಬಂಡದ ಸ್ಪಷ್ಟ ಅಂಡು ಅಂಚಂದು ನಮ್ಮ ಇಡೆಗೆ ಸಮಾಧಾನ ಪಡವಂಜಿ ಪಾತ್ರವನ್ನು ಈ ಕೇಂದ್ರನ ಇಜ್ಜನ ಜೋಕುಲೆ ದುಂಬು ತೋಜನಂಚನ ಗೌರಿ ಸುದಟಿ ಮೇಲೆ ನಿಕ್ಲ ಪುಣ್ಯವಂತರಾಳೆ ಒಂಜಿ ಪಾತ್ರ ಸರಿಯಾದ ನೆಂಪಾಂಡು ನೆಂಪಾಂಡು ಆರು ಪನ್ನ ಉದ್ದೇಶ ದಾನೆ ಎಂದು ಕೇಂಡ ಮಲ್ಲಯ್ಯ ಬುದ್ಧಿವಂತೇರಿ ಆರು ಪ್ರಾಣಿ ಆದಿತ್ಯ ನೀಡ್ತಾವರ ಬ್ರಹ್ಮಹತ್ಯಾ ದೋಷ ನಿಕ್ಲೆಗೆ ಬತ್ತು ನೀಡ್ತಾವರ ಆ ದೋಷ ನಿವೃತ್ತಿ ನಿಕ್ಲು ಮಲ್ಪೊಡು ಎಂಕ ಸಂದನ ಸರ ಪರಕ್ಕೆ ಸಂದನ ಅಂಡಲ ನಿಕ್ಲ ದೋಷ ಪೋಡು ಅಂಡ ಓಡೆ ಪೋಡು ಪಂಡೇರಿ ಗೌರಿ ಸುದರಿ ಮಿಯೋಡು ಅಡೆಗೆ ಪೋಯಿ ಕಾಡಿಗೆ ಬರ್ಪುಣಂಚಿನ ಪಾಪದ ಪುಣಿಯೋಕುಳಿಯರುಳರ ಅಕ್ಕಿನ ಮಾನಹಾನಿ ಮಲ್ಪಣ ನಿನ್ನ ತಾರೆ ಕಡ್ಪುಣಗ ಈ ಕಾಡಿಡುತ್ತ ಕೇನು ನಾಯಿಯಾರಿತುಕ ಈ ಕಾರ್ಯಗಟ್ಟ ಬೂರ್ಜದಿಂದ ಮಲ್ಲತ್ತಿಗೆನು ಈ ಬಂಟ ಮಲೆ ದಾನೆ ನಂಗೆ ಪೊಸತ್ತ ಅತ್ತ ಈ ಬಂಟ ಮಲೆ ಎಟ್ಲಾಂಚಿನ ಒಂಜಿ ಗಜ ರಕ್ಕಸಿ ಏರ ಸಾಧ್ಯ ಬಾಪುನ ಪುಣ್ಯನಕ್ಲೇನು ಒಯ್ತು ತಿಂದಿದ್ದು ಆಯ್ ಅಡೇಗೆ ರಕ್ಕಸೆ ಐನೆ ಕವ್ವೆ ಬೋದು ರಕ್ಕಸಿ ಅವು ಬುಟ್ನ ಬೇಡ ಎಂಚಿನ ಉಂಡು ಆಯಗೆ ಆಯನೇ ವಿರುದ್ಧ ಕೊರೊನ್ನೆ ಅಂಚಂದು ನಿನ್ನ ಸುರಿಯೋಗು ಆಯ ತಿಕ್ಕಿ ಆಯನ ಪ್ರಾಣ ಕಳೆ ಉಂಡೆ ಅಂಚಂದು ನಮ್ಮ ಪೋಡ ಆಯನ ಸಾದಿ ತುಂಬುಂಡು ಮೆಕ್ಯ ನನ್ನ ಉಂಚಿ ಬೋಪುನಣ್ಣ ಆ ಬಡಕಾಯಿ ಗಂಗೆನೆ ನಮ ಮೇದ ಬರ್ಪುನಂಚಿತ್ತನ ಪೊರ್ತು ನಮ್ಮ ಜೀವನಡು ನಮ್ಮ ಶುದ್ಧವಲ್ಲೆ ಕಾಂಡು ಅಂಚಂದು ಸಾದಿಡು ತಿಕ್ಕಿನ ಈ ಅನಿಷ್ಟೊಲ್ಲ ನಮ್ಮ ಕಳೆದಿಡೆತ್ತದಾಂಡು ಸರಿ ಅಣ್ಣ ಅಂಚಂದು ನಡತೋಂದು ನಡತೋಂದು ತುಂಬು ಬತ್ತ ಭಕ್ತನಂಚಿನ ಈ ಜಾಗೆಗೆ ಬಂದಾಗ ಪಂಜದ ಗಡಿ ನೆಂಪಾವುದುಂಡು ಪಂಪುನ ಕೇಣೊಂದುಂಡು ಇದು ಪಂಜದ ಗಡಿಗೆ ಅಣ್ಣ ಪಂಜದ ಗಡಿಯಿಂದ ಬಂದಾಗ ಇಂಕೊಂಚ ಪಾತ್ರ ನೆನಪಾಪುಂಡು ನಮ್ಮ ತಮ್ಮಲೆ ಸಾಯನ ಬಂಡಿ ಪಾತ್ರ ಎಂಚಿನಗೆ ನಂಗೆ ಕೊಡ್ತಿ ಅಕ್ಕ ಇತ್ತಲ್ಲ ಗತ್ತ ಅಲ್ಲಿನ ಈ ಪಂಜಗೆ ಮದುವೆ ಮಾಡ್ತೇ ಕೊಡ್ತೀರಿ ಅಂತ ಪನ್ಪುಣ ಕೇಂದ್ರ ಅಣ್ಣ ಯಾನ್ ಯಾಲ್ನ ಎಲ್ಲಿ ಹೇಳಿ ಪಾತೆರ ಪನ್ಪುಣ ಕೇಣು ಒಂದಿತ್ತೆ ಮದಿಮೆ ಮಂತು ಕೊರ್ನಂಚಿತ್ತನ ಒಂಜೋಕುಳು ಒಕ್ಕ ಅಪ್ಪೆಲ್ಲಡೆ ಬರ್ಪುನಂಚಿತ್ತನ ಒಂಜಿ ಸಮಯ ಏಪ ಅಂದ್ ಕೇಂದ್ರ ದೇವರೆತ್ತಾಂಡ ಒಂಜಿ ಕಾಲ ಪಡಿಕೆ ಯೋಗ ಇತ್ತನ್ನ ಬರ್ಪುನವು ಪಂಜಗ ಮದ್ಮೆ ಮಲ್ತು ಪಾವನ ಪುದರ್ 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 ಪಯ್ಯ ಪಯ್ಯ ವೈದ್ಯ ಪಯ್ಯ ವೈದ್ಯ ಪಯ್ಯ ವೈದ್ಯ ಪಯ್ಯ ವೈದ್ಯರಂದು ಪನ್ಪುಣ ಕೇಂದೆ ಅಂದು ಅಂಡ ಏರಂದು ನಮ್ಮ ತೂತು ಜತ್ತ ಮೆಗ್ಯ ಇಜ್ಜಣ್ಣ ಅಪಗಂದಿಗ ಸಾದಿ ಎಂಚ ಮತ್ತೆ ಪಯ್ಯ ವೈದ್ಯರನ್ನ ಇಲ್ಲಿ ನಾಡೊಡ್ಡ ಪಲ್ದಿನ ಇಲ್ಲಿ ನಾಡೊಡ್ಡ ಅಕ್ಕೆನ ಇಲ್ಲೆಲ್ಲ ಗೊತ್ತುಜ್ಜಿ ಸಾದಿಲ ಗೊತ್ತುಜ್ಜಿ ಭಾವನ ಮೋನೆ ತೂತುಜ ಭಾವನ ಮೋನೆ ತೂತುಜ ಒಂಜಿ ಕೆಲಸ ಮಾಡ್ಬೇಕ ನಮ್ಮ ಓ ಬಾಬೇರೆ ಅಂದ್ರೆ ಎತ್ತದು ಪೋಯಣ್ಣ ಅವು ಎಟ್ಟೆ ಜಗ್ ಕಟ್ಟಿದರಡ್ಡಿ ಜವಣೇರು ದಿಕ್ಕಿದೇರಿ ಬಾವೇರ ಏತು ಜನ ತಯಾರುಪ್ಪೀರಿ ಬಾವ ಅಂದ ಬಂಡ ಓ ಒಂದು ಓಕೊನೇರಿ ಅವು ಆಪುಜ ಅವು ಆಪುಜಿ ಮೆಗ್ಯ ಪಕ್ಕದ ಬಾವೇರೆ ಎಂದು ಬಂಡೊಂದು ಪೊಂಡ ಸಮಾಪುಜಿ ಅಂಚಂದು ಈ ಸಾದಿ ಉಂಡು ಪಯ್ಯ ಬೈತ್ಯರೆ ಎಂದು ನಮ್ಮ ಲೆತ್ತೋ ಒಂದು ಪೋಡು ಓಲ ಇಲ್ಲ ಓತೊಣ್ಣುವೇರ ಅಲ್ಪ ನಂಕ ಬೊಕ್ಕ ಪೊಲಬು ಬತ್ತಿನ ಸಾಧ್ಯ ಅವು ನಮ್ಮ ಇಲ್ಲಿಂದ ಲೆಕ್ಕ ಅವು ನಮ್ಮ ಇಲ್ಲಿಂದ ಲೆಕ್ಕ ಕಡೆ ಸಾವು ನಾವು ಸಮ ಆ ಭಾವನ ಪುದರ ಬಂಡದಲ್ಲಿ ಎತ್ತೋಂದು ಪೋಯ ಒಂದ ಪೋಯ ಪಯ್ಯ ಬೈದ್ಯರೇ ಓ ಪಯ್ಯ ವೈದ್ಯರೇ ಪಯ್ಯ ವೈದ್ಯರೇ ಓ ಪಯ್ಯ ವೈದ್ಯರೇ ಓ ಪಯ್ಯ ವೈದ್ಯರೇ ಪಯ್ಯ ವೈದ್ಯರೇ ಪಯ್ಯ ವೈದ್ಯರೇ ಓ ಪಯ್ಯ ವೈದ್ಯರೇ ಓ ಪಯ್ಯ ವೈದ್ಯರೇ ಪಯ್ಯ ವೈದ್ಯರೇ నేట బాధ్యత మణిబంధువులు ఎన్నానే బరుని యానే మారలేక ಬಾಚು ನಮ್ಮ ಬಾಚು ಯಾನ್ ಎಲ್ಲೆಡ್ದಿಂಚ ಬಾಮಿ ನಾನು ಬಾಚು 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 ಇಷ್ಟೇ ಜೋಕ್ಲು ಎಡ್ದು ಕತೆ ಬುದ್ಧಿ ಆమె ಎಡ್ದು ಕಜ ಅಡಿಪುಣಿ ಎನ್ನ ಬಿತ್ತಲದು ಬಾಡು ದಾನೆ ಆಯನ ಬಿತ್ತಲು ದಾನೆ ಎಂದು ಎಂದು ನಲಿಪರೆ ಉಂಡ ಅಚ್ಚ ಪೊಂಜೋಳ ಅಂಡಲ ಒಂಜಿ ಅರ್ಥ ದಕ್ಕುನೈತಿ ನೀ ಆಂಜೇಗ ವಾಂಡಮ್ಮನ ಮಾರ್ಲ ಶುರುವಾತಿ ನೀನು ಎಂತ ಜಾಪ್ತೆ ಏತಿ ಚಿನ್ನಾಳ ಪಾತ್ಯರ್ని ఏతి పక్క ఇంకేన్నాయ మండేరాంటే నిరకరెట్టి లడై అనిపోయింది లడై ఇందు ఏంది ಧರ್ಮವು ನಿಷ್ಠುರ ದಾಯ ಏರೆರಡು ನಮ್ಮ ಉಪ್ಪುಡಿ ಮೂಜಿ ದಿನ ದಾಯ ಲಡೈ ಮಂತ ಸೈಪುನಿ ಮನ್ನೋಳಡಿ ನಂಗೆ ನಮ್ಮನೆ ನಂಗೆ ಬಂಗ ಆತನೆ ಎನ್ನ ಬಡಿದ್ರೆ ಬೆಟ್ಟು ಅಂತಿದೆ ಎಂಗ್ ಬಂಗ ಆತನೆ ನಾನು ಈ ಜಂಟ ಬೆಟ್ಟು ಅಂತಾರೆ ಆದಾಯ ಓ ಇದೇಗ ಮದ್ವೆ ಆತಿದ ಆತನ ಹೊರಲ್ಲ ಬಡಿದ್ರೆ ಬೆಟ್ಟು ಅಂತಿದ್ದಾನ ಗೊತ್ತಾಪುಂಡು ಕುಜಲ್ ಒಂಜಿಲೈತಿ ಮಂಡ್ಯ ಚಡುಬುರು ಹೋಗ್ತುಂಡು ನಮ್ಮದ ನಾಲಾಟಲ ಉಂಡು ಎತ್ತು ಸೋಕೊಂಡು ಪೇರು ಬಡಿದಿರ ಬೆಟ್ಟ ಆತಿಜಿಂది ಈ ಇರ್ಮಣಿ ಬಂದೋಳು ಅಲ್ಲ ಸಯ್ಯಡಿ ಈ ಬೇಲೆ ಮಾತ ಏರೆಗಾವಿ ಛೇ ಅಂಡ ಬೆನ್ನಂದೆ ಗೊತ್ತುಂಡ ಒಂಜಿ ಬಡೆದುಂಡು ಒಂಜಿ ಬಡೆದುಂಡಿ ಬಡೆದಿನ ಪುಟ್ರಾಪುಂಡ ಕಟ್ಟೊಂದು ಬೈತೀನಿ ಪತೋಣಿಯರಂತ ಇತ್ತ ಪುಟ್ರಾಪುಂಡ ಅಕೇರಿ ಮುಟ್ಟಲ್ಲ ಹೊರ್ತೊಂಡು ಹೊಡ್ಚ ಏತ್ ಬಂಗ ಚೀಪೆ ಆಡು ಕೈಪೆ ಆಡು ಅಕೇರಿ ಮುಟ್ಟ ಪತೋಣಿ ಅಂಚಿ ಅತ್ತೆ ಪುಟ್ರಾಪುಜಿ ಆ ಪುಟ್ರೆ ಬೊಕ್ಕೊಂಜಿ ಹಂಗತಿ ಅಳೆಗಿಲ್ಲ ಏರಿಲ್ಲ ಇದ್ದಿ ಯಾ ಪಣ ಒಂಜಿ ತಮ್ಮಳೆಗಂತ ಎಂಕು ಕೊದಂಟಿ ನಂಗೆ ಕಟ್ಟದು పోతుండు ಅಪ್ಪ ನಂಕಲ ಅಂದ ಜಾತಿ ಇತ್ತೆ ಪುಟ್ನ ಅಳೆಗಿಲ್ಲ ಕಡೆಕಳಜ್ಜಿ ಕೊಡಿಕಳಜ್ಜಿ ಬೊಕ್ಕ ಒಂಜಿ ವೇಳೆ ಪುಡ್ರಂಡೆ ಮಣ್ಕ ಎಂಕು ಕಡೆ ಕೊಡಿಕೆ ಏರುಂಡು ಪೂರ ಆಲೋಚನೆ ಮಾತಾಡ ನಮ್ಮ ನೆಡ್ಲ ಅಲೆಗೆ ಏನು ಬೋಡು ಯಾಣ ಅಲೆಗೆ ಬೋಡು ಬೊಕ್ಕ ಊರ್ದಾಕ್ಲೆಗ್ಲ ನಮ್ಮ ಬೋಡ ಒಡೆ ಊಟ ಉಂಡ ಪಟ್ಟಣಕ್ಲೆಗ್ಲ ನಮ್ಮ ಬೋಡು ನಮ್ಮ ಬೇಳೆ ಹೂ ಎತ್ತಿ ಅಮೃತದ ಹಾ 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 ಇಲ್ಲಿ ಜೋರು ಬಂಡ್ರೋಡ್ತೀವಿ ನಂಗೆ ಬಟ್ರ್ ನಕ್ಲಲ್ಲ ಎಡ್ಡೆ ಚೆನ್ನಾಗಿ ಬಕ್ಕ ನಮ್ಮ ಅಮೃತದ ಬೇಳೆ ಅತ್ತಿ ಅಂದ ಇರ್ಲಕ್ಕ ಕೆಲವು ಮಾತ್ರ ನಿತ್ಯ ಬರ್ಪುಣಕ್ಲು ಉಪ್ಪೇರಿ ಇಡೀ ಇಟ್ಟವರ ನಮ್ಮ ಬಟ್ರಲ್ಲ ಬರ್ಪೇರಿ ಅರೇ ಗತ್ತೆ ರಟ್ಟಿ ದೈವೋಳು ಅಂತ ಐಕೊಂಜಿ ಪರ್ವದ ಕಾಲೊಡೊಂಜಿ ಸುಲಭಡೊಂಜಿ ಕುಂಬಡದೊಟ್ಟಿಗೆ ಬನ್ನಿ ಅಮೃತ ಇಟ್ರು ಅಂದ ಬಕ್ಕ ಎಂಕಲ್ಲಿ ಕಲಿ ಉಂಡತಿ ಇದೇನು ಏರ್ಲ ಪರಿಯರ ಬಲ್ಲಿಂದಿಕ್ಕಿ ಮಾತೇರ್ಲ ಪರುವಳಿ ಹಾ ಇದು ಎಂಕಲ್ ಮಲ್ಪುಣತ್ತತ್ತಿ ದೇವೇರ್ ಕೊರ್ನ ಈರ್ ದಾದ ಅನ್ಪಾರು ಈಶ್ವರ ದೇವರಲ್ಲ ಪಾರ್ವತಿಲ್ಲ ಕಲಿ ಬರ್ತಿದ್ದೀರ ಬಕ್ಕ ನೆತ ಕತೆ ಮಲ್ಲುಂಡತ್ತಿ ಇತ್ತೆ ಈರ್ ಕಲಿ ತೂತಾರ ಇದು ತೂಪುಡಿ ಹೇಳ್ತು ದಿನಲ ಮೂಸೊಂದೇ ಒಪ್ಪುಡಿ ತೂಪುಡಿ ಹೇಳ್ಪಾಡು ಇತ್ತೆ ಕಲಿಟ್ಟು ನುರ ಬರ್ಪುಡಿ ಇಂಚ ಉಯಿರೇ ಗೊತ್ತುಂಡ ಇತ್ತೆ ನಿಖಲ ದಂಗನಗ ಉರ್ತು ಉರ್ತು ದಂಗ ಜರ ಅವು ದಾಯ ನುರ ಬರ್ಪುಣಿ ಆ ಎರಾಯಣ್ಣ ಇದೇವರಿ ಕಲಿದು ಬಂದು ಹೋಣಗ ಮಕ್ಕಳಿಗೆ ದೇವಲೋಕಡು ಬಂಗ ಅದು ಕಂಡನಿ ಬಡಿದು ಜತ್ತು ತಿರ್ತು ಹೋಯ್ತೀನಿ ಈಶ್ವರ ದೇವರಲ್ಲೇ ಭಾರತ ಮಾಡ ಈ ಜನಕ್ಕೆ ಈಶ್ವರ ದೇವರಿಗೆ ಬಣಿ ಅಮೃತಂದು ದನಗ ಫರ್ಕ ಅವಳು ಬರ್ದ ಅಂದಾಜುಂಡತಿ ಆನೆಯರ ಪರಿಯರ ಬೋದಲೆ ಬಕ್ಕ ನೀಲಿ ನೀಲಿ ಆತನ ಕತೆ ಮಾತ ಮಲ್ಲೊಂಟೈತಿ ಅಂಚ ಪರಿಯರಿ ಎಂಗಳ ಹಿರಿಯರು ಕೊಡ್ತೀರ ಗುತ್ತಿಗೆ ಪಾಡ್ನ ಅವು ಕೊರಂಡ ಹಾಪುಡಿ ಅವು ಕಮ್ಮಿ ಹಾಪುಣೊಂದು I ಕಾರಂಡಿ ಈ ಮಂಡೆ ಚಟ್ಪತಿ ಏತು ದೆಪ್ಪು ಆತ ನೀರು ಪಾಡಿಂದು ಅಂಚ ದೇವರು ಕೇಂದ್ರ ತಂದ ಮೇಲೆ ಹಿರಿಯರು ಕೊರಿಯರು ಪರಿಯರು ಬಕ್ಕ ಒಂಜಿ ಮುಟ್ಟಲೆ ನೀರು ಬಾಡಿ ಅಂಚೆ ಕಲಿ ಊರು ಕರಿಯರು ಶುರುವಾಗ್ತದೆ ಇತ್ತೆ ಎಂಕಲ ಪೂಜಾರ್ಲು ಪೂರ ಕಳ್ತೊಂದಿಲ್ಲ ಒಂಜಿ ಗಂಟೆ ದೆಪ್ಪುಡಿ ಒಂಜಿ ಗಂಟೆ ನೀರು ಪಂಡ ಅಲ್ಲೇ ಕುಂಬ ಕಲಿ ಆತೆ ಏತು ದೆತ್ತುಂಡಲ ಆತೆ ಆಯ್ ಗುತ್ತಿಗೆ ದಾಯಲಂಚನೆ ಒಂಜಿ ತುಂಡು ಬಂಡಿ ಬಕ್ಕ ಮೈಪುಡಿ ಏತು ದೆತ್ತುಂಡಲ ಆತೆ ಉಂಟಾರು ಇದು ಕಲಿತ ಕತೆ ಬಕೊಂಡತಿ ಎಂಕಲ್ ನಿಜವಾದ ಪೂಜಾರಿ ಲತ್ತಿ ಎಂಕಲ್ ದೇವಸ್ಥಾನದ ಪೂಜೆ ಅಂತ ಹೋಗ್ತೀನಿ ಅನ್ನ ಅಂಚ ಪೂಜಾರಿ ಎಂಕಲೇ ಪುದರ್ ಇದ್ದೀನಿ ಎಂಕಲ್ನ ಪುದರ್ ಪೂಜಾರಿ ಹತ್ತು ಬೇತೆ ಬೇತೆ ಪುದರ್ ಉಂಡು ಆ ಪೂಜಾರಿ ಎಂಚ ಹೊತ್ತಿನಿಗೆ ಪೂಜೆಯನ್ನು ಯಾರು ಜಾರಿಗೆ ತಂದವನೋ ಅವನು ಪೂಜಾರಿ. ಹಾ ಎಂಕಲ್ ಪಕ್ಕ ದುಂಬು ಮಾತ ಈ ಅಂಗಿ ಮಾತ ಪಾಡ್ದಿ ಪೂಜೆ ಅಂತ ಅಂತೀನಿ. ಓ ಯಾನ್ ಬಸಂತ ಅಂತಿನತ್ತೆ ಎಂಕಲಿ ಪೂಜೆ ಅನ್ಬುಣ ಅಂಗಿ ಪಾಡ್ದು ಪೂಜೆ ಅಂತ ಅಂತತ್ತೆ. ಅವಾಗ ಎಟ್ಟೆ ಎಂಕಲಿಗೆ ಮಾತ ದಕ್ಷಿಣೆ ಮಾತ ಬರುಂತು. ಇದೇನು ತೂತನಕ್ಕೆ ಕೆಲವು ಬೇರೆ ನೆರೆಗೆಲ್ಲ ಆಸೆ ಅದೇ ನಮ್ಮ ಬೇರೆ ನೆರೆ ದೂರನತ್ತೆ ಅಕ್ಕಳ ಮಾತ ಇನ್ನು ಕಲ್ತದ ಬೈದ್ರಿ ಎಂಕುಳು ಕಲ್ಪಂದೆ ಪಣಿ ಪಣಿ ಪೂಜೆ ಅಂತ ಒಂದಿತ್ತು ಎಂಕುಳ ಅಂತ ದೇವರೇ ಅಕ್ಕಳ ಪಣಿ ಹೆಚ್ಚ ಕಲ್ತೇನೆ ಹೆಚ್ಚ ಕಲ್ತದ ಮಂಡ ಕಟ್ತು ಅಂತೇನೆ. ಈ ಅಂಗಿದ್ದೆತ್ತದು ಪೋಂಡ ಬೊಕ್ಕರಿ ಮುಟ್ಟೇರಿ ಜೊತೆ ಅವಲ್ಲಿ ಐಟು ಪುಣಿ ಕೇನಿ ಐಕತ್ತೆ ಇತ್ತ ತುಳಿ ಅಪ್ಪ ಅಂಗಿದೆತ್ತು ಕೂಡಲೇ ಮಡಿಯಿಂದ ಆಪುಣು ಪಕ್ಕ ಮುಟ್ಟೇರಜ್ಜಿ ಇದ್ದ ದೈವದ ಜಾಗ ಪಕ್ಕ ಅಂಗಿದೆತ್ತು ದೂರ ಅಂತಂದೆ ಈರು ಬಣ್ಣಿ ಮಡಿ ಟುಪ್ಪಣು ಇದ್ದಿಂದ ದೈವ ನಿಕ್ಕುಳ್ಳ ಅಂಬರ್ತ ಹೋಯ್ತೋ ಒಂದು ಉಪ್ಪಾರ ಆ ಇಕ್ಕ ಬನ್ಪುಣಿ ಒಂಜಿ ಮುಂಡಾಸ್ತು ತರಕ್ಕೆ ಒಂಜಿ ಕೇಕಲಿಗೆ ಬೊಕ್ಕ ಒಂಜಿ ಮುಂಡು ಮುಕ್ಕಾಲು ತೀರ್ತು ಈತ ಕಟ್ಟದ ದೈವದ ಕೈತಲ್ಲ ನಿಕ್ಕುಳು ಉಂತೋಡು ಈ ಜಿನಾಮೆಡ್ಕೋರಿಗೆ ನೀರ ಬಾರ್ದಿಲಕ ದೀಪುಣಿ ಬರ್ಪುಣಿ ದೀಪುಣಿ ಬರ್ಪುಣಿ ಕಟ್ಟು ನೀರಗೆ ಬಿರಿಪು ನೀರಗೆ ನಂದ ಜಾಪ ಅಂಚ ಬಕ ಎಂಕಲೇನು ಪನ್ಪುಣಿ ಬಿರುವೇರು ಎಂದು ನಿಜ ಪುದರ್ ಬಿರುವೇರು ಹಾ ಬಿರುವೇರು ಎಂಕಲೆ ಓ ಇಕ್ಕಲ ತಯಾರು ಬಕ ಎಂಕಲೇನು ಬೈದನಕುಲು ಅಂದಲ ಪನ್ಪೇರು ಬೈದನಕುಲು ಬಂಡ ಒಳ್ತುಲ ಬೈದನಕುಲು ಅವು ಎಡ್ಡೆ ಸಪೋಟು ವೈದ್ಯನಕುಲು ವೈದ್ಯರು ವೈದ್ಯರು ಆ ವೈದ್ಯರು ಬಂಡ ಎಂಕಲು ಮರ್ತು ಮಾತ ಕೊರ್ಪ ಇತ್ತಲ ಎಂಕಲ ಸಂತಾನೋಡು ಕೆಲವು ಮಾತ ಬೇರೆ ನಾರು ತಪ್ಪು ಸೊಪ್ಪುದ ಮಾತ ಮದ್ದು ಕೊರೊಂದುಳ್ಳೆ ಇತ್ತ ಇನ್ನು ಫಲಿಪುಣೆ ಅಂತಂದು ಬಾಕಿ ದಕ್ಕಲ ಪಡಿ ಪಡಿ ಪತ್ತೊಂದೆ ಅನ್ನ ಬಕ್ಕ ಎಂಕಲ್ ಸುವರ್ಣೇರು ಅಂದಲ ಪನ್ಪೇರು. ಓ ಸುವರ್ಣೇರು ಬಂಡ ಎಂಕಲ್ ಬಂಗಾರದಂಚಿನ ಮನಸ್ಸು ದಕ್ಕಲು. ಹಾ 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 ನೀತೆ ಮೂಜಿ ಕೊಡ್ತು ಮಿತ್ತು ತಿರ್ತು ಹೋದು ಬೆಣ್ಣಿ ಮಲ್ಪುಜ ಮಲ್ಪುಜ ಬೆಣ್ಣಿ ಮಂತದ ಏನಾಂಡಲ್ಲ ಪಣವು ಕೊಡ್ತಿಂಡಲ್ಲ ಹಾಗೆ ಎಂಕಲ್ ಕೊಡ್ಪುಜನ ಆಗ ಬಾಕಿ ದೀಪ ನಮ್ಮ ದನಿ ಅಂಚೆ ಮನಸ್ಸಿನ ಬಾಚುಗು ಈತ ಬಾತೇರಿ ಪೆದಮ್ಮನೇರಿಯನ ಅವಳು ಪುಣಿ ಎಂಕಲ್ನ ಬಂಗಾರ ಮನಸ್ಸು ಅನ್ನಂದ ಅನ್ನಂತೆ ಅಂಚೆ ಬಂಗಾರ ಪಂಡ ಎಂಕಲ್ನ ಕತೆ ಜಿಂಜೊಂಡು ಸ್ವಾಮಿ ಬಕ್ಕ ದುಂಬು ತಾರಿದ ಕುಬೇಟ್ಲವರ ಎಂಕ್ಲಿಗೆ ದೇವರು ಪ್ರತ್ಯಕ್ಷ ಆತೆ ಅನ್ನಂದೆ ತಾರಿದ ಕುಬೇಕ್ ದೇವರು ಪ್ರತ್ಯಕ್ಷ ಅವಂಡರೆ ತಿರ್ತು ಮುಟ್ಟ ಜಪ್ಪುನ ಬೇಲೆ ಒರಿ ಅಲ್ಪಣೆ ಚಿಕ್ಕೊಂಡೆ ಅನ್ನಂದೆ ಎಂಕ್ಲಿ ಕೊಂಬುನು ಗುದ್ದುನಿಲ್ಲ ಪೆದಮ್ಮು ಕೊಂಬುನು ಕೊಯ್ಪುನಿಲ್ಲ ಪೆದಮ್ಮು ಆಯ್ತು ಊರಿನ ಬೊಟ್ಟು ಲಂಚನೆ ಒಂಜೋಂಜಿ ಅವಾಗ ಪ್ರತ್ಯಕ್ಷ ಆದ ಬಂಡರಿಗೆ ನಿಕ್ಕ ಇರ್ಪಣಿ ಆವ ಒರ್ಪಣಿ ಆವ ಅಂದ ಆದ್ರೆ ಎಂಕಲ್ನ ಹಿರಿಯಾರು ಬಂಡರಿಯರು ಒರ್ಪಣಿ ಆವು ಅವೆಲ್ಲ ಬಾರಿ ಬಂಗೋಡು ಕುಟು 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 ಕಾಂಡೆ எடுத்து ಕಾಂಡೆ ಕೊಂಚ ಈತ ತಿಂಜು ನನ್ನ ಒಲ್ಲ ಇರ್ಪಣಿ ನನ್ನ ಪಟ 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 ತಮಿಳ್ದು ಹೋತು ಕುಜಿ ನಾನೇ ಅನ್ಪಣಿ ಎಂಕಲ್ ನಾನೇ ಬರೋಟ ಆತೆ ಬರೀತೀನಿ ಮೂಳು ಬರ್ರಿ ನೀರು ಬೆಮ್ಮೆರಕ್ಕೆ ಬಿರೋ వచ్చారు అప్పుడు ಐಕ್ಯತೆ ಗಾದೆ ಅಂತ ನಾನೆಟ್ಟು ಬರೀ ನೀರೆಟ್ಟು వచ్చారు ಅಪ್ಪಜಿತ್ತಿ ಎಂಕ ಮರಲು ಪಕಾಡಿ ಇರಟ ಬಾತೆರ್ದುಗಳು ನೀರ್ನೆಲ್ಲ ಕೊಡ್ತಿದ್ದೆ ಎಣ್ಣೆಲ್ಲ ಕೊಡ್ತಿದ್ದೆ ಅದು ಈತ ಕೊಡ್ತಾನೆ ಮಳೆನ ಕೆಮ್ಮಿ ಹೊಡೆ ಹೊತ್ತು ಮಾಡು ಒಳ್ಳೆ ಸೀರಿಯಲ್ ತಗೊಂಡುಳ್ಳಲ್ಲ ಅಂದ ಎನ್ನ ಬಟ್ಟಿದ್ದಿ ಸೀರಿಯಲ್ ತಗೊಂಡುಳ್ಳಲ್ಲ ಅಂದ ಎನ್ನ ಬಟ್ಟಿದ್ದಿ ಶೇ ತೀರಾಗ ಓದ್ತಿದ್ದ ಜನಕಲ್ಲ ಕಥೆನೇ ಅವೇತಿ ಮುರಡಿ ಮದಿಮೆ ಜಾಣಕ್ಕೆ ಎನ್ನ ಅಮ್ಮೇರ್ನ ನೇಲಮ್ಮೇರ್ನ ಮೆಗ್ಗೆನ ತಮ್ಮಲೆನ ಅರವತ್ತನ ಪುಳ್ಳಿನ ಮಗನ ಮರ್ಮಲೆ ಕೊಂಜಿ ಮದಿಮೆ ಬಾರಿ ದೂರತ್ತಪ್ಪ ಮುಟ್ಟೊಂಡು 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 ಬನ್ನಿ ತಿಂಗಳು ಪೋಪುಣ ಬರ್ಪುಣ ಅಂತ ಕಮ್ಮಿ ಆತಿ ಅಂಚೆ ಮಾಲ್ಲ ಪೋಪುಣಿ ಕಮ್ಮಿ ಯಾಳ್ನ ಪೋಪುಣಿ ಯಾಳ್ನ ವರ ಕಾಂಡ ಪೋಯಿನ ಮಲ್ಲೆ ದಿಬ್ಬಣಗೆ ಎತ್ತಣಿ ಯಾನ್ ಬತ್ತೀನಿ ಬಕ್ಕ ಬಯ್ಯಕ ಬೋತ ದಿಬ್ಬಣ ಬಿರ ಮದಿಮೆ ಕರ್ತಿ ಇಲ್ಲಡೆ ಎತ್ತರ ಕಾಲೆಲ್ಲ ತೊಂಬರೇರೆ ಪೋಯಿನಿ ಆ ಅಲ್ಪ 4 ಸೀರೆ ಕೊಡ್ತೇನೆ ಮಲೆ 4 ಸೀರೆ ಈತ 4 ಸೀರೆ ಅಂತ ಒಂದುಳ್ಳಲ್ಲ ನಿಂಗೆ ಸಂಶಯ ಇದಿನ ಇದ್ದೊಡ್ತಿ ಅಪ್ಪ ಬೈದೊಡ್ಡು ಪಂಡೆ ಎಂಗ್ಲೇಕ್ ತುತ್ತಿಯರ ಇಜ್ಜತಿ ಯಾನ್ ಹೊರೋರ್ ತಾರಿದ ಕುಬೇಡ್ಕುಲೋ ನೆನ್ನ ಬಡಿದಿನ ಅಬ್ಬತ್ತರನ್ನು ತೂಪುಣಿ ಮುರಣಿ ಕೊಣ ಇದ್ರ 4 ಸೀರೆ ಉಂಡತಿ ಐನು ತುತ್ತುನಿ ಕುರು ಹಾಕಲ್ದು ಬರ್ಪುಣಿ ಮೇಟ್ ಚಾವಟ್ಟು ಲಾಯ್ಗೋಪುಣಿ ಕುಡಂಜನ್ ತುತ್ತುನಿ ಚಾವಟ್ಟೆ ಜಪ್ಪುನಿ ಕುರು ಹಾಕಲ್ದು ಲಾಯ್ಗೋಪುಣಿ ಬಕ್ಕರೆ ಚಾಲ್ ಗೋರ್ಪುಣಿ ಬುಡ್ಪಾವಣಿ ಉಳಾಯ್ಗೋಪುಣಿ ಪಾಪ ಓಡೆಲ್ಲ ಬಾರಿಜ್ಜತೆ ಬಕೈನಿ ಯಾಪ ತುತ್ತುನಿ ಐಕಡೆ ಒಂಜೇನು ಪುಜಲ್ಗ ಒಂಜೇನು ಈ ಮರಗಿಲ್ಗ ಒಂಜೇನು ತುತ್ತುನಿ ಒಂಜೇನು ಕೈಟ್ ಮಾಡಿ ನಾಡೇನ ತಿರ್ಗದ ಜಾಡಲ್ಲ ತೊಂದು ಪೊಳ್ದು ತಾರಿ ದಕ್ಕಬೇಕು ತೋಜುನಿ ಪಕ್ಕ ದಾದ ಅನ್ಕೊಂಡಿದ್ದು ಬಿಡ್ತೀನಿ ಇತ್ತಲ್ಲಿ ಎಂಕೊಂಜಿ ಸಂಶಯ ಅವೇ ಸೀರೆ ಅಂತ ಒಂದುಳ್ಳಲ್ಲ ಅಂತ ಎಂಕೊಂಜಿ ಸಂಶಯ ಒಳ್ಳೆ ಓ ಕಿನ್ನಿ ಕಿನ್ನಿ ಅಪ್ಪ ಕೆಬಿ ಬುಳೇದಿನಿ ಪುಡದಿಲ್ಲ ಅಂತ ಬುಳೇದಿನಿ ಇತ್ತ ಒಬ್ಬನು ಒಳ್ಳೆ ಉರೈನವ್ದು ನಾಲ್ಕು ಓ ನೀ ಯಾಪಲ್ಲ ಕೊಣ್ಣಕ್ಕೆ ಈ ಇದ್ದ ಕೊನ್ನ ಎಂಕ್ ಉಲೈಡಿ ಬೇಲೆ ಪುರ್ಸತುಂಡು ಎಂಕ್ ಬಂದಿಗೆ ಬಕ ಬೇಲೆ ಎಂಕಿದ್ದಾನೆ ಉಲೈಡಿ ಏತುಂಡು ಪೊಂಜೋಲೆ ಬೇಲೆ ಏತುಂಡು ಇಂದಿ ದಿಕ್ಕೇ ಗೊತ್ತುಂಡ ತುಕ ತಿರ್ಗು ಎಂಚನೆ ತಿರ್ಗುರು ತಿರ್ಗು ಆ ಏತುಂಡು ನೇಟ್ ಸೀರೆ ಎಂಚನೇನು ಅತ ಮುಜಿನಾಲೆಲ್ಲ ಹೊರಡೆ ತುತ್ತು ಅಂದಾನೆ ಬಲ ಬಲ ಫುಲ್ಲು ಅಂಚೆ ಅಂದೆ ಅಂಚೆ ತುತ್ತೆರ ಆಪುಂಡ ಅಂಚೆ ಈತ ತೋರಜ್ಜನು ಹೊರಡೆ ಇಂಚೆ ಈತ ತೋರ ಇದ್ರನೆ ಎಲ್ಲ ದೇವರೇ ಮುರಂದ ನಾಳೆ ಎಲ್ಲ ತುತ್ತೊಂದಾನ ಎಂಚನೆ ನಾಳೆ ತುತ್ತೊಂಬ ನಾನು ಈ ಲೆಪ್ಪನಾಗ ಈ ಸೀರೆನೆ ತೂವಂತು ನೀ ಅಂಕ ಅಂದಾಜು ಆತಂಡು ಎಂಚನೆ ಈ ಸೀರೆನೆ ತೂವಂತ ಒಕೆಯನ ತಿದೈ ಒಡೆಯಲಲ್ಲೇ ತೋ ಪೂಜಾರಿ ಇದು ಇಲ್ಲಡೆ ಸೀರೆ ನಾಂಡದ ತೂವೊಂದು ಪೊಟ್ಟ ಐಕೆ ಈ ನಮ್ನದಲ್ಲ ತುತ್ತಾಯ್ತಾಣ ಮಾರತಿ ಒಂಜಿ ಮೆತ್ತದ ಮಾರತಿ ಒಟ್ಟಾತನ ಕೋರಾಗಿ ಮೆತ್ತ ಇಲ್ಲ ಆ ನಮ್ನೆ ಮೆತ್ತ ಒಟ್ಟ ಏನ ಕೊರಕ್ಕೆ ಪುಳ್ಳಿಲ್ಲ ಬನ್ನಿ ಸೇಡಿ ಮಣ್ಣೆಲ್ಲ ಕಳ್ಳತ್ತು ಮೆತ್ತ ರಂಚ ಮೆತ್ತದ ಓ ದೇವರೇ ನೆಟ್ ಏತು ಸೀರೆ ಎತ್ತುಂಡು ಸೀರೆ ಸೀರೆ ಒಂಜೆಪ್ಪು ಒಂಜಿ ಬಕ್ಕ ಹೊರಗೆ ತೋರ ಇದ್ರು ನಿಂಚಿ ಎಂಚಿನ ಅದು ತೋರ ತೋಚಿ ನಿಂಗೆ ಏಪಲ್ ಹೊಡೆದಿಲ್ಲ ಏಪಲನು ತೋರಾತ ನಾನು ಅವ ಅಂಚೆನೆ ಅಂಚೆ ಗಂಡನ ಕಣ್ಣಿಗೆ ಬೊಡದಿ ಏಪಲ ಪುಟ್ಟೆನ ಪುಟ್ಟೆನ ತೋರ ತೋರ ಅದು ತೋಜಿಂದನೆ ಪೊರ್ಲು ಪೊರ್ಲತ್ತ ಅವೇ ಎಂಕೊಂಜಿ ತಿರ್ಲತ್ತ ಕೆಲವು ಸಲ ತಿರ್ಲ ಒಂದು ಮರಲ ಹಾಕೊಂಡಿದ್ನ ಅತ್ತ ಮರಲಿಲ್ಲ ಬೋರ್ಡ್ ಐಟ್ ಒಂಜಿ ಪೊರ್ಲುಲ ಬೋರ್ಡ್ ಅವಂದೆ ಪೊರ್ಲುಲ ಬೋರ್ಡ್ ಐಟ್ ಒಂಜಿ ಉರ್ಲುಲ ಬೋರ್ಡ್ ಉರ್ಲು ಏನಕ್ಕೆ ಕಿಲಿಗೆ ಇರುವೆರೆಗಳ ಒಂಜಿ ಉರ್ಲು ಅಯ್ಯಪ್ಪನೆ ಪಾಡ್ದೇರೆ ದೇವರೇ ಪಾಡ್ದೇರೆ ಅಂಡ ವಾಕೇರ್ ಮುಟ್ಟ ಒರಿಯೊಡ್ಚ ಒರಿಯೊಡ ಇತ್ತೆ ರಟ್ಟಿನೊಟ್ಟು ಒಂಜಿ ಪಣಿ ಪಣಿ ಸೀಮೆ ಸೀಮೆ ಚಳಿ ಶುರು ಆತಿನತ್ತ ಎಂಚಿನ ಪಗೆಲೆಟ್ಟೆ ಬ್ಯಾಂಕ್ ಬಯ್ಯಾನ ಒಂಜಿ ಮುಜಿ ಮುಜರಂಟೆ ಮುಟ್ಟ ಒಂಜಿ ಪುಳ್ಳೆ ಕಂಡ ಮುಟ್ಟ ಅಂತ ಸೀಮೆ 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 ಅಂತ ಚಳಿ ಅಂತ ಯಾಪ ವರ್ಷ ಅರ್ಪುಣ ಅಂದಾಜು ಇಜ್ಜಿ ಹೊರರೆಂಗಳ ಆಯನಗಣಗ ವರ್ಷ ಬರ್ಪುಣ ಉಂಡು ಅಂದೆ ಈ ಒಡ್ಡಾಲ ತೋಜಿ ಬಣಿ ಬಯ್ಯಾನಗ ಅಪ್ಪುಣ ಅಡೆಗೆ ಜಾರು ಬಯ್ಯಡಾದ ಮುಗಲ ಒಂದು ಬರ್ಪುಂಡೆ ವರ್ಷ ಬೂರ್ನ ತೋಜಿ ತೋಜಿ ಜತ್ತ ಬಯ್ಯ ಬಯ್ಯಗಾನಗ ಮುಗಲ ಅಪ್ಪುನ ಅತ್ತ ದಿಕ್ಕೆ ಉಲೈ ದಾದ ಅಂತ ಉಂಟು ಉಲೈಡು ಉಲೈಡು ಗೊಬ್ಬೊಂದಿತ್ತೀನಿ ಅನ್ನ ಏರ್ದ ಉಲೈಡಿ ಎಂಚಿನೆ ಅಪ್ಪೆಲ್ಲುಡು ಎಂಚಿನ ಅಲ್ಪುನ ಅದರ ಬಾಚುನ ಬಡಿದ್ವಿ ನೀವು ಅತ್ತಲ್ಲ ಗೊಬ್ಬೇರೆ ಏರಿ ಬಾಚುನ ಬಡಿದ್ವಿ ಎಂಡ ಪಾತೆರೆ ಅಟ ಆಯಂಡ ಉರ್ಜು ಆಲ ನಿಂಡ ಬಾರಿ ಎಡ್ಡೆಡ್ ಮುರುಳು ಒಂದುಳ್ಳಲ್ಲ ನಿಖಿಲ್ ಆನಂಜೋಡಿ ಎಂಚಿನಲ ಮತ್ತೊಳ್ಳಿ ಎಂಕಿಲ್ ಪೊಂಜೋಲು ಮಾತ್ರ ಅಂಚೆಜ್ಜಿ ಅಂಚೆಜ್ಜಿ ದೇಗ್ ನಿಖಿಲ್ ಇಲ್ಲಾದ ಪಿದಾಯಿ ಪೋಯ್ಬೇಕ ಎಂಕ್ಲೆಗ್ ಅಕ್ಲೆ ಗತಿ ಅತ್ತ ಪಾತ್ರೆ ಅಕಲ್ಡನೆ ಪಾತ್ರ ಹೊಡ್ಚೆ ಮುರಣಿ ಕಣ ಇದ್ರೆ ನೀರುಳ್ಳಿನ ಮಾತು ಅಲ್ಲಿಗೆ ಕೊಡ್ತಾ ಫಿರಾಂತು ಕೊಡ್ತಿದ್ದಾಳೆ ಲೆಕ್ಕ ಬಂಡಲ ಬಾಚು ಹಣ್ಣಿನ ನೀರುಳ್ಳಿ ಸುಧಾರ್ತೆ ಎಲ್ಲ ದೇವರೇ ಬಾಚು ಎಡ್ಡೆಗಳು ಒಳ್ಳೆ ಆಳುಗಳು ಆ ಹಣೆ ಬರ ಕೆಟ್ಟನಾಯಿ ಮಾತೆಲ್ಲ ಮನ್ಪುನ ಅಂದು ಇನ್ನ ಕೆಬಿಟ್ಟು ಊದು ನಾಂದೈ ಇತ್ತಿನಲ್ಲ ಇಜ್ಜನ್ನಲ್ಲ ಇತ್ತೆ ನಿಖಿಲ ಎಂಚಿನ ಗೊಬ್ಬಂತ ನಿಂಚಿನ ಎಂಚಿನ ಗೊಬ್ಬೊಂದಿತ್ತನತ್ತು ಅಂದಿ ಇಲ್ಲ ಉಲೈಡ್ ಒಂಜಿ ಸಾಮಾನು ಇಜ್ಜಿ ಓ ಒಂಜಿ ಸಾಮಾನು ಇತ್ತು ಅಂಡೆ ಮುಂಚೆಜ್ಜಿ ಇದು ಮುರಣಿ ಗಂತರ ಮುಂಚೆ ಹೋಗಿಡ ಮುರಣಿ ಮುರಣಿ ಈತ ಮಳ್ಳ ಕಟ್ಟಗಣ ಇದೆ ಏತಿ ಏತಿ ಆತ ಮುಂಚೆ ಇರ್ತದೆ ಅಯ್ಯ ದೇವರೇ ನಾಲೊಟ್ಟಿ ಮುಂಚೆ ಇಡೀ ತಿಂಗಳಿಗೆ ಬರ್ಪಡ ಬರ್ಲಿಗೆ ಮುಂಚಿನ ಅಂಚೆ ಕಚ್ಪನ್ ಪೆರಲ್ಲಿ ಓಕೆ ಇಂಚ ಮುಂಚಿನ ಅಂಚೆ ಕಚ್ಪನ್ ಪೆರನೇ ಬಲ್ಲಿ ಓಕೆ ಇಂಚ ಬಲ್ಲಿ ಐನು ಮೂಜಿ ಫಾಲು ಅನ್ಪೋಡು ತೊಟ್ಟು ಬೇತ ಬಿತ್ತು ಬೇತ ಚೋಲಿ ಬೇತ ಒಂಜಿ ದಿನ ಚೋಲಿ ಬಾರ್ದು ಕಚ್ ಪನ್ಪೋಡು ಒಂಜಿ ದಿನ ಬಿತ್ತು ಬಾರ್ದು ಕಚ್ ಪನ್ಪೋಡು ಒಂಜಿ ದಿನ ತೊಟ್ಟು ಬಾರ್ದು ಕಚ್ ಪೋಡು ಅಪ್ಪ ಕಜಿಪುಳ ಬಗೆ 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 ಆಪು ಆಡಿ ಅಲ್ಬಕ್ಕೆ ನಾಯಿಲ ಊಸದ್ದ ಕಜಿಪುನು ಡಾಯಕ್ ಬೇತ ಸಾಮಾನ್ಲ ಪಾಡೋಡಿ ಅಂದ ಕೊತ್ತೆ ಮಿರಿ ಬಾಡು ಜೀರಿಗೆ ಬಾಡು ಬೇತ ಎಂಚಿನ ಉಂಡು ಬರ್ಲಿಗೆ ಅಲ್ಪ ಹೋಗಿ ಚಂದಿನಿ ಉಪ್ಪುಂಡ ತೆರಿಯರು ಬಂತೇರು ಇಲ್ಲಡು ಉಪ್ಪು ಖಾಲಿ ಅರೆವಲ್ಲಿಗೆ ಅಂದ್ರೆ ನಮ್ಮ ಇಲ್ಲಡು ಉಪ್ಪು ಖಾಲಿ ಅದು ಎರಡೆರಡು ಸಾಲ ಬತ್ತೊಂದು ಹೊರಡು ಉಪ್ಪು ಖಾಲಿ ಉಪ್ಪು ಕಲ್ಲು ಕಲ್ಲು ಬಾಡ್ರೆ ಬಲ್ಲಿ ಉಪ್ಪುನ ನೀರು ಮಂತದ ಒಂಜಿ ಬಾಜ ನಡು ಬಾಡು ಕಾಜಿ ಕೊದಿಪೇರೆ ನಗ ದೆಪ್ಪೋಡು ಕಲಿಪೋಡು ಆತಿ ಎಂಚಿನ ಉಪ್ಪು ಹೆಚ್ಚ ಹೆಚ್ಚವಡ್ನ ಎಂಚಿನ ತಲಿಪುನವು ಉಪ್ಪು ಆತ ತಲ್ತನಾರುಂಡು ಗಾದೆ ಗಾಂಧಿ ಜನ ಉಪ್ಪಿಗಿಂತ ರುಚಿ ಇಲ್ಲ ಅವೇ ಆತರ ಒಂಜಿ ಗಾದೆ ಬರ್ಪುಂಡಿರ್ನ ನಾಲೈದು ಒಕ್ಕದಾರಜ್ಜಿ ಅಂದ್ರೆ ತಾರೆ ಉಂಡ ಒಂಜಿ ತಾರೆ ಇದು ಮುರಡು ಹತ್ತು ಗಂಟೆ ತಾರೆ ಮುಗಿದ ಏತ್ ಏತ್ ಕಂಡಾರಲ್ಪ ಮುರಣಿನಲ್ಲಿ ತಾರನಂತು ತಾರೆ ಗಣತಿನ ತಾರೆ ಎತ್ತಾರನ ನಾಲ್ ತಾರೆ ಕಂಡಾರಂದ ಒಂಜಿ ತಿಂಗಳಿಗೆ ನಾಲ್ ತಾರೆ ಬರುವ ಎಂಚಿನ ಸೊರಪುನ ತಾರೆ ತಾರೈನು ಪೆರೇರೆ ಬರ್ಲಿ ಒಕ್ಕ ಎಂಚಿನ ಒಂಜಿ ಗಡಿನ ನಾಲ್ ಗಡಿ ಮನ್ಪೊಡು ಇಡೀ ತಾರೈನು ರಡ್ಡು ಮನ್ಪೊಡು ಒಂಜಿ ಗಡಿನ ನಾಲ್ ಮನ್ಪೊಡು ಆತ ಸಾಮಾನ್ ಬಾಯ್ಬೇಕು ಕಳ್ಳು ಒಂಜಿ ಗಡಿ ಅರ್ಧ ನಾಳೆ ಒಂಜಿ ಪಾಲನ್ ಪಾಡು ಕಳ್ಳು ತಿರ್ಗನಾಗ ನಾಲ್ ಮೇಕ ನೀ ತಿರ್ಗ ತಿರ್ಗದೈತ ಪೇರು ಜತ್ತಂಡಾರ ಅವೇ ಕಜಿಪುಗು ರುಚಿ ಅಂದ ಅಪ್ಪಗ ಬರ್ಪೂಜ ತಿಂಗಳು ರಡ್ಡು ಮುಟ್ಟ ಬರ್ಪೂಜ ಅದೇ ಯಾಂದಾಲ ಅಂಚ ಕಜಿಪ್ ಮಲ್ಪೆ ಅಂಡ ಇದನ್ನ ನಾಲೈಗು ಸೊಗಸಾವಡೆವು ಕೇಳಿದಾರ ಇನಿ ಚಟ್ನಿ ಏನ ನಿಕ್ಕೆ ಬೇಕಾದಾಲ ಕಡಿಪುಗು ಅದು ಚಟ್ನಿಗೆ ದಾದಾಂಡಲ ಕೊಡಕ್ಕೆ ಪಾಡು ಅಪ್ಪ ಚಟ್ನಿ ಇಲ್ಲ ಹಾಕು ತೊಳ್ತು ಎಂಚಿನ ಅಂಡಲ ಪಾಡು ತೊಲ್ಪುನು ಎಂಚಿನ ತೊಲ್ಪುನು ತೊಲ್ಪುನು ಅಂಡಲ ತಪ್ಪು ಏಪಲಂಚಿನ ಇಂದೀತೆ ಏಪಲಾಯಿಡ ಪಂಡಲ ಯಾನೆನ ರಾಗ ಹೋಯ್ತೊಂದೆಪ್ಪುನು ಈ ರೈ ಕೊಂಚ ಪಿರಿ ಪಣೊಂದೆಪ್ಪುನು ಒಟ್ಟಾರೆ ನಮ್ಮ ಬಂಗ ಮುಗಿಯರಿಗೆ ಇತ್ತೆ ಯಾಂದಾನೆ ಮನ್ಪಂದ ಉಳ್ಳುದೆ ನಾನು ಪೆನ್ ಪೂಜಾ ಮುಸರ್ತಿ ಮಿತ್ತ ತಿರ್ತು ಪೋದು ಬರ್ಪೂಜಾ ಎಂಚಿನೋ ಬಗ ಕಾಂಡೆ ಪೋಪರ ಬಯ್ಯವರ ಪರ ಈರು ಕಾಂಡೆ ಪೋಡುದು ಬಯ್ಯ ಮುಟ್ಟ ಯಾನು ಮುಳು ಎಂಚಿನ ಅವಡು ಒತ್ತೇ ಕುಲೊಂದು ಎಂಕ ಬೇಜಾರ ಪೂಜಾ ಅವ ನಿಕ್ಕ ಬಾಚುನ ಬಡದಿದ್ದಲ್ಲ ಇಜಿನ ಈ ಮೇಟ್ ರಡ್ಡು ಪೊಂಜೋಳಿ ಜರಾಕಲ್ ಹೋದ ಕೊಂಚ ಪಾತ್ರ ಕೆರೆ ತಗೈತಲ್ ಕುಳುದು ಅಂದಿ ಬಾಚುನ ಬಡಿದಿಲ್ಲ ಪೋಂಡ ಏಪಲ್ ಇಪ್ಪುಜಲ ಒಂಜಿ ದಿನ ಮಗನೆಲ್ಲಾಗಿ ಒಂದಿನ ಮಗನ ಬಡಿದಿಲ್ಲ ಅವಳು ಮದುವೆಗೆ ಮೂಲು ನಿಶ್ಚಯಕ್ಕೆ ಮೂಲು ಬಯಕೆಗೆ ಅವಳು ಮಸಿರಿಗೆ ಅವು ಈ ಬೋತಿ ಜನ ಮುರಣಿ ಬೋತು ನಾಲ್ ಸೀರೆ ಬಂತದ್ದು ಇದ್ದಲ್ಲ ಏನೆಲ್ಲ ಎನ್ನ ಮಾವಿನ ಮೆಕ್ಕಿನ ಅಂಚ ಅಕ್ಕಿ ಅಕಲ್ ಮತ್ತೆ ಓಡೆ ಹೋಗ್ಪುನಿ ಅಕಲೆ ಜೋಕುಲೆಲ್ಲಡೆ ಹೋಗ್ಪುನಿ ಅಂದ ಎನ್ನ ಹಣೆ ಬರಕು ಎನ್ನ ಬಂಜಿಡು ಒಂಜಿ ಪುರಿಲ ಕೊಟ್ಟಿವಿ ಇದನಿಕ್ ಬಂಜಿಡು ಪುರಿಯಾತ ಜಿಂದ ಮಂಡೆ ಚಣ ಮಾರಾಜಿ ಮುರಣಿ ಕುಂದ ಇಂಡ ಬೆಲ್ಲದ ರಾವೆ ಇದ್ದ ಪುಲಾಂಡ ಲಕ್ಕುಡು ಸಮಾತಿನ ದೆತೊಣು ಪುರಿ ಮನದಡಿ ಮೇಜುಲು ನೀ ದಾಯಗೆ ಏನ ಬಂಜಿ ಹಾಳು ಮಾಡ್ಬೇಕ ಈತಾಣಿ ಬಂಜಿಡು ಒಂಜಿಲ ಪುರಿ ಜಿಂದ ಪುರಿ ಬಣ್ಣ ಅಂಚನೆ ಬಕೋ ಅಂಚತ್ತಿ ಅಲೆ ನಂಗೆ ಮದುವೆ ಆದ ಏತು ಸಮಯ ಅಂಡು ಅತ್ತ ಜೋಕುಲುಲ್ಲನ ಬನ್ನೆಗೆ ವಾ ಅವ್ವ ಅವ್ವ ಇತ್ತಾತಿ ಒಂದು ಪುಡ ಐಕ ಮಾತ ಮಂಡೆ ಚಾನ್ ಬೇರೆ ಅಲ್ಲಿ ನಂಗೆ ಜೋಕುಲು ಅಂತಿದ್ದು ಮನ್ ಬಂದ ಕುಳ್ಳು ಅವ ಪುಂಡ ನಮ್ಮ ಜೋಕುಲಿಂದ ಬಡ್ಚ ಅವು ಬೋಡನಗ ಬೋಡಾಪುಂಡು ಬಡ್ಚಾನಗ ಬಡ್ಚಾಪುಂಡು ಅಂದ ಕೆಲವು ಜೋಕುಲು ಇತ್ತಿನ ಅವಸ್ಥೆ ತುಳಗೆ ನಾಲು ಮಾರ್ಗೋಡು ನಾಲು ತೋಟುಡು ನಾಲು ಓಲೋಲು ಏರరకు ಉಪದ್ರ ಕೊರೊಂದು ಉಪ್ಪ ಎಂಚಿನ ರಗಲಂಡ ಅಂಚತ್ತಿ ಜೋಕುಲು ಎಂಚನೇ ಪಡಿ ಪೆತ್ತಿನ ಅಪ್ಪೆಗೆ ಅಪ್ಪೆ ಪೊಣ್ಣ ಕೊಂಚ ಅಪ್ಪೆ ತನ ಬಂದು ಸಾರ್ಥಕ ಆವಡ್ಡ ಜೋಕುಲು ಬೋಡೆ ಅಂದ್ಯ ಅಂದ ಯಾನಂಜಿ ಕುಸಾಲ್ಗೆ ಬಂಡಿನ್ಯಾ ಎಂಚಿನ ಅವನಿಗೆ ಗಾದೆ ಉಂಟತ್ತ ಪೆತ್ತಿನಕ್ಲೆಗೆ ಪೆರ್ಪುಡೆ ಅಂಡಲ ಮಾಕೇನೆ ಅಂದು ಅತ್ತ ಅಂಡ ದಾದ ಅನ್ಪುನಿ ದಾದ ಮಲ್ಪುನು ನಮ್ಮ ಅನೇಟ ಆತು ಬರುತ್ತನ್ನ ಆತೆ ಆಪುನು ಒಂದೇ ಐದು ಹೆಚ್ಚ ಬರುತ್ತೆ ಎರಡು ಹೆಚ್ಚ ಆದು ಒಕ್ಕೊಂಜಿ ದಾದತ್ತುಂಡಿ ಕಂಡ ಎಡ್ಡೆತ್ತುಂಡಲ್ಲ ನಮ್ಮ ಬಿತ್ತುನ ಬಿತ್ತು ಎಡ್ಡೆ ಪೊಡಿಗೆ ಬಿತ್ತು ಪೊಟ್ಟಾಂಡ ಓಲು ಮುಳೆ ಆಪುಣ ಬರ್ಲೆಗೆ ಅನ್ನ ಬಿತ್ತು ಪೊಟ್ಟುಂದತ್ತು ಹೊರರ ಮಣ್ಣದ ಗುಣ ಲಂಚನೆ ಪುಣಿ ಏಕೆ ಬಿತ್ತು ಬಣ್ಣಲ ಕೆಲವು ಮಣ್ಣು ಬರ್ಪುಣಿ ಮಣ್ಣದ ಲಕ್ಷಣ ಲಂಚನೆ ಅಂದ ಅನ್ನ ಇತ ಅವು ಮಾತ ಸೈಯಡ್ ಇತ ಜೋಕುಲಿಕ್ಕಿಂದೇ ಪಣ ನಿಕ್ಕ ಯಾನು ಬಾಳೆ ಎಂಕ ಈ ಬಾಳೆ ಹೊರವರು ಏನನ್ನು ಈ ಮಾನವನಿ ಹೊರವರು ನೀನನ್ನು ಯಾನ ಮಾನವನಿ ದಾಣ ಹಾಕ್ಲು ಸೋಕೆ ಇಲ್ಲದ ಜಾಗ ಇಟ್ಕೊಳ್ಳೋ ನಿಂಚ ಪಾತಿರಡ ಸಾಧ್ಯ ಬೋಪನಕ್ಲೆ ಇಂಚ ಅಂದಾವು ಇತ್ತೆ ಹೊರವರು ಬೆಂಗನ ಕಿಂಡಲ ಅಡೆಗೆ ತೆಲಿಕ್ಕು ಉಪ್ಪು ಅರ್ದು ಉಪ್ಪಟ್ಟು ನಕ್ಕದ ಬೆಂಗನ ಅಂದ ಆಲೆತ್ತದ ಉಂಪುಜ ಇಂಚನೆ ಉಂದುಲ ಬಾಲೆ ಬಾಲೆ ಅಂದು ನಾನೊಂಜಿ ತೊಟ್ಟಿಲು ಕಟ್ಟು ಇರೇನು ಮಾನಾರಿಗೆ ಎಂಕ ತೊಟ್ಟಿಲು ಹೊಡ್ತಿ ನಿನ್ನೊಂಜಿ ಸೀರೆಡ್ ನೇಲೆ ಒಡ್ನಾರಿ ನೆಲೋ ಒಂದು ಉಪ್ಪು ಅದೇ ಸೀರೆಡ್ ನೇಲೆ ಬಣ್ಣತ್ತ ಏಪ ಜೊತೆ ಕೊಡ್ತಾನ ಸೀರೆ ಒಂದು ತುಯ್ಯಾರೊಂದು ಅటు ಪುಳ್ಳಿ ಪುಳ್ಳಿ ಆತು ಸೋಕುನು ಮುನ್ನೋಡು ಜೊತೆ ಕೊಡ್ತಾನ ಸೀರೆವು ಮುನ್ನೋಡು 2 ವರ್ಷ ಅಲ್ಲ ಅಂದ ನಾನು ಒಂಜಿ ವರ್ಷ ಪುಡಿ ಒಂಜಿ 4 ತಿಂಗಳು ಹೋನಾಗ ಪಡೆಯು ಮಾತ ಇದ ಮುರಂದ ನಾಲು ಉಂಡ ತಾವು ಬರೆಯಲು ಮತ್ತೆ ಪಾಡ್ದು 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 ಸಾಕಾಂಡು ಅಲೆ ಎಂಕೀರಿ ಇಡಿ ಬನ್ನಾಗ ಒಂಜಿ ಸೀರೆ ಬತ್ತೊಂದು ಬರು ಸೀರೆ ಅಂದ್ ಏನು ಮೂರ್ತಿಗೆ ಓಪಣೆ ಸೀರೆಗೆ ಓಪಣೆ ಇಡೀ ಕಾಮುತೇರು ನಾಡೆ ಓಪಣೆ ಜವಳಿದ ಕಟ್ಟೆಗೆ ಹೋಲಿ ಬೋಡ ಅಂದ್ ಆ ತೂಕ ಬಯ್ಯಾಣಗ ತೂಕ ಬಯ್ಯಾಣಗ ದೆಂಚಿ ನಾವು ಒಂಜಿ ಸೀರೆ ಅಂತ ಒಂಜಿ ಸೀರೆ ಅವ ಏನು ಮಾಡು ಅದು ಇರಗೆ ಇರಗೆ ಚಿಕ್ಕನಾದ ವಾತಾರ್ಪಣ ಆಗ್ತಾವು ನಾನು ಏಡೇರು ಗಸರಗಳು ಪೂರ ಸುತ್ತ ಅಂಚಿನ ಬಗೋ ಅಂಚಿನ ಅಂಚಿನ ರಂಗದ ಅಲೆ ಓ ಬಾಣ ಬಲ್ಲಿದ ಅಕ್ಕಸ ನೀಲಿದ ಅಕ್ಕಸ ನೀಲಿ ಅಕ್ಕಸ ನೀಲಿದ ಸೀರೆ ಐದು ನಡುಟು ಪುಲ್ಲಿ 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 ಪೋಡು ಚಂದ್ರ ಎಲ್ಲ ಸೂರ್ಯ ಎಲ್ಲ ಒಡ್ಚ ಹೌದಾ ಈಗ ಅಯ್ಯೋ ಪೊರ್ಲು ಸೆರಂಗದ ಕೊಡಿಟ್ಟು ಚಂದ್ರ ಸೂರ್ಯ ಈ ಮೇಟು ಕಟೆಟ್ಟು ರಾಹುಲ ಕೇತುಲ ಎತ್ತನ ಸೀರೆ ಪೊರ್ಲು ಬಾಕಿದ ಪುಂಜೋಳೆಗಳು ಅಂದಾಜಾಪು ಇಂಚಿನನೆ ದೆಪ್ಪುಗ ಅವು ರಥದ ಬಲಿತೆ ದುಡ್ಕೊಂಡವ್ರ ಹೇಗ ಅವು ಸೂರ್ಯ ಚಂದ್ರ ಇತ್ತು ನಿಕ್ಕೊಡ್ಚಪ್ಪ ಹೆಂಗ್ ಕೊಡ್ಚವು ನಿಕ್ಕ ಗಾಳಿ ಮೆನ್ಪುರಿ ಬಾರಂಡೆ ಅತ್ತ ಆತ ಮಾತ್ರ ಅದೇ ಕಾರ್ ಆಗೇಲ ಒಪ್ಪುಡು ಹೌದಾ ಕಾರ್ ಆಗೇಲ ಅನ್ಪುಳ ಈಗ ಅವು ಅತ್ತಿ ಸೀರೆದ ಕಾರ್ ಇದೆ ಸೀರೆಗಳ ಕಾರ್ ಬರ್ಪುಡ ಸೀರೆಗೆ ತಾರ್ ಬರ್ಪುಡಗೆ ಅಂದೆ ಕಾರ್ ಬರ್ಪುಣ ಹೆಂಗ್ ಗೊತ್ತಿ ಅಲೆ ಅವಳುಂಡತ್ತಿ ಅವಾಗೇಲ ಒಪ್ಪುಡು ಬಂದು ಅವಾಗೇಳ ಒಪ್ಪುಡು ಅಂದೆ ಐಕೊಂಜಿ ಮಾತಿರಿ ಗುರು ಮೊಟ್ಟೆ ಅವಾಗೇಳ ಪತ್ರ ತುಂತು ಯಾನ್ ಹೋದ್ ಹೋದ್ ಇಡ ಬಂತತ್ತ ಎನ್ನ ತಾರೀಕು ಮಂಡೆ ಕೊತ್ತಲ್ ಗಿಡ ಹಾಕು ಹಾಕು ಕತ್ತು ಹೊರಡ ಐಕ್ಲ ತಯಾರಲ್ಲ ಇರು ಕುಶಾಲಿಗೆ ವಂಡಿನಿ ಮಾರಾಯ್ತಿ ಕುಶಲ ಯಾ ನಿಂಡ ಕುಶಲ ವಾತಿರದೆ ಬೇತೇರ್ದ ಕುಶಲ ವಾತಿರ್ದ ಬಡಿಗೆ ಅವಂದೆ ಅಂದಿ ಸೀರೆ ಸೀರೆ ಕಣ ಬರತ್ತ ಸೀರೆ ಮಾತ್ರ ಸೀರೆ ಗುಂಜಿ ರವಕ್ಕೆ ಬಡ್ಚ ಇತ್ತೆ ಸೀರೆ ರವಕ್ಕೆಲ್ಲ ಬಡ ಬೊಕ್ಕ ರವಕ್ಕೆ ಮಾಡ್ರೆ ಅಪ್ಪಂಡ ನಿಕ್ಲಿಗೆ ಪುಂಜುಳಿ ಕೊಂಚ ಏತು ಕುಂಟು ಮಾರಾಯ್ತಿ ತುಚ್ಚೇರೆ ಎಂಕ್ಲೆ ಗಂಡ ರಗಾಲೆ ರಟ್ಟೆನ ಪೊದೆತ್ತನ ಸೀದಾ ಫೋನ್ ಅಂದ ಬಕ ಎಂಕ್ಲೆ ಗಂಚತ್ತು ಕೊಂಜೋಡು ಎಂಕ್ಲವೇ ಮಾನ ಮರ್ಯಾದೆ ಒಂದು ಉಂಡೆ ಎಂಕ್ಲೆಗೆ ಬಕ ಎಂಕ್ಲೆಗೆ ಏನೇ ಗೊತ್ತು ಎಂಕ್ಲೆಗೆ ಇತ್ತಂಡ ತನಿಕ್ಲೆಗೆ ಮಾನ ಮರ್ಯಾದೆ ಪುಣಿ ಇತ್ತೆ ರವಕ್ಕೆ ಕಣಪುಜ ರಾಜ್ಯ ರವಕ್ಕೆ ಕಣ್ಣಾರಾಯಣ ಲಪ್ಪೋಚ ಲಪ್ಪೋಡು ಲಪ್ಪುವೆ ಉಡುಪನಾಯಕನ ಅಡೆ ಓಡ್ಚ ಅಡೆ ಬಾಚಿ ಆಯ್ ಆಯ್ ಬಿತ್ತಿದ್ದಿತ್ತು ಪೂರ ಲಪ್ಪು ಹಣೆ ತಡ ಓಡ್ಚಿ ಆ ಓಡ್ಚ ಲಪ್ಪು ಏನೇಂಜಿ ಲಪ್ಪುನು ಏನ್ ಲತ್ತು ಅಂದಾಜು ಕೊಣಪೆ ಅಲ್ಲತ್ತೆ ಅಂದಾಜಿದ ಎಂಚ ತುಲೆ ಏತು ಏತು ನಿಂಗೆ ಅಂದಾಜು ಕೊಣಪೆ ಹಾ ಒಂಜಾರೆ ರಡ್ಡು ಬಿರೆಲ್ಲ ಒಂಜಾರೆಲ್ಲ ಅವು ಏನ್ ಕೊಣಪೆ ಇತ್ತು ಅವೇನ ಪತ್ತೊಂದು ಒಪ್ಪನ ಪತ್ತೊಂದು ಅವ ಹೆಚ್ಚು ಕಮ್ಮಿ ಅಂಡ ಅಂಚಿ ಪೋಣಗ ಅವ ಈತನ ಲತ್ತದು ದೆತ್ತು ಕೊರ್ಪೆ ಬೊಕ ಬೇರಿ ಆತ ಅವ ಅಂದಾಜು ಅಂದೆಪ್ಪು ಎಂಚಿನವು ಬೇರಿ ಬೇರಿ ಇದು ಬೇಲ್ದಾತು ಮಲ್ಲ ಬೋಡ ಬಾಯಿ ಬಿರೌಡು ಕಂಡಿದಿ ಓಡು ಕಂಡಿ ಅಂದಿ ಕಂಡಿ ಪುಡೇಕಲ ಬೋಡ ಪುಡೇಕೆ ಎಂಚಿನೇಕ್ ಅತ್ತಲ್ಲ ಗಾಳಿ ಪುಕ್ಕುಂಡ ಬೊಗ್ಗಡು ಇದ ಕರ್ಮ ಬಟ್ಟೆ ಅಂಚತ್ತು ಬೊಕ ಒಂಜಿ ಬಳ್ಳು ಮೀನು ಬರ್ತ ಬಿರವು ಹೋಯ್ತು ಕಟ್ಟೆರೆ ಎಂಚಿನೇನು ಉಳೈ ಜಾಗ ಕಮ್ಮಿ ಅಂಡ ಕೆಲವು ವೈರಸ್ ಮಾತ್ರ ಮೂಲೆ ಆಜಿಡೋಡು ಇದು ಮೀಸೆಡ್ ಆಜಿಟ್ಟು ಆಜಿಡೋಡ ಆಜಿಡು ಅಂಚತೋಡು ಆಜಿಡೋಡ ಆಜಿ ಸೋಗಲೇನೆ ನಿಂಡ ಸೋಗಲೆ ಆತರದ ಬಕ ಅಲ್ಡ ಒಂದು ಸೋಗಲೆ ಆತರದ ಎರಡು ಎರಡ ಅವ ಅಲ್ಡ ಅಂತ ಬಂಡವನು ನಿಕ್ಕು ಶುರುವಾಣ ಎರಡು ಅಲ್ಡ ಪಂಡು ನಾನು ಅಲ್ಡ ಬತ್ತಾರ ಅಪ್ಪನ ಅಂದ ನಿಂಡ ಬಾತೇರ್ನ ಎಂಟು ಬಾಕ್ಯವೆ ತುಕ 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 ಒಂಜಾರೆ ಈತಗಂತುన్నాಡತ್ತ ಅಂದಾಜಾಪ್ ಆ ತಳ್ತವ ನೋಡು ಬಕಂದೊಂಜಿ ಅಂದಾಜಾಪ್ ಕಡಪೆ ಅದೇ ಒಟ್ಟು ಒಟ್ಟು ಕಡೆ ಎಂಕು ಬಡಾಪುಣಿ ಈನಿ ತഞ്ഞಾನಲಜ್ಜಿ ನಿನ್ನ ಬೆഞ്ഞಾನಲಜ್ಜಿ ಯಾನಿ ತഞ്ഞಾನಗೂ ಬೆഞ്ഞಾನ ಬರ್ತಿದ್ದೀತೆ ಈರು ಮೂರು ಜಗಲಿಡು ಒಂದು ರಾಜಟ್ಟಿಗೆ ಪಾತೇರೆ ಹೇಳ ಇದು ನಿನ್ನ ಎತ್ತಿನ ಕೇಳೋಣ ಇರೆಗೆ ಯಾನಿ ಅಂಚಿನ ಅಂಚಿನ ಇದಕ್ಕೆ ನಾಲ್ಕು ಸೀರೆ ತುತ್ತೊಂದು ಆ ಮರ್ಗಿಲ್ಡರ ಬೋಪುನ ಈ ಮರ್ಗಿಲ್ಡರ ಬೋಪು ಎಂಚಿನ ಲೆಕ್ಕೆಸಿರ ಸಾವು ಬಲಿ ಸಾರಿ ಬೋಪುನ ಅವೇ ಅಣಿ ಒಂಜಿ ಜಡ್ ಬೊಕ್ಕ ಪೂರ ಇತ್ತು ನೀನು ಅಡಮುಳು ಓ ಜಾಗರ ಮಿತ್ತುಕೊಳ್ಳುದು ಪೂರ ತೂತಾಣ ಅಂದಾಜಾಪುಣಿ ಎಂಕೆ ಅಲ್ಲಿ ಪೊಟ್ಟಾಂಡಿ ಬೊಕ್ಕ ಇಲ್ಲಲ್ ಕುಳ್ಳುನ ಕೊಂಜಿ ಈ ನಮ್ನ ಮೆತ್ತದು ಕುಳ್ಳೋಡ ಈ ತೆಟ್ಟ ಸೀರೆನ್ ಮಾತ ತುತ್ತುತ್ತಾಡೆ ನಂಗೆ ಮದಿಮ ಮಸಿಡಿ ಬಣ್ಣ ತುತ್ತೇರಪ್ಪನಿಗೆ பொண்ணு கொஞ்சம் எஞ்சப்பட ಅಂಚನ ಪುಡಿಯೇ ನಿಖಲ ಕತ್ತು ಓಡೆ ಬಣಗಳ ಮಾತ ತೊಡೆ ನಿಖಲಾಂಡ ಊಲ ಪರ್ಕೆಟ್ ಆಪುಂಡು ಆಪ್ಜವಕ ನಿನ್ನ ನನ ಪಾತನೆ ಎಂಕ್ ಮೂರ್ತೆ ಬರ್ತಾ ಯಾನೆ ಇತ್ತೆ ಉಂಡು ನೆಂಕ್ ಕಡೆಸುಂಡು ಎನ್ನ ತರ್ಕತಿಲ್ಲ ತಲೆಲ್ಲ ಕಂತು ಕೊರಡಿ ತರ್ಕತಿ ಅವಳೆ ಯಾನೆ ಕಂತು ಕೊರಡು ತರ್ಕತಿ ಮಾಲೆ ಒಂಜಿ ಮಲ್ಲ ಬರ್ತತಿ ಏತೊಟ್ಟಿ ಎಂಕ್ ಒಂಜಿ ತರ್ಕತಿ ದಾಂಡೆ ಅನ್ಪುಣಿ ಕಟ್ಟೊಂದಾತುಂಡು ನನ್ನ ಕೊದಂಟಿಯ ಕೋಲ ಅವು ಸೈತಿನೆಂಟ ಕರ್ತೊಂಡು ಮಗದಾದ ಅನ್ಪುಣಿ ಹಿಂದೆ ನೇಂಚಿನ ನೂಲ್ದೊಂಡೆ ಅದೇ ಅವನ ಅಲ್ಲಿ ತಾರ ಇದೆ ಪೊಡನ್ ಪಚ್ಚರ್ಗೆತ ಏರಿ ಕೃಷ್ಣಪಣ್ಣೆ ಕೃಷ್ಣಪಣ್ಣೆ ಅಂದು ಆ ಕೃಷ್ಣಪಣ್ಣೆ ತಾರದ ಮುದಲಿದ್ದೆ ಮಾರುಂಡು ಆಜನ ಆ ಜನಕ್ಕೆ ದಾರೆ ಆ ಜನ ಪಡಿ ಎಂಕ ನೇರ್ಪುಂಡು ತಾರ ಇದೆ ಇದ್ದಾರ ತಾರ ಇದೆ ಇದ್ದಾರ ಅಲ್ಲಿ ದತ್ತಿ ಯಾಪದೆ ಪೆರವಂತೇರು ದತ್ತಮಲ್ಲೆ ಬಂದಾಗೆ ಇದೆ ಅವು ಮೂರ್ತಿ ಆಯ್ಬಕ್ಕ ತಾರ ಇದೆ ಅದ ಎನ್ನ ತಲೆ ಉಂಡು ತಲೆ ಅವಳು ಉಂಡಲೆ ಕೊಟ್ಟೆಡು ಕೊರ್ದ ಕುಡ್ದ ಮಿತ್ತುಂಡು ತಲೆ ಎಲ್ಲ ಅಂಟೆಲ್ಲ ಉಂಟು ಕೈ ಸಂಗಲ ಇಟ್ಟೆ ಉಂಡು ಐಟೆ ಉಂಡು ಕುಚಿಲ್ಲ ಅಂಟೆಲ್ಲ ಒಳ್ಳೆ ಮಾತ ಇದಕ್ಕೆ ತಯಾರು ಮುಂದೆ ಕೊಡ್ಪೇನು ಈ ತರ ಗೊತ್ತಿದ್ಯಾ ಬಯಡು ಬೇಗ ಬಲ್ಲೆ ಅವ ನನ್ನ ಬನ್ನಾಗ ಅಂಚಿಂಚಿ ಅಂಚಿಂಚಿ ಓಡೆಲೋ ಓಡೆಲೋ ಅದು ಕೋಡೆ ಬನ್ನ ಗೊತ್ತುಂಡು ಇಂಕ್ ಅಲ್ಪ ಬನ್ನ ತೋಟ ತೊಡನ ಕಡಪನಾಗ ಓ ಕಿನ್ನಿ ಹೊರಯನ ಅಂಚಿದೆ ಎತ್ತೊಂದು ಬೋಲ ಅವಳು ಕಡಪನ ಅಲ್ಪ ಕತ್ತಲೆ ಐಕ್ ನೀನಲ್ಲಿ ಎತ್ತೀನಿ ಕತ್ತಲೆ ಬಾಗಿಲದು ಬಾಗಿಲು ಬಾಕಿಲಿ ಬಾಗಿಲು ಆಡೋಣ ಬಾಗಿಲು ಬಾಗಿಲು ಬೇಗ ಬಲ್ಲೆ ಮಾತ ಮಾತಾಡ್ದು ಮೂಲೆ ಹೋಯ್ತುಕೊಳ್ಳಿ ಯಾರು ಕಾತೊಂದು ಹರಿಸೋರೆ ಹರಿಯ ಹರಿಯಳು ಹರಿತೌದು ಹರಿ ವಿಕ್ರಮಿಗಳು ಮನದೊಳು ಹರಿಯ ನೆನೆದು ಪೈಯ ವೈದ್ಯನ ಬೆಸರತ್ತಿ ಕರೆಯಲು ಹರಿದುದು ತರವು ಓ. ನಮ್ಮ ಪ್ರಯತ್ನ ಬುಡಿಯರೆ ಬಲ್ಲಿ ನಮ್ಮ ಅಕ್ಕೆ ಉಲ್ಲೇರಂದಾಂಡ ನಂಗೆ ತಿಕ್ಕೋಡು ಅಂದು ನನವರ ಜೋರಾದಲೆ ಸಾಧಿನ ಪೋಯಿ ಪಯ್ಯ ಓ ಪಯ್ಯ ವೈದ್ಯ ಓ ಪಯ್ಯ ವೈದ್ಯರೇ ಬೇರು ಒಪ್ಕೊಂಡಿರತ್ತಣ್ಣ ಏರವು ಎಂಕುಲು ಎಂಕುಲು ಬಂಡ ಎಂಕುಲು ಬಂಡ ಸಾದಿ ನಡತೋ ಒಂದು ಬತ್ತ ಅಂಚ ಬಾಜಲ ಒಂದುಂಡು ಪಯ್ಯ ವೈದ್ಯರ್ನ ಇಲ್ಲಿ ಒಂದುವೆ ಒಂದು ಪಯ್ಯ ವೈದ್ಯರ್ನ ಇಲ್ಲ ನಿತ್ಯ ಒಂದುವೆಗೆ ಹಾ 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 ಒಂದು ಇಂಕ್ಲೆಗೊಂತೆ ಅಸರ ಆಪುಣಂತೆ ಆರಿಜ್ಜರತ್ತೆ ಪಯ್ಯೆ ವೈದ್ಯರು ಇಜ್ಜರ ಆರು ಸಂಕಮನೆಗೆ ಇಂದಿ ಚಂದ ಮೂರ್ತೆಗೆ ಹೋತೇರು ಹಾ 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 ಬನ್ನಗ ಬರ್ತಾವು ಇಂಕ್ಲೆಗೊರಡ ಅರ್ಧ ಪಾತೆರೊಡಿತ್ತನತ್ತೆ ಅಪಗಂಡ ಕಾತು ಕುಲ್ಲೋಡಾವು ಓಲು ಕುಲ್ಲುನೆ ಅಪ್ಪ ಮೂಲೆ ಕುಲ್ಲೋಡಾ ಅಲೆ ನಿಕುಲು ಬೆರಣೆರ ಅಂಡ ಗೆಂದಳಿದ ಪದ್ಮ ಕಟ್ಟೆ ಉಂಡು ಅವು ಕುಲ್ಲೋಲಿ ಜಾತಿಡು ಒಕ್ಕೆಲಕಲ ಅಂಡ ಅಲೆ ದೊಂಪೊಂಡು ದೊಂಪದ ಕುಳ್ಳೋಲಿ ನಿಖಿಲ್ ಜಾತೆ ಪೆಜೋಕುಲು ಬಂಡ ಬಿರುವೇರ ಅಂದ ಅಣ್ಣ ಅಲೆ ಉಜ್ಜಾಲ ಉಂಡು ಚಾವಡಿ ಡೈಟ್ ಬತ್ತು ಕೊಲ್ಲೋಲಿ ಅಣ್ಣ ನಮ್ಮ ಹೋಯ್ಟು ಕುಳ್ಳುಣುತ್ತೆ ಈ ಅಟ್ಟಣೆ ಅಲ್ತುಪ್ಪ ಉಲಾಯ್ ಬೋಲಿ ಸಮತ್ ನಮ್ಮ ವಾತಾವರಣಗಳ ಪರಿಚಯದ ಅಂತನ ಇಲ್ಲಡೆ ಅಂದಾತ ಅಂದ ನಿಘಂಟ ಒಂದೆ ನಮ್ಮ ಪೋಪುನವು ಸಮತ್ ಸತ್ಯೋಗು ನಮ್ಮ ಒಂಜಿ ಒಕ್ಕೆಲಕಲಾಕ ಅಂದ ಓಲು ಬಣ್ಣೆ ಗುಳ್ಳೆರ ಚಪ್ಪರಡತ್ತ ಓಲು ಕುಳ್ಳುಂಡಿತ್ತು ಚಪ್ಪರಡು ಗುಳ್ಳುಗ ಅಕ್ಕೆರೆ ಓ ಪಿದಾಯಿ ಕುಲ್ತ ಚಪ್ಪರಡು ಯಾಕಡೆ ಪಲ್ಲೆಕನೆ ಬಾರಿ ಬಾಜಲ ಒಂದುಂಡು ಅಕ್ಕೆರೆ ಓ ಅಸರಾಪುಣೆ ಪರಿಯರ ಒಂಜಿ ಚೂರು ನೀರು ತೆಗೆದು ನೆಟ್ಟಾಯ್ತು ಹಾ ಕನಪೆ ನೀರು ಐತೆ ಬರ್ಲಿ ಅಕ್ಕೆರೆ ನೀರು ಪರಿಯರ ಆಪುಜತ್ತೆ ಮಡಿ ನೀರವು ಗುವೆಲ್ದ ಇರ್ನ ಮಡಿಕ ಬಡಾದಿ ಅಂಕಲು ದೂರ ಉಂತೀನಿ ಅತ್ತೆ ಬೊಕ್ಕ ಜಾತಿಕೇನಂದೆ ನೀತಿಕೇನಂದೆ ಬರಿಕೇನಂದೆ ಬಂದ್ರಕೇನಂದೆ ಒಂಜಿ ಇಲ್ಲಡ ನೀರು ಪರಿಯರ ಬಲ್ಲಿ ಪನ್ಪುನ ಶಾಸ್ತ್ರ ಉಂಡತ್ತೆ ಒಂದಿಗೆ ಅಂಜಾದು ಇರ್ನ ಕುಲಗೋತ್ರದಾನೆ ಎಲ್ಲ ಗೊತ್ತಿತ್ತು ನಾನ ಪಂಡಿಣ್ಣ ಅನ್ನ ಇರು ಮುಟ್ಟೋಲಿ ಓ ಎನ್ನ ಪುಟ್ಟುಬುರ ಬೊಬ್ಬನ್ ನೋಡ ಅವು ಪನ್ಪುಂಡ 7 ರಾತ್ರಿ 7 ಪಗೆಲು ಬೋಡಾವು ಆ ಮಲ್ಲ ಕಥೆನು ಅಂತೆ ಕುದ್ಯಮಂತದ ಪಂಡರಡ ಅನುಕೂಲ ಆವತ್ತೆ ಅಪಗಂಡ ಕೇಳಲೆ ವರ್ಣದೋಳು ಮೇಲನಿಸಿದಾಗ ಸುವರ್ಣ ಕೇದಗಿಯಳ ಚರಿತೆ ಕುಲವರ್ಣಿತವು ಕಿವಿಗೊಟ್ಟು ಕೇಳಿರಿ ವರ್ಣಿಸುವದ ಲಗ್ನವಾಗದ ಮುನ್ನ ಬಾಲ್ಯವು ಭಗ್ನವಾಗಲು ಕಂಡು ಚಿಂತಾಮಗ್ನರಾದರು ಚಿಂತಾಮಗ್ನರಾದರು ಹೆತ್ತವರು ದುರ್ಲಗ್ನದೊಳಗೆ ವರ್ಣದೊಳು ಮೇಲಿನಿಸಿದಾಕೆ ಪಂಜಾನಂಜಿ ಕಾಲಡು ಬೇರೆ ಸಷ್ಟಿಡು ಕಾಂಜವೇ ಕೀಂಜವೇ ಪನ್ಪುನಂಚಿನ ರಡ್ ಆಣು ಪೊಣ್ಣು ಪಕ್ಕಿಲಿ ತಗೆ ತಗೆ ತಂಗಡಿಯಾದಿತ್ತಿನ ಪಕ್ಕಿಲೆಗೆ ಲೋಕಡು ಮಾತ ಕಂಡನೆ ಬೊಡೆದಿ ಜೊತೆಂದು ತೂಯಿನ ಬಗ ತಂಕಲ್ಲ ಕಂಡನೆ ಬೊಡೆದಿ ಅದು ಜೀವನ ಮಲ್ಪಡು ಪಣ್ಣದು ಆಸೆ ಪುಟ್ಟವನಿಗೆ ಸರಿ ಅಪ್ಪ ಗಂಡ ತಗೆ ತಂಗಡಿ ಪೋದು ಕಂಡನೆ ಬೊಡೆದಿ ಆಪುನ ಇಂಚ ನಾಗ ಬೆರ್ಮೆರೆನೆ ಸುಗಿತೊಂದು ಆ ನಾಗಬೆರ್ಮೆರ್ನ ಸಾಕ್ಷಿಯಾದ ತಗೆ ತಂಗಡಿ ಆದಿತ್ತಿನ ಅಕಲು ಆ ನಿರ್ದಿಂಚಿ ಗಂಡನೆ ಬೊಡೆದೆ ಅದು ಜೀವನ ಸಾಗಿಸಾರೆ ಶ್ರೀಮಂತರಿಗೆ. ಈ ದಾಂಪತ್ಯದ ಫಲ ಅದು ಆ ಪೊಣ್ಣು ಪಕ್ಕಿ ಬಂಜಿನ ವಾಡಿ ಬಂಜಿನ ಪೊಣ್ಣು ಪಕ್ಕಿಗೂ ಒಂಜಿ ಆಸೆ ಬತ್ತನಿಗೆ. ಅವು ಎಂಚಿನ ಆಸೆ ಬಂದಾಗ ಏಳು ಕಡಲದ ಆಮೆ ಕುಪ್ಪುನಂಚಿನ ಬೇರೆ ಕಡಲಡು ಬೊಳಿಯ ತಾಮರದ ಪುಪ್ಪದ ತೀಪೆನ ತಾನು ತಿನ್ನೋಡು, ಆ ತಿಗೋನು ತಾನು ತಿನ್ನೋಡು ಪನ್ಪುನಂಚಿನ ಆಸೆ ಪಟ್ಟನಿಗೆ. ಪೊಣ್ಣು ಪಕ್ಕಿ ಆಣು ಪಕ್ಕಿಡ ತನ್ನ ಕಂಡನಡ ತನ್ನ ಆಸೆನ ಬಣ್ಣಡಿಗೆ. ಸರಿ. ಬೊಡೆದಿನ ಆಸೆನ ಸಲಿಸವನ ತನ್ನ ಧರ್ಮ ಬಂಡದು ತೇರಿನಂಚಿನ ಆಣು ಪಕ್ಕಿ ಪೊಣ್ಣಗೆ ಧೈರ್ಯ ಬಂಡದು ಬಾನೋಡು ರಾವೊಂದು ಏಳು ಕಡಲದ ಆಮೇಕ ಬೋಣಿಗೆ ಹೋದು ಅಲ್ಪ ಬೇರೆ ಕಡಲಡಿತ್ತಿನಂಚಿನ ಬಳಿಯ ತಾಮರೆ ಪುರ್ಪನ್ನು ತೂದು ನನ್ನ ದಾನೆ ಐಟಿತ್ತಿನಂಚಿನ ತಿಗೋನು ತಾನು ದೆಪ್ಪೋಡು ಬಂದು ತನ್ನ ಕೋಕೈನ ಆ ಪುರ್ಪದ ಉಲೈ ಪಾಡ್ನಗ ಪಾಡ್ನಗ ನೇಸರ ದೇವರು ಪಡ್ಡೈ ಕಡಲ ಕಂತುನಂಚಿನ ಪೊರ್ತು ಆ ಪೊರ್ತುಡು ಈ ತಾಮರದ ಪುರ್ಪ ಅಡೆಗೆ ಮುಖ್ಯ ಅಣಿಗೆ ಮುಖ್ಯ ಇನ್ನ ತಾಮರದ ಪುರ್ಪದ ಉಲೈಡು ಆಣು ಪಕ್ಕಿ ತಿಕ್ಕ ಬೂರುಂಡು. ರಾತ್ರಿ ಆ ಒಂದಿತ್ತದೆ ಈ ಮೇಟು ಪೊಣ್ಣು ಪಕ್ಕಿ ಪೋಯಿನಂಚಿನ ಕಂಡನೆ ಬೈಜತ್ತ ಬಂಡದು ಸಾಧಿತು ಒಂದಿರ್ತದೆ, ಬಾರಿ ದುಃಖ ಪಡೆ ಒಂದಿರ್ತದೆ. ಅಖಿಲಾಸೊಡಿತ್ತಿನಂಚಿನ ಪೊಣ್ಣು ಪಕ್ಕಿ ತಂಕ ಬೇತೆ ಏಲ ಗತಿ ಇಂಚಿ ಬಂಡದು ನಾಗ ಬೆಮ್ಮೆರೆಗೆ ಒಂಜಿ ಪರಕೆ ಪಂಡಿಗೆ ದಾನೆಗೆ ಪೋಯಿನಂಚಿನ ತನ್ನ ಗಂಡನೆ ಎಟ್ಟೆಡು ಪಿರಬ ಬತ್ತೆರು ಬಂದಾಂಡ ತಾನು ನೀನಂಚಿನ ಸುರೂತ ತೆತ್ತಿರು ನಾಗ ಬೆಮ್ಮೆರೆಗೆ ಅರ್ಪಣೆ ಮಲ್ಪೆ ಬನ್ಪುನಂಚಿನ ಪರಕೆ ಹೊಡೆದಿ ಪಂಡಿನಂಚಿನ ಪರಕೆದ ಫಲನ ಅತ್ತು ಪ್ರಕೃತಿದ ಆ ನಿಯಮನ ಮೂಡಾಯಿದ ಗುಡ್ಡೆಡು ನೇಸರ ದೇವರೇ ಉದಿತೊಂದು ಬರ್ಪುನಂಚಿನ ಪುರ್ತುಡು ತಾಮರೆ ಪುರ್ಪ ಕೂಡ ಅರಳು ಉಲೈಡು ತಿಕ್ಕದು ಬುಡ್ದಿನಂಚಿನ ಆಣು ಪಕ್ಕಿ ಆ ತಿಗೋನು ತನ್ನ ಕೋಕ ಹಿಡಿದೆ ತಂದು ಪೊಣ್ಣುದ ಪೊಣ್ಣು ಪಕ್ಕಿದ ಕೈತಲ್ಲ ಪಾರೊಂದು ಬತ್ತಿದೆ. ಬೊಡದಿಗೆ ತನ್ನ ಕೋಕ ಹಿಡಿತಿನಂಚಿನ ತಿಗಕೊಂಡು ಆ ಪೊಣ್ಣು ಪಕ್ಕಿ ತನ್ನ ಆಸೆನು ಸಲ್ಮಂತೊಡು ತೀರ್ಸವಣ್ಣು. ಸರಿ. ಆತ ಮಾತ್ರ ತಾನು ಬಂಡಿನಂಚಿನ ಪರಕೆಲ್ಲ ತನ್ನ ಕಂಡನಡ ಬಂಡು. ಕೆಲವು ದಿನ ಕರೆದು ಹೋನಾಗ ಆ ಪೊಣ್ಣು ಪಕ್ಕಿ ಒಂಜಿ ತೆತ್ತಿದೇಡಿ ಆ ತೆತ್ತಿ ಪನ್ಪುನವು ಬಂಗಾರದ ಬಣ್ಣೊಡಿತ್ತನಿಗೆ ತನ್ನ ಗಂಡನಡ ತಾನು ಪಂಟಿನ ಪರಕೆನು ನೆನಪು ಬುಟ್ಟಾಯಿನಂಚಿನ ಪೊಣ್ಣು ಪಕ್ಕಿ ಆ ಪರಕೆನು ನಾಗ ಬರ ಮೇರೆಗೆ ಸಂದಾಯ ಮಲ್ಪೊಡು ಪಂಡದು ಪಿದಾಡಿಯರಿಗೆ. ಅಪ್ಪ ಗಂಡ ಕೊಣಪುರಿ ಎಂಚ ಎಂಚ ಕೋಕೈಡು ಬತ್ತಂದ ಮಡೆ ಅವು ಕಾರಡು ಬತ್ತಂದ ಮೈಲೆ ಅವು ಅಪಗಂಡ ಎಂಚ ಕೊನಗ ಬಂದ ಆಲೋಚನೆ ಮಲ್ತಿನಂಚಿನ ಪಕ್ಕಿಲಿ ರಡ್ಡುಲ ತನ್ಕಲ್ನ ರೆಂಕೆನು ಗೋಡಿ ಆದಿ ಆ ರೆಂಕೆನು ಮಿತ್ತು ತೆತ್ತಿನ ತೀರ್ದು ಅಕ್ಕ ಸಮಾರ್ಗುಡು ರಾವೊಂದು ಪೋಯಗೆ ರಾವೊಂದು ಪೋಪನಂಚಿನ ಪೊಟ್ಟುಡು ಬೀಸುನ ಬೀ ಗಾಳಿದ ಬೀಜಾಟಿಕೆಗೆ ಆ ತೆತ್ತಿ ಜಾರ್ದು ತಿರ್ತು ಬೋರ್ಡು ಅಚ್ಚಂದು ಪರಕೆ ಹಾಳಾಯ್ತು. ಬೂರ್ನ ತೆತ್ತಿ ಚಿರ್ತು ಬೂರ್ನಿ ಕಡಲದ ನೀರ್ದ ಮಿತ್ತಿ ಎತ್ತ ಕಡಲದ ನೀರುಡು ತೇಲೊಂದು ತೇಲೊಂದು ಇತ್ತು ನಂಚಿನ ಆ ತೆತ್ತಿ ಕಡಲ ಕರೆಬರಿಯೇ ಒಂದೆರೆ ಶುರುವಾಣಿ. ಸರಿ. ಪಕ್ಕಿಲು ತನ್ಕಲ್ ಪಂಡಿನಂಚಿನ ಪರಕೆ ಇಡೆಗೆ ಸಂದಾಯ ಆಂಡು ಪಂಡು ತೆರೆದು ತನ್ಕಲ್ನ ತಾವು ಪಿರ ಪೋಯ. ಆ ಕಡಲದ ಬರಿಟಿತ್ತು ನಂಚಿನ ಒಂಜಿ ಊರು ಆ ಊರುಡೊರಿ ಬೆರಣೆ ಓ ಬಣ್ಣ ಭಟ್ರು ಬನ್ಪುನಂಚಿನ ಪುದರ್ ಅರ್ನ ಅರ್ನ ಬೊಡಿದಿನ ಪುದರ್ ಓ ಪತ್ತಿ ಮದಿ ಬಾಳು ಬಣ್ಣ. ಆ ಬೆರಣ ದಂಪತಿಲೆಗೆ ಮಸ್ತು ಸಮಯದ ಜೋಕುಳಿಜ್ಜಿ ಆ ಎತ್ತೆಟೆ ಅಕ್ಳಿಚ್ಚೇರು ಅಂಡ ದೇವರನ್ನು ಸುಗಿಪವನ ದೇವರಿಗೆ ಪಟ್ಟ ಬರಕೆ ಪನ್ಪುನ ಮಾತ್ರ ಉಂಟದ್ದು ದಿನನಿತ್ಯದ ಲೆಕ್ಕನೆ ಕಡಲ ನೀರು ಮೀರೆ ಪಂಡದ ಬತ್ತನಂಚಿನ ಓ ಬಣ್ಣ ಭಟ್ರು ನನದಾನೆ ಮೀದು ತನ್ನ ಗಿಂಡೆಡ್ ಕಡಲದ ನೀರನ್ನು ಪೂಜೆಗೆ ಪತ್ತೊಂದು ಬೋಪೆ ಎಂದದ ಮುರ್ಕನಗ ಪೊಲೋ ಇತ್ತಿನ ತೆತ್ತಿ ಬತ್ತದ ಗಿಂಡೆದೊಳೆ ಸೇರಣಿಗೆ ಬಟ್ಟನ ಬಲ್ಲೆಗೆ ಅಕಲಿಗೆ ಅಶುದ್ಧ ತಾವು ಪಿರಪ ನೀರಿನ ಕಡಲಿಗೆ ಬಿಡಿಯಿರಿ ಕುಡರ ಗಿಂಡೆನ ಮುರ್ಕನಗ ಕುಡ ತೆತ್ತಿ ಬತ್ತು ಬೂರು ಇಂಚೆನೆ ರಡ್ಡು ಮೂಜೆ ಸಲ ಮಲ್ಪನಗ ಇಂಚೆನೆ ಅನಗ ಭಟ್ರಿಗ್ಲ ಜಪಾನ್ ತೂಯರ ಆ ತೆತ್ತಿನ ಬಂಗಾರದ ಬಣ್ಣೋಡು ಮೆನ್ಕೊಂದು ಪುನಂಚಿನ ಆ ತೆತ್ತಿನ ತೂದು ಅದಗ್ಲ ದಾನ ಒಂಜಿ ವಿಶೇಷ ಉಂಡು ಬಡ್ದೇನು. ಸರಿ. ಪಿರ ಆ ತೆತ್ತಿನ ಗಿಂಡೆದ ನೀರುಡು ಪಾಡೊಂದು ಇಲ್ಲಡೆ ಬತ್ತೇನೆ ಇಲ್ಲಡೆ ಬತ್ತಿನ ಆರು ತನ್ನ ಬೊಡೆದಿನ ಲೆತ್ತಿದು ಕೊರಿಯರಿಗೆ ಅನ ಬರಲುದು ತೆತ್ತಿ ಉಂಡು ಉನೇನು ಕಲ್ಲ ಕಲೆಂಬಿದಲ್ಲ ಇಡು ಅವಲಂತರಿತ ಮಿತ್ತ ದೀಲ ಕೋಪತ್ತಿ ಮದಿ ಮಾಳಿ ವಿಚಿತ್ರ ತೆತ್ತಿನ ತೂದು ಕಲ್ಲ ಕಲೆಂಬಿದಲ್ಲ ಹಿಡ್ದೀರ್. ಅವೇನು ಮದೆತ್ತು ಬುಡಿಯರು ಕೆಲವು ದಿನ ಪೋನಾಗ ಇಲ್ಲಡ ಓಲ ಎಲ್ಲ ಬಾಲೆ ಪುರ ಬಾಲೆ ಬುಲ್ಪುನಂಚಿನ ಸೊರ ಕೇಂದ್ರ ಒಂದು ಓಲ್ಪ ಬಾಲೆ ಬುಲ್ಪುಡು ಬಂದು ಇಡೀ ಇಲ್ಲ ಅಂಡಲ ಬಾಲೆ ದೋಸರ ಕೇನ್ಯಕಲೆ ಕಲ್ಲ ಕಲೆಮಿದೊಲ ಕಲ್ಲ ಕಲೆಮಿದ ಬಾಕಿಲಿ ಜತ್ತದು ತೂನಗ ದಾನ ವಿಚಿತ್ರ ಬನ್ಪುನಿ ಆ ಚೆತ್ತಿ ಪುಡದು ಒಂಜಿ ಪೊಣ್ಣು ಬಾಲೆ ಬುಲಿತೊಂದುಂಡುಗೆ ಜೋಕ್ಲಿಜ್ಜಾಂಗಿನ ಓಬಣ್ಣ ಬಟ್ಟೆಗೆ ಬೊಕ್ಕ ಓಪತ್ತಿ ಮದಿ ಮಳೆಗೆ ಬಾರಿ ಖುಷಿಯಾಂಡು ತನ್ಕಲ್ ಮಲ್ತಿನಂಚಿನ ಪೂಜೆಗೆ ದೇವರು ಈ ರೂಪಡು ಫಲಸಂದಾಯ ಮಲ್ತಿರು ಬಂಡದು ಆ ಬಾಲೆನು ತನ್ಕಲ್ ಪೆತ್ತನಂಚಿನ ಬಾಲೆರ್ಲ ಹೆಚ್ಚಿ ಮೋಕೆಡು ತಾಂಕೊಂದಿತ್ತೇರಿಗೆ ಅಂಚೇನೆ ಓಬಣ್ಣ ಬಟ್ಟೆ ಇಲ್ಲಡೆ ಸೇರಿನಂಚಿನ ಆ ಬಾಲೆಗೆ ಆ ಬಾಲೆದ ಮೈ ಬಣ್ಣ ಖೇದ ಇದ್ದ ಬಂಗಾರದ ಬಣ್ಣಗೆ ಅಂಚಾದ ಆ ಬಾಲೆಗೆ ಸ್ವರ್ಣ ಖೇದಗೆ ಪಂಡದು ಪುದರದಿ ಏರಿಗೆ ಪೊರ್ಲುಡು ತಾಂಕೊಂಡು ಬತ್ತೇನೆ ಪುಣ್ಣಮೆದ ಚಂದ್ರ ಲೆಕ್ಕ ಬುಳಿ ಒಂದಿತ್ತನಿಗೆ ಆ ಬಾಲೆ ಅಂಡ ಆ ಊರುಡು ಬಟ್ಟೆನ ಕಲ್ಲ ಒಂಜಿ ಕಟ್ಟುಂಡು ಪೊಣ್ಣಾಯ್ನಾಲು ಪೊಣ್ಣು ಪೋದು ಪೊಂಜೋವಾಬುಡು ದುಂಬು ಮದುವೆ ಅಂತದ್ದು ಕಂಡನೆಲ್ಲಡು ಕಡಪಡೋಡು ಒಂಜಿ ವೇಳೆ ಮದಿಮೆ ಆವಡ್ದು ದುಂಬು ಆ ಪೆಲ್ಲಡೆ ಆಲು ಪೊಣ್ಣು ಪೋದು ಪೊಂಜೋ ಆಯುನು ಬಂದ ಅಂಡ ಅಕಲ್ನ ಕುಲ ಪದ್ಧತಿ ಪ್ರಕಾರ ಆ ಬಾಲದ ಕಣ್ಣಿಗೆ ಕುಂಟು ಕಟ್ಟದು ಕಾಡಿಗೆ ಬಿಡೋಡಿಗೆ ಒಂದು ವೇಳೆ ಬುಡ್ಜೇರು ಬಂದ ಅಂಡ ಆ ಊರ್ದ ಬಾಕಿದ ಕಲ ಕಲ್ಲ ಜಾತಿದ ಬ್ರಾಣರು ಅಕ್ಕಲಿಗೆ ಜಾತಿದ ಬಹಿಷ್ಕಾರ ಪಾಡುವರಿಗೆ ಜಾತಿ ಕಟ್ಟು ಇಚ್ಚಿ ಅಂದು ಬೆಚ್ಚೆ ನೇಯ್ನು ನಾಲೆಡ್ದಿ ಕಾಣಿಕೆ ಓಬಣ್ಣ ಭಟ್ರಿಗೆ ಉಬ್ಬೆರೆಗ್ಲ ಪೂಜಿ ನಿಂಗೆರೆಗ್ಲ ಪೂಜಿ ಪೊರ್ಲು ಪೊಲಿಕಡೆ ತಾಂಕದಿನಂಚಿನ ಬಾಲೆ ಅವೇನ ಕಣ್ಣು ಕಟ್ಟದು ಕಾಡಿಗೆ ಬುಡ್ಕೇನ ಮನಸ್ಸು ಬರ್ಪೂಜಿ ಅಂಚ ಅಂತ ಬುಡ್ಜಿ ಯಾನ್ ಇಲ್ಲಡೆ ತಾಂಕುವೇನ ಊರುದಕ್ಕಲು ಬಹಿಷ್ಕಾರ ಪಾಡುವೇನು ಹೆರಿಯರಡ ಮಾತ ಕೇಂದ್ರ ತೆರಿಯನಾಗ ಆ ಬಾಲೆನು ಕಾಡಿಗೆ ಬುಡ್ಪುನೇ ಸರಿ ಎಂದು ಮಾತಕ್ಕಲು ಪಂಡ್ಯರಿಗೆ ಅಂಚಾದಿ ಹಾಂಡ ಆತ ಪೊರ್ಲುಡು ತಾಂಕದಿನಂಚಿನ ಬಾಲೆಗೆ ತೆರಿಪಾದ ಇಂಚ ಬುಡಿಯರಾಪುಣ್ ಪಲ್ಲೆಗೆ ಅಂಚಾದ ಆ ಓಬಣ್ಣ ಭಟ್ರಿ ಬಾಲೆಡೊಂಜಿ ಸುಳ್ಳು ಬಂಡಿ ದೂರದ ಊರುಡು ತನ್ಕಲ್ನ ಸಂಬಂಧಿನ ಕಲ್ಲ ಇಲ್ಲಡಿ ಒಂಜಿ ಪೂಜೆ ಉಂಡು ಅಡಿಗೆ ನಮ್ಮ ಪೋಯಿ ಮಗ ಬಂಡಿದು ಆ ಸ್ವರ್ಣ ಕೇದಗೇನು ಲೇತೊಂದು ಪೋಯರಿಗೆ ಮದಿ ಮೇಲೆ ಐತ ಸಿಂಗಾರ ಮತ್ತೊಂದು ಲೇತೊಂದು ಪೋಪುನಂಚಿನ ಪೊರ್ತುಡು ದಲಾ ತೆರಿಯಂದಿನ ಆ ಬಾಲೆ ಓಬಣ್ಣ ಬಟ್ಟನ ತಡೆ ಪೋಂಡು ಪೋದು ಪೋದು ಸಾದಿ ನಡಪುನಂಚಿನ ಪೊರ್ತುಡು ಮಧ್ಯಾಹ್ನ ದೊಂಬುಗು ಆಯಾ ಸಾದು ನಿದ್ರೆ ಬತ್ತದ ಆ ಬಾಲೆಗೆ ಒಂಜಿ ಮರತ ಮುದೇಳ್ದಿ ಮರತ ಬೇರಿಗೆ ತರೆ ಕೊಡ್ದು ಭಟ್ರು ಕುಳ್ಳಿಯರು ಅದನ್ನ ತೊಡತಿ ಮಿತ್ತು ಬಾಲೆ ಜೆತ್ತು ದುಣ್ಣದ ಮನಸ್ಸು ಬಟ್ಟನ ಈ ಬಾಲೆನ ಎಂಚ ಬುಡ್ದು ಒಪ್ಪುನಿ ಬುಡಂದೆ ನಿಮೃತಿಜ್ಜಿ ಐಕಾದು ಕಣ್ಣಿಗೆ ಕುಂಟುನು ಕಟಿಯೇರಿ ಇತ್ತಿನಂಚಿನ ತುತ್ತೈತನ ಜೆತ್ತೇರಿ ಪದ್ದೆ ಬಂಗಾರ ಜೆತ್ತೇರಿ ಅವೇನು ಬೈರಸ್ ಗಂಟು ಕಟ್ಟಿದು ಉರ್ಬುಳಿ ಬಾಲೆನು ಆ ಕಾಡು ಒರಿತಿನೇ ಬುಡ್ದು ತನ್ನ ಇಲ್ಲಗ ಪೋಯರಿಗೆ ದಾದ ಮಲ್ಪುನು ಏರೇಗ ಲಜ್ಜೆ ಏ ಲಜ್ಜೆ ಅಂದ ಕಲಿಗೆ ದೇವರುಳ್ಳೇರಿಗೆ ದೇವರ ಅವರಿ ನರಮಾನ್ಯನ ರೂಪಡು ಬತ್ತೀರಿ ಈಂದ ಈ ಚಲ್ದ ಮೂರ್ತಗಿಂದ ಬತ್ತನಂಚಿನ ಸಾಯನ ಬೈದ್ಯ ಪನ್ಪನ ಬಿರುವೆ ಬಯ್ಯದ ಪೊಟ್ಟು ಕಣ್ಣಿಗೆ ಕುಂಟು ಕಟ್ಟಿದಿತ್ತಿನ ಸ್ಥಿತಿಡು ಇತ್ತಿನ ಆ ಬಾಲೆನು ತೂದು ಏರಪ್ಪ ಎಂದು ಪಂಡದು ತಾರದ ತುದಿಡಿತ್ತಿನಂಚಿನ ನರಮಾನಿ ಸರ ಸರ ಜತ್ತೊಂದು ಬತ್ತು ತೂನಾಗ ಪೊಣ್ಣು ಬಾಲೆ ತಾಯಿಗೆ ಬೈದಿನಂಚಿನ ಪೊಣ್ಣು ಬಾಲೆನೆ ಈ ಸ್ಥಿತಿಳ ವೇರು ಬುಡ್ದು ಪೋಯರ ಅಂದಿದು ಭಾರಿ ಬೇಜಾರಡು ತನ್ನ ತರೆಟಿತ್ತಿನಂಚಿನ ಆ ತಲೆತ್ರನು ದೆಟ್ಟದು ಬಾಲದ ಮಾನ ಮುಚ್ಚರಿಗೆಂದು ಕೊರಿಯರಿಗೆ ಆತ ಮಾತ್ರ ಕಣ್ಣದ ಕುಂಟು ದೆತ್ತಿರು ಅವೇನು ತೆರಿಯ ಮಾಡ್ತದು ಆ ಬಾಲದ ತರೆಟದಿಯೇರು ಬಾಲದ ವಿಷಯವನ್ನು ಪೂರ ಕೇಂಡಿರು ನನ ಈ ಬಾಲೆನೆ ಏರ್ಲ ತಾಂಕುಜೇರು ತಾನೇ ತಾಂಕು ಬಂದು ನಿರ್ಧಾರ ಮಂತದು ಕಲಿತ ಕಡ್ಡಿನ ಆ ಬಾಲದ ತರೆಟು ತುಂಬಾದು ತನ್ನ ಇಲ್ಲಡೆ ಲೆತ್ತೊಂದು ಬತ್ತರಿಗೆ ಸಾಯನ ಬೈದಿ ಆ ಸಾಯನ ಬೈದೆರೆಗ್ ದೇದಿ ಬೈದಿತಿ ಪನ್ಪನಂಚಿನ ಒರ್ತಿ ತಂಗಡಿ ಇತ್ತಳಿಗೆ ಅಂಡ ಎಲ್ಲೇ ಪ್ರಾಯಡೆ ಅಲ್ಲಿ ತೀಳ್ಕೋತ್ನಂಚಿನ ಕಾರಣೋಡು ಈ ಬಾಲೆನ ತೂಯಿನಂಚಿನ ಸಾಯನ ಬೈದೆರೆಗ್ ಈ ಬಾಲೆಗೆ ದೇಯಿ ಬೈದಿತ್ತಿನ ನೆನಪಾಪುಲಕ್ಕ ದೇಯಿ ಬೈದಿತಿ ಪಂದು ಪುದರದೀದು ಆ ದೇಯಿನ ತನ ಇಲ್ಲಡು ತಾಂಕೊಂದು ಬತ್ತೆರಿಗೆ ತಾಯೋಗು ಬತ್ತನಂಚಿನ ಆ ದೇಯಿ ಬೈದಿತ್ತಿನ ಕರ್ಗಲ್ಲ ತೋಟದ ಕಾಂತಣ ಬೈ ಬೈದಗ್ ಮದುವೆ ಮಲ್ತು ಕೊರಿಯರಿಗೆ ಆ ದೇಯಿ ಬೈದಿತಿ ಬೊಕ್ಕ ಕಾಂತಣ ಬೈದಗ್ ಪುಟ್ಟನ ಕಡೀರ ಮಗಲಿ ಯಾನ್ ಎನ್ನ ಪುದರ್ ಕಿನ್ನಿದಾರು ಬಂಡದು ಎನನಿ ಪಂಜದ ಉರುಗು ಮದುವೆ ಮಲ್ತು ಕೊರಿಯರಯ್ಯ ಉಂದೀತಿ ಎನ್ನ ಕತೆ ಕತೆನೇ ಬಾರಿ ಉದ್ದಾಂಡು ನಿಕ್ಲೆ ಬಾಜೋಲ ಅದಕ್ಕೂ ನೀರು ಬರ್ಲೆ ಅಕ್ಕೆರೆ. ಬಾಜೆಲು ಪರಿಯರೆ ಮಸರಜ್ಜಿ ಕತೆಗೆ ಎನ್ನಗ ಕತೆ ಅರ್ಥಡುತ್ತಾರೆ ಬಲ್ಲಿ ಪೂರ ತೆರಿಯಡು ಪನ್ಪುನ ಅಂಗ್ ಪೂರ ಪಂಡ ಕಡೀರದ ಮಗಳು ಇರು ಪಂಡರು ಅಂದು ಕಡೀರಿಂದ ಪಂಡದ ಒಂಜಿ ಉಂಡುಂದಾಂಡ ಮಡಿರೊಂಜಿ ಇಪ್ಪೊಡತ್ತೆ ಮಡಿರ್ ಇತ್ತಿನ ಇಟ್ಟಾದೆ ಕಡೀರಿ ಇದು ಮನ್ಪುನೆ ಅಪಗಂಡ ವೀರ್ ಅದು ಒಳ್ಳಿರಿ ಓ ದುಂಬುದ ಕತೆ ಬೋಡೆ ನಿಕ್ಲಿ ನುಡಿವೆನು ಮುಂದಾನ ಕಥೆಯ ಕೇಳಿರಯ್ಯ ಕೇಳಿರಯ್ಯ ರೂಢಿ ಗೊಡೆಯ ಪೆರುಮಲ ಕೆನತೆ ಕೇಳಿರಯ್ಯ ಬುಧಕ್ಕೆ ಬೇಟೆ ಆಡೆ ಮುಳ್ಳು ಕೇಳಿರಯ್ಯ ಕಾಲ ಕಡಿಯ ಬಸುರಿ ತಾಯ ಕರೆಸೆ ಕೇಳಿರಯ್ಯ ನುಡಿವೆನು ಮುಂದನ ಕಥೆಯ ಕೇಳಿರಯ್ಯ ಆ ಆ ಪಡುಮಳದ ಬಳ್ಳಾಳ್ರಿ ಒಂಜಿ ದಿನ ಕೆಡ್ಡಸದ ಬೋಂಟೆಗಿಂದು ಮಲೆ ತಂಚಿ ಬಿದಾಡಿಯರಿಗೆ ಬೋಂಟೆ ತೇರೊಂದಿತ್ತನಂಚಿನ ಪೊರ್ತೊಡು ನನದಾನೆ ಬೋಂಟೆದ ಕಜ್ಜಪುರ ಮುಗೀತದೆ ಅರಂತಡೆಗೆ ಪಿರೆ ಬರ್ಪೆ ಬಂಡದು ಕಾರು ದಿರ್ತದು ನಗ ಓಲಾಯ್ತಿನ ಕರಿಯ ಕಾಯರ್ದ ಮುಳ್ಳೊಂಜಿ ಅರ್ನ ಕಾರುಗ ಕಂತನಿಗೆ ಕಂತನವು ಎಲ್ಲ ಮುಳ್ಳಾಂಡಲ ಮಲ್ಲ ಬೇನೆ ಕೊಡ್ದು ಅರ್ನ ಪ್ರಾಣನೇ ಪೋಪುನಂಚಿನ ಪರಿಸ್ಥಿತಿ ಉಂಡಾಡಿಗೆ ಅರೆಡು ದೆಟ್ಟೊಂದು ಬತ್ತು ಚಾಕ್ರಿ ದಕ್ಕಲ ಅರಮನೆಗೆ ಮಲ್ತೆರಿಗೆ ಏರ್ನ ಮರ್ದು ಮತ್ತಂದಲ ಆ ಕಾರು ಬೇನೆ ಗುಣ ಅಜಿ ದಿನಕ್ಕೂ ದಿನ ಹೆಚ್ಚ ಒಂದು ಪೋಂಡಿಗೆ ಈ ತಾನು ಸೈಪುನಂಚಿನ ಪರಿಸ್ಥಿತಿ ತನ್ನ ನೇರಾಂಡಲ ಬದುಕಾವಡು ಪಂಡದು ಚಿಕ್ಕ ದಿಕ್ಕಿನ ಕಲಡ ಕೇನ್ನ ಬಣ್ಣ ಕಂಡ ಮಾತೆಲ್ಲ ಮರ್ದು ಮಲ್ಪೆರೆ ಪಂಡೇರಿಗೆ ಅಪಗೇರ ಪಂಡೇರಿಗೆ ಎನ್ನ ಅಪ್ಪನ ವಿಷಯ ಎನ್ನಪ್ಪೆ ದೇಯಿ ಆ ಪೊರ್ತುಡು ಕಾಡ ತಪ್ಪ ತೋಡ ನೀರ ಕೊರ್ದು ಎಟ್ಟೆ ಕೈತ ಪಲಿಪು ಉಂಡು ಪಂಡದು ಪುದಾರದೆ ತೊಂದಾರೆ ಅಂಚ ಅದು ಪುನಗ ಆ ಪೊರ್ತುಡು ಅರೆಗಲೆಪ್ಪು ಕಡಪುಡಿಯರಿಗೆ ಬಲ್ಲಾಳ್ರಿ ಅಂಡ ದಾನ ಮಲ್ಪುನು ಪನ್ಲೇಗೆ ಅರ್ನ ಸ್ಥಿತಿಲ ಬಾರಿ ಬಂಗುಡಿತ್ತಿಂಡಿ ಮದಿಮೆ ಆದಿ ದಿಂಜೆಲಿ ಬಂಜಿನಾರ ಆದತ್ತಿನ ಅರ್ನ ಆ ಸಮಯಡು ಖಂಡನಿ ಈ ಲೋಕ ಬಿಟ್ಟು ಪರಲೋಕ ಸೇರಿದಿತ್ತೇರೆ ಕಂಡನನ್ನು ಕಳೆವೊಂದಿನ ದುಃಖ ಒಂಜಿ ಕಡೆ ಅಂಡ ಬಂಜಿಡಿತ್ತಿನಂಚಿನ ಬಾಲದ ಯೋಗಕ್ಷೇಮ ತೂವಂಚಿನ ಹೊಣೆ ಒಂಜಿಗ ಕಡೆಟರೆ ಅಂಚಾದಿ ಅರಸುಳು ಲೆಪ್ತಾಯರು ಪಂಪಿನಂಚಿನ ಪಾತೆರಗು ಆರು ಕಡಪುಟ್ಟಿನಂಚಿನ ದಂಡಿಗೆ ಕೈತಾಂಗಡ ಪತೊಂದು ಆರು ಅರಂತಡೆಗೆ ಬತ್ತದು ಅರಸೆರ್ನ ಕಾರ ಬೇನೆಗು ಮರ್ದು ಕೊರಿಯರಿಗೆ ಆತ ಮಾತ್ರ ಒಂದು ದಿನ ಪೋನಗ ಅವೇ ಪಡುಮಲೆ ತಾರ ಮನೆಡು ಎನ್ನಪ್ಪೆದೆ ಅಮರು ಜೋಕಳಿಗೆ ಆಡು ಜೋಕಳಿಗೆ ಜನ್ಮ ಕೊರಿಯರಿಗೆ ಅಂಡ ಆ ಜೋಕಲಿ ತೂಪುನಂಚಿನ ಬಾಗಿ ಅಪ್ಪೆಗಿತ್ತಡ ಅಜ್ಜ ಜೋಕುಲ್ನ ಮಡೆ ಕುಂಟು ಅರ್ಧೆರೆ ಪೋಯಿನಂಚಿನ ಅಪ್ಪೆ ಎಂದ ತಾಳಿದ ಮಡಲು ಬೂರ್ದು ಈ ಲೋಕ ಬುಡ್ದು ಪರಲೋಕ ಸೇರಿಯರಿಗೆ ಇತ್ತೆ ಆ ಜೋಕುಲು ಎರ್ನ ಕೈಯಂಡೆ ಎರ್ನ ಬಾಯಂಡೆ ಎನ್ನದು ಓಲು ತಿರುಗೊಂದುಲ್ಲರ ಎಂಚ ಉಳ್ಳೇರ ಯೋಗ ಯೋಗಿಹುದೋ ಕಾನೆ ಕೇಳಿದಯ್ಯ ನೀರ ರಾಗದಿಂದ ಕುಡಿಯಬಹುದೇ ಕೇಳಿರಯ್ಯ ಬಿಗಿತೇತ ಕಕ್ಷಿ ನಿಮಗೆ ಬಿಗಿತೇತ ಕಕ್ಷಿ ನಿಮಗೆ ಕೇಳಿರಯ್ಯ ದುಃಖ ಪೆದ್ದಿದೆ ಅಕ್ಕಲಿಗೆ ಗತಿಗೋತ್ರ ಇಜ್ಜಾಂದೆ ಏರ್ನೋ ಆಶೆಡು ಬುಳಪಿಲಕ್ಕ ಮತ್ತದು ಎನ್ನ ಅಪ್ಪೆ ಈ ಲೋಕ ಬುಡ್ದು ಪೋಯರಿಗೆ ಅಕ್ಕೆ ಯಾನು ಮಗಲಾದ ಓಡಿದ್ದೀನಿ ಆ ಜೋಕುಲೇನು ತೋಡಿತ್ತಿನಯ್ಯ ಆ ಪುರುಬು ಜೋಕುಲೇನು ಯಾನೇ ತರ್ಕದ ಬತ್ತದು ಆ ಅಪ್ಪೆ ಇಜ್ಜಾಂದಿ ನಂಚಿನ ಆ ಬೇನೇನು ಯಾನು ಮಾಜ ಹೊಡಿತೀನಿ ಅಂಡ ದಾನ ಮಲ್ಪುನ ಪನ್ಲಿಗೆ ಎಲ್ಲಿಯ ಪ್ರಾಯೋಡೆ ಈ ಪಂಜದ ಊರಿಗೂ ಮದುವೆ ಆದ ಬತ್ತಿ ಬೊಕ್ಕ ಹಿರಪ್ಪ ಎಂಕಾಡಿಗೆ ಪೋವಿರ್ಪಿನಂಚಿನ ಅವಕಾಶನೇ ತಿಕ್ಕಿಜಿ ಅಪ್ಪೇನ ಆ ಕಷ್ಟ ಕಾಲೋಡು ಮಗಲಾದೆ ಹತ್ತು ಓಡಿತೀನಿ ಅಂದ ದೇವರಿಯನ್ನ ಪಾಲಿಗೆ ಆ ಯೋಗ ನೀವು ಕೊಟ್ಟು ಜರದಾನೆ ಆ ಜೋಕ್ಲೇನು ಕಣ್ಣನಿಲ್ಕೆ ತೋಡಿದ್ದೀನಿ ಆ ಯೋಗನ ಕಿಂಜದಾನೆ ಅಯ್ಯ ಯಾನದಾನೆ ಎನ್ನ ಕಷ್ಟದ ಕತೆ ಬಂದದ್ದು ಎಂಕ ಕಣ್ಣ ನೀರು ಬರ್ತೀನಿ ನಿಕಲ್ಲ ಕಣ್ಣಿಡಿದಾಯಿಗೆ ಅಣ್ಣ ಅಣ್ಣ ನೀರು ಬರಲಿ ತರಳೆಯಾಡಿದ ಆ ನುಡಿಯ ಕೇಳುತ್ತಾ ಹರುಷವಾರಿಧಿ ಸೋಸಲನು ಜರು ಸುರಿವ ಭಸ್ಮಾಕುಲವ ಸೆರಗಿನೊಲೊರಸುತ್ತ ಡಿಗಡಿಗೆ ಕರುಣವಾರಿಧಿ ಶಯನ ನೀನಿ ಸರಸಿಜಾಕ್ಷಿಯ ಕಾಮಯೋಗವ ಕರುಣಿಸಿದೆ ಯೋಗವ ಕರುಣಿಸಿದೆ ಅದರಿಂದ ನಿರ್ಣಯ ಚರಣ ಕೊಂದಿಪೆವು ಚರಣ ಕೊಂದಿಪೆವು ಅಮ್ಮ ನಿಮ್ಮ ತಮ್ಮನಿತನು ಚೆನ್ನಯ್ಯನೆಂಬ ಎಮ್ಮ ಕಿರಿದು ಹುಟ್ಟಿದಾತನು ಚೆನ್ನಯ್ಯನೆಂಬ ಎಮ್ಮ ಕಿರಿದು ಹುಟ್ಟಿದಾತನು ಅಮ್ಮನ ಜ್ಯೇಷ್ಠ ಕೋಟಿ ಈತ ತಮ್ಮ ನೀನು ನಮ್ಮ ಜ್ಯೇಷ್ಠಲೆಂದು ತಿಳಿದೆ ಅಮ್ಮ ನಾನು ನಿನ್ನ ಅಮ್ಮನ ಬಸಿನಿಂದ ಬಂದೆ ಅಮ್ಮ ಯಮಳರಾಗಿ ನಾವು ಅಮ್ಮನದು ಕೋಟಿ ನಿನ್ನ ಅಮ್ಮನ ಬಸಿನಿಂದ ಬಂದೆ ಅಮ್ಮ ಯಮಳರಾಗಿ ನಾವು ಅಮ್ಮ ನಿನ್ನ ತಮ್ಮ ಈತನು ತಮ್ಮ ಈತನು ನಮ್ಮ ಕಿರಿದು ಹುಟ್ಟಿದಾತನು ಅಮ್ಮ ನೀರು ನೀರು ಬರ ಉಳೈ ಬೋಣ ಯಾನು ಪೊಣ್ಣು ಕೊಂಚ ಒರ್ತೆ ಒಪ್ಪುನು ಈ ಒರ್ತಿ ಪೊಣ್ಣು ಕೊಂಚ ಒಪ್ಪುನ ಪೊರ್ತುಡು ಉಲಾಯಿ ಬರಡ್ಚಿ ನಿಕ್ಕಲಿ ನಿಕ್ಕಲಿ ಏರು ಅಕ್ಕೆರೆ ಕತೆ ಪಣ್ಣಗ ಕನ್ನಡ ಕನನೀರಿದಾಯೇ ನೀರು ಕೇಂಡರ್ ಉಡಲ್ ಕರದ ಬತ್ತನ ಕನನೀರು ಸಂತೋಷದ ಕನನೀರು ಕಡೀರೆಂದು ಪನ್ಪುನ ಉಂಡು ಮಡಿರುಂಡತ್ತೇನು ಪನ್ನಗ ಕಬ್ಬೆ ಮುಂದರಿಸಾಯರು ಅಂದೆ ಬೇತೆ ಏರ್ಲತ್ತಕ್ಕ ರಡ್ಡು ಜೋಕುಲು ಅವೆಡ್ದು ಪಕ್ಕ ಪುಟ್ಟುದೆರೆ ಅಕಲ್ನ ಮೋನೆ ತೂಪುನ ಯೋಗ ಇಜ್ಜೀನು ಪಂಡರತ್ತೆ ಬೇತೆ ಏರ್ಲತ್ತೆ ಎಂಕುಲೆ ಆ ರಡ್ಡು ಜೋಕುಲು ಯಾನೆ ಮಲ್ಲಾಯ ಕೋಟಿ ಯಾನೆ ಚೆನ್ನೈ ಈ ಕೋಟಿ ಯಾನೆ ಚೆನ್ನೈ ಚೆನ್ನೈ ವರ ಉಂತಲಯ್ಯ ಯಾನ ಹಳ್ಳಿದಾನ ಅದುಪ್ಪು ಅದ ಆತು ಪೊಡುಮದೆ ಅತ್ತವ ಎಂಕ್ಲಿ ಬಿರುವೇರ್ನ ಕುಲದಕ್ಲಿ ಬಿರುವೇರ್ನ ಜೋಕುಲು ಎಂಚ ಉಳ್ಳೇರ ಬಂದು ಎಂಕ್ ಎಡ್ಡಾನ ಗೊತ್ತು ನಿಕ್ಲೆನ್ ತೋನ ಗೆಡ್ಡೆ ಒಕ್ಕೆಲಕ್ಕಲ್ಲ ಜೋಕುಲ್ಲಕ್ಕ ಉಳ್ಳಾರು ನಿಕ್ಕ ಕಾರಣ ಮಂಗೆ ಮಲ್ಪೆರ ಒಂದ ನಿಕ್ಕ ಕಾರಣ ಉಂಡಕ್ಕೆರೆ ತಾನೆ ಒಕ್ಕಡೆ ಬೈದು ಜೀಜುವ ಎಂಚ ಬೈದಿನ ಗೊತ್ತುಂಡಂತೆ ಹುಟ್ಟುದಾಗರಿಷ್ಟವಾಯಿತು ಅಕ್ಕ ಸೈನ್ಯದಲ್ಲಿ ರೊಟ್ಟಿ ತಿಂದು ಪುಷ್ಟವಾಯಿತು ರೊಟ್ಟಿ ತಿಂದು ಪುಷ್ಟವಾಯಿತು ಅಕ್ಕ ದುಷ್ಟ ಮಿತ್ರರೆಲ್ಲರೂ ಕೈಬಿಟ್ಟು ಪೆರುಮಳನೂರಿಗೆ ಗಡಿಯಿತು ರಾಜ್ಯಭ್ರಷ್ಟರಾಗಿ ಮುಟ್ಟಿತು ನಿನ್ನ ಊರ ನಿಂದು ಅಮ್ಮ ಕೇಳು ಅಪ್ಪ ತೀರ್ದು ಪೋಯರು ಪನ್ಪುನಾಡೆ ಬಿಟ್ಟಾಗ ಕಬ್ಬೇನು ಉಂತಾಯರು ಅವೆಡ್ದು ಬೊಕ್ಕದಾನೆ ಆತನಂದು ಇರೆಕು ಗೊತ್ತಿಜ್ಜಿ ಎಂಕುಲೈನ ಪಂಡನ್ನ ದಾಯಿರು ಎಂಕ್ಲಿನ ನಂಬೆರೆ ಕಾರಣ ಆಪುಂಡು ಪನ್ಪುನ ನಿಲೆಟ್ ಅವೆಡ್ದು ಬೊಕ್ಕದೇನು ಎಂಕುಲು ಪನ್ಪಕ್ಕೆ ಕೇಂದಿನಿದ್ದೆ ಅಮರ ಜೋಕುಲು ಆಣು ಜೋಕುಲಿಗೆ ಕೋಟಿ ಚೆನ್ನೈರ್ ಪನ್ಪುನ ಪುದರಿಗೆ ಏಳದೆ ಕನ್ನಡ ತೂತಿಜಿ ಏಳದೆಟ್ಟು ಒಂಜದೆನು ಕೊರ್ತು ನಮ್ಮ ಅಪ್ಪೇನ ಸಾಂಕನಂಚಿತ್ತನ ಬಳ್ಳಾಳ್ರಿ ಅವೆಡ್ದು ಬೊಕ್ಕ ಪೇರಾನುಪ್ಪ ಕೊರ್ತು ಸಾಂಕುನಂಚಿತ್ತನ ವ್ಯವಸ್ಥೆನ ಮಲ್ತೇರಿ ಅಪ್ಪೆ ತೀರ್ದು ಪೋಯೇರು ಅಂಡಲ ಸಾಯನ ಬೈತೇರು ನಲ್ಪ ಕೊರ್ತು ಕಡಪುಡ್ದು ಎಂಕ್ಲೆಗ್ ಪರಿಯರ ಪೇರು ಎನ್ನ ಮಾಮಣ್ಣೆವು ಅಂದಪ್ಪ ಎಂಕ್ಲನಲ ಮಾಮನ್ನೇನೆ ಆರ್ನಡಿ ಕೊರ್ತು ಕಡಪುಡ್ದು ನುಪ್ಪು ಪೇರು ತಿಂದದು ಆತ ಮಾತ್ರ ಹಳೆ ಕೊಜಪ್ಪು ಪರ್ದು ಕಟ್ಟ ಪುಣಿತ ಗೆಂದ ಗೆಂದ ತಾರದ ಆ ಬಣ್ಣಂಗಾಯಿ ತಿಂದದು ಇನಿ ಜುವ್ವ ಈತ ಸೋಕಾದ ಬೈದಿನಕ್ಕೆ ತಾನೇ ಮಲ್ಪುನು ಒಂಜಿ ಊರುಡು ಒಂಜಿ ನೀರು ಪನ್ಪುನು ಏತ ಸಮಯ ಉಪ್ಪೆರೆ ಕಾರಣ ಆಪುನು ಪಣಿಗೆ ಎಂಕ್ಲೆಗಾಂಡಲ ಅಲ್ಪದ ನೀರಿಜ್ಜಂದನ ಪರಿಸ್ಥಿತಿ ಬತ್ತಡಿ ಅಲ್ಪ ನೀರು ಮುತ್ತುಂಡು ಕಾರಣಾಂತರುಡು ಪಡುಮಲೆಟ್ಟು ಗಡುಪಾಡ್ದು ಬೈದು ನಕಲು ಎಂಕುಲು ಬೇತೆ ಏರ್ಲಾತ್ತು ಅವೇ ಸಾಯನ ಬೈದಿ ಎಂಕ್ಲೆಗ್ ಮಾಮಣ್ಣೆ ಅವೇ ಅಪ್ಪೆ ನೀ ಬೈದಿಯ ದಿನ ಬಂಜಿಡು ಬೈದು ನಕಲು ಆಯೇ ಚೆನ್ನಯೇ ಎಲ್ಲಿ ಆಯೆ ಯಾನು ಕೋಟಿ ಎನ್ನ ಬಿಗ್ಯಾಡ್ಲು ಅಪ್ಪೆ ದಾಸ್ತನ ಕೋಟಿ ಚೆನ್ನೈರು ಅಂದಕ್ಕ ಕೋಟಿ ಚೆನ್ನೈರು ಮಗ ಬಾಲೆ ಅಕ್ಕ ಚೆನ್ನೈನ ಮಗ ಅಪ್ಪ ದಾಸ್ತನ ಜೋಕು ಇನಿ ಮುಟ್ಟ ಬತ್ತಕ್ಕೆ ನನ್ನ ಎಂಕಲ್ನ ಪಾಲಗೆ ತುಯ್ಯರೆ ಅಪ್ಪ ಇಚ್ಚೇರಿ ನಾಂಡಲ ಕನ್ನಡ ತೂಪುನ ಅಪ್ಪೆ ಅದು ಈ ತೋಜೊಂದುಲ್ಲಕ್ಕೆ ಇಜ್ಜಿ ಮಗ ನಾನು ನನ್ನ ಓಡಲ ನಿಕ್ಲೆಗೆ- ಪೋಪು ಜಕ್ಕಾಂಕು. ನನ್ನ ನಿಕ್ಲೆಗೆ ಅಪ್ಪೆ ಇಜ್ಜಿ ಪನ್ಪುನಂಚಿನ ಕೊರತೆನೆ ಇಜ್ಜಿ ಹಾ. ಯಾನೇ ಉಲ್ಲೆತ್ತ ಅಪ್ಪ ಲೆಕ್ಕ ಅಲ್ಲ ಎತ್ತೋ ಸಮಯ ಹಿಡ್ದಿಂಚಿ ಆ ನೇಕ್ ನಾಗ ಬೆಂಬರಿನಿ ಯಾನ್ ನೆನತೊಂದಿತ್ತೆ ಹೊರ ಎನ್ನ ಕಣ್ಣು ನಿಲಕೆಯನ್ನ ವಿದ್ಯಾಳ್ಳಿ ಯಾನು ತೂಪೆ ಬಂಡಿದ್ದು ತೋಜಾಲೆ ಇಂಕ ದೇವರೇ ಬಂಡಿದ್ದು ನಟ್ಟೊಂದಿತ್ತೆ ಆಂಡ ನಟ್ಟಿನಂಚಿನ ಆ ಪರಕೆ ಇನಿ ಬಲಿತನು ತುಲಗೆ ಇಂಚ ಎನ್ನು ಇಲ್ಲ ಬಾಕಿಲಿಗೆ ನಿಕ್ಕಲ ನಾಡೊಂದು ಬರ್ಪರಿಂದ ಯಾನು ಘನ ಮನಟ್ಲ ಎನ್ನುದಿಜಿ ಮಗ ಅಕ್ಕೆರೆ ಸಂತೋಷ ಅಂಡ್ ಅಂಡ ಈ ಸಂತೋಷನ ಪಟೋನಿಯರೆ ಈ ವರ್ತಿಯೇ ತೋಜೊಂದುಲ್ಲ ಬಾವೇರಿ ಆರು ಮುರ್ತೆಗೆ ಬೋತೇರಿಂದ ಬಂಡೆತ್ತ ತೆಗೆ ಬೋತೇರ ಆರು ಬಯ್ಯ ಬಣ್ಣಗ ಬಯ್ಯಾವು ఆయన ಮೋನೆ ತೂನಗ ಏನ ಬಡವ ಪಂಡಕ್ಕ ಬಡವು ಉಂಡು ಗಂಜಿಲ ಚಟ್ನಿ ಇಲ್ಲ ಬಾಕೆ ಹ್ಮ್ ಎಂಚಿನ ಗಂಜಿಲ ಚಟ್ನಿ ಇಲ್ಲ ಗಂಜಿ ಚಟ್ನಿ ಅಂದೆ. ಏರೆಗ್ ಬೋಡು ಎಂಕ್ಲವಿನ ತುಂಟನೆ ಎಂಕಲಕ್ಕೆ ಗಂಜಿ ಎಂಕ ಪೂಜೆ? ತಿನ್ಪುಜ ಅಭ್ಯಾಸ ಇಜ್ಜವು ಕೋರಿದ ಗಂಜಿಪ್ಪೆ ಅವು ಹಾ ಕೋರಿ ಓಲುಂಡು ಮಗ ಇನಿ ಒಂಜಿ ಗಮ್ಮತ್ ಅಕ್ಕೆ ಇಲ್ಲ ಇನಿ ಹಾ. ಹಾ ಕೋರಿ ಚಕ್ಕೆ ಕೋರಿಯ ಕೋರಿ. ಓಲ್ತ ಕೋರಿ ಕೆಲ್ಪುನಗನುಂಡ ಉಲ್ತು ಯಾ ತೂದು ಬರ್ಪೆ ಅಲ್ಲ ಅಂಚೆ ಪೋರ್ಚಿ ಮಗ ಆಯ್ ಪೋಯಿನಿ ಮಾತ್ರ ಇತ್ತು ಹ್ಮ್. ಆಯ್ತಾ ಕಿಟ್ಕಲ್ಗೆ ಕಾರ್ದೀನಿ ಓ ದೇವರೇ ಅಂದೆ ಕೋರಿ ಅವು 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 ಕಟ್ ಮಾಡ್ಬೇಕ ಅವು ಎನ್ನಡ ಪನೊಂದಿತ್ತೀರಿ ಕಲ್ಲುಟ್ಟಿಗೆ ಬಿಡ್ತು ನಾ ಮಂಡದು ಓಕೆ ಹಾ. ಎಂಕ್ಲೆಡ್ದು ಮಲ್ಲ ಭೂತಲ ಉಂಡಪಗ ಅಂಚೆ ಅತ್ತ ಮಗ ಎಂಕ್ ಮಾತ್ರ ಆರ್ ಬಂದ್ಕೊಂಡು ಕೊಣಪಿರವೇನು ಕಟ್ಟೋಗು ಕೊರ್ದ ಕಟ್ಟೋಗು ನರಮಾನಿ ತಿಂದದು ಊರಿಂದತ್ತ ಬೊಕ್ಕ ಬೂತು ಅತ್ತ ಅವೆಲ್ಲ ದೆತ್ತಾನ ಎನ್ನ ತಾರೀಕು ಸೂದಿ ಬೇರೆ ಏರು ಎಂಕ್ಲೆ ಪುನಗ ಬಾವೆ ಮನಿಪಾಯಿರ ಅಂದ ಬಾವನ ಬಾವನ ಬಲ ಎಂಕ್ಲ ಪುದರ ಭಂಡಾರದಲ್ಲ ಮನಿಪಾಯಿ ತಪ್ಪೆಗೆ ಅಂಬಿದ ಬಲ ಪಕ್ಕಿಗೆ ರೆಂಕೆದ ಬಲ ಕೋರಿ ಜೋರು ಮಾಡ್ತಾರೆ ಆಕ್ವರ ಮಿನಿ ಇಜ್ಜಪ್ಪ ನಾನ ಬೋಡಿಯಾಡ ಎಂಕ್ಲೋಲ್ಲ ತುಂಡುನ ಬೇಲೆ ಆಯ್ ಮಲ್ಪು ರೊಟ್ಟಿ ಅವಳ ನೈ ಮಲ್ಪು ಬಾವೇರು ಬನ್ನೇಟ ಕಡೆಪುನ ಬೆಲೆ ನಿನ್ನವು ಅತ್ತ ವನಸಿಗೆ ಬೊಡ್ಡ ಕಡೆ ಅವನ್ ಅಕ್ಕೆನೆಲ್ಲ ಅಕ್ಕೆನೆಲ್ಲ ಆಪಿಡು ಮಗ ಗರ್ತೊಂಜಿ ತಮ್ಮ ನಡಿಕ್ಲೆ ಅವು ಆರಂಜ ಅರ್ಕಂಜಿ ದೀಪುನಿ ಎಟ್ಲೊಂಜಿ ಪಾತೆರ ಒಂದು ಬಾಯಿ ಬರಂದನೆ ಕಥ ಒಂಜಿ ಅಸರು ಕೊರ್ಪುನಿ ಅರು ಐನು ಕೊರ್ನದ ಆಳ ತಪ್ಪುಜಿ ಇದು ನಮ್ಮ ಕಂಡೋಗ ಬೇಲಿಜ್ಜಿಂದಾಂಡ ಹೇಳ್ತಾದ ಅನ್ಪುನಿ ಪಾಡಂಜಿ ಕೈಕಂಜಾತ ತಿನ್ಪುನಿ ನರಮನೆ ತಿಂದನೆಲ್ಲ ಕೊಡ್ತಜ್ಜಿ ಬಾಯಿ ಬರಂದನಾತ ತಿನ್ನಡಂಜಿ ಐಕೆ ಎತ್ತು 33 ಕೋಟಿ ದೇವರುಳ್ಳರಿಗೆ ಅಕ್ಲೆ ಒಂಜಿ ಅರ್ಪಣೆ ಹಾಕುಡು ತಿನ್ಪುಣ ತಿನ್ನ ಅತಿ ಇದೇ ಪೆತ್ತ ತಿಂದನೆ ಮಾತಾಂಡ ಮುಳು ಕೈಲಚ್ಚಿ ಬಸಳೆ ಇದೆ ಮಾಲ್ದೋಜ್ವಲ್ಲ ಇದು ಮಾತು ಒಂಜಿ ನನ್ನ ಕಳುವೆ ನೋಡ್ದು ಮಳೆನು ಕೊಡೋಣ ಮಳೆ ಗೊತ್ತಾ ಎಂಚಿನೇ ಇದಕ್ಕೆ ದಾನಿ ಎಲಗುಂದಾನೆ ಇಂಜೆ ಎಲಗುಣಿ ಎಲಗುಣತ್ತೆ ನಿಕ್ಕ ತೊಡಗಾವೆತ್ತಾನು ಎಂಚಿನಾಂಡಿ ಪಗಂಜೆ ತುಲಗೆ ಬಸ ತೊಂಬ ತುಲಗೆ ಖಾಲಿ ನಾಲ್ಕು ಕಬೆ ಉಂಟು ತುಲ ಏನಪ್ಪ ಏನ ಚಂದ್ರನ ಪೆತ್ತನ ತಿನ್ನಾಟೊಂದು ಕೊಡ್ತೀನಿ ಓಳು ಚಂದ್ರ ಬಸಳೆ ದೊಂಪ ಅಂಚನೆ ಉಪ್ಪುನ ದೇವು ಓ ಬಸಳೆದ ದೊಂಪ ಉಂಟು ಬಸಳೆ ಉಂಟು ಐತೆ ಬಸಳೆಜ್ಜ ಬಸಳೆಂಡ ತಿತ್ತ ತಿತ್ತ ಅಂಡದ ಕೈತುಲ ಗುಬ್ಬ ಅಂಡದ ಕೈತುಲ ಉಂಡಾಯ್ತು ಹೊಟ್ಟೆ ಹಿಡ್ದು ಬರ್ಮುದು ಬಾಯಿ ಬಾರ್ದು ಖಂಡೆ ಖಂಡ ಮಾತ್ರ ಹೊಡಿತು ನನ್ನ ಬರುವ ಬರುವ ಬತ್ತಿನಲ್ಲೇ ಭಯಂಬವು ಎಂಚಿನಾಂಡಿ ಎಂಚಿನಾಂಡಿ ತಿಂದು ಜಾಪುರ ಇವ್ಲಾಯ್ಕೊಂಡು ದಾಳ ಗೊತ್ತಿದೆ ಅಲೆ ಬಸಳೆ ದೊಂಪ ಅಂಚನೆ ಉಂಟು ಎಂಚಿನ ಅಂಚನೆ ದಾಳ ಪೆತ್ತ ಬರ್ತಿ ಜೈಕ್ ಅವು ತೋಜುಣತೆ ಅವು ಪೆತ್ತ ಅತ್ತಿಯವು ಅವು ಕೊರಂಬು ದೀಪನತ್ತ ಕೊರಂಬು ಅಂದು ಕುಣಿಗೆರೆ ತಿಕ್ಕ ದೀತನತ್ತ ಅವು ಅವಿಗೆ ಪೆತ್ತಲ್ಲ ತೋಜುಡ ಈ ಪಣ್ಣೋಳಿ ಕಂಕಣ ಆಡ್ತಿರ ಮಾರ ಯಾಡಾಡ ಚಂದ್ರನ ಪೆತ್ತ ಬಸಲ್ ದೊಂಪದ ಮೇಲ್ಗೋತು ನಿಂದ ఆయన ಕೆಬಿకి ಬಿನಿ ಬೂರ್ದುಂಡಾಯಿ ಬತ್ತದು ಏನಕ್ಕೆ ಚಂದ್ರನ ಕೆಬಿಕ ಊರ್ನಲ್ಲ ಹತ್ತು ಓಟೆ ಊರ್ನಲ್ಲ ಆಯ್ ಮಣಿ ಪೂಜೆ ಆಯ್ತಾ ಮದುವೆ ಮಣಿ ಪುಣೆಜೆ ಮದುವೆ ಅಪ್ಪಣದು ಮಣಿ ಮಾತಾರ ದಿಟ್ಟ ಮಣಿ ಪುಣೆಜೆ ವಂಚನೆ ಚಂದ್ರೆ ಗಾಯಗಿತ್ತೆ ಸೂರ್ಯಲ ಚಂದ್ರೆಲ್ಲ ರಡ್ಲ ಒಟ್ಟಿಗೆ ಆತ ನಾನು ನಿಂಗೆ ಸಂಶಯ ದಿನೋಟೇನ ಎಬಲ ರಾವು ಕೇತ ಆಗಿದ್ದ ತಾಯಿ ಆತ ನಿಂದ ಆತ ನಾನು ಪಾಪ ಹೋಜು ನಿಂಗೆ ಹೊರ ಒಂದು ಎಂಚಿನ ಮೀಟ್ ಮಾತ ಹೋಗು ಅವು ಹೋಗು ಚೂರು ಮುಲ್ಲದ ಬಳ್ಳಿಗೆ ಅವೇ ದರ್ರೆ ಬೈನ ನಿಕ್ಕ ಎನಡ ಸರಿ ನಡಪಲಿ ಸೊಂಟೋಗೆ ಎಂಚಿನ ಕೇರಿ ಹಾಕಿಲ್ಲ ಕಲ್ಮುಣಿ ಸಮ ಅಪ್ಪ ತಾರಿ ಹಿಡ್ದು ಜಾರ್ನಿ ಜಾರ್ನ ಓ ಜಾರುವರೆ ಇಲ್ಲ ತಲೆ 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 ಜಾರ್ನ ಕೈ ತಲೆ ಜಾರ್ನಿ ಅಂದ ಅಲ್ಲಿ ಗಾಯ ಆತನಿ ಅವ್ವ ಅವ್ವ ಆಪಣ ಪೋಪಣ ಹೈಟ್ ಮಲ್ಲ ಇಸೇದಾಳ ಎಂಚೆಂಚಿನ ಗಾಯ ಮಾಚಿದ ಗಾಯ ಉಡಲ್ಗೆ ಗಾಯ ಆಯ್ತಿಂದಾಣ ಮೇಯ್ಕ್ ಗಾಯ ಅಂಡ ಮಾಚು ಅತ ಅತಿ ಅವು ಪಡು ಜಲ ಎಂಚಿನ ಜಲ ಎಂಚಿನ ಗುಸು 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 ಏನೊಂದು ಗುಸು ಗುಸು ಏನು ಬಾಚಿನ ಬಡಿದಿನ ಸೊರತ್ತು ಬಾಚಿನ ಬಡಿದಿನ ಸೊರತ್ತು ಬಿನ್ನೇರು ಬಿನ್ನೇರಿ ಬಿನ್ನೇರಿ ಏರಿಯಾ ಬಿನ್ನೇರಿ ಜವಣೇರಿ ರೆಡ್ಡಿ ಜನ ಜವಣೇರಿ ರೆಡ್ಡಿ ಜನ ಒಳ್ಳೆ ಹಿಂದಿದೆ ಜವಣೇರ ಜವಂದಿಲ್ಲ ಜವಣೇರಿ ಜವಣೆ ಜವಣೆ ಏರಿ ಜವಣೇರಿ ಜವಣೇರಿ ಮೆಲ್ಲ ಬಾತಿರ್ಲಿ ಮೆಲ್ಲ ಬಾತಿ నేను అక్కడ వైద్యులు ఎన్నెల్ల పుని ములి ముచ్చిదుండల కుపాలి ఎన్నట్లుండు బావాడ్లు ఓ ఇన్న బావాడ్లు బావా అందు బాబావే బావాడిలు ఏంచినా బావాడిలే బావడియా చావడియా యానుంటుంది చావడి బావడి బావనకులు ఏర్నా ఎన్న మెగ్గెనకులు వర పాలేడు పోతుజరే బావన ఎంచిన ಮೆಲ್ಲ ಬಾತಿ ನಿನ್ನನೇ ಪೆದ್ದಿದ್ದು ತಕ್ಕದು పోతుంది ನನ್ನ ಬಾವನకులు వెళ్తుంది వైద్యుని బయలుదేరాలి బిన్నేరి నిన్ననే ఎంచి బంగోడు అప్పే కక్కదు పోతుండు నన్ను బావళ్ళు వస్తుంది అవి ಮೆಗ್ಗೇಳು ಮೆಗ್ಗೇಳು ಎನ್ನ ಅవి ಹಬ್ಬ ಕೊಡ್ತದೆ ಎಂಜಿನ ಕೊಡ್ಪುನು ಬೊಕ್ಕ ಮೆಗ್ಗೇಳು ಹೊಲ್ತು ಇತನೇ ಟಚ್ ಅಂದ್ರೆ ಜವಣೇರು ಮೆಗ್ಗೇಳು ಹೊಲ್ತು ಬರ್ಪುನೆ ಬೈದೇರಿ ನಾನು ಉತ್ತಿತ್ತೊಂದು ಬೈದಿನ ಅಂಚತ್ತಿ ಓ ಅಕಲಿ ತಿರುಗೋಂದು ಬತ್ತನ ಅಕಲಡಿ ಬೈದೇರ ತುಪ್ಪು ಇದೇ ಬೈಜೆ ಎಂಚಿನು ಬೈದೇರು ಬೈದೇರಿ ಅವೇ ಬೈದೇರ ತುಪ್ಪು ಇದೇ ಬೈಜೆ ಮೆಲ್ಲ ಬಾತಿಲ್ಲ ಮೆಲ್ಲ ಎಣ್ಣೆ ಇಲ್ಲಲ್ಲಿ ಬಾತಾರೆ ಎಂತಾನೆ ಅಕಲ್ನ ಮೆಲ್ಲ ಇಚ್ಚಿನ ಮೆಲ್ಲ ಏರಿಯ ಮೆಲ್ಲ ಎಣ್ಣೆ ಇಲ್ಲ ದೊಡ್ಡ ಬಿಕ್ಕಲ್ ಬಾತನ್ನ ಏರೋ ಹಾಕೊಂಡೆ ಬಾವೆತ ಪುಕ್ಕೆ ನಾನು ಆರ ಏನು ಪುಕ್ಕೆ ಬನ್ನಿ ಸರಂಗದೊಲ 500 ಏರಿಯಾ ವಾರ ಬುಕ್ಕಿ ಮಳ್ಳ ಬರ್ತಾರೆ ಎನ್ನ ಕಿನ್ನಿಡ ಕಿನ್ನಿಡ ಎನ್ನ ಪಡ್ತಿ ಕಿನ್ನಿ ಕಿನ್ನಿ ಪಾಸಿಲ್ಲ ಎದುರು ಬರ್ತಾಳೆ ಈ ನಮ್ಮನೆ ಸರಿಪುಂದ ಪಾಸಿಲ್ಲ ಈ ಕೈ ಜಿಡ್ರಿ ಬಾವಲ್ಲು ಬಾವಲ್ಲು ಬಂಡಲೆ ನೇಲ ಬಾವಿ ಓ ನೇಲ ಬಾವಿ ನೆರೊಂದಿತ್ತಾರೆ ನೇಲೆ ತೋಜುಂಡು ಕಿನ್ಯ ಬಾವಿ ತೋಜುಂಡು ಚೆನ್ನಯ ಬಾವಿ ಅಂಚೆಂಡ ತೋಜುಂಡು ಕೋಟಿ ಬಾವೆ ಏತು ಕೋಟಿ ಲೆಕ್ಕೋಗು ದಿಕ್ಕು ಜಾವು ದಿಕ್ಕು ಜಾತ ಅಪ್ಪ ನಿಕ್ಕಡ ಬಾವಲ್ಲು ಅಂದೆ ಆಳಕ್ಕ ಅಂದೆ ಯಾನು ಕಾಸ ಬಾವೆ ಆವಡು ಬಾವಾ ದಾಳ ಪಣೊಚ್ಚಿ ನಗದು ಮೂರು ಬಾವರೇ ಅವೇಂಚಿನ ಪನೊಡ್ಚಿ ದಾದ ಪನೊಡ್ಚಿಂದ ಬಂದೆ ಎಂಚಿನೆವು ನನ್ನ ಬೇತೆ ದಾಳ ಪೊಡ್ಚಿ ಕತೆ ಈತೆ ಯಾವ ನಿಕ್ಕಲ್ಲ ಅವು ನಮ್ಮ ಸಾದಿರೆ ಬಂದಾಗ ಆತ ಅಲ್ಲೇ ಮಗ್ಯ ಇದು ಈ ನಮನೆ ಪೋಡ್ತದೆ ರಡ್ಡೆ ಜನ ಹ್ಮ್ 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 ಇದು ಈ ನಮನೆ ಪೋಡ್ತದ ಪೋಡಿಗೆ ಬಾಲಜ್ಜ ಅಂದ್ರೆ ಓ ಬಾಲೆ ಉಂಡು ಒಂದು ಎರಡು ಬಾಲೆನ ಸಾಂಕೇರ ಬಿಡ್ತೀನಿ ಎಂಗ್ಲಿ ಇತ್ತ ಬಾಲೆ ಆಯ್ತಾ ಇತ್ತ ಈ ಸಮಾಧಾನದ ತೊಲ್ಲೆ ಅಕ್ಕೆ ಪಂಡೇರೆ ಕಡೆ ಯಪಲ ಪನ್ನಗ ಪನ್ಪೆರಿಗೆ ಇಂಕಾರು ಬಾಲೆ ಅರೆಗೆ ಯಾನು ಬಾಲೆ ಇನ್ನು ಎಂಕ್ಲಿಗೆ ಇರುವೆರೆಗ್ಲ ನಿಕ್ಕಲ್ ಬಾಲೆ ಆಯ್ತಾರ ಇನ್ನ ಬಾಯಿಡ್ ದಾತ ಬರೋಡು ತಿಂಕ್ಲು ಪನ್ಪ ಧೈರ್ಯ ಧೈರ್ಯವನ್ನು ಉಂಡತ್ತೆ ಪಿಲಿತ ಲೆಕ್ಕ ಯಾರೇ ಪಿಲಿ ಕೂರು ಅಂತ ಪನ್ಪೆರಿಗೆ ಖಾಲಿ ಪಿಲಿಕೂರು ಪಿಲಿತ ಊರ್ದ ಎಂಗಳ ಎಂಗಳ ಪಂಜ ಅಂಚ ಅರೆ ತೂನಾ ಗೊತ್ತಾಪು ಅತ್ತ ಎಕ್ಕಡೆ ಮುರ್ತೆಗೆ ಪೋಯಿನ ಪಗ ಏರ ಇರ್ಬೇಕು ಜವಣ ಎತ್ತಿಕ್ಕೇರಿಗೆ ಆ ಜವಣೇರ ಚಿಕ್ಕದು ತಾರಿ ಯಾನು ಕುಬೇಟ ಪುಡನೆ ತಿರ್ತ ಮುದೆಲ್ ಉಪ್ಪು ಹಾಕದು ಇಜಿ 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 ಬೇನೆ ಬೇನೆ ಮುರ್ತೆದ ಬೇಲೆ ತಗ್ಲಿ ಗಲಾಟೆ ಆಪುನವು ಅವ ಅವ ಇತ್ತನ ಇತ್ತನ ಅವರೇ ಸಾಂಡ್ ಭೋಗ ಕಿಂಡಲ ಯೋಗ ಬೋಡಿ ಯೋಗ ಬೋಡು ಎಂಗ್ಲಿಗೆ ನೀವು ಬೈದಿನಿ ಯೋಗಚ್ಚನಾಗ ಯೋಗ್ಯತೆ ಇಚ್ಚಿ ಯೋಗ್ಯತೆ ಇತ್ತನಾಗ ಯೋಗ ಎಂಗ್ಲಿಗೆ ಹಾಕ್ಯಾರಿಗೆ ಭಾಗ್ಯ ಅಲ್ಲ ರಟ್ಲ ಇತ್ತನಾಗ ಮಂಡೆ ಸಮಾಜ ಮಂಡೆ ಸಮಾಜ ದಾನೆ ಮಲ್ಪುನು ಅತ್ತ ಇಂಕ್ಲ ಹಣೆ ಬರೋ ನೀರೇ ಮುಟ್ಟ ಎತ್ತು ನೀನು ಅಕ್ಕೇನು ತೂಪುನ ಯೋಗ ತಿಕ್ಕಣಿ ಎಂಕರಟ್ಟು ಬಾವಳ್ಳು ಸರ್ ಬಾವಾಗ ಬಾವಣ ಬಲ ಮಕ್ಕಿಗೆ ರೆಂಕೆದ ಬಲ ಅಕ್ಕೆ ಕಡೆ ಮಂಡೆಗೆ ಅಮ್ಮಿದವ ಬಾವೆರು ಬಾರಿ ಬಚ್ಚಿದ ಬೋತಿ ಅತ್ತ ನಮ್ಮೊಂಜಿ ಒಟ್ಟಿಗೆ ಎರಡು ಒಣ ಸ್ವಲ್ಪ ಬಾವೆರೆ ನನಮಿತ್ತಿಗೆ ಈರು ಹೆಚ್ಚಿಗೆ ಬೆರಡು ಮಾಡಿದ ಆಲಚ್ಚಿ ಎಂಕುಲ ಬೈದ ಬಾವೆರೆ ಯಾನು ಬೆನ್ಪುಣ ಬುಡಿಯೇ ತೂನಗ ತೋಜಿನು ಪೂರ ಪಾರುಬಡಿಲ್ ಮುಟ್ಟ ಪಾರುಬಡಿಲ ಒಂತೆ ಮುಟ್ಟದೇನು ಮಾತ್ರ ಬೆಂತೀನಿ ಬಾಕಿದ ಪಾರುಬಡಿಲ್ ಮುಡ್ತೀನಿ ಮಾತ್ರ ಈ ಬೆಂಡ್ರ ಜನ ದಿಕ್ಕು ಜಾವುಂಡು ಜನ ಚಿಕ್ಕಂಡಲ ಪೊರೆಸುಜು ಆ ಪನ್ಪುಣ ಕೊಡ್ತು ಬರ್ತಿಗೆ ಬತ್ತಂಡಲ ಕಟ್ಟನ್ನು ಬಿಟ್ಕೊಂಡು ಬಲ್ಲುಣ ಇಪ್ಪುಣ ಅಗ್ಲು ಹೋಗ್ಪುಣಿ ಬೇರೆ ಎಂಕ್ಲೆಗೆ ಬೆನಿಯರೆ ಮನಸ್ಸು ಬೆನಿಯರೆ ಭೂಮಿ ಚಾಂಡು ಬೆನ್ಪುಣ ಭೂಮಿನ ಕರಿತೊಂದು ಬೈದ ಬೆನ್ಪುಣ ಜೀವದ ಲೆಕ್ಕ ತೋಜುಂಡು ಒಂತತ್ತು ಕಮಲದ ಗಂಡ ಬೇನಂತ ಬೇನಂತಾರೆ. ಸೋಸುಪುನ ಕತೆ ಮನ್ಕ ಉದ್ದಂಡು ಆಯ್ ಮುರ್ತೆ ಊರ್ನೆಟ್ಟು ಬಾರಿ ಬಿಸಿ ಅವೇ ಮುರ್ತೆಗೆ ಮೇನಾಯ್ತದ ಪಂಡ ಈ ತುದ್ದದ ಈ ಮುರ್ತೆಗೆ ಬಂಡ ತಾರಿಯ ಬಗ್ಗೆ ಶುರು ತಾರಿದಾಲ ಒಂದು ಬಾವ ಯಾನೂರಿ ಗಟ್ಟಿರುಳ್ಳೆ ಬಾವ ದಾಲ ಬೋಡಿ ಏ ತುದ್ದುಂಡಲ ಪುರೆಲ್ದಿ ಜಪ್ಪೆ ಚಂಬುಳಿ ಬೈಲಕ ಹೋದವರು ಅಪ್ಪ ಅಡ್ಡ ಸಾಗುಳಿನ ಮೇಲೆಗೆ ಯಾನುಲ್ಲೆ ಮುರ್ತೆಗೆ ಆಯುಲ್ಲೆ ಬಕ್ಕ ಮಿತ್ತ ಬೋದು ತೂದು ಬತ್ತ ಮರಿಯಲ್ಲ ಕರಿಯೋಳಿ ಕರಿಯೋಳಿ ಅಟ್ಟೋಡು ಅರಿ ಸುಮಾರು ಅರಿ ಆಟಿ ಒಂಜಿ ಕರಿಂಡ ಬಕ್ಕ ಸೋನೋಡು ದಕ್ಕ ನಿಕುಲುಳ್ಳ ದಾಯಿ ಬಕ್ಕ ಕರಿಪೆರೆ ಐದು ಬಕ್ಕ ಕರಿಪೆರೆ ಆಟಿ ಕರಿಪುನ ಎಂಚಿನ ನಮ್ಕೊಂಜಿ ಸಂಕ್ರಾಂತಿ ಸಂಕ್ರಾಂತಿ ಇಂಚೆಲ್ಲ ಕರಿಪೊಡೆ ಅಂಚ ಐದು ಬಕ್ಕ ಇಂಚೆಲ್ಲ ದಿನ ಕರಿಪೊಡೆ ದಿನ ಕರಿಯು ಬೆಂದಿಂದ ಬಕ್ಕ ಮುಡಿ ಪೊರೆಲ್ ಪುಲೆ ಇದು ಬಂಗಾಣದ ದಿನನೂ ಕೊಡತ್ತಾ ಅಂಚವನ್ನು ಐಕಿರ್ ದಾಲ ಪೊಡಿ ಉಡ್ಚಿ ಬೆನಿಯರ ಎಂಕುಲುಲ್ಲ ನಿಕುಲುಲ್ಲ ಅಂದು ಕುಳ್ಳುದು ತಿಂಜಾರ ನನ ಎಂಕುಲುಲ್ಲ ಅದೇ ಅತ್ತರೊಂದೇ ಕುಳ್ಳುವರ ಅತ್ತ ಕಳ್ದಾಲ ಒಣಸಿಗೆ ಉಂಡತ ಒಣಸ್ ಬಾಡಿ ಏನ್ ದಾಲ ಕಣಪ ಈ ಉಂಡು ಬಾಡಿ ಪುಳುಪುಗೆ ಏನ್ ದಾಲ ಕಣಪ ಈ ಗಂಜಿ ಬಾಡಿ ಗಂಜಿ ಗಂಜಿ ಬಾಡಿ ಅವಡುಂದಾಲ ದೈ ಅಡಿಗೆ ಆತು ತಯಾರಾತು ಅದ್ರ ಅಡ್ತುಂಡು ಬಾರಿ ದಿನ ಕೋರಿದ ಗಜಿಪ್ಪು ಕೋರಿ ಕೋರಿ ಅಂದ ಬಾವ ವಾಹಾ ಕುಂಡ ಕೋರಿ ಬತ್ತೇರೋಡು ಕೊಳ್ತು ಕುಂಡ ಕೋರಿ ಕುಂಡ ಕೋರಿ ಅತ್ತು ಏತ್ ಕುಂಡ ಅದೇ ಈರು ಕಟ್ ಬಂದ ಕೋರಿ ಚಾಂಡ ಪೂಂಜೆ ಓ ಬಲ್ಲೆ ಅಂದು ಬಲ್ಲೆ ಅಂದು ಚಿಕ್ಕ ಮನೆಯಲ್ಲೇ ಬಲ್ಲೆ ಕತ್ತಿ ಕೊಟ್ಟದಾತ ಅವ್ ಬೈರವಾಗ ತರತ್ತು ಬಿಡ್ತೀನತ ಮಾರ ಇದು ಬಾವ ಓ ಬಾವ ಬೈರವಾಗ ಬೊಲ್ಲೆ ಬಿಡ್ಪುಡೆ ಬೊಬ್ಬೈ ಬೊಬ್ಬೈ ಬೊಲ್ಲೆ ಕೋರಿ ನೀರ್ಲ ಬಿಡ್ಪೇರ ಬೊಬ್ಬೈ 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 ಕೊಡ್ಬಿಡಿ ಈರು ಒಂಜಿ ಬಾವೆ ಬಿಡ್ರೇಚಿ ಬೊಲ್ಲೆ ಬೊಬ್ಬೈ ಕೊಡ್ಬಿಡಿ ಅವು ಬೇತೆ ಕುಲೆ ಕೊಡ್ಪುಡೆ ಎಂಗೆಲ್ಲ ಪಂಜಡ ಇಕ್ಕೇ ಬಿಡ್ಪುಡಿ ನಿಕ್ಲ ಪಂಜಡ ಕಟ್ಟ ಅವು ಆಯ ಊರ್ನೊಂಜಿ ಕಟ್ಟು ಅವು ಕಟ್ಟು ಕುಲೆ ಕೊಡ್ಪುಡೆ ಅಂದೇ ಬಾವ ನನಮಿತ್ತಗೆ ಕೋಟಿ ಚೆನ್ನಯರಿಗೆ ಕೊರುದು ಒರಿನ ಪರಕೆ ಯಾವ ಬೂತಲೆಗ ಕೋಟಿ ಚೆನ್ನಯರಿಗೆ ಒರಿದು ಕೊರು ನೋವು ಅದತ್ ಕೊರುದು ಒರಿ ನಾವು ಒರಿ ನೋವು ಬೂತಲಿ ಒರಿ ಅಂದು ಬಡಾಪುನ ಬಾವ ಅವು ದೊಡ್ಡ ಎತ್ತು ಕರಿನೆಣ್ಣನ ಒರಿ ಸತ್ಯ ಧರ್ಮವನ್ಪನವು ನೆಲವಂತ ನಂಚಿನ ಪುಣ್ಯಭೂಮಿ ನಮ್ಮ ಈ ತುಳುನಾಡು. ಅತ್ತು ಮಾತ್ರ ಅತ್ತು ಅಪ್ಪಾಜಿ ಮುತ್ತುದ ಮುಂಡಾಸನೆಯನ್ನ ತರೆಕ್ಕದೀನಗ ಒಂಜಿ ಪಾತೆರನ ಪಂಡೆರು ಬ್ರಹ್ಮ ವಿಷ್ಣು ಮಹೇಶ್ವರನ ಸ್ವರೂಪ ಒಂಜಿ ಅರಸುವಾಯನಾಡ ಬೋಡು ಮಗ ಅದು ಪಂಡೆರು. ಅರ್ಥನಾದ ಬ್ರಹ್ಮಾದ ಎಡ್ಡ ಪ್ರಜಕ್ಕುలను ಸೃಷ್ಟಿ ಮಲ್ಪೊಡ ಕರ್ತವ್ಯನು ಆಯ ಮಲ್ಪೊಡುಗೆ. ವಿಷ್ಣು ಆದ ಆ ಪ್ರಜಕ್ಕುలను ಸರಿಯಾದ ಪಾಲನೆ ಮನ್ಪೊಡು. ಓಲು ಪ್ರಜಕ್ಕುಲು ತಪ್ಪಿರು ಅವಳು ಸರಿ ಸಾಧಿಗೆ ಕೊಂಡ್ರೆ ಇಸರದೇವನ ಸ್ವರೂಪನು ಪಡೆವನುಡು ಮಗ. ಬಾರಿ ಪೊರ್ಲುಡು ಇನಿತ್ತ ಈ ಪಂಚಸೀಮೆದ ಆಳ್ವಿಕೆಯನ್ನು ಮಲ್ತೊಂದುಲ್ಲೆ ಅಂತ ಪಂಡ ಮಾತೆರ್ಲ ಬರೊಂದುಲ್ಲೆ ನೆಂಚ ಕೇಮರನ ಆಡಳಿತ ಪೊರ್ಲು ಸತ್ಯ ಯಾನ್ ಅಂಚ ಯೋಚನೆ ಮನ್ಪುಣೆ ಅತ್ತು. ಒಂಜಿ ಊರದ ಅರಸುನ ಆಡಳಿತ ಬಾರಿ ಪೊರ್ಲುಡಿಪ್ಪಡು ನಾಡ ಮಂತ್ರಿನ ಮಂತ್ರಾಲೋಚನೆ ಮನ್ಪುರವು ಸರಿಯಾದ ಇಪ್ಪಡು ಒಂದು ತೆರಿನಕ್ಲು ಪಂಡ ಪಾತೆರ. ಎಂಕ್ ಸರಿಯಾಯಿನ ಸಮಯಗು ಸರಿಯಾಯಿನ ಸಂದರ್ಭಡು ಬೋಡು ಬೋಡಾಯಿನಂಚಿನ ಎಡ್ಡ ಸಲಹೆ ಸೂಚನೆಯನ್ನು ಕೊರ್ನರ್ದಾದ್ರ ಇನಿ ಈ ಪಂಜಸೀಮೆ ಪನ್ಪುನವು ಬಾರಿ ಸಂತೋಷಡು ಮಿನ್ಕೊಂದುಂಡು ಪನ್ಪುನೇನಿ ಯಾನು ಯೋಚನೆ ಮಂತೊಂದುಲ್ಲ ಮಲ್ಲ ಪಾತೆರ ಅಂದು ಮಂತ್ರಿಲೇ ಬದುಕು ಪನ್ಪುನವು ಭಾರಿ ಪೊರ್ಲುಡು ಸಾಗೊಂದುಂಡು ಮಾತ ಅರಂತರಡು ಸೇರಿನಕ್ಲು ತನ್ನ ಕಷ್ಟಲೇನು ಮಾತ ಪಂಡದಾಂಡು ಅಕ್ಲೇಗ ಸರಿಯಾಯಿನ ವ್ಯವಸ್ಥೆಲೇನು ಪೂರ ನಮ್ಮ ಪಂಡದಾಂಡು ಆಂಡ ಇನಿತ ಈ ಸಭೆಟ್ಟು ಕೇಳಿದ ಇವೆಲ್ಲಾಳುಗಳು ನೀವು ಕೇಳಿದಿರೆ ನಮ್ಮೂರಿಗೈದಿರ ಕೇಳಿದಿರೆ ಬಿಲ್ಲಾಳುಗಳು ನೀವು ಕೇಳಿದಿರೆ ನಮ್ಮೂರಿಗೈದಿರ ಬಾಲರೀರರು ಬಲು ಭಟರು ಬಿಲ್ಲಾಳರಂತೆ ಮಂತ್ರಿಲೇ ಸಭೆಯನ್ನು ಸೇರ್ಸದಾನಗ ಗೂಢಾಚಾರ್ಯರ ಭತ್ತದ ಬಣ್ಣನಂಚಿನಂಜಿ ಪಾತಿರನು ಯಾನು ಕೇಂಡೆ ದಾದ ಗೊತ್ತುಂಡೆ ಬಿರುವ ಕುಲೊಡ ಪುಟ್ಟನಂಚಿನ ವೀರ ಪರಾಕ್ರಮಿಲಾಯಿನಂಚಿನ ಕೋಟಿ ಚೆನ್ನಯರು ಪನ್ಪುನಕ್ಲು ಪಡುಮಲೆನು ಬುಡ್ತು ಇತ್ತೆ ಪಂಚಸೀಮೆಗೆ ಬತ್ತದಿರು ಎಂದು ಪನ್ಪುನ ಪಾತಿರನು ಯಾನು ಕೇಂಡೆ ಮಂತ್ರಿಲೇ ಪತ್ತು ನಂಚಿನ ಅಕ್ಲೇನು ನಮ್ಮ ದಂಡದೊಟ್ಟಿಗೆ ಸೇರ್ಸೋಣ ನಾಂಡ ದುಂಬುದ ದಿನಕ್ಕೂ ಶತ್ರು ನಕ್ಲೇರ್ದು ನಂಕ ಬರ್ಪು ನಂಚಿನ ಬಾಧಕೋಗು ಒಂಜಿ ಸರಿಯಾಯಿನ ಒಂಜಿ ಕೆಲಸ ನಕ್ಲು ಮಲ್ಪೇರು ಬಣ್ಣದ ಯಾನು ಯೋಚನೆ ಮಲ್ತದೆ ಅಕ್ಲೇನು ನಮ್ಮೊಟ್ಟಿಗೆ ಸೇರ್ಸವನ್ನ ಬಗ್ಗೆ ದಾದ ಅಭಿಪ್ರಾಯ ಇರ ಚೌಲಿ ನೀರಿಲ್ಲ ಬೊಕ್ಕಾದ ಚೌಲಿ ಒಂದು ಬರೋಡು ಕನ್ನಡ ತೂಲಿ ತಂದವಳ ಪರೋಪರಿ ಸಾಧಿತುವಳು ಸರಿ ತೆರಿದಾಕಲ್ಲ ಪಾತ್ಯರ ಸರಿ ದೇವರ ಲೆಕ್ಕಂತನಾರ ಅರಸನು ಊರದ ಪ್ರಜಾವರ್ಗದ ಅಭಿಪ್ರಾಯದಾನೆ ನೀನು ಕೇರಳಾಯನವು ರಾಜಕಾರಣಡು ಧರ್ಮ ಅತ್ತ ಅತ್ತ ಸರಿ ಅಂಚಾದು ಈ ವಿಷಯಡು ಒಂಜಾತು ಹೊರತು ಆಲೋಚನೆ ಮಲ್ಪೆರುಂಡು ಸಾಕು ಅಂಚಾದು ಇರು ಒಂಜಿ ದಿನದ ಅವಕಾಶ ಕೊರಿಯರು ನಿಂತಂದಾಂಡ ಬೊಕ್ಕ ಐತ ಬಗ್ಗೆ ಎನ್ನ ಅಭಿಪ್ರಾಯ ಯಾರು ತಿರುಪಾವೆ ಮಂತ್ರಿಲೇ ಎನ್ನ ಜೀವನ ಸಾರ್ಥಕ್ಯ ಯಾನು ಯೋಚನೆ ಮತ್ತೊಂದು ಒಂಜುವೆ ಒಂಜಿ ವಿಷಯನು ರಾಜಕೀಯವಾದ ಯೋಚನೆ ಮನ್ಪಿರೆ ಸರಿಯಾಯಿನ ಸಂದರ್ಭ ಮಾಡು ನೀರು ಪನೊಂದುಲ್ಲರು ಸತ್ಯ ಸರಿಯಾಯಿನ ವಿಷಯನೇ ಎಲ್ಲದ ಸಬೆಟ್ಟು ಎತ್ತ ಬಗ್ಗೆ ಇರು ನಿರ್ಣಯದಿತ್ತಲ್ಲೇ ಯೋಚನೆ ಮಲ್ಪುವೆ ಪಂಜಾಧಿಪತಿಯ ನುಡಿ ರಂಜಿಸಿತು ಸಭೆಯೊಳಗೆ ಮಂಜು ಕವಿದಂತಾಗೆ ಚಂದುಗಿಡಿ ಸಚಿವಂಗೆ ಮಂಜು ಕವಿದಂತಾಗೆ ಚಂದುಗಿಡಿ ಸಚಿವಂಗೆ ಕಂಜಾರನವು ಬಾಡಿ ಕಂಜಾರನವು ಬಾಡಿ ಬಳಲಿ ಹೃದಯದಿ ಶೂರ ಸಿಂಚಿಸಿದ ಜನನಾದದು ಕಂಜಾರನವು ಬಾಡಿ ಬಳಲಿ ಹೃದಯದಿ ಶೂರ ಸಿಂಚಿಸಿದ ಜನನಾದುದು ನಂಜ ನುಂಗಿದ ನಿವರು ದೊರೆಯ ಸೇರಲು ನಮ್ಮ ನಂಜಿಬರು ಸ್ಥಾನವನ್ನು ಸ್ತುತಿಗೊಳಿಪ ಅದರಿಂದ ಹೊಂದಿದು ಯತ ಕೈಯುವಿರುದ ಯೋಚಿಸುತ್ತಿದ್ದರು ಪಂಜಾಧಿಪತಿ ನುಡಿಯು ರಂಜಿಸಿದು ಸಭೆಯೊಳಗೆ ಆ, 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 ಅರಸುಲ ಪಂಡಿನ ಪಾತೆರ ದಿಂಜಿಗೆ ಸಭೆಟಿ ಪ್ರತಿವರಿಲ ಕೊಂಡೆ ಕೆಬಿ ಒಂತದ ಕೆಬಿ ಕೊರ್ತು ಕೇಂಡೇರಿ ಪಂಜಾಧಿಪತಿನ ನುಡಿ ರಂಜನೆಯಾದಿತ್ತುಂಡು ಅಂದೊಂದಾಂಡಲ ಎನ್ನ ಪಾಲಿಗೆ ನಂಜಿದ ಮುಲ್ಲಾದ ಕೊಲ್ತು ಬತ್ತ ಇರುವೇರು ಬಿರುವೇರ ಜೋಕುಲು ಬಿರ್ಸೇರಿ ಇಂಕಲ್ನ ಪಂಜಸೀಮೆಗೆ ಬೈದೇರಿ ಅಕ್ಲೇನೆ ಅರಂತಡೆಗಲೆ ಬಿಡಾದು ಶರಣ ಸೇರ್ಸಾಡುದಾಡ ನಮ್ಮ ಬಲ ಹೆಚ್ಚಾಪುಣು ಪನ್ಪುನ ಪಾತೆರೋ ಶೂಲದಲ ಕಯಮತಿಗಳ ಕಣ್ಣು ಪತ್ತು ಸೇರಿಯರಂದೇ ಪತ್ತಗ ಎಲ್ಲದಾನಿಗೆ ಯಾನು ಕುಲ್ದಿನ ಮಂತ್ರಿ ಪೀಠಗ ಮೆಕ್ಕಲು ಮುಳ್ಳತ್ತ ಎಂಚಾಳ್ನ ಮಲ್ತದೆ ಮೆಕ್ಕಲೇನ ದಕ್ಕಿಜಿಂದಿತ್ತುಂದಾಂಡ ಯಾನು ಕಟ್ಟಿದಿ ಆಶಾಗೋಪುರ ಇಚ್ಚಿರಂಡ ಅವು ಬಲಿದು ಪೋವಂದ ಒಂಜಿ ಕಾಲಡು ಎನಕಾಯಿ ರಾಜ್ಯಡು ಕೇರಳ ಮಂತ್ರವಾದಿಡ ಬೋಡಿತರ ಮಂತ್ರವಾದ ಪುರ ಕಲ್ತೊಂದು ಒಲಾಳೊಂಜಿ ಸಾಮ್ರಾಜ್ಯ ಪಡೆವಡು ಪಂಡದ ಪಂಚಸೀಮೆಗೆ ಭಾರಿ ಮಲ್ಲ ಮಹದಾಶನಿ ಒಂದು ಭಕ್ತನಾಯಾನು ಪಂಜ ಸೀಮೆದ ಪೀಠ ಒಂಜೊತ್ತಿನ ಒಂಜಿದಿನ ಎನ್ನ ಕೈಕಾವು ಬರುಪುರ ಯೋಚನೆ ಇತ್ತುಂಡು ಇನಿಕಾನಗ ಇಂಚಪೂರ ಆಂಡದಾಂಡ ನೆಕ್ಕು ದಾದ ಮನ್ಪುರ ಒಟ್ಟಾರ ಮಂಟ ಸಂಡೆಗೆ ತಲ್ಲು ಎತ್ತ ನಿನ್ನ ಅಂದ ನಿನ್ನ ಮೋರಡು ಕಣ್ಣಿಪ್ಪು ಅದು ಬೆರಿಟ್ಟು ಕಣ್ಣಿಪ್ಪು ಇಲ್ಲ ಕಣ್ಣು ನೀನ್ ಎತ್ತಿದೆ ಪುನಃ ಬಿರಾಡು ಪುನಃ ಅಂದಯ ನಾನೇ ಎಂಕು ತಾಂಟು ನಡ ಮುಟ್ಟಾತನಯ್ಯ ನಾನು ತಾಂಟು ನನ್ನ ನೀರನ್ನ ಸಾಟಿಗೆ ಡ್ಯಾಡ್ ಹಾಕಿನ ಈ ಒಂದು ನಾನು ಮಲೆದು ಬರ್ತೀನ ಈ ಪಂಡ್ರ ನೆಟ್ಟಾಣ ಮಾರ ಇಜಿಂದಾಣ ಪದೇ ಪೋ ತಟ್ಟದು ನಿಕ್ಕು ಮೂಜಿ ಸುತ್ತ ತಿರುಗಾದ ಆತಿಯಾನ ಧರ್ಮದ ಪಾಪ ಕಟ್ಟೋಣ ಇತ್ತು ಒಂಡ್ಯ ಕಟ್ಟೋಣ್ಯ ಅವೇ ಅವನು ಮಾರಿಯ ಬರ್ನ ಸಾಟಿಗೆ ಹಚ್ಚಿ ಪಾಪಿ ನಿನ್ನ ಒಂಜಿ ಪವಿತ್ರವಾಯಿನ ಕಟ್ಟನ ಮಾರ್ದು ಇನುಪುರಾಣೆ ಉಂಟದ ಒಂಜಿ ಬರಗಾಲ ಬತ್ತು ಪೋಣ ನಿಕ್ಕು ಎಂಚಿನ ಪವಿತ್ರ ಎಂಚಿನ ಪವಿತ್ರ ಅದು ಕಟ್ಟನ ಮಾರಿಯ ಬಣ್ಣ ಅಂದು ಪೊರಿ ಇರುಮುಡಿತ ಕಟ್ಟೋಣ್ಯ ಇರುಮದಿ ಅಂದು ನಾನು ಪೊರಿ ವಜಿಲ್ದ ಕಟ್ಟು ಸಾಟಿಗೆ ಹಚ್ಚಿ ಇನ್ನೊಂದು ಬರ್ತೀನಿ ಈ ಮಲೆಕ್ ಬೋಲ್ ಬರ್ತೀನಿ ಮಲೆಕ್ ಬಿದಾಡ್ನ ಓಡೆ ಮಲೆಕ್ ಶಬರಿಮಲೆ ಅತ್ತೆ ಯಾರು ಬೆರಮಾಲೆ ಇರ್ತದೆ ಬರ್ತೀನಿ ಸನ್ನಿ ಮೀರ್ಯಾರ ನಿಕ್ಕು ಎಗಡೆ ಮನೆ ನೀರು ಎಂಜಿನ ನಿಕ್ಕು ನಿಕ್ಕು ನಮಸ್ಕಾರ ನಂಜಿ ದೌರ್ಭಾಗ್ಯ ಹಿಂಗೆ ವಸ್ತು ಪೋಣ ಅಂದಯ್ಯ ಪಡುಮಲೆ ಹಿಡಿದು ಬರ್ತೀನಿ ಅಣ್ಣ ಏನೆಂತ ಓಡು ಹೆಂಗ್ ಬಾರಿ ಮಲ್ಲ ಬೇಲಂಡತಿ ಪುರುಷದ ಚೆಂಕಿಡ ಪಾತ್ರೆ ಉಂಟು ಉಂಟು ನಿನ್ನ ಬೇಲ ಎಂಚಿನ ಇಪ್ಪಾಡು ಏರೆಂತ ಏರ ಬಿದಾಡ್ದಿನಿ ಯಾನ್ ಮುಲ್ಪಂಜಿ ಕೆಮರ ಉಂಡು ಗೆತ್ತ ಕೆಮರ ಓಡ ನಿಕ್ಕು ಅತ್ತೆ ಮೂಲ ಉಂಡು ಪಂಡೀರ್ ಇಂಚಿನವು ಒಂಜಿ ಕೆಮರ ಉಂಡು ಗೆತ್ತ ಎಂಚಿನ ಕೆಮರ ಮುಲ್ಪೈ ಮುಲ್ಪಂಜಿ ಕೆಮರ ಮುಲ್ತ ಅಂತ ಬೋಡಿತಿನ ಅತ್ತು ಉಂಟು ತಾನೆ ಮುಲ್ತ ಉಂಡು ತೂಬುನ ಬಲ್ಲಾಳ್ರಿ ಊರ ಜನ ತೂ ಅನ್ನಾರು ಅನ್ನ ಕೆಮರ ಕೇಮರ ಬಲ್ಲಾಳ್ರಿ ಅಂದು ಒಯ್ಪಡ ಹೆಚ್ಚಿನ ಒಯ್ಪಂದ ಆತ ಬುದ್ಧಿವಂತ ಮನ್ಪುನ ನಂಗೆ ಪುರುಷೋತ್ತಿಗೆ ಒಯ್ಪೇನೆ ಅಂದ ಈ ತೂತಾನೇನು ಅದೇನು ತೂತಿಜಿ ತೂತು ಜಪ್ಪ ನೀ ತಿಕ್ಕಂಡಾರೆ ಕೊರ್ದು ಹೋಗ ಅಂದು ಅಂದ ಇಂಚಿನವು ತೀರುವನಿಗೆ ಕೊರಿಯರೆ ಕೇಮರ ಬಲ್ಲಾಳ್ರಿ ಯಾರು ನೆನ್ನೆ ಎಂಜಿನ ಅತ್ತೆ ಎಂಜಿನ ಕೊರಿಯರ್ ಬಿದಾಡ್ತೀನಿ ಸುದ್ದಿ ಉಂಟು ಹೇಳ್ತೀನಿ ಸುದ್ದಿಯ ಅಲ್ಲ ಬರ್ತೆ ಇದ್ದ ಕೇವಲ ಬಲ್ಲಾಡ್ರೆ ನೀ ತೂತು ಜಪ್ಪ ಏನ್ ತೂತಿಜಿ ನೀ ಗೊತ್ತು ಜಪ್ಪ ಕೇವಲ ಬಲ್ಲ ನಿನ್ನ ಎದುರುಡೆ ಇಜ್ಜಾರ ಅಚ್ಚು ಇಂಜಿನ ನಾಟನೆ ಇಂಚಿನ ನೀ ಕ್ಯಾಮರ ಎದುರುಡೆ ಕೇವಲ ಬಲ್ಲ ಆನವನ ಅಡ್ಡ ಬರೋಡು ಇಜ್ಜಿ ಈರಣ್ಣ ಯಾನೆ ಇಂಚ ಬಗ್ಗ ಇಂಚನೆ ಅದ ತಿಂದು ಇಂಚನ ಜನ ಕೇಮರ ಬಲ್ಲಾಡ್ರ ಬಂಡ ದೇವರ ಲೆಕ್ಕ ಅಂತ ನಾರ್ದ ಇಂಚೆನೆ ಇಪ್ಪು ತುಲ ದುಃಖ ಇಪ್ಪು ಮೇಲೆ ತಡಿಪೆ ಮಾತಾಡೋದು ಮೋನೆಗೆ ದೀದು ಮಾತಾಡ್ಕೊಂಡು ನೀನು ಹೌದೇ ಮಾತು ನೋಡಿ ಮಲ್ಲೆ ಅರಸು ಅತ್ತಿ ಹಿಂಗ್ ಗೊತ್ತಿದ್ಯಾನೆ ಉಲ್ಲ ಗೊತ್ತಿ ಯಾರು ಯಾರು ಸುಲು ನಾನು ಬರ್ತೀನಿ ದಾದಾವಡು ಎರಡಾವತ್ತೆರಡು ದಾಯ್ತ ವಿಷಯ ಪುರವ ಏನ್ ಡಾಲಜಿ ಮೇಲೆ ಇರೇ ಒಂಜಿ ಒಲ್ಲೆ ಕೊಡ್ದು ಹಾಕೊಂಡು ಐದು ತೋಟು ಬಿಡ್ಲಲ್ಪ ಒಲ್ಲೆ ಮತ್ತೊಂದು ಪಡು ಮನೆ ನಿನ್ನೆ ಮುಟ್ಟ ದಾಯ ಬರ್ತೀನಿ ಎನ್ನ ಬೇಲೆ ನವ್ವಿ ಒಲ್ಲೆ ಕೊರ್ಪುಣ ಒಲ್ಲೆ ಹತ್ತು ಓಲೆ ಓಲೆ ಅವೆಲ್ಲ ಇಲ್ಲ ಓಲೆ ಒಂದು ಒಯ್ಪೊಡು ನಿಂಕ್ ಒಯ್ಪೇರೆ ಪುರುಷೋತ್ತಿಚ್ಚಿ ಮೇರೆ ಎಂಚಿನ ಇರೇ ಪುರುಷೋತ್ತುಂಡ ಎಂಚಿನ ಒಯ್ಪೇರೆ ಓಲೆ ಓಲೇನೆ ಯಾನ್ ತುರ್ತುಡಿಲ್ಲ ವಿಷಯ ವಿಷಯ ತುರ್ತುಡಿಲ್ಲ ಯಾಲ್ಲ ಬಾರಿ ತುರ್ತುಡಲ್ಲ ಓಲೆ ರಾಂಡತೆ ಪಿತಾಕ್ ಮೇರೆ ಇಂಕ ಬೇತ ಬೇರೆ ಒಂಜಿ ದೀಪೆ ಓಲೆ ಕೊರಡು ಬಂದು ಓಲೆ ಉಂಡಿಯಾ ಕೊರಿಯತ್ತಿ ಏಪ ನಾನು ಬರ್ನಾಗ ನಿಂದ ಓಲೆ ಕೊರು ಇವ ಅವಸರ ಮೂರ್ತಿ ಓಲ ಅವಸರೋಡು ಪುಟ್ಟಾಗರಿಂದ ಅಂದಿನಿ ನಾನು ಗೊತ್ತ ನಾನು ಬೇಲೆ ಶುರುಕು ಗೊತ್ತಾನೆ ಬೊಕ್ಕ ಬಾತಿನ ಬತ್ತಿಲಕನೆ ಕೊಟ್ಟೆ ಈ ಮೇಡ ಕೊಡ್ತೀನಿ ದಾಲಜ್ಜಿ ಓಲೆ ನೀಡಲುಂಡು ಈರುವಲ್ಲ ಉಲಾಗಿ ಸೆಡಿ ದೀತಾರ ಇಂದ ಎಂಕಡ ಉಲಾಯಿ ಕಿಸೆ ದಾಲಜ್ಜಿ ಎಂಗ್ಲ ಪೂರ ಫಿದೈ ಆ ಬಕ್ಕಡೆ ಮಲ್ಲಕಲ್ಲ ಮಾತ ಉಲಾಗಿ ಸೇಪುಂಗೆ ಕಿಸಿದರೆ ಎಂಕ್ಲ ಪೂರ ನೇರ ವ್ಯವಹಾರ ಪಾರದರ್ಶಕ ವ್ಯವಹಾರ ಎಂಕ್ಲ ರಾಜಕಾರಣ ಎಂಗ್ಲ ನಿಷ್ಕಲ್ಮಶವಾದ ರಾಜಕಾರಣ ಎಂಕ್ಲ ಬಾಬಾ ಈರಡ ಕೊಡ್ತಿದ್ದಾನ ಈ ಜಿತೂಲ ಸರಿ ಈರಡ ಕೊಡ್ತೀನಿ ಎಂಡ ಪೊಚ್ಚ ನಿನ್ನಡ ಒಪ್ಪಡೆ ಎಂಡ ಉಂಡು ತೂಲಗೆ ನಾಡಿಗೆ ಅವರು ಎಂಡ ಇಚ್ಚಿ ಉಲಾಯಿ ಕೈವಾಡಿಗೆ ಎಂಡ ತಿಕ್ಕಡ ಉಲಾಯಿ ಉಲಾಯಿ ತಲ್ಲದೀತದ ಉಲಾಯಿ ಉಲಾಯಿ ಬಾಕಿ ಯಾರು ಕೊಡ್ತೀನಿ ಅಂಡಲೇ ಮೆಲ್ಲದೆ ಒಚ್ಚದು ಕೊರಗೆ ಸನಿ ಒಚ್ಚದು ಕೊರಲ್ಲ ಅಂದು ಉಲಾಯಿ ತಲ್ಲದು ಬೇರೆ ಬರ ತಾಗದಿತ್ತು ಸರಿ ಓಲೆನ್ನ ಕೈಗೆ ಬತ್ತಂಡು ಇದು ಎನ್ನ ಬೇಲ ಅಂಡದೆ ಮೇರೆ ಈ ರಡ್ಡು ಈ ಮುಲ್ತ ಅರಸುಲದೆ ಅಂದು ಈ ಮೂಲ ಜನಂಜಿ ಗಿಡಿ ಒಂದೊಂದು ಜನಂಜಿಗೆ ಏರಿಯ ಗಿಡಿ ಗೆನ್ನ ಗಿಡಿಯಾ ಗೆಂಡ ಗಿಡಿ ಎಂಚಿ ಗಿಡಿಯ ಕರ್ಮದಾನ ಅವನಿಗೆ ಉಲ್ಲೇ ಮಗ ಪನ್ಪುನ ಇಲ್ಲಿ ಬಗ್ಗಿ ಗೆತ್ತು ಅಡ್ನೆ ಚಂದು ಗಿಡಿ ನರ್ರ ಬುಧ ಆಯ್ನೆ ಆಯಿಂಡೆ ಬಂದ್ರೆ ಬಲ್ಲಿಂದು ಮಲ್ಲಕಿಂಗ್ ಪಂಚ ಬಂದ್ರೆ ಅಲ್ಲಿ ಬಾರಿ ಬಾರಿ ಇಡ್ಡೆ ಅಂತಲಾರ ಚಂದು ಗಿಡಿ ಬಂಡೆ ಇಂಗ್ಲ ಮಂತ್ರಲಾರ ಈ ಸಂಗತಿ ಗೊತ್ತಿದ್ದ ಎಂಚಿನವು ಚಂದು ಗಿಡಿ ಏರಿ ಏರಿ ಎಲ್ಲ ದುಂಬು ಒಟ್ಟಿಗೆ ತಿಂಗಳು ಆತ್ಮೀಯರು ಇಂದ ನನಾಮಿ ನೀ ಚಂದು ಗಿಡ್ನ ವಿಷಯ ಪಂಡ ಕೆತ್ತಂಡೆ ಬರು ಕೈ ಆಯೆ ಪಂದುಪ್ಪೆ ಓಲು ಜಾತ್ರೆ ಅವಡು ಒಟ್ಟಿಗೆ ಗೊಬ್ಬೊಂದಿತ್ತ ಗೊತ್ತು ಎಂಚಿನವು ಗೊಬ್ಬುಣಿ ಕುಲ್ತು ಒಟ್ಟಿಗೆ ಗೊಬ್ಬೊಂದಿತ್ತ ಹೊರ ಹೊರ ಆಗಿ ತೆತ್ತಿದ ದೋಸೆ ತಿಂದ್ರೆ ಪಣ ವಿದ್ಯಂದ್ರೆ ಯಾನ ಆಗಿ ತೆತ್ತಿ ದೋಸೆ ಇಂದ ನನ್ನ ಬಗಲಿ ಅಂತ ನನ್ನ ಕೋಂಕ ನಾಲಿಡ ನಾಲಿಡ ಪತ್ತೆರ ಉಂಡು ಹೇಗಿದೆ ಬೆಚ್ಚ ಅದು ಎಂಗೆಲ್ಲ ಮಂತ್ರಲತ್ತ ಯಾರು ಅವು ಇತ್ತೈತಿ ಇತ್ತೇನೆ ತುಂಬು ದಾಲಕ್ಕೆ ಆ ಜನ ಎಂಚವರ ಪಂಡ್ರಲ್ಲಿ ಬಾರಿ ಎಡ್ಡೆ ಜನ ನಿಕ್ ವನಸಾತಲ್ಲ ನಿಕ್ ವನಸಾತ ಅಂದು ಎಂಕನ ಸೊರ್ಚಿ ಬಡ ಆಪುಂಡ ಎಂಕಡ ಎಂಕಿಂದೆ ಫಲಾರ ಅನ್ಪೋನ ಎಂಕ್ ಫಲಾರ ಅನ್ಪೇರಿ ನಾನು ಸ್ವಾಮಿಯ ಅದು ಕೇಳಿ ವನಸು ಮಂತ್ರಿನ ಫಲಾರ ಆಪುಂಡ ಎಂಕೊಚ್ಚಿ ಯಾನದ ಎನ್ನ ರಡ್ಡು ಬೊಣ್ಣವಿನಿ ಪರ್ಪನ ಪೇರಾವ ಅಲೆ ಅವ ಹುಷಾರಿಜ್ಜ ಕೇಳು ಒಂಜಿ ಬತ್ತನ ಅತಿಥಿ ಅಂತ ಮೇರೆ ಅಲ್ಲಿ ಬೇಲೆ ಮಾತ್ರ ಯಾನ್ ಬೇಲೆ ಬೈಕ್ ಯಾನ್ ಪಡಿನ್ ನಿರಿಸೆ ಅನ್ಪುಣೆ ಯಾನ್ ಪಡಿನ್ ನಿರಿಸೆ ಅನ್ಪುಣೆ ಎಂಜಿನ ಪಡಿ ನಿಷ್ಠೆ ನಿಷ್ಠೆ ಭಯಂಕರ ಅಂದ ಬೇಲೆ ನಿನ್ನ ಲೆಕ್ಕ ಅಂತ ನಾಲ್ಕು ಜನ ತಿಕ್ಕಿಯರು ನನ್ನ ಬಾರಿ ಎಡ್ಡೆ ನಿಕುಲು ಅವೇನೇ ಕಾಪುಣೆ ನಿನ್ನ ಲೆಕ್ಕ ಅಂತ ನಗಲೇ ತಿಕ್ಕು ಆಗ ಬರ್ಪೆ ಮೇರೆ ಮುಲಿರಗಂತ ಜಾಗೆ ಪತಿ ಒಂತ ಜಾಗೆ ಎಂಕ್ಲ ಪಂಚ ಸೀಮೆ ಇಡೀ ನಮ್ಮನೆವು ತಾರೆ ಬರುಂಡ ಆಗ ತಾರ ತೋಜವಲ್ಲ ಕಟ್ಟಾಪುಡಿ ನಿಕ್ಕೆ ತೋಜ ಅವು ತಾರದೇ ಅತ್ತ ಕಣ್ಣು ತೋಜ ನಿಕ್ಕೆ ಒಂತೆ ತಾರೆ ಅವು ನಮ್ಮನೆ ಒಂತೆ ತಾರೆ ಗೊರಲ್ಯ ಏತು ಕೊಡು ಒಂತೆ ಒಂತ ಅಣ್ಣ ಒಂಜಿ ನೂറ്റി ಎಲ್ಪತ್ತೈದು ಅದು ಕಲೆದವ ಇಡಿಯವ ಇಡಿ ಅಂದ್ರೆ ಕೊನೆಯರ ಬಂಗವು ಕಲೆದು ಬರ್ಪಾರ ತುಂಬೊಂದು ಬೋಲೆ ನಿಕ್ಕೆ 175 ಕೊಡ್ಚಿ 275 ಪತ್ತೋಡು ತಾನೇ ಅವಳು ಗೊತ್ತಾರು ಮನಸ್ಸು ಮಲ್ಲೆ ಯಾರು ಕೊಟ್ಟಾಡ ಮತ್ತೆ ನೀಕುಲೊಂದು ಕಾಯಿ ಪುಲ್ಲಿ ಅವರ ಮನ್ ಪೂಜಾರಿ ಕಾಯಿ ವಲ್ಲೆ ಓಡಿದ್ನ ತುಂಡು ಇಂಗ್ಲ ಬಾರಿ ಮಲ್ಲ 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 ನಟ್ಟಿಂಡು ಇಂಗ್ಲ ನೀರಾಗ ಕೆಂಬುಡ ಒಂಜಿ ಕಡ್ಪುಗನ ಏರಿಗೆ ಅತ್ತೊಂಜಿ ಕಡ್ಪು ಅವಲಿಯ ಕೆಂಬುಡ ಲಾಭ ನಿಕ್ಕ ಕುಂಬುಡ ಬಣ್ಣ ಕುಂಬುಡ ಕಡ್ಪ ಒಂಜಿ ನಾಲು ಕುಂಬುಡ ಹೊಡಿತೀನಿ ಅಂದ ಏರು ನಿನ್ನ ಅಜ್ಜಿ ಮಿನಿ ಪರಾಯದರುಲ್ಲರಿಲ್ಲ ಇಲ್ಲ ಇಲ್ಲ ಅರೆಗೆ ಕೆಂಬುಡ ತಿನ್ನೋದು ಭಾರಿ ಆಸೆ ರೀ ಕೆಂಬುಡ ಬಣ್ಣ ಕೆಂಬುಡೆ ಕುಂಬುಡ ಎಂಚಿನ ಬೋಡು ಪೂರ ಬತ್ತೋ ಒಂಜಿ ನಾಲು ಒಂಜಿ ನಾಲು ತಾರೆ ದಟ್ಟಿ ಅವಂದೆ ಅವಂಜಿ ಬಾರ್ದು ಉಡ್ಲಿ ನಾನೇ ಗೋಂಟುದಾರೆ ದಾಯಗಿಯ ಅದು ಎಣ್ಣೆ ಅದ ಎಣ್ಣೆ ಎತ್ತು ನಿಜಿ ಮೇಲೆ ಎತ್ತು ಕಾಣ್ತನಲ್ಲ ಮೂಕಿ ಹೇಳೊಂದು ಎಣ್ಣೆ ದೆತ್ತೋಣ ಈ ಎಣ್ಣೆ ಮಾಡುವನ ತರಕ್ಕೆ ಮಾಡುವನ ಚೂರು ಗೋಂಡು ಒಂದೇ ಜಾಸ್ತಿ ಮಾಡುವ ದಯವಂಡ ಒಂಚೂರು ತಂಪಾಣ ನಿಕ್ಕೆ ಎಣ್ಣೆ ಒಂದು ಗೋಂಡು ತಾರೆ ಬತ್ತೊಂದು ತೊಂದರೆ ಹೆಚ್ಚಿ ಗೋಂಡು ತಾರೆಲ್ಲ ಬತ್ತುಂಡು ಹೊಡಿತಾರೆ ಪತ್ತು ಗೋಣಿ ಕೊಡ್ಲಿ ನಿಕ್ಕ ಪೆಲತ್ತರಿ ಬೋಡ ಪೆಲತ್ತರಿ ಇಂದಲ್ಲ ಬೋಡ ಪೆಲತಾನಿ ಮರಿಯಲ್ಲ ಕಾಪುಂಡಿ ಆ ಕುಲ್ಲನ ತಿನ್ನ ಪುಲ್ಕಟ್ಟೆಂಡಿ ಒಂಜಿ ಒಂಜಿ ಆ ಉರುವನ್ನಾಗ ಅಜ್ಜಿಡ ಕುಲೊಂದು ಪಾತೆನ ನಿಕ್ಕಿ ನಿಕ್ಕಿ ಎಂಚಿನ ಬೋಡು ಅವನ್ ಪೂರ ಪಟ್ಟಿ ಬಂತದ್ದು ಕೊಟ್ಟಾರಡ ಬನ್ನಿ ಯಾನ್ ಬಂತೆ ಬೋಡಿತೇನು ಪೂರ ಬತ್ತವ ಈ ಸರಿ ಮುಳ್ಳು ಕೊಟ್ಟಾರಲ್ಲ ಕೊಟ್ಟಾರದ ಯಜಮಾನಿಗೆ ಇತ್ತು ಕೊಟ್ಟಾರ್ಲು ಕೊಟ್ಟಾರ ಹಾ ಕೊಟ್ಟಾರದ ಯಜಮಾನಿಗೆ ದಾದವು ಇಂದಿತ್ತ ಪೂರ ಕೊರ್ಪಾರಿ ಅಂದ್ ಬ ಕೊರಂದ ಬಕ್ಕ ನೀಡ ಗಾಡಿ ಇಲ್ಲ ಓ ಓ ಅವಣ್ಣ ಈತೆ ನಾನು ಇಂಚ ಕೊನಪುಣ್ಯ ಸುಮಾರು ನಿಕ್ಕೊಂಜಿ ಬೋರ್ದ ಎಂಕ ತೆಂಕೊಂಡ ನೀರಿಗೆ ಬೇಜಾರ ಆಚು ಕೊಡ್ತೀಯ ನಿಕ್ಕಿತ ಈತ ಸಾಮಾನು ಕೊರೋಡ ಐತೆ ಒಂಜಿ ಬೋರ್ದ ಗಾಡಿ ಇಲ್ಲ ಅವಡು ನಿಕ್ಕ ಗಾಡಿ ಕೊಡ್ತೀನಿ ಆತ ವ್ಯವಸ್ಥೆ ಅವಡು ಪೋಯಾರ ಖರ್ಚಿ ಕಾಸು ಹೊಡ್ಚೆ ನಿಕ್ ಅದು ಪೋಯಾರ ಖರ್ಚಿ ಕಾಸು ಹೊಡ್ಚೆ ನಿಕ್ ತಿನ್ಯಾರ ಮತ್ತ ಸಾಚಿ ಅನ್ನ ಬೋಡತ್ತ ಅವ ಇಂಗ್ಲ ಬಂಡಾರ್ಲಡ ಪನ್ಪೇನ್ ಅವು ಬಂಡ ಅವು ಎಕ್ಕಡ್ದ ಕೊಟ್ಟಾರ್ಲ ಅವು ಕೊಟ್ಟಾರ್ಲಡ ಬಂಡಾರ್ಲಡ ಬಂಡಾರದ ಪೂರ ವ್ಯವಸ್ಥೆ ಬಂಡಾರ್ಲ ಪುಸ್ತಕ ಟಿಪ್ಪೇರ ಹೋಯ್ತ ಬಂಡಾರದ ಯಜಮಾನಿಕೆ ಇತ್ತನಾರು ಬಂಡಾರು ಬಂಡಾರ ಬೊಡಿತನಾರ ಕಾಸದ ವ್ಯವಸ್ಥೆ ಪೂರ ವ್ಯವಹಾರ ಅರಡ ಗಾಡಿ ತಿಕ್ಕುನತ್ತೆ ಬುಟ್ರೆ ಜನ ಗಾಡಿ ಒಂಜಿ ಬೋರಿ ಚೆಂಕಾಯಿ ಹೋದ ಒಂಜಿ ಬೋರಿ ಮುಡೆ ಬಂದು ಇದನ್ನ ತಾರೆ ಸಾಕಿದೆ ತಾರೈ ಸಾದ್ರೆ ಈ ಓಲಣ್ಣ ಕಲಿಟ ಕೈಕಾರ ಒಲಿಯರಲ್ಲಿ ಅಂತ ಧರ್ಮೋದಿಕ್ಕುನ ಜನ ನಲ್ಲ ಬೋಡ ಐಕ ವ್ಯವಸ್ಥೆ ಅನ್ಪಗ ಅವು ಯಾರು ವ್ಯವಸ್ಥೆ ಅನ್ಪ ಮಾರ ಪುಣ್ಯಾತ್ಮ ಇವರ ಪೊಲೀಸರು ಉಂಟು ಅರೆ ಬರ್ಕ ಎಲ್ಲ ಕುಟುಂಬದ ಭೂತ ಉಂಟು ಏರ್ ದಡಿಪೆರ ಜನ ಓಡ ನೀ ಕಡೆಗೆ ಕಣ್ಣಿಯರೇ ಎಲ್ಲ ದಿಕ್ಕೆ ಮಧುವನಿಯರ್ ಮಧುವಣ್ಣ ಮುಲ್ಪದ್ದು ನಾನು ಇಂಗ್ಲಾಲ್ ಜನ ಉಂಟು ಕಡಪುರ್ಗ ನಿಕ್ಕೆ ಎಂಕ್ ದಾಲ ಬಟ್ ಯಾ ಭಯಕ್ಕೂ ಇಕ್ಲೆ ಗೊತ್ತಾ ನನ್ನ ನನ್ನ ಭಯಕ್ಕೆ ಇರೋದಾದನ್ನು ನಿಕ್ಕ ಬ್ರಹ್ಮಕಲಸದ ಪಟ್ಟಿ ಕೊಡ್ತಾಂದಿ ನನ್ನ ಮಲ್ಲ ಪೋ ಬೊಂಡಾಪುಡಿ ಬೊಂಡೆಪುರ ಉಂಟ ತೆಂಡೆಲಾಪುಣು ಕರ್ಕಾಪುಣು ಬೊಂಡಾಪುಣು ತಾರಯಾಪುಣು ಗೋಂಟಾಪುಣು ಪೂರಾಪುಣು ತಾನೆ ಬೊಂಡಲ ಒಂಜಿ ಇಪ್ಪತ್ತು ಎಲ್ಪ ಬೊಂಡ ನಾವು ತೆಂಡೆಲ್ ಒಡ್ಚ ತಾರತ್ತು ಪೂಜೆ ನೆರಣಿಗೆ ಮೋನೆಗುಂದು ಅಂಡ್ ಎಡ್ಡೆ ಬಂದ್ಪೆ ತೆಂಡೆಲ್ ಅರಚು ವಾಡಿ ತೆಂಡೆಲ್ ಅಂತ ಅವು ಕಟ್ಟಪುನಿ ಟುಂಡು ಪೆಜ್ಜೊಂದು ಪೋಲ ಪೆಜ್ಜೊಂದು ಪೆಜ್ಜರ ಜನ ಪೋಯ್ತು ಕಟ್ಟುಂದು ಪೋಲ ಅದಾನೆ ನುಪ್ಪೋಯ್ತೆ ಮೇರೆ ಕಜಾರಿಯ ಬೋಲ ಅಂತಾರಿಯ ಬೊಳಂತದೆ ಬೊಂಡ ಪೊಲಂತೆ ಕಜೆ ಬೊಂಡ ಕಜೆ ನಾನು ಮುನ್ಪು ಜೆನ್ಕೊಂತ ಆ ರೀತಿ ಓ ಪುಣ್ಯಾತ್ಮ ಕಜೇರಿಯ ಬೊಲಂತರಿ ಒಂತ ಕೊರ್ಪರ ಹೇಗೆ ಬೊಲಂತರಿ ಬೊಕ್ಕ ದೋಸೆ ಎಲ್ಲ ಅನ್ಪಲೈತೆ ಹಾ ದೋಸೆ ಒಂತೆ ಒಂತೆ ಬೊಳಂತರಿ ಬೊಕ್ಕ ಎದುರು ಒಲ್ಲ ಅಂತಂಡ ಗೊತ್ತಾ ನಿಂಗೆ ಕೊಟ್ಟಿಗೆ ಅನ್ಪರ ಅಂದ ಪರ್ಬ ವರ್ಣಗ ಓಡಿ ಓದು ನಟ್ಟುಂಡ ಎದುರು ಅಂತೆ ಬೊಕ್ಕ ಬೊಕ್ಕ ಇಂಚಿನ ಮಾತೊಂದಿಲ್ಲ ಪೂರ ಕಜಾರಿ ಲೊಪ್ಪಡಂತೆ ಒರೋರ ಬೋಲಂತ ಉಷ್ಣ ನಿಕ್ಕು ಓಪುರ ನೆನಪ ನೈನ್ ಪೂರಕ್ಕೆ ನೈನ್ ಪೂರ ವ್ಯವಸ್ಥೆ ಅನ್ಪುಂಡಿ ನಾನು ಒಂತೆ ಹೊರತು ಪುಲ್ದು ಏನೇ ಬಂತು ಕೊಟ್ಟಾರ್ಲೆಡಿ ಅರ್ಧದೇ ಬಾತೇರು ನನ್ನ ಇಂಚಿ ಬರೋಚಿದಾನೆ ಅವು ಪನ್ಪುನರ ನಂಜಿ ಅವು ಪ್ರಶಾಂತ್ ಎಂದು ಲ್ಯಾನ್ ಕೊಡಬರು ನಿಕ್ಕೆ ಮಾರಿ ಸಂತಾನದ ಪೋಯ್ದ್ರಿ ಓಲೆ ಮೇರೆ ಬರ ಪೋಯ್ದ್ರಿ ಅಮಲ್ತು ಇದು ಯಾರನ್ನು ಲೆಕ್ಕನೆ ಆಡತ್ತ ರೋಗಿ ಬಯಸಿದ್ದು ಹಾಲು ಅನ್ನ ವೈದ್ಯ ಕೊಟ್ಟದ್ದು ಹಾಲು ಅನ್ನ ಅಂದ್ರೆ ಏರು ಕನ್ನಡದಾಗಲೂ ಬಂತೇರ ಆ ಪಾತ್ರದ ಲೆಕ್ಕನ ಆತಂದ್ರೆ ವೈಕಲ ಓಲೆ ಬತ್ತೊಂದು ಕ್ಯಾಮರಾವಲ್ಲ ಚಿಂತನೆ ಒಂದೊಂದು ಇಪ್ಪಿ ಪೊರ್ತುಡು ಒರಿ ಓಲೆ ಮಾನಿ ಬತ್ತೆ ಎಂಡ ಓಲೆ ಕೊರ್ದು ಪೋಯಿ ಅಂಚ ಐನ ಅಂಚನೆ ಜೋಕೆಡು ಪತ್ತೊಂಬ ಇದೆ ಈರೆ ಓದೋಡು ಎಂಕುಲು ತೂಯ ರಾವಂದತ್ತೆ ಈರೆಗೆ ಬರುತ್ತಿನ ಓಲೆ ಅಂತ ಮಂತ್ರಿಲೆ ಇಂದು ರಾಜಕೀಯವಾಯಿನಂಚಿನ ಓಲೆ ಅಂಚಿನ ಓಲೆನು ಮಾತೆರೆಗಳ ತೆರಿಪುಲೆಕ ಈರೇ ಓದುಡು ಯಾರೇ ಓದೋಣ ಈರೇ ಎಲ್ಲೇ ಮಿತ್ರ ಅಂಬುಜಾವಳಿಗೆ ಮಿತ್ರನಂದು ಒದರಿಸಿ ಬರಿ ಚಲಾಧಿಪತಿಗೆ ರಾತ್ರಿ ಬರುಮಳ ದಿವ ಬರುಮಳಗ್ಯ ಬಲು ಮಿತ್ರ ಭಾವದಿ ಮನದಲಿಗಿದ ಶುಭವಾಕ್ಯೊಡ್ದು ಆರಂಭ ಮಲ್ತದೇರಿ ಸರಿ ಮೂಡ ಎಳುವುದಿಪ್ಪುನ ಸೂರ್ಯದೇರಿ ಕೆಸಡಿತ್ತಿನ ತಾವರದ ಪುರ್ಪ ಅರಳದ ಬರ್ಪುಂಡ ಅಂಜನೆ ಪೆರುಮಲೆ ಬಲ್ಲಾಡ್ರು ಬರ್ಪುನಾರು ಸೂರ್ಯ ಲೆಕ್ಕ ಕೇಮರ ಬಲ್ಲಾಡ್ರು ಪಂಡ ಅರಳಿನ ಪುರ್ಪ ತಾಮರದ ಲೆಕ್ಕ ಅನ್ನು ಪಂಡದು ವರ್ಣನೆ ಬಲ್ತೇರಿ ಸಂಬಂಧ ಹಂಚಿದ ಆ ಗೆಳೆತನ ನಿಖಲ ಮಿತ್ರತ್ವ ಅವಿಸ್ಮರಣೀಯವಾದುಂಡು ಪಂಡದು ಕಿರೆಗೆ ಸಪ್ರೇಮ ಒಂದರನ್ನು ಅರ್ಪಣೆ ಮಲ್ತೇರಿ ಸರಿ ಜೊತೆ ವಿಷಯನು ಕ್ಷೇಮಿಗಳು ನಾವು ಕ್ಷೇಮವನ್ನು ಬಯಸುವೆವು ಭೂಮಿ ಬಲಿ ನಮ್ಮ ರಾಜ್ಯದಲ್ಲಿ ನೇಮ ಮೀರುದಲ್ಲಿರುವ ಬಾಲಕರು ನೆಮ್ಮದಿ ಬೇಬಿ ಮಂತ್ರಿಯನವಾದಿಸಿದರು ತುಮ್ಮದ ವಿಷಯದ ಓದುರಗ ಮನಸ್ಸಿಗೆ ಬಾರಿ ವ್ಯಥೆ ಒಂದುಂಡು ಪೆರುಮಳೆ ಬಲ್ಲಾರನ ಆಸ್ಥಾನ ಚಿತ್ರ ಕೋಟಿ ಚೆನ್ನೆಯರು ಇರುವೆರು ಅಲ್ತ ಮಂತ್ರಿ ಬುದ್ಧಿವಂತನು ಕೆರ್ತು ಅರಸುನ ಪಾತ್ರನು ಮೀರಿದು ಇಂಚಿ ಪಂಚಸೀಮೆಗೆ ಬತ್ತದಿರಿಗೆ ಮಂತ್ರನೇ ಕೆರ್ನಂಚಿತ್ತ ಆ ಇರುವೆರು ಬಿರುವೆರ ಜೋಕ್ಲಿನ ಕಟುವಿಯಂಗ್ ಒಪ್ಪಿಸಾವಡು ಇಂತನು ಒಲಗಿದವನು ಮಂತ್ರಿ ವಾಜಿಸಿಗಿದು ಚಿಂತಿಸಿದ ಭೂಪ ನಿನ್ನಿವರ ಎಂದು ಬಿಡಲೆಂದೆನು ದಂಬಲಿಸಿದ ದಿವ ದಾಸಂತಸದೊಳೆಂದ ಭೂಪತಿಗೆ ವಿಷಯ ನಮ್ಮ ಕೇಳೊಂದುಲ್ಲ ಈ ಪೊತ್ತು ಮುಟ್ಟ ಬಿರ್ಸೇರು ಮನಪುನಂಚಿನ ಪುಕಾರ್ತಿನ ಪಡೆ ಒಂದುಲ್ಲೇರು ಮನಪುನಂಚಿನ ವಾರ್ತೆಯಾನ ಕೇಂದ್ರಾಯಿ ಆಂಡ ರಾಜದ್ರೋಹಿಲು ಕೋಡೆಡ್ದು ಇರಿಕಾನಗ ವ್ಯವಸ್ಥೆನೇ ಬದಲಾದ ಪೋಂಡು ಈರು ಕೋಡೆ ಪಂಡುನಂಚಿನ ಪಾತೆರ ಸರಿಯಾಯಿನವು ಎಲ್ಲದ ದಿನ ಬೋಡು ಮಂತ್ರಿ ಆಯಿನಾಯಿ ಕೊರ್ಪುನಂಚಿನ ಸರಿಯಾಯಿನಂಚಿನ ಒಂಜಿ ವಿಷಯ ಬರ್ಪುನವು ಎಂಕ ಅರ್ಥಾಂಡ್ ಮಂತ್ರಿಲೇ ಆ ದುಷ್ಟರೇನು ರಾಜದ್ರೋಹಿಲೇನು ಕಟ್ಟೋಡು ನಾಡ ದಾದ ಮನ್ಪಡು ನೀಕು ಯೋಚನೆ ಮಂತ್ರಿಲೇ ಇರು ಈ ವಿಷಯದ ಬಗ್ಗೆ ಅಟ್ಲಿನ ಕಟ್ಟುವ ಮನಪುನಂಚಿನ ಪಾತೆರನು ಪನಂದುಲ್ಲಾರು ಅಟ್ಲಿನ ಕಟ್ಟುನ ಬಗ್ಗೆ ಪೂರ್ಣವಾಯಿನ ಜವಾಬ್ದಾರಿ ನೀರಿಗೆ ಅನುಕೊರ್ತೆ ಖರ್ಚು ಖರ್ಚಿ ಖರ್ಚಿ ಏತಾವು ನೀರಿಗೆ ನೆರವಲ್ಲಿ ಪೂರ ಆಯಿ ಒಕ್ಕ ಲೆಕ್ಕ ಕೊರ್ಪುನಿ ವಿಶ್ವಾಸ ಇತ್ತು ಮಂತ್ರಿಲೇ ಯೋಚನೆ ಮನ್ಪೊಚ್ಚಿ ಇರ್ನ ಕೈ ಕೊಪ್ಪಿಸದೆ ಈರೆಗ್ ಬೋರ್ಡ್ ಆಪಿಲೇಕ ವ್ಯವಸ್ಥೆ ನಾನು ಕೆನಿರೆಚ್ ಈ ವಿಷಯ ಬುಡ್ಲೆ ವಿಷಯ ಬುಡ್ಲೆ ಯಾರು ತೋರುವೆ ಇರುಮಂಡ ಚಲ್ಪಚ್ಚಿ ಇರುಮಂಡ ಚಲ್ಪಚ್ಚಿ ಯಾರು ತೋರುವೆ ಏಪ ಭಂಡಾರದ ಬೀಗದ ಕೀಯನ್ನ ಕೈಗೆ ತಿಕ್ಕೊಂಡು ಕಾತ ನಿತ್ತನಾಯ್ಯಾನು ಒಡತಲೈ ಖರ್ಚು ಅಂತ ನೋಡು ಕೈಟಿತ್ತಿನ ಬೀಗದ ಕೈ ನನಪಿನ ಭೈರವಲ್ಲಿ ಎನ್ನ ಕೈಟೆ ಶಾಶ್ವತವಾದ ಒರಿಯೋಡು ಕೋಟಿ ಚೆನ್ನಯ್ಯರೊಟ್ಟಿಗೆ ಕೇಮರನ ಕಥೆಲ್ಲ ಮುಗಿಪೋಡು ತೋರ್ವೆ ಸೊತ್ತಲ ಉಂಡು ಕೊರತೆ ದಾಲಜ್ಜಿ ಒಯ್ಕಲಜ್ಜಿ ಅಟ್ಟೋಡು ಮುಡಿಯರಿಲ ಉಂಡು ಬೆಂದನ್ನ ನನಲ ದಿಂಜಾವ್ರಿ ಆಂಡ ಒಂಜಿ ವಿಷಯ ತೆರಿಪಾవుಡು ಬಾವ ಎಂಕುಲು ಮೂಲೆ ಉಂತೆರ ಬೈದು ನಕಲತ್ ಒಂಜಿ ನಿಮಿತ್ತೊಡು ಬೈದು ನಕಲು ಸರಿ ಈ ಊರುದ ಅರಸು ಪಂಜದ ಕೇಮರ ಬಳ್ಳಾಳ್ರು ಅರೇನು ತೂವಡು ಅವರನ್ನ ಪಾತೆರಡು ಪನ್ಪುನಂಚಿತ್ತನ ಉದ್ದೇಶ ಇಕ್ಲೆಗೆ ಎಪ್ಪೊಡ್ದಿಂಚ ಉಂಡು ತೆರಿಪಾದ ಸುರುವಾದ ಇರ್ನಡೆ ಬತ್ತು ನೀಡಿದವರ ಉರೋಡ್ತವರನೇ ಇರ್ನ ಪನ್ಪುನವು ಸಮತ್ತಂದು ಬಂಡಸಿ ಈರಡೆ ಇತ್ತ ವಿಷಯ ತೆರಿಪಾ ಒಂದುಲ್ಲ ಎಂಚ ಮುಲ್ತ ಅರಸುಲು ಎಂಚ ಅರಸುಲ್ನ ಒಟ್ಟಿಗೆ ಇತ್ತನ ಜನಕ್ಕುಲು ಅರಸುಲು ನರ ಮಣಿ ಅಡ್ಡೆ ಒಂಚೂರು ಕೆಪಿ ಇತ್ತಲ್ಲ ಆತಿ ಬಕ್ಕ ಅರಸುಲ್ನ ಒಟ್ಟಿಗೆ ಒರಿಯುಳ್ಳೆ ಆಯಣ ಅಂತ ತೋರಡಾಡು ಪುದರ್ ಚಂದು ಗಿಡಿ ಇಂದು ಜನ ಎಂಚ ಜನ ಮಿತ್ರಪುಣ ಗಿಡಿ ಕಿಳಂಬಿ ಆಗಲ ಮಲ್ಲ ವ್ಯತ್ಯಾಸ ಇದ್ದಿ ಅವು ಮಿತ್ರದೇ ಕಣ್ಣಿಂಚ ವಾರ ಪಾಡ್ನಿ ಓಳು ಕಿನ್ನಿ ದಿಕ್ಕುನು ತಿರ್ತಿರ್ದೇ ಮಿತ್ರ ಕಣ್ಣು ಪಾಡ್ನಿ ಓಳುಂಡು ಅದೇ ವ್ಯತ್ಯಾಸ ಇರು ಪಂಪುನ ಕೇಂದ್ರ ಇಂಕುಡು ದುಂಬುಡು ಇರ್ನ ಜಾಗನ ದೆತ್ತದಿತ್ತ ಅವನು ಕುಣುದನಿ ಅತ್ತ ಅಪಗಣ್ಣ ಜನ ಅಂತ ಮೋಸ ಅಂದು ಗೊತ್ತಾಂಡ ಇತ್ತ ನಿಕ್ಲಿ ಅನ್ನ ಬಾವಡಿ ಕುಣುಂದು ಗೊತ್ತಾಂಡ ಮಕ್ಕಳಾಗ ಮಣಿ ಉರಿಯರ ಸ್ವರೂಪ ಅಂಚಾದ ನಮಾಡೆ ಪೋನಾಗ ಅಂತ ತಯಾರಾದೆ ಬೋಡು ತಯಾರು ಎಂಕುಲುಲ್ಲ ಇರದಲ್ಲ ಪೋಟಿ ಹೊಡೊಂದು ಈ ಕೆಲಸ ಅಂತಾರಣ ಅರಡ ಚೂರು ಪೋದು ಪಾತೆರಡು ನಿಂತನ ಅರಸುಳ್ಳ ಒಂಜಿ ಅವಕಾಶ ಅರಡ ಪಾತೆರಿಯರ ಈರು ಯಾರು ನಿಕ್ಕಲು ನಡುವೆ ಬರ್ಬೇಡಿ ನಮಸ್ಕಾರ ಬತ್ತಣೆ ಅಪ್ಪ ನಿಕ್ಲೆಗೆ ಕೊರ್ನೇನು ಫಿರಾ ಕೊರ್ಪುನ ಅಂಜಿ ಕಟ್ಟಿಜ್ಜೋಡು ಕೊರ್ನೇನು ಫಿರಾ ಕೊರ್ಪುನ ಕಟ್ಟಿಜ್ಜೋಡು ಮಲ್ಲಕಲ ಕ್ರಮರಂಚನೆಯ ಮಲ್ಲಕಲ್ಲೇ ಕಂಡು ನಮಸ್ಕಾರ ಕೊರ್ಪರ ಇಂದ ದೇತೋನು ಮಲ್ಲಕಲ ಎಲ್ಲಿಯಕಲ ನಮಸ್ಕಾರ ಕ್ರಮ ಉಂಡಾರ ಮಲ್ಲಕಲ ಉಂಡಿ ಜಂಚಪುರ ಮಲ್ಲ ಏರು ಓ ಏರು ನತ್ತಾಯ್ತು ಇದೆ ಯಾರು ನನ್ನ ಇದೆ ಕಡಿರ್ದು ತಿರ್ತಿದ್ದು ಮಿತ್ತದು ಇನ್ನತ್ತಿ ಇತ್ಯಾರ ಮಿತ್ತಿರ್ದು ತಿರ್ತು ಬಿಟ್ಟೆ ನಂತುಲೆಗೆ ಏರು ಅಂತ ಜೈಜ ಯಾನತ್ತ ಪಯ್ಯ ಬೈತಿ ಪಯ್ಯನ ಪಯ್ಯ ಬೈದ್ಯ ನಾನೇ ಮಲ್ಲ ಕೊಂಚ ವಿಶೇಷಣ ಮಾಡ ವಿಶೇಷ ಬಣ್ಣ ಜಾತಿನ ಬಿಡ್ದು ಬಾತೇರಜ್ಜಿ ಜಾತಿನ ಒತ್ತು ಬರ್ತದೆ ಬಾತೆ ಜಾತಿಗೆ ಮಾಡುವಾಡು ಜಾತಿಗೆ ಮಾಡು ಜಾತಿಗೆ ಮಾಡುವಾಡ್ನ ಕಡಪದ ಕಾಸು ಕೊರಡವು ಅಂದ ಉಪ್ಪಡು ದುಮ್ಮದ ಬೂಟರ ಹತ್ತಿನ ದುಮ್ಮದ ಬುಟ್ಟರ ಹತ್ತು ದುಮ್ಮದ ದೆತ್ತೊಂದು ನಬ್ರು ಬಾಕಿ ಜೈನ ವಾರನ ಗೆತ್ತೊಂದು ವಾರ ಹತ್ತೀನಿ ನಿನ್ನ ಪದೇ ಪೂರ ಪೂರ ಇತ್ತು ಊರ ಪನ್ನೊಂದು ವರ ದಾದಂದೆ ಚಂದ ಇಡಿಗೆಗಳು ಎಂಕಲ್ ಒಂಜಿ ನಾಲ್ ನಾಲ್ ದಿನ ಬಾಕಿ ಮಾಡ್ತಿದ್ದೇರಂದು ಅಂದೆ ಅವಳ ಇನ್ನೇನು ಮಾಡಿ ಬಾಕಿ ಇತ್ತು ಮಗ ಯಾನು ಕೊಡ್ತೀನಿ ನಮಸ್ಕಾರ ಬ್ರೋ ಅವಳೇ ಇಜ್ಜ ಅಂಚ ಅವಪಡು ನಾನು ಹತ್ತನೆ ಯಾನು ವರಿ ಹತ್ತು ಇದ್ದೀನಿ ಏನೊಟ್ಟಿಗೆ ಎರಡು ಬಿನ್ನೇರು ಎನ್ನರಟ್ಟು ಭಾವನಕ್ಲೆ ಅಂತುಳೆ ಸಹಿತ ಬೋತನ ಭಾವನಕ್ಲೆ ಈ ಕಾಲಗು ನಿಕ್ ಬಂದು ವೈದ್ಯರು ಎನ್ನ ಜೋಪ್ಪರಟ್ಟು ಬಾವಲ್ಲು ಮಲ್ಲಾಯ ಕೋಟಿ ಇಂಬೆ ಎಲ್ಲಿಯಾಯ ಚೆಂಡ ಬಾವಲು ಮುಳ್ತಾ ಮಂತ್ರಿ ಅವು ಮಲ್ಲ ಬಾವೆ ಕೋಟಿ ಕೋಟಿ ಬೊಟ್ಟಾಜಿ ಬೊಟ್ಟಾಜಿ ಅತ್ತು ಜವನಿರನ್ ತೂನಾಗ ಪುರ ತಿಗಲೆ ಕೈ ಬಾಡ್ದು ಬೊಟ್ಟು ಕಲ್ಲಾಪುನಿ ಮೇನ ತಿಗಳೆಗಳ ಕೈ ಬಾಡ್ನಂತೆ ಇಂದು ಚೆನ್ನೈ ಅತ್ತ ಚೆನ್ ಒಂಚೂರು ಉರುಂಟಿ ಉರುಂಟು ಬಣ್ಣ ಎಲ್ಲಿ ತಿಂಚಲ್ಲ ಬೇರ್ ಬರ್ಪಣೆ ತಿಂಚಲ್ಲ ಚೆಂಡೇ ಗುಬ್ಬುದಿನಿ ಅತ್ತ ಅಂಕಂಚತ್ ಜವನಿರನ್ ತೂನಾಗ ಪನಿತ್ತು ಪುಗೆಲ ಮುಟ್ಟದ ಪಾತೆರ್ನ ಅಭ್ಯಾಸ ಅಂದು ಅವು ಸೈಯಡ್ ಉಪ್ಪಡಂಚಿ ಯಾನ್ ಮಾತ ಬಿಡ್ತೇ ಇತ್ತೆ ಉರುಟುನ ಇನ್ನ ಉಂಡು ಅಂತ ಯಾನ್ಲ ದುಂಬು ಅಂದು ದುಂಬು ಉರುಡುದ ದುಂಬು ಯಾನು ಕೊಲ್ನ ಬಿಟ್ಟೊಡಿ ಇಲ್ಲ ಬುಳ್ದಿತ್ತ ಬಕ್ಕ ನಂಗೆ ಕೊಂಚ ಬಿಡ್ತು ಕೊಟ್ರಿ ನೀ ಈ ಬಿಡ್ದು ಕೊರ್ಪುನ ಎಂಚಿನೇನು ನಂಗೆ ದೆತ್ತೊಂದ್ರ ತಾಕತ್ತಿತ್ತು ನಾವು ದೆತ್ತೊಂದ ಬಿಡು ಅವು ಪಣ್ಣಾನ ತುಂಬ ನಾನು ಹತ್ತೀನಿ ಅಗ್ಲೆ ಬಂಜಿ ಅರಸುಲ್ನ ದರ್ಶನ ಅವಳು ಅರಸು ಅಂದೆ ಅರಸುಲೇ ಉದಯರು ಕುಲಪುರ ಜಾಗತ್ತ ಅರಸುಲೇ ಇನ್ನ ಕಾರಣ ಇಂಚ ನೀರ್ದು ಕುಲಂತರತ್ತ ಅರಸುಲೇ ಇರಂಜಿ ಇಂಚ ಕುಲಂತರತ್ತ ಅರಸುಲೇ ಇರುಪಾಯರೆ ಇರಣಂಜಿ ತೂದು ಪಾತೆರ್ದು போக்காந்து பத்து நீ அரசுலே இருப்பாரு. ஐயோ அரசுலே, இது என்ன ಇಚ್ಚಾಂದು ಎಣ್ಣೆ ಅರಸುಲೇ ಈ ಏರೆಗ್ ಮುರಿಯೋಡ್ನಿ ಅರಸುಲು ಏರ್ ನಿನ್ನ ನಿನ್ನ ಕುಟುಂಬದ ಪೋಯೆ ನವಿನಿ ಅರಸುಲು ಪೋಯಿನತ್ತ ಅರಸುಲು ಅರಸ್ತಾನ ರಾಜಸಭೆ ಮುಗಿತದು ವಿಶ್ರಾಂತಿಗೆ ಅರಂತರತ್ತ ಉಲೈ ಪೋಯರ್ನ ನಾನು ಇರಬೇಕು ಸಮ ಪಣಿಯರದಾನೆ ಯಾನ ಅರಸುಲ ಕಾಲ ಕರಿವಿಂದ ಎಣ್ಣಿ ತೊಂಜಿ ಬುಲಿಪು ಕೊರ್ನೇರಿ ಅಣ್ಣ ದುಮ್ಮಲೈ ಈ ನಮ್ಮ ಬುಲಿಪೆರೆ ದಾನೆ ಈ ಅರಸುಲ ಅಂದು ಕುಟುಂಬದ ಎಂಕ್ಲೆಗ್ ಆತ ಎಡ್ಡೆ ಪುಯ್ತು ನಾರ್ನ ಕೈ ತಡಿಟ್ಟು ನುಪ್ಪು ತಿಂದದು ಯಾನ ಒಂಜಿ ಅರಂತಡೆನ ಮಿತ್ತುವಂತೀಜ ಅಂಚೆ ಒಂಜಿ ಅರೆಗೊಂಜಿ ಮುಲ್ತದ ಶ್ರದ್ಧಾಂಜಲಿ ಈ ಏಕಪಾತ್ರ ಅಭಿನೋಡ್ ಬಾಯ್ ಬಿರ್ಸೇನ ಅಂತ ಅರ್ನೊಟ್ಟಿಗೆ ಮಲ್ತೊಂತೆ ಇತ ಅರಸುಲನ್ ತೇರ ಅಂದಾಂಡ ಅಕ್ಲೆ ಒಂಜಿ ಅರಸುಲ್ನ ದರ್ಶನ ಅರಸುಲು ಇಂದ ಸಭೆ ಮುಗಿತದ ವಿಶ್ರಾಂತಿ ಉಡುಲ್ಲೇರು ವಿಶ್ರಾಂತಿ ಇತ್ತನ ಅರಸುಲೇನು ತಿರಲ್ಲ ಅಕ್ಕ ಯಾರಾಪೂಜಿ ಆಳ ನೋಡಿ ನದಿ ದಾಟು ವೇಳೆ ನೋಡಿ ಅರಸನನ್ನು ಕಾಣೊಂದು ಪನ್ಪುನವು ಹಿರಿಯಾಕ್ಲೊಂಜಿ ಪಾತೆರ ಅಕ್ಲ ರಡ್ಡೆಕ್ಲ ತಯಾರಾದೇವೆ ಇದೆ ರಡ್ಡೆಕ್ಲ ತಯಾರಾದೇವೆ ತಯಾರಾದ ಬೈದಿರಾಣ ಇನಿ ತುಯರಾಪುಜಿ ಇಂದು ಎಲ್ಲೆಗಾಡು ಎಲ್ಲೆಗಾಡು ಒಡೆ ಪೋಪುನಿ ಎನ್ನ ಇಲ್ಲಡೆ ಈ ಇಂದು ಊರ್ದೈ ಈಪು ಕಿನ್ನಿ ಎಂಚೊಲ್ಲಲ್ಯ ಕಿನ್ನಿ ಎಂಚೊಲ್ಲಲು ಏಳು ಕಿನ್ನಿ ಇತ್ತಂಡೆ ಐಟ್ ಐನನ್ನು ಕಿನ್ನಿ ಕೊಂಡು ಒಂಜನು ಮುಂಗುಳಿ ತೊಂಬುಡು ಒಂಜಿತ್ರನೆ ಬರೀತ ಬಾಚು ಸಾಂಖ್ಯರ ಕೊಡ್ತೆ ಕಿನ್ನಿ ನಿನ್ನ ಬೊಡೆದಿ ಕಿನ್ನಿದಾರು ಎಂಚೊಲ್ಲಲು ಆ ಅಡ್ಡೆ ಬಲ್ಲೆ ಬೊಕ್ಕ ಎಣ್ಣೆ ಬಡಿತೀನಿ ಕಿನ್ನಿ ಎಂಚೊಲ್ಲಲು ನೀರೆಂಚಿನೇನು ಕೇಳಿ ಕಿನ್ನಿ ದಾರು ಒಂದು ಕೇಂಡ್ಲೆ ಒಂಜಿ ನಿನಡ ನಿನ್ನ ಮಿತ್ತು ಸಲಿಗೆಡ ಅಂಚ ಕೇಂದ್ರಿ ಅಪ್ಪ ಎಣ್ಣ ಮಿತ್ತು ಸಲಿಗೆ ಒಪ್ಪಡು ಬೊಡೆದಿನ ಮಿತ್ತು ಸಲಿಗೆದೆ ಆಣ ಮಾರ್ರೆ ಈ ಬೋಲ ಅಕ್ಬರ ಇರುವೆರ್ ಇಡೆ ಬಿಂಡರಾದ ಬೈದಿನತ್ತ ತೋಣರತ್ತ ಅಕ್ಲೆ ಆಯಗ ಮಗದ ಈ ಸರ್ತಿ ಅಕ್ಲೇನು ಜ್ಞಾನ ಖಂಡಿತ ತೂವನು ಇದೇ ಬಂಗಾವು ದಾಯ ಗೊತ್ತು ಆಯಗೊಂಜಿ ಏಳು ಕೈಲು ಬಳಸುಂಡಲ್ಲ ರುಚಿ ಬಕ್ಕಳ ಕೈ ಬತ್ತುನತ್ತಂದ ಮಗತೋಂದಿ ಉಪ್ಪು ಇಂದ ಮೂಲ ಉನಿಯರ ತಿನಿಯರ ದಾಲ ಕಮ್ಮಿ ಕಮ್ಮಿ ತೂಯರ ಬೊಡಿತಾತ ವ್ಯವಸ್ಥೆ ಉಂಡು ಈ ಸರ್ತಿ ಮಲ್ಲ ಮಲ್ಲ ಪೊಸ ಪೊಸತ್ತು ಕೆಲವು ಪುರಂಡ ತೋಜಿಂದ ಒಂದು ಪೊಸತ್ತು ಮಲ್ತಾನ ಈ ಸರ್ತಿ ಭವನಲು ಪುರ ಮೇಗೊಂಜಿ ಪುಲ್ಲ ಮೇಗ ಮಜಿಮಲ್ಲ ಕೀಜಿನ ತೆಲವ ಅವಡು ಬಕ್ಕ ಸೇನ ದಡ್ಡೇನೇ ಅವಡು ಐಟ್ ಬಲಸರ ಆವ ಇದೇಗ ಪುಣ್ಯ ಬಲಸ ಹೂಲ ಮಲ್ಪಕ ತೆಲ್ಲ ಬಣ್ಣ ತೆಲ್ಲವು ಕೊಟ್ಟಿಗೆ ಬಣ್ಣ ಕೊಟ್ಟಿಗೆ ಈ ಮುಲ್ತು ಕೊಯ್ದ್ರು ಬೇಗ ಅಪ್ಪೇನು ನಾನು ಕೇಳಿರ ಮಾಡ್ತಾರೆ ಅದೇ ಒಂಜಿ ಎಂಡ ಭಾರಿ ಒಂಜಿ ಪಾತೆರಂದೆ ಒಂಜಿ ಆಶೀರ್ವಾದ ಬರಂದೆ ಪೋಯ್ ಉಸರ್ಲೇ ಈ ಪೋಯನ್ನ ಮುಲ್ತುಂಟು ಕೇಳ್ರಲ್ಲ ಎನ್ನ ಅಪ್ಪೇನ್ ಫೋನ್ ಹೆಂಗ್ ಗೊತ್ತಿದೆ ಮಾರೆ ಅಪ್ಪೇನ್ ಕೇಳ್ರ ಒಟ್ಟಾರ ಚೊರಪಟ್ಟ ಮಾತೇರೊಂದು ಇಪ್ಪು ನಿಂಚಿತನ ನಿಖಲ ಬಾವಿ ಒಂದು ಕೋಟಿ ಎತ್ತ ಚೆನ್ನೈ ಪಂಜಾಗ ನಿಕುಲು ಸುರು ಬತ್ತಿನಕುಲು ಪಂಜದ ಬಾರಿ ಮಲ್ಲ ಮಲ್ಲ ವಿಶೇಷನು ಪುರ ನಿಕುಲು ತೂದಿಪ್ಪಾಯರು ನನ್ನ ಎಲ್ಲ ಕಾಂಡೆ ಸೂರ್ಯೋದಯ ಆಯಿ ಬೊಕ್ಕ ಅರಸುನ ದರ್ಶನ ನಿಕ್ಲಿಗೆ ಯಾನು ಮನ್ಪವೆ ಎಲ್ಲೇನೆ ಬರುವ ಎಲ್ಲೇ ಬತ್ತಲ್ಲ ಯಾವ ಕುರ್ಚಪ್ಪ ಮೂಲಿತ್ತೆ ನಮ್ಮ ಪಂಜಡು ಎಂಚೆಂಚಿತ್ತನ ಪುರ ವ್ಯವಸ್ಥೆ ಮಲ್ತ ಈ ಸರ್ತಿ ಒಂಜಿ ಹೊಸ ಭವನ ಕಟ್ಟಾದ ಪೂರ ನಮ್ಮ ತರೆಟೆ ಬಾರಿ ಥರೆ ಇರ್ನ ಥರೆನು ಮೆಚ್ಚೋಡು ಈರ್ನ ಬುದ್ಧಿವಂತಿಕೆ ಅಂದವೇ ಏನ ಥರೆಟು ಥರೆಟು ಕಟ್ಟಾದ ನಾನು ಬುದ್ಧಿವಂತೆಡು ಕಟ್ಟಾದನ ಐತ ಪೊರ್ಲು ಪಲಿಕೆ ಐಟಿಪ್ಪು ನಂಚಿತ್ತನ ಪೊರ್ಲುದ ಚಿತ್ರೋಳನು ಪುರ ನಿಕಲು ಸುಯರ್ನ ನಿಕ್ಲೆಗ್ ಇನಿ ಮುಟ್ಟ ನಿಕಲು ತೂದಿಪ್ಪಾಯರು ಆ ನಮೂನದ ಒಂಜಿ ಪೊರ್ಲು ಪುರ ಉಂಡು ಬಲೆ ನಿಕ್ಲೆ ತೋಜ ಪರಸುಲೇನು ತುಯರ ಎಲ್ಲೆ ಈತ ಪೊರ್ತು ಕರಿಪೆರೆ ಮುಲ್ಪ ತುಯರ ವ್ಯವಸ್ಥೆ ತೂಪು ನಂಚಿತ್ತನ ಪೊರ್ಲು ಪೊರ್ಲು ವ್ಯವಸ್ಥೆ ಉಂಡು ತೂಪಾಯರ್ನ ತೂದಿ ಅಲ್ಲ ತೀಯನ ಬರಲು ಬರಲು ಚಿತ್ರೋಳನು ಪುರ ಬುಡ್ಪಾದನೆ ಭಾರಿ ಇಂದ ಹೂ ಅವಲೋರಿ ಅನ್ಸೂಲಾಗೆ ಎರುತ್ತ ಮಿತ್ತು ಕುಲೊಂದು ಅಲ್ಲ ಹೂ ಆಯನೇ ತೂವೊಂದುಲ್ಲೆತ್ತ ಎಮ್ಮೆ ಎಮ್ಮೆ ತೂವೊಂದುಲ್ಲೆ ಚೆನ್ನ ತತ್ತುಂಡ ಅಂದ ಗಿಡಿಲೆ ನಾನೇ ಆ ಎರು ಈರನೇ ತೂವೊಂದುಂಡ ಅಂದು ಓರ ಈ ಬೈಟ್ ಉದ್ದುದುಲಗೆ ಇತ್ತೆ ಎಂಚ ತೋಜುಂಡು ಅವು ಕಲಾಕಾರನ ನೈಪುಣ್ಯತೆ ಈ ಭಾಗದ ತುಲಾಗೆ ಒರಿ ಕಕ್ಕದ ಮಿತ್ತು ಕುಲುದು ಕೋಟಿನೇ ತೂವೊಂದುಲ್ಲೆಯ ಅವು ಅವು ಎನ್ನ ಅವು ಇರ್ನ ಶನಿ ಎನ್ನ ಶನಿ ಅತ್ತಿಯ ಅವು ಗ್ರಹಕುಲೆಡು ಶನಿ ಅವು ತೂಪುನ ಶನಿ ಇತ ಕಕ್ಕೆ ಇರ್ನಂಚಿ ಮೋನೆ ಬರ್ತದೆ ಅನ್ನ ಇತ ಕಕ್ಕೆಲ ಎರುಲ ಏನನ್ ತೂಪುನು ಎಮ್ಮೆಲ ಶನಿಲ ನಿಕ್ಲಿ ಅಂತ ಒಂದುಂಡು ಒಟ್ಟು ಕಲಾಕಾರನ ನೈಪುಣ್ಯ ನೈಪುಣ್ಯತೆ ಪನ್ಪುನ ಬಿರ್ಸಾದಿ ಅವೇನು ಈ ಭಾಗಡು ತೂಲಾಗೆ ಇಂದು ಪದ ಬನ್ಲೆಕಾರೆ ಜೀವಂತ ಇತ್ಲೆಗ ದೋಜ್ಜ ಹಾಗೆ ಜೀವಜ್ಜ ಅವು ಜೀವತ್ಯ ಅವು ಅವೇ ಪಂದ್ರಜಿ ಪದ ಪನ್ಪುಲಕರೆ ಅನ್ನಿ ಸುನಿ ಅಂಚಿಡ್ತುಲ ಚಿತ್ರ ಸೇನೆಲ ಒಂದು ಚಿತ್ರಸೇನನ ಗಾಯನ ಅಣ್ಣ ಅಂಚಿಡು ತುಂಬುರುಲ ನಾರದೆಲ್ಲ ಉಂಟು ಲೆಕ್ಕ ಅಸಲು ತುಂಬುದೇ ಉಂಟು ತುಂಬುರು ನಾರದ ಲೆಕ್ಕ ಅವು ಚಿತ್ರ ಚಿತ್ರ ಜೀವಂತವಾದ ತೋಜೊಂದುಂಡು ಚಿತ್ರ ಪಿದೈಡೆ ಇತ್ತು ಪೊರ್ಲಿತ್ತು ಅಣ್ಣ ಉಲೈಡೆ ಎತ್ತು ಪೊರ್ಲಿಪ್ಪ ಅಂದು ಉಲೈ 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 ಕೋಟಿ ಚೆನ್ನಯರ ಉಲೈಗೆ ಕರ್ಪಿಲ್ಲದ ಬಾಕಿಲ್ಲ ಚಂದಗಡೆ ಮೋಸಡು ಉಲಾಯಿ ಪಾಡಿಯನ ನಿಕುಲು ಮಂತ್ರಿನ ಕೆರ್ದು ಬತ್ತ ಅಂಚಿತ್ತನ ಕೊಲೆಗಡು ಕೆರ್ರು ಕೆಂಗೊಡೆರ್ರಿ ಬಂಕದ ಪುಂಜಾಗ ಬಿಟ್ಲೆ ಕಾವು ಐತ ವಿಸತ ಕೂಲಿನ ಎತ್ತದ ಯಾನು ಕೆಂಡನು ಮಟ್ಟೆಳ್ಳಿ ಕಟ್ಟಲೆ ಕಾವು ಐಕ ನೀರು ಮೈಪರ ಗೊತ್ತುಂಡಿ ಐಕೆ ಗಿಡಿ ನಿನ್ನ ರೆಂಕನೆ ಸಾಮಾನ್ಯದ ಗಿಡಿ ಅನ್ನಚ್ಚಿ ಅಕ್ಕ ಸೊಡರು ಅಪ್ಪನ ಗೆಂದ ಗಿಡಿಲ ಅಂದು ಭೂಮಿಡು ಪರಪ್ಪನ ಚಂದು ಗಿಡಿಲ ಅಂದು ಚಾವುಂಡ ಚಂದು ಗಿಡಿ ನಾ ನಿಕುಲು ಈ ಕರ್ಪಿಲ್ಲದಲ್ಲ ಕುರಿ ಕುರಿದು ಸೈಯೋಡ್ದಾನೆ ಚೆನ್ನಯ್ಯ ಉಲ್ಲ ನವ ಉಲೈ ಉಲ್ಲೇ ಎಪ್ಪಿದೈ ದಾನೆ ಮಲ್ಪುನು ಪನ್ನುಗೆ ಕತ್ತಲೆದ ಕೋಣೆ ದಾಲ ತೋಜನ್ನೆಪ್ಪುನ ಕರ್ಗಂಡ ಕತ್ತಲೆ ಮೋಸ ಮಾಡ್ತೇತಣ್ಣ ಮೋಸಡು ಉಲೈ ಪಾಡಿ ಮೋಸ ದಾನೆ ಮಲ್ಪುನ ಬಗ್ಗೆ ಆನಂಕ ಬೇತೆ ದಾಲ ಸಾಧಿ ತೋಜಿ ಆಂಡ ನಮ ನಂಬುನ ಜಯವುಲ್ಲ ಬೆಮ್ಮೆರು ನಮ್ಮ ಕೈಬುಡೆಯರು ಪನ್ಪುನ ಚಿತ್ತನ ವಿಶ್ವಾಸ ಅಂಚಾದ ಒಂಜೆ ಮನಸ್ಸುಡು ಆ ಬೆಮ್ಮೆರೆನೆ ಉಡಲಿಡುವರ ಸುಗಿಪ್ಪುಗ ದಾನಾಪುಡು ತೂಕ ದಾನಾಪುಡು ಮಿಗಿಯಾ ಮಿಗಿಯಾ ತೋಜುನಾನಿ ಕೊಂಜಿ ಬೊಳ್ಪು ಅಂದೆ ಬಾಕಿಲ್ಲ ಇಡೆಟ್ ತೋಜಿದ ಬರ್ಪುನಂಚಿತ್ತನ ಆ ಬೊಳ್ಪು ನಮ್ಮ ಜೀವನದ ಬೊಳ್ಪಾವು ಕಡಸಾವುನ ಬೊಡ್ಚಿ ಬೆಮ್ಮೆರೆನೆ ಎನ್ನಿದೆ ಕಾರಣ ಬಾಕಿಗೆ ತೋರಿಪೋಣ ಮಿಗಿಯಾ ಆನಿ ಜೋಯಿಸೆರು ಪನ್ನ ಪಾತ್ರ ಸತ್ಯಾಡು ದಾನ ಬಂಡೇರಿ ರಟ್ಟಾನದ ಕಿನ್ನಿಲು ತಿಕಲ್ದು ಬೂರುವ ಮುದಲೆದ ಬಾಯಿಗೆ ಅಪಗಾಂಡ ಆ ಮುದಲೆಂಬಿಯೇನೆ ಅಂಚಂದು ಈ ಊರುಡು ನಮ ಉಂತು ನಾವು ಅಪಾಯ ಸರಿ ಏಪ ನಮ್ಮ ಮಿತ್ತ ಇಂಚಿತ್ತನ ಒಂಜಿ ಕಣ್ಣು ದಿಯೇನ ಆಯನ ಕಣ್ಣಿಡ್ದು ನಮ್ಮ ತಪ್ಪಾವುಡು ಇನ್ನೀನ ಆಯನ ಕಾಲ ಅದಕ್ಕು ಪಾರೆಗೊಂಜಿ ಕಾಲಾಂಡ ಪಾರೆಗೊಂಜಿ ಕಾಲ ಅಂದ ಒಂಜಿ ಪಾತೆರ ಉಂಡು ಅಪಾಯ ಈ ಜಾಗಡು ನಮ್ಮ ಉಂತು ನೆಡ್ದು ಬೇತೆ ಸಾದಿ ತೂಪು ನಾವು ಎಡ್ಡೆ ದಾದ ಸಾದಿ ಓಡೆ ಆನೆ ಪನ್ನಂಚಿತ್ತನ ಪಾತೆರ ಅಪಗಾಂಡ ನಮನನ ದುಂಬು ಪೋವಡಾಯಿನೆ ಓಡೆ ಈ ಊರು ಬುಡ್ಲೆ ದುಂಬುದ ಸಾದಿನು ತೂಲೆ ಸರಿ ಎಣಮೂರು ದಂಚಿ ಮೊನೆ ಬಾಡ್ದು ಆಡೆ ದೇವಣ್ಣ ಬಳ್ಳಾಳ್ರೆ ಈ ಎನ್ಮೂರದ ಬುರುಡು ದೇವಣ್ಣ ಬಳ್ಳಾಳ್ರು ಬಂದ ಪತ್ತು ಬಾಯ್ಡು ಪತ್ತು ರೀತಿದ ಪುಗರ್ತದ ಪಾತೆರಡಕ್ಕೆ ಪಣೊಂದುಲ್ಲೇರು ದೇವಣ್ಣ ಬಲ್ಲಾಳ್ರು ಬಂದ ಕಲ್ಜಿಗದ ಧರ್ಮರಾಯೆ ಇಂಚ ಪುಗರ್ತದ ಪಾತೆರಡು ಪಣೊಂದುಲ್ಲೇರು ಇರ್ನ ನಿಷ್ಠೆ ಊರ್ದಾಕ್ಲ ಆ ಪಾತೆರಕ್ಕೆ ಎನ್ನಾಗ ಮನಸ್ಸಿಗೆ ಬಾರಿ ಸಂತೋಷ ಆಪುಂಡು ದೇವಣ್ಣ ಬಲ್ಲಾಳ್ನ ಈ ಎನ್ಮೂರದ ಊರುಡು ಇನಿ ಮುಟ್ಟಾಗ ಏರೆಗ್ಲ ಒವೇ ರೀತಿದ ಕೊರತೆ ಬರ್ತದೆ ನಾವು ಇಜ್ಜಿ ಧರ್ಮನು ದಂಟಂದೆ ಅನ್ಯಾಯ ಮನ್ಪಂದೆ ಪ್ರಜಕ್ಲೇನು ಮಾತ ಎನ್ನ ಬಂಧುಲು ಎನ್ನ ಜೋಕುಳು ಒಂದು ಎನ್ನ ತೆರೆದು ಆಳ್ವಿಕೆ ಬಂತ ಒಂದು ಬತ್ತಿನಾಯಿ ಆಯ್ನೆಡ್ದ ಆವರಣೆ ದೇವಣ್ಣ ಬಲ್ಲಾಳನ್ನ ಆಡಳಿತೋಡು ಇನಿ ಮುಟ್ಟಾಗ ದಾಲ ಕೊರತೆ ಬತ್ತೀಜಿ ಒಂಜಿ ಅರಸೊತ್ತಿಗೆ ಸರಿಯಾದ ರೀತಿಯ ನಡಪಡು ನಾಡ ಐಕ್ ನ್ಯಾಯಪೀಠಲ ಬೋಡು ಧರ್ಮಪೀಠಲ ಬೋಡು ಜೊತೆ ಜೊತೆ ಅತ್ತೆ ಅವು ಇತ್ತು ನಾಡ ಮಾತ್ರ ಒಂಜಿ ಅರಸೊತ್ತಿಗೆ ಸರಿಯಾದ ನಡಪೇರ ಸಾಧ್ಯ ಒಂಜಿ ನ್ಯಾಯಪೀಠ ಸರಿ ಇತ್ತು ಧರ್ಮಪೀಠ ಸರಿ ಇಜ್ಜಿ ನಾಡ ಅವಕ್ಕೆ ಬೆಲೆದಾದ ಉಂಡು ಪಲ್ಲೆ ಐದೊಟ್ಟಿಗೆನೆ ಸರಿ ಆಯ್ದಂಚಿನ ಒಂಜಿ ಮಂತ್ರಿ ಮಂಡಲ ಈತ್ ಮಾತ್ರ ಸರಿ ಇತ್ತು ನಾಡ ಅರಸೊತ್ತಿಗೆ ಒಂಜಿ ಬಿಲೆ ಎಂದು ಬರ್ಪಣೆ ತೂಕ ಸರಿ ಇತ್ತನೇ ಏತೊಂದು ಲೆಕ್ಕಾಚಾರ ಅದೇ ಆ ಎಕ್ಕಡು ತೂಣನಾಡ ಎನ್ನೂರ್ದ ಮಂತ್ರಿ ಆಯ್ನಂಚಿನ ಇರು ಎಕ್ ಕಾಲ ಕಾಲకు ಬೋಡಾಯ್ತಿನಂಚಿನ ಸುತ್ತ ಆಯ್ನಂಚಿನ ಸಲಹೆನು ಮಾತ ಕೊರ್ದು ಯಾನು ಅವಳು ಸಾಧಿದತ್ತ ನಡಪೇನ ಅವಳು ಮಾತ ಎಡ್ಡೆಪ್ಪದ ಪಾತೆರಣ ಪಂಡದು ಏನೋ ತಿದ್ದದು ಸರಿ ಮಂತನಾರು ಇರು ಮಂತಿರ್ಲ ದಾನಸುಲೆ ಇನಿ ಮುಟ್ಟಾಗ ನಂಗೆ ಆ ರೀತಿದ ಕೊರತೆಲ್ಲ ಬೈಜಿ ನಾನು ದುಂಬುಗಳ ಬರಂದು ಅಂದ್ರೆ ನಮ್ಮ ತೆರೆಯೋದು ತೆರೆದಿತ್ತು ನಾಕ್ಲಿ ಅಂಚಾಂದು ನಮ್ಗೆ ದಾಲ ದೋಷ ಇಜ್ಜಿ ದತ್ತು ನಮ್ಮ ಪಾತೇರುನೆ ನಮಕ್ ಪಗೆ ಮಾಡಿಲ್ಲ ಇಜ್ಜಿ ಅಂಟದು ನಮ್ಮ ಪಾತೇರ್ನಲ್ಲ ಕೈತಾಲ್ ಕೈತಾಲ್ ಸುಮಾರು ಜನ ಪಗೆ ಮಾಡಿ ಉಳ್ಳೇರು ಉಳ್ಳೇರು ನಮ್ಮ ಎದುರುಡೆ ಉಂಟುದು ಎದುರುಡೆ ಕತ್ತಿ ಪಾಡ್ನಾಕ್ಲಿ ಎದ್ದು ಜನ ಬೋಡು ನಮ್ಮ ಎಡ್ಡೆಡೆ ಪಾತೇರ್ದು ಎದುರು ಪೋದು ಪಿರೋಡ್ ಕತ್ತಿ ಪಾಡ್ನಾಕ್ಲಿ ಎದ್ದು ಜನ ಉಳ್ಳೆ ಅವು ಎದ್ದೋ ಜನ ಉಳ್ಳೇರು ಅಂಚಾಂದು ತೂಣದಾಂಡ ಸಂಬಂಧೋಡು ಎನ್ನ ಬಾವೆ ಕೇಮರವಲ್ಲ ಅದು ಎಡ್ಡೆಂತನಾರ ಪಲ್ಲೆ ಆರು ಎಡ್ಡೆಂತನಾರ ಅನ್ಲ ಆ ಊರ್ದ ಮಂತ್ರಿ ಚಂದುಗಿಡಿ ಮಂತ್ರಿ ಮಂಡಲ ಎಂಚೊಂಡು ಅಂಚನೆ ಜನ ಕುರುಪುನೆತ್ತೆ ಅತ್ತೆ ಚಂದುಗಿಡಿನ ಪಾತೆರದೆತ್ತೊಂದು ನಮ್ಮ ಊರ್ದ ಗಡಿಗಲ್ಲನು ಅಪ್ಪಗಪ್ಪಗ ಅಂತ ಗಡಿಗಲ್ಲದ ಸಮಸ್ಯೆ ನಮಗ್ ಆನಿಡ್ದಿನಿ ಮುಟ್ಟಾಗ್ಲ ಬತ್ತು ನಾವು ಅವು ಇನಿ ಮುಟ್ಟಾಗ್ಲ ಉಂಡು ಅಂಚ ಅಂದ ಕಾರು ಕೆರಿಚಿದು ನಮ್ಮ ಸಾಮರ್ಥ್ಯ ಉಂಡು ತಂಕ ಉಂಡು ನಂಡದು ನಮ್ಮ ಪೋಯಿನಕ್ಲತ್ತು ಒಂದು ವಿಷಯಪುರ ನಮ್ಮ ಯಾಪಲ್ದಾರೆ ಪಾತೇರ್ ನಾವು ಊರ್ದಕ್ಲದ ದಾನೆ ಅಂಡ್ಲ ಅರಸುಲ ಎಂಕ್ಲೆಗ್ ಕಷ್ಟ ಬತ್ತನ ನಾಡ ಅಕ್ಲ ಕಷ್ಟ ದಾನೆ ಎಂದು ತೆರೆದು ಅಕ್ಲೆಗ್ ಬೋಡ್ತಿನ ಇನ್ನು ಮಾತ್ರ ನಮ್ಮ ಕೊರದು ಬತ್ತನ ಅಕ್ಲೆ ಇನ್ನು ದಾನೆ ಬಂತಿಲ್ಲ ವಿಶೇಷತೆ ದಾಲ ಉಂಡ ಅರಸುಲೇ ಭೂಮಿ ಪಾಲಕ ನಮ್ಮ ಸೀಮೆ ಗೈದಿಗರು ಭೂಮಿ ಪಾಲಕ ನಮ್ಮ ಸೀಮೆ ಗೈದಿಗರು ನಿಸ್ಸೀಮ ವಿಕ್ರಮಿಗಳಿರುವರು ಪ್ರೇಮದೊಳು ಕರೆಸಿ ಸತ್ಕರಿಸಕ್ಕೆ ಜನಪದಕ್ಕೆ ಕ್ಷೇಮವು ಮುದಪ್ಪು ಮುಂದೆ ಮಾತನ್ನ ಕೇನಂದಾಪನೆ ನಂಗೆ ಅನುಕೂಲವಾದ ಕೆಲವು ಪೊರ್ತುಲು ಒದಗದು ಬರ್ಕೊಂಡು ತಿಳಿಯೋಣೆ ಇಂಚನೆ ಲೋಕದ ವಿಚಾರ ತಿಳಿಯರೆ ಬಾಡಾದು ಏರು ನಮ್ಮ ಊರು ಬರೊಂದುಲೇರ ಏರು ನಮ್ಮ ಊರಿಗೆ ಸಂಪರ್ಕ ಒಂದುಲೇರ ಅಂದು ಇಂಚನೆ ಪೋದುಪ್ಪುನ ಒಂಜಿ ವಿಷಯ ತಿಕ್ಕು ನಿಂಕರ ಅಸಲೆ ದಾದ ವಿಷಯ ಸಂಗತಿ ಬಾರಿ ಜೋರದೇ ಉಂಡೋ ಅಂಡ ಹಾ ಅರ್ಥ ಆಯ್ತು ಪೆರುಮಳ ಪಡುಮಳೆತಾರು ಪಡುಮಳೆತಾರು ಹಾ ತೆರಿದೆ ಅವಳು ಅರೆಗೆ ರಡ್ಡು ಜೋಕುಲ್ ಲೆಕ್ಕನೆ ಇತ್ತಿನ ಕೋಟಿ ಚೆನ್ನೇರಿಗೆ ಆ ವಿಷಯ ತೆರಿದೆ ದಾನೆ ಅಕ್ಕುಲು ಆಮೇಲೆ ಅವಳು ಇಂಚಿನ ಬುದ್ಧಿವಂತೆ ಬುದ್ಧಿವಂತಿಗೆ ಅಧಿಕ ಅದು ಅಕ್ಕಲೆ ನಲ್ತದೆ ವಿದಯ ಮಾಡ್ಲಿಕ್ಕಾದು ಅತ್ತ ಅಕ್ಕುಲೆ ಅದು ಜತ್ತು ನಂಚಿನ ಹೊರತು ಗಡಿಬಾರ್ದು ಜತಂದು ವೈದ್ಯ ರಡ್ಡು ಇರುವೇರು ಬಿರುವೇರು ಇಂಚಿ ಬರೊಂದುಲ್ಲೇರಿಗೆ ಎಂದು ಸುದ್ದಿ ಕೇಂಡೆ ಬತ್ತು ಬತ್ತು ಎತ್ತು ನೀರಿನ ಭಾವ ನಡೇಗಿ ಕೇಮರವಲ್ಲ ಅಲ್ಪ ಆ ಮಂತ್ರಿ ಲೆತ್ತ ಬೋಡಾಯಿನ ಬೊಡ್ಚಾಂದ ಮನ್ಪುಣೈ ಗೆಂದೆ ಗಿಡಿಂದೆ ಪನ್ನೊಳಿ ಪುದಾರ ಚಂದುಗಿಡಿ ಅಲ್ಲ ಗೆಂದೆ ಗಿಡಿತ ಸ್ವಭಾವ ఆయన ఆయన ಗೆಂದ ಗಿಡಿ ಇರ್ತಾದ ಚಂದುಗಿಡಿ ಇರ್ತಾವ್ರ ಅವಲ್ಲ ಅನ್ಯಾಯಗೊಳಗಾದು ಆ ಊರನ್ನ ಬುಡುದು ನಮ್ಮ ಅಂಚ ನಮ್ಮ ಊರು ನಮ್ಮ ಸೀಮೆಗೆ ಬರ್ತಾರ ಗಡಿಗಡ ತಿಂಚಿ ಬರೋಂದುಲ್ಲೇರಿಗೆ ಎಂದು ಪನ್ಪುಣಿಕೆ ವೀರ್ಯರಿಗೆ ಸೂರ್ಯರಿಗೆ ಧೀರ್ಯರಿಗೆ ಮಾತ ಸಾಧಕ ವಿದ್ಯೆಯನ್ನು ಕೂಡ ಪಡೆಯನಗಳಿಗೆ ಈ ಮೇಡ ನಮ್ಮ ಬಲ ಇಜ್ಜಿ ಒಂಜಿ ಚೂರು ಇರ್ನ ಭಾವ ಆಗಲಿ ಅಂತ ಅರ್ಥ ಆತನ ಎಂದು ಸುದ್ದಿ ನಮ್ಮ ಬಲನಂತ ವೃದ್ಧಿಮಂತನೆಂಚ ಅದೇ ತರ್ಪಾಣೆಂಚ ಈರಡ ಸಮಾಲೋಚನೆ ಮನ್ಪುಗ ಅಂದಿರೇಡ ಈ ವಿಷಯ ಪಣೊಂದುಲ್ಲೆ ಸರಿಯಾಯಿನ ಪಾತ್ರ ಪಂಡರಿ ಅಕ್ಲು ನಮ್ಮ ಊರಿಗೆ ಬೈದ್ಯರು ನಿತ್ತು ನಾಡ ಬೈದ್ಯರು ಅಕ್ಲಿನ ಇಡಲ್ಲ ಪಡ ಅದು ಬೈದ್ಯರಕ್ಕೆ ಬೈದ್ಯರಿ ಒಂದು ತೆರಿದೇನ ಅಕ್ಲೆಡ ಅಕ್ಲೆಗ್ ಬೋಡ್ತಿರಂಚಿನ ವ್ಯವಸ್ಥೆನ ಪೂರ ಮಂತದ ಕೊರನಾಟ ಆತುಸಲ ಪೊಡಿಡೆ ನಮ್ಮವ್ರಿಗೆ ದಂಡದೆ ತೊಂದರೆ ಏರಗ ಸಾಮರ್ಥ್ಯ ಉಂಡು ಧರ್ಮಿಷ್ಠರು ಎಂದು ಕೇಂಡೊಂಡೆ ಅಪಗ ದಾಯಕ ತಡ ಮನ್ಪುಣ ಅಕ್ಲು ಓರುಳ್ಳೆ ಲೆಪಡಾಲಕ್ಲೇನು ಲಕ್ಕೊಲ್ಲೆ ಲಕ್ಕೊಲ್ಲೆಪ್ಪ ವೈದ್ಯ ಗುಣ ನಿಸಾಗರ ಮಧ್ಯ ಬಡವಾದಲರಿ ಸಾರಸ ಶುದ್ಧ ಗುಣಯುತರಿದ್ದ ಬಲಿರೆನುದೀತನಾಗ ವೈದ್ಯ ಕುಲ ಚಂದಿರನೇ ಬಿರ್ತುದ ಬೀರರು ಕೋಟಿ ಚೆನ್ನಯ್ಯರು ನಿಕ್ಲೇನು ತೂಪುಣ ಬಸತ್ತಾಂಡಲ ನಿಕ್ಲ ಬಗೆಟ್ ಏನ್ ಭಾರಿ ಕೇನನಾಯಿ ಸರಿ. ಭಾರಿ ತೆರಿನಾಯಿ ಮಂತ್ರಿ ಮಂಜು ಬೆರ್ಕಡೆ ನಿಕ್ಲ ವಿಷಯ ಭಾರಿ ಪಂಡೇರು ಭಾರಿ ಸಂತೋಷ ಆಣೆ ತೂನಾಗ ಅಂಚಾಂದು ಎನ್ನ ಊರುಗು ಈ ಎನ್ಮೂರುಗು ಬರೋಡು ನಿತ್ತನ ಕಾರಣದಾನೆ ಅಂತ ಎಂಕ ಅರ್ಥ ಆಯ್ಜಿ ನಿಕ್ಲ ಭಾರಿ ಸೋತಾರು ನಿಕ್ಲ ಬದುಕಡು ಭಾರಿ ಕಷ್ಟ ಬತ್ತನ ಆರು ಪಂಡೇರು ನಿಕ್ಲಂಚಿನ ಬಿರ್ದುದ ಬೀರರಿಗಿಂಚಿನ ಕಷ್ಟ ಬರೋಡು ನಾಣ ದಾರೆ ಕಾರಣ ಎಂಕ ಅರ್ಥ ಆಯ್ಜಿ ಎರಡನೇ ತೂ ಓಡೊಂದು ಬತ್ತರಿಗೆ ದಾದಾ ಓಡು ಏನಾಡ್ದು ಮಲ್ಲೆ ಹೊಳದಿರು ಭೂಪಾಲ ಬರಿದೇ ಬಿಗುವಿನವರಾವಲ್ಲ ಇಂದಿರ ಲೋಕತೆಗೊಂಡುದು ಮನವು ನಿನ್ನೀ ಜಗದಿ ನಮಗೆ ಹೊಗಳದಿರು ಕೋಟಿ ಚೆನ್ನಯ್ಯರೇ ಈರ್ನ ಊರುಗು ಬರೋಡಾಯಿನವು ಎಂಕಲ್ನ ಮುಂಡದ ಬರವು ಒಂದು ಎಂಕುಲಿಗೆ ರೆಪ್ಪುವ ಇನಿಕಾಲಗಾನಗ ನೀರು ಇಡೆಗೆ ಎಂಕ್ಲಿಗೆ ಉಂಡು ಪನ್ಪುನಂಚಿತ್ತನ ಉದ್ದೇಶುಡು ಅವು ಎಂಕ್ಲೆ ನೀಡೆ ಕೊನತೆ ಎತ್ತಾದ ನತ್ತಂದೆ ಅತ್ತು ಏರ್ನ ಒಂಜಿ ಪೊರ್ತುದ ಉಪ್ಪು ಅವು ಏರ್ನ ಇಲ್ಲಲ್ಲ ಉಂಡು ಒಂದು ಪಣಿಯರ ಇಬ್ರ ಭೂಮಿದ ಮಿತ್ತು ಏರಿಗೆ ಸಾಧ್ಯ ಉಂಡು ಎಂಕ್ಲೆನು ತುಯ್ಯಾರು ಎಂಕ್ಲೆನು ಪುಗರಿಯರ ಸುರು ಮತ್ತೊಂದುಲ್ಲಾರು ವೈದ್ಯ ಕುಲ್ಲ ಚಂದ್ರೇರು ಎಂದು ಎಂಕ್ಲೆನು ಲೆತ್ತೊಂದುಲ್ಲಾರು ಆತಮಲ್ಲ ಪುಗಾರ್ತೆದ ಪಾತೆರೆ ಎಂಕ್ಲೆಗೆ ಬೋಡುಂದಿಚ್ಚಿ ಅಂಚಂದು ಪಾರು ಪಕ್ಕಿಗಾಂಡಲ ರಾಪನ ಪಕ್ಕಿಗಾಂಡಲ ಒಂಜಿ ನಿಲೆ ಬೋಡು ಅರ್ಥ ಬೋಡು ಅಂಚಾದ ನಿಲೆನ ಕಲೆ ಒಂದಂಚಿತ್ತನಕಲೆ ಎಂಕುಲಾದುಲ್ಲ ಈ ಒಂಜಿ ಊರುಡು ಎಣ್ಮೂರುಡು ಎಂಕ್ಲೆಗ್ ಒಂಜಿ ನಿಲೆ ಕೊರಿಯರಡ ಬೆಂದದು ತಿನ್ನಡು ಪನ್ಪುನಂಚಿತ್ತನ ಆಶೆ ಐಕ್ ಒಂಜಿ ಅವಕಾಶ ಕೊರಿಯರಡ ಈರ್ನ ಊರುಡುಂತೊಡು ಪನ್ಪುನವು ಎಂಕಲ್ನ ಅಂಗಾರ ಕೋಟಿ ಚೆನ್ನಯ್ಯರೇ ನಿಕ್ಲ ಕೇನುಣ ಮಲ್ಲತ್ತು ಕೊರ್ಪುಣ ಮಲ್ಲೆ ದಾಯ ಎಂದು ಕೇಂಡ ಗೋಡಿತಿರಂಚಿನ ಸಂಪತ್ತು ಬದುಕು ಭಾಗ್ಯನ ಮಾತ ದೇವರು ಎಂಕ ಕೊಡ್ತೇರು ನನ್ನ ಏಳು ಜನ್ಮಗಳ ಏನು ಕೊರ್ದು ತೀರ್ನಲ್ಲ ಎನ್ನ ಪರಂಪರೆ ಕೊರ್ದು ಮುಗಿನಲ್ಲ ಮುಗಿಯಂದು ಸರಿ ಗೋಡಿತನಾತ ಸಂಪತ್ತುಂಡು ನಿಕ್ಲಗೆ ಯಾಪ ಮುಟ್ಟಕ್ಕೆ ಎನ್ನ ಊರುಡು ಉಂತೋಡು ನಿಕ್ಲಗೆ ಮನಸ್ಸುಗೆ ತೋಜಿನ ಆತ ದಿನ ಮುಟ್ಟ ನೆಮ್ಮದಿ ರೀತನೊಳಿ ಮುಳು ಈರ್ ಪನ್ಪುನ ಪಾತೆರ ಸರಿ ಅಂಚಂದು ಈರ್ ಏತಲಾ ಕೊರುವರು ಒರಿ ಕೊರ್ನವು ಒರಿ ಪಂಡು ಕೊರ್ನ ಪಾತೆರ ಆದುಪ್ಪು ಕಟದು ಕೊರ್ನ ಬುತ್ತಿದ ಆದುಪ್ಪು ಅವು ಏತ ಸಮಯ ನಮಕ್ ಒದಗುಣು ಪನ್ಪುನವು ಮುಖ್ಯ ನಮ್ಮ ಬೆಂದದು ತಿನ್ನಡು ಪನ್ಪುನ ಚಿತ್ತನ ತೀರ್ಮಾನ ಅಂಚಾದ ಧರ್ಮಗೂ ಕೊರ್ಪುನ ನುಪ್ಪು ಬೊಡ್ಚಿ ಎಂಕಲ್ನ ನುಪ್ಪುನಿ ಎಂಕಲು ಬೆಂದು ತಿನ್ಪ ಒಂಜಿ ಅವಕಾಶ ಕೊರ್ಲೆ ಬೆನಿಯರ ಭೂಮಿ ಕೊರ್ಲೆ ಎಂದು ಕೇಳೊಂದುಲ್ಲ ಈರ್ನ ಮಾನ ಪೋಪುನಂಚಿತ್ತನ ಪೊರ್ತುಡು ಎಂಕಲ್ನ ಪ್ರಾಣ ಕೊರ್ತ ಅಂಡಲ ಈರ್ನ ನುಪ್ಪುದ ಋಣನು ಬೂಟಂದೆ ಪೋಪುನಕ್ಲು ಕೋಟಿ ಚೆನ್ನೈರತ್ತು ಸಂತೋಷ ನಿಂಕ್ ಈ ಪಾತರಗೆ ನಗ ಮೈರ್ಮೇನ ಅದು ಇನಿ ಕಾಲೋಡು ಬೆನಂದೆ ಬಂಜಿ ಜಿಂಜಾವನಕ್ಲೆ ಭೂಮಿದ ಮಿತ್ತು ಹೆಚ್ಚ ಇಂಚಲ ಎನ್ನ ಬಂಜಿ ದಿಂಜಿನ ಯಾವು ಬೆನೊಡು ದಾಯಗಂದು ಇತ್ತನಕ್ಲು ಅಂಚಿನಲ್ಪ ಬೆಂದುದು ತಿನ್ಪೇನ ಪಂಡರತ್ತ ಭಾರಿ ಸಂತೋಷ ಅಂಡು ಸರಿ ನಿಕ್ಲು ಬೆಂದನಕ್ಲು ಎಡೇನ ಭೂಮಿ ಪಡಿಮಂತದು ಮೆಯ್ ಬೆಗರ್ ಜಪಡಾದು ಮೆಯ್ ಪಡಿಮಂತದು ಬೆಂದನಕ್ಲು ಯಾನು தெரியுதுல்ல ಸರಿ ಅಂಚಾಣ ನಿಕ್ಲು ಬೆಂದು ತಿನ್ ಪರಂದು ಇತ್ತಂದಾಂಡ ಅಯ್ಯನೂರುಡು ಪಡಿಲು ಗೂರುನಂಚಿನ ಊರುಂಡು ಬೂಡುಂಡು ಅವಳು ಬೂಡು ಕಟ್ಟಾಲೆ ಬೋಡಿತಿರಾತು ಬೆನ್ನಿ ಬೆಲ್ನೆ ಬೋಡಿತಿರಂಚಿನ ವ್ಯವಸ್ಥೆನ ಮಾತ ಐಕ್ ಬೋಡಿತಿರಂಚಿನ ಬಿತ್ತು ನುಗ ನಾಯರು ನಗ ನಾಣ್ಯ ಮಾತ ಉಂಡ ಅವೇನು ಮಾತ ಏನ ಬೂಡು ಉಡ್ದು ಕೊಡ್ಪಡವೆ ಬಳ್ಳಾಳ್ರೆ ಊರುದ ಪುದರ್ ಪಂಡರ್ ಊರುದ ಪೊಲಬು ಎಂಕ್ಲೆಗೆ ಇಜ್ಜಿ ಜಾಗ ಓಲು ನೀರು ತೋಜಾಯರಂದಾಂಡ ಅಡಿಗೆ ಎಂಕ್ಲು ಪಾಪ ಮಂತ್ರಿ ಮಂಜು ಬೇರ್ಗಡೆ ಸಾದಿ ತೋಜಿ ಪಾವೇರು ಅಡಗು ಪೋಲೆ ಓಲಗರೊಲಿಗಳ್ಳುಲಿಗಿದವ ನೀಲಿಯೊಳಗಿದ್ದಾಗ ಬಂದಿದೆಯೇ ಓಲಲ ಮನವಾದಿದೆಂದಿ ಮಾತನಾಡುವ ಬೋಡಿತಿರಂಚಿನ ಕೋಟಿ ಚೆನ್ನಯ್ಯರು ಬತ್ತಿರಂಚಿನ ಪೊರ್ತುಗು ಅಕ್ಲೆಗ್ ಬೋಡಿತಿರಂಚಿನ ವ್ಯವಸ್ಥೆನ ಮಾತ್ರ ನಮ್ಮ ಬುಡ್ದು ಕೊರಿಯ ಬೋಡಿತಿರಂಚಿನ ವ್ಯವಸ್ಥೆನ ಮಾತ್ರ ಅಂತ ಆಂಡ ಈ ಪೊರ್ತು ಅಕ್ಲ ಅವಳು ಬೋಡಿತಿರಂಚಿನ ಬೆನ್ನಿನ ಮಾತ ಬೆಂದೊಂದು ಬೋಡಿತಿರಂಚಿನ ವ್ಯವಸ್ಥೆನ ಮಾತ ಮಂತೊಂದು ನಮ್ಮ ತೆರಿಯುಂಡ ಅಕ್ಲ ಎಡ್ಡಪ್ಪು ಉಂಡು ಅವೇನು ಮಾತ ತೆರೆದು ನಮ್ಮ ಸಂತೋಷ ಇತ್ತೋಣ ಗಾವಂದ ಅಂದು ಆಂಡೊಂದು ಸಂಗತಿ ಅಂತರದಲ್ಲಿ ಓಲೆ ಬರ್ತನಂತೈತೆ. ಓಲೆ ಅಂದ ಅದಕ್ಕೆ ಇನ್ನು ಭಾವನ ಇದು ಓಲೆ ವೈದ್ಯನ ಈ ಮೇರೆ ಸಂಗತಿ ಅವು ಅಂಚಿದಿಂಚಿ ಜೊತೆ ಆದ ಬರ್ತೀನಿ ಸಂಗತಿ ಎಂಚ ಹೊಂಡ ಕೋಟಿ ಚೆನ್ನೇರು ನಮ್ಮ ದೀವಂದ ನಮ್ಮ ದೀವಂದಿಂದ ಕೋಟಿ ಚೆನ್ನೇರನು ನಮ್ಮ ಕೈನು ಒಪ್ಪಿಸಲು ಬರೋಡೊಂದು ಅವು ತೀರಿನ ಈ ಲಡಾಯಿ ಲಡಾಯಿ ಬರೀರ ತೀರಿನ ಕೈ ಕಾಜಿ ಮಾಡಬೇಕು ನೋಡುವನ್ನು ಸುತ್ತಿಂದ ಓಲೆ. ಅಯ್ಯೋ ದಾಣೆ ಮನ್ಪುಣೆ ದಾಣೆ ಮನ್ಪುಣೆ. ಪನ್ನ ಪಾತರಗು ತಪ್ಪು ನಕಲು ಕೋಟಿ ಚೆನ್ನಯ್ಯ ರಸ್ತೆ ಬೋಂಟೆಗೆ ಎಂಕುಲು ಪೋತು ನಕಲು ಅಂದು ಪಂಜಿದ ನ್ಯಾಯ ಬೈದಿನಿ ಅಂದು ಗಡಿಕಲ್ಲಾಗ್ಲಿ ಎದುರು ರೀತಿನಿ ಅಂದಂಡ ಬೆಟ್ಟು ಪಾಡ್ದಕ್ಲೇನು ಕಡಪುಡ್ದು ನೆಲ ಅಂದು ಐಕ್ ಒಕ್ಕ ನಡಿ ನಮ್ಮನೆ ಪಿರ ಕಡಪುಡ್ದಿರಂದಾಂಡ ಈರ್ನ ಕೈಕ್ ಬಳೆ ಬುಡಿಯರ ಎಂಕುಲು ಬುಡ್ಪಾನ ವಾ ಕಾರಣಗಳ ಪೋಟಿಯಡೆ ಸರಿಯಾದ ಬರೋದಿಲ್ಲ. ಈ ಊರಲ್ಲ ಆ ಊರಲ್ಲ ನಿಂಗೆ ರತ್ತು ಒಂದಿಲ್ಲ. ಯಾನು ನಿನ್ನನ್ನು ಬಿಡ್ತುಜಿ ನಿನ್ನ ತಾಲಿ ಪತ್ರದ ಬತ್ತೊಂದಿತ್ತೆ ಈ ಮಂತ್ರಿಯ ಊರ್ದ ಕಂತ್ರಿಯ ಆಯನ ಪುನಟ್ಟಿಯ ಈ ತೆರಿಯಂದೆ ಪೋಯ ನಿಕ್ಕು ವಂಚನೆ ಮಾತ್ರ ಗೊತ್ತು ಲಡಾಯಿದ ಕಾಲೋಟು ನಿನ್ನ ಪೌರುಷ ತೋಜಾರ ಇದೇ ಮೊಟ್ಟ ಆತಿಜಿ ಸರಿ ಆಂಡ ಇನಿತ ದಿನ ಲಡಾಯಿಗೆ ನಮ್ಮ ಪೋಪುಣ ಚಿತ್ತನ ಪೊರ್ತು ದಾನೆ ಮಲ್ಪುನಿ ಮೆಕ್ಯ ದಾನಾಂಡು ರಾತ್ರಿದ ಪೊರ್ತು ಇಂಕೊಂಜಿ ಕನಗಟ್ಟದ ಮೆಕ್ಯ ಕನ ಎಡ್ಡೆ ಕನ ಅಂದ ಎನ್ನಿಂಡ ಖಂಡಿತವಾದ ಎಡ್ಡೆ ಕನ ಅದ್ದು ದಾದಣ್ಣ ಲೆಕ್ಕಲದ ನಾಲನೆ ಜಾಮದ ಪೊರ್ತು ಎಂಕ ಕಟ್ಟನಂಚಿತ್ತನ ಕಣ ಅಂದೆ ಏರಾವರಿ ನರಮಾನಿ ಮಾಮಲ್ಲವಾಯಿನ ದೈತ್ಯ ರೂಪುಡು ಎರುತ ಮಿತ್ತು ಕೊಲ್ಲೊಂದು ತೆಣಕಾಯಿದಂಚಿರುತು ಎನ್ನಂಚಿತ್ತು ಒಂದು ಕೈಟ್ ಬಲ್ಲನ ಪತ್ತೊಂದು ಬರ್ಪುನಂಚಿತ್ತನ ದೃಶ್ಯ ಮೆಗ್ಯ ಅಂದೆ ತಾನೇ ಮಲ್ಪಡು ಇದೇನು ತೂದು ಓರೋಡು ದೊರನೆ ದಡುಕಾಂದ ಲಕ್ಕೆ ಮೆಗ್ಯ ಲಕ್ಕದು ತುಂಬ ಬತ್ತೆ ಲಕ್ಕದು ಆ ನಿದ್ರೆಡೆ ಲಕ್ಕೊಂದು ಬಂದಾಗ ಅಡೆ ತಡ್ಯ ತಾಂಟಿನ ಮೆಕ್ಯ ಅಂಚಿತ್ತನ ತಟ್ಯ ತಾಂಟದು ಯಾನು ಕಂಕನೆ ಪೂರಿಯ ಮೆಕ್ಯ ಉಪ್ಪೆನೆ ನೆತ್ತೆರೆದ ಓಕುಳಿ ಅಡೇಗೆ ಅಮಲಾದ ಪೊಯ್ನಾಯಗ ಉಡೊಂಜಿ ದೃಶ್ಯ ತೋಜಿನ ಮೆಕ್ಯ ದಾದಣ್ಣ ಹೀರಾ ಒಂಜಿ ಪೊಂಜು ಬೊಳ್ತು ಸೆರಂಗಿನ ಕೊಟುಗ ಪಾಡೊಂದು ಎನ್ನಂಚಿಯೇ ತೂವೊಂದು ಎನ್ನಾಡಿಗೆ ಬರ್ಪುನಂಚಿತ್ತನ ದೃಶ್ಯ ಕನ್ನಡ ತೂಯ್ಜಿಂದಾಂಡಲ ಪೆದನ ಅಪ್ಪೆ ಆ ಮೋಕೆಡು ಲೆಪ್ಪುನ ಲೆಪ್ಪು ಕೇಂಡು ಮೆಗ್ಯ ಬಲ ಮಗ ಕೋಟಿ ಬಲ ಬಲ ಅಪ್ಪೆ ಲೆಪ್ಪೆರತ್ತಾಂದು ಲಕ್ಕದ ಪೋನಗ ತಿರವರ ಪೂರಿಯ ಮೆಗ್ಯ ಇಂಕಿ ಎಚ್ಚರಿಕೆ ಆಂಡು ಈ ಕನತ ದೃಶ್ಯನು ತೂನಗ ಇನಿತ ದಿನ ದಾದನ ಹಾಳಾವರೆಂಕುಂಡು ಪನ್ಪುನಂಚಿತ್ತನ ಸತ್ಯ ಗೋಚರಕು ಬರುಂದುಂಡು ಮೆಗ್ಯ ಅಂಚಾದು ಅಂಚಾದು ಲಡೈದ ಕಲಕ್ ಪೋನಗ ನಮ್ಮ ಜಾಗೃತೆ ಬಾಡು ಪನ್ಪುನಂಚಿತ್ತನ ತೀರ್ಮಾನೋಡು ಈ ವಿಷಯನು ಅಣ್ಣ ಯಾನೊಂಜಿ ಪಾತೆರನ್ನು ಪನೋಡ ದಾನೆ ಕೋರದ ದಿನ ಚಂದುಗಿಡಿ ಈ ಲೋಕದ ಪಯಣವನ್ನು ಮುಗಿತ್ತೊಂಡೆ ದೇವನ್ನ ಬಲ್ಲಾಲ್ರು ಚೂರು ಸಂತೋಷಡು ಉಳ್ಳೇರು ದಾಯೆ ಪುಣ್ಯಾತ್ಮೆ ಯಾರು ಅರೆಗೆ ಬೋಡಾದ ಬೆಂದೊಂದು ಉಲ್ಲಣ್ಣ ಇನಿತ ದಿನ ನಿಕ್ಕ ಕಣ ಕಟ್ಟಂಡಿ ಕಣತವ ಪ್ರತಿಫಲನೆ ಆವಡು ಐತ ಬಗ್ಗೆ ಚೆನ್ನೈ ಪಾತೆರುಣತ್ ಆಂಡ ಇನಿತ ಲಡೈಗಿ ಪೋಪನ ಬೊಡ್ಚಿ ಆ ಕೇಮರನು ಯಾನು ಬೇಣ ಮೆಗ್ಯ ಎಂಕ ಕನ ಕಟ್ಟುದನಿ ಅಂಚಾಯಿ ನೀಡಿದಾದ ಈ ಪೋಯರೆ ಬಲ್ಲಿ ಇನಿತ ದಿನತ ಲಡೈಗ್ ಒತ್ತಾಯ ಮಲ್ಪಡ ಪಲಯಾದಿಯಾನ ಪಣ್ಣೊಂದುಲ್ಲೆ ರಾಮದೇವರನ ಪಾತೆರನು ಆನಿಕಾಲುಡು ಲಕ್ಷ್ಮಣಿ ವಾಕಾರಣುಗಳ ಮೀರ್ತಿಜಗೆ ಮೆಗ್ಯ ಇನಿತ ಲಡೈದ ಕಲಕ್ಕೆ ಯಾನು ಪೋಪುನಿ ನಿಕ್ಕು ಓಳಾಲ ದಾದಾನ್ಲ ಒಂಜಿ ಆಪತ್ತು ಆದು ಪೋಂಡ ನಮ್ಮನ ಬೆಮ್ಮೆರುಳ್ಳೇರು ನಮ ನಮ್ಮನ ಸತ್ಯಲುಳ್ಳೇರು ನಮ ನಮ್ಮನ ಧರ್ಮ ಉಂಟು ಮೆಗ್ಯ ಕಡೆ ಸೌಜಿ ಲಡೈದ ಕಳಕ್ ಇಂದಾ ಬೆದಡಿಯೆ ಎನ್ನ ಬೆರಿ ಬತ್ತು ಪಂಚಸೀಮೆಗೆ ಬರ್ತದು ಎನ್ನ ಕಣ್ಣು ತಪ್ಪಾದು ಪೋಯಿದಂಚಿನ ನಿಕ್ಕಲ ಪಂಚಸೀಮೆದ ಗಡಿಗಲ್ಲನೆ ಒಂಜಿ ದಿಕ್ಕಲು ಒಂಜಿ ದಿಕ್ಕಲು ಮಾಡ್ಯಾರು ಅತ್ತು ಮಾತ್ರ ಅತ್ತು ಎನ್ನ ಊರದ ಮಂತ್ರಿಲು ಅರೆನ ತಾರೇನೇ ಕರ್ತಾರ ಎಡ್ಡೆ ಪಾತೆರಡು ಪನ್ಪೆ ನಿಕ್ಲೆಗ್ ಬದುಕೋಡು ಪನ್ಪುನ ಆಸೆ ಪನ್ಪುನ ಇತ್ತನೆ ನಾಡ ಕಾರಗು ಮುನ್ನ ಬದುಕು ಏರೆಲ್ಲ ಧರ್ಮ ಕಾಪುಂಡುಗೆ ದೇವಸ್ಥಾನಕ್ಕೂ ಸರಿಯಾಯಿನ ಒಂಜಿ ತಂತ್ರಿ ಬೋರ್ಡ್ಗೆ ಆಸ್ಥಾನಕ್ಕೂ ಸರಿಯಾಯಿನ ಮಂತ್ರಿ ಬೋರ್ಡ್ಗೆ ಅಂಚಿತ್ತನ ಕಂತ್ರಿ ಮಂತ್ರಿನ ದೀವೊಂದು ಇರ್ಲೆಕಂತನಾರ ಅರಸೊತ್ತಿಗೆ ಮಂತಂಡ ಓಲು ಧರ್ಮವರಿವು ಪಲ್ಲೆ ಗಡಿ ಕಲ್ಲನ್ನು ಹೆಚ್ಚಿ ಕಮ್ಮಿ ಮಲ್ತೊಂತು ನಕಲು ನಿಕ್ಕಲು ಅಯ್ಯಣ್ಣೂರು ಬೆನಿಯರ ಬೈತು ನಕಲು ಎಂಕುಲು ಆನಿ ಪಂಜದ ಸೀಮೆಡು ನಿಕಲು ಪನ್ನ ನಡತದುಪ್ಪು ಎಣಮೂರದ ಅರಸಾಗ ಒಂಜಿ ಈತ ಕೊರತೆ ಬತ್ತಂದಾಂಡ ಸಾಯಿಸೊನ್ನೆ ಕೋಟಿ ಹತ್ತನೆ ಪುಪ್ಪಡು ಕೈ ಜಾರ್ದು ಬೋಂಡು ಕತ್ತಿ ತಿರ್ತುಕೊಂಡು ತಾನೆ ಅಂಕದ ಕಲಟು ತಂಕೊಡು ತಾಗೋಡು ಬಂಕು ಚಿತ್ತನ ಇರ್ನ ಬಿರ್ಸಾದಿಗೆ ನನಲವರಿದನ ಖಂಡಿತ ಇಜ್ಜಿ ಇರಗಿತ್ತದಾದ ಅವಡು ಜೀವ ಒಂಜಿ ಬುಡ್ಲು ನಾಂಡ ಅರಂತನಿಗೆ ಅನ್ಪೋಯ್ತುರುವೆ ಯಾನ ಬುಡ್ನ ಇರ್ನ ಜೀವ ಒರಿಪುಂಡು ಎರಡ ಒಂಜಿ ಪ್ರಶ್ನೆ ಕೇನ್ವೆ ಬಳ್ಳಾಳ್ರೆ ಪ್ರಶ್ನೆ ಇರುಕೊಡು ಈ ಸ್ಥಿತಿ ಕೈಟಿತ್ತಿನ ಆ ಕತ್ತಿ ತಿರ್ತು ಬುರ್ದು ತಿರೈರು ಪೋನಗ ಇರ್ನ ಅರಸೊಬ್ಬಿರು ಇರೇನು ಒಪ್ಪು ಇರ ಥೂ ನೀರ್ನ ಮೋನೆಗೆ ಉಬ್ಬಿಂಡ ಇರು ಪೊಕ್ಕುವರ ಮೋನೆ ಪಿರೌದ ಬಾಕಲ್ದೆ ಪೋಪೆನ್ ಎದುರು ಬಾಕಿಲ್ಡ್ ಪೋಯರಾಜಿನ ಪಿರೌದ ಬಾಕಿಲ್ಡ್ ಪೋಪರ್ ಬುಕ್ಕ ಇಂಚ ಮೋಪುಣೆ ಬದುಕುನ ಬುಕ್ಕಲ ಮಾನವರಿ ಪೂಜಾ ಈರು ಸೈತನೇಟ ಬದುಕೊಡು ಪನ್ಪು ನಂಚಿತ್ತನ ಅಂಗದಾರು ಬದುಕೊಡು ಇರೇಗ್ ಆಂಡ ನರಮಾನಿ ಆದ ಬದುಕೊಡು ಪನ್ಪು ನಂಚಿತ್ತನ ಅಂಗ ನನಲಾ ಉಂಡು ಇತ್ತಂದಾಂಡ ಧರ್ಮಾತ್ಮೆ ಕೋಟಿಯಾನು ಇರೇನು ಕೆರ್ಪುಂಡ ಇತ್ತೆ ಕರೋಳಿ ನಿನ್ನ ಪುದರುದ್ರ ಬದುಕೊಡುವೇನು ಇರ್ನ ಪಂಜಿಗೆ ಪಾಟ್ನಂಚಿತ್ತನ ಈ ರಾಮೆ ಪನ್ಪುನಂಚಿತ್ತನ ಸುರಿಯಾಡು ಕರ್ಲು ವೈಪಲಿ ಆ ಬೇಲೆ ಮನ್ಪಡ ಮಾತ್ರ ಮಲ್ಪಯ ಮಲ್ಪಯ ಧರ್ಮಡು ಪೋಪು ನಕಲಿಗೆ ತಿಗಲಿಡು ಸಾದಿ ಕೊರ್ಪು ನಕಲಿ ಎಂಕುಲು ಅಂಚಾಯಿ ಹಿಡ್ದಾದು ಪಂಡೊಂದುಲ್ಲೆ ಪತ್ತಲೆ ಕತ್ತಿ ಇರಗೆ ಬೋಡಾಯಿನಿದಾನೆ ಜೀವದಾನ ಅತ್ತೆ ಜೀವದಾನ ಅತ್ತೆ ಓಲೆ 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 ಶರವದ್ಯಾವನು ಧೀರನೈ ವ್ಯಾದರಜಿಲೋಮಣಿ ಎನುದೊರಗಿದನು ಧರೆಯೊಳಗ ಹರಗರ ಹರಗರ ಕೇವಲ ಬಳ್ಳಾಲರಿಗೆ ಜೀವದಾನ ಕೊರ್ದು ಒಲೇ ಪಂಡದಿ ಯಾನು ಪುಟ್ಟ ಪುಟ್ಟ ಅಮ್ಮ ಅಮ್ಮ ನುವಲ್ತಪ್ಪ ಬತ್ತನ ಪಗರಿ ಎನ್ನ ಉಡಲಿನ ಕಂತದು ಅಮ್ಮ ಕರಿಯಲಿ ತಾರ್ದು ಒಲಿಯರಿ ಮಿತ್ತ ಬರ್ಪುಲೆ ಕೈ ಬೇನೆನಿ ಸೈಸೆರೆ ತೀರಂದ ನಾಡೆ ಮುಟ್ಟ ಮಲ್ಪನ ಚಿತ್ತನ ಈ ಪಗರಿ ಏರು ಬುಡಿಯರಪ್ಪ ದಾಯಗಪ್ಪ ಚಿತ್ತನ ಮಾನ್ಯ ಕೆರ್ಪುನ ಕೆಲಸ ಈ ಕಲಟಾಂಡು ಅಡೈದ ಕಲಟು ಎದುರುಡು ಬತ್ತದು ಏರಾಂಡಲ ಪಗರಿ ಬುಡಿಯರಡ ಅಮ್ಮ ಅಯನು ನಿಜವಾಯಿನ ಚಿತ್ತನ ಒಂಜಿ ಬಂಟೇನು ತೊನಿಯರ ಸಾಧ್ಯ ಇತ್ತನು ಏರಪ್ಪ ಏರು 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 ಈ ಕೆಲಸವನ್ನು ಮಲ್ತೇರಿ ನೋಡಿದನು ಹುದುಗಿಗ ನೃಪನ ನೋಡಿದನು ಹುದುಗಿಗ ನೃಪನ ಮಾತಾಡಿದ ಛಲವಂತ ಹೊಲರೇ ರೂಢಿಪತಿ ಕರ್ತವ್ಯ ಕಲತನವಂತಿ ನೀಗೈದ ಮೂಡಿತನದಭ್ಯಾಸ ಒಳ್ಳೆತು ಪಾಡಗಾಣೆನು ನಿನಗೆ ದೈವವು ಕೂಡಿಯುವುದು ಮೊಗದೋರು ದೈವವು ಕೂಡಿಯುವುದು ಮೊಗದೋರು ಕೊಲೆಯನ್ನಾಣೆ ಭಯವಿಲ್ಲ ಮೂಡಿದನು ಮುದುಗಿಗನುಪನ ಅಯ್ಯೋ ದೇವರೇ ಎನ್ನ ಕಣ್ಣನೇ ಯಾನು ನಮ್ಮಂದನ ಚಿತ್ತನ ಸ್ಥಿತಿக்கு ಬತ್ತಿ ಎತ್ತಿ ಹೇರಾಯಿನಾರು ಎಂಕ್ಲೆಗೆ ನುಪ್ಪು ನೀರು ಕೊರ್ದು ಈ ಜೀವನ ಒಂದು ಬಾದ ಮಲ್ತೀರ ಅಂಚಿತ್ತನ ಬಳ್ಳಾಳ್ರಿ ಅಂಚಿತ್ತನ ಬಳ್ಳಾಳ್ರಿ ಈರ ಕೈ ಹಿಡ್ದು ಚಿತ್ತನ ಕೆಲಸನ ಅಯ್ಯೋ ದೇವರೇ ಯಾನು ಕನವನೊಟ್ಲಾ ಎನ್ನಿದಿಜಿ ಕನವನೊಟ್ಲಾ ಎನ್ನಿದಿಜಿ ಈರಗೆ ಎಂಕ್ಲೆದು ಕೆರಡು ಬಂಪುನ ಮನಸ್ಸಿತ್ತಂದ ಬಳ್ಳಾಳ್ರೆ ಹೀಡೆ ಮುಟ್ಟ ಈರೆ ಕಾಪುನ ಅಗತ್ಯದಾರ ಎತ್ತಿನ ಬಲ್ಲೆ ಏಪ ಎಂಕುಲು ಆ ಪಡುಬಳೆತ ಬೋಡು ಮುಲೇನ ಆನಿ ಕಾಲುಗೆ ಎಂಕಲ್ನ ಕಣ್ಣಿಗೆ ರಡ್ಡು ಬಿಟ್ಟು ಸುಣ್ಣದ ನೀರು ಬಿಡ್ದು ಎಂಕ್ಲೆ ಬಂಜಿಗೆ ಈಸ ಕೊರ್ದು ಆನೆ ಕಾಲುಗು ಕಿರ್ತೊಲಿ ಈತ ಪೊರ್ಲುಡಿ ಎಂಕ್ಲೆ ನಂದ ಬಾಲ ಬರ್ತದೆ. ಈರ ಕೈಕ ಕುಂಟು ಸುತ್ತದು ಈರ ಪೇರಿಗೆ ಮುರ್ಕಾದು ಈ ಜೀವನ ಇನಿ ಬುಲೆಪಾಯಿನಾರು ಇನಿ ಕಾಲುಡು ದಾದ ಅನ್ಯಾಯ ಮಲ್ತಿನಕ್ಕೆ ಎಂಕ್ಲಗೆ ಈ ಶಿಕ್ಷೆನ ಕೊರಿಯರು ದಾನೆ ತತ್ತದ ನಡತೇರು ಕೋಟಿ ಚೆನ್ನಯ್ಯರಿ ಏರಗಂಚಿನ ಅನ್ಯಾಯ ಮಲ್ತೇರಿ ಪೊಣ್ಣಲ್ಲ ಮಾನದೆತ್ತನ ಏರ್ನಾಳ್ನ ಭೂಮಿ ವೈತನ ಏರನಲ್ಲ ಮಾನ್ಯ ಕರಿಯನ ದಾನ ಒಲ್ಪಂದಿನ ಎಂಕ್ಲೆಗೆ ಚಿತ್ತನ ಶಿಕ್ಷಣ ದಾಯ ಕೊರಿಯರು ಸ್ವಾಮಿ. ಈ ಕಥೆನ ಎನ್ನಿನಗ ಈ ಯುಗ ತತ್ತ ಕರಿಯುಗ ನೆಂಪ ಒಂದುಂಡು. ಹಿಂದೆ ರಾಘವನಿಂದ್ರ ತನಯನ ಕೊಂದಗದನವಿದಾಯ್ತು. ಹಿಂದೆ ರಾಘವನಿಂದ್ರ ತನಯನ ಕುಂದಕತನವಿದಾಯ್ತು. ಕಲಿಯುಗ ಒಂದು ರಘುಕುಲ ತಿಲಕನಿ ಸಂದೇಹವಿನಿತಿಲ್ಲ. ಇಂದು ಮುಖಿಯರು ನಗರೇ ಇಂದು ಮುಖಿಯರು ನಗರೇ ನೀ ಮರೆಸಂದು ಸೆಣಸಿಲಿ ಭಟನ ಸಂಧಿಸಿ ಕೊಂದೆನೆಂದರೆ ನೂಕರೇ ರಾಣಿಯರು ನಿಲ್ಲುವನು. ಕೊಂದೆನೆಂದರೆ ನೂಕರೇ ರಾಣಿಯರು ನಿಲ್ಲುವನು. ಹಿಂದೆ ರಾಘವ ಇಂದ್ರತನಯನ ಕುಂದ ಕಥನವಿದಾಯ್ತು. ಕರಿನ ಯುಗೋಟು ವಾಲಿ ಪನ್ಪುನಂಚಿತ್ರ ಒಂಜಿ ದತ್ತು ಬಾಡ್ನಾಯಿ ಮೆಗ್ಗನ ಬೊಡೆದಿನ ಮಿತ್ತು ಬಯಕ್ಕಿಗೆ ರಾಮದೇವರು ಶಿಕ್ಷೆ ಕೊರ್ಪುನ ಜಾಗಡುಂತೇರು ಗೊತ್ತಾ ಒಂದಿ ಲೆಕ್ಕ ಮರತ ಮುದೆಂಡು ಉಂತದು ಬಗರಿನ ಬುಡ್ದು ವಾಲಿನ ಕೆರಿಯರಿಗೆ ದಾನೆ ಮಲ್ಪಡು ಬಲ್ಲೆ ಏನನು ವಾಲಿನ ಜಾಗೆ ಗುಂತಾರೆ ತುಯ್ಯರ ಯಾನು ತಾನೇ ತಪ್ಪು ಮಲ್ತೆ ಬಲ್ಲೆ ಈರು ರಾಮನ ಜಾಗಡು ಉಂತದಾರು ಯಾನು ಓತೋನುವೆ ಯಾನು ಓತೋನುವೆ ಆಂಡ ಏನನು ದಾಯ ವಾಲಿ ಮಲ್ತಾರೆ ಬಳ್ಳಾಳ್ರೆ ಏನನು ದಾಯ ವಾಲಿ ಮಲ್ತಾರೆ ತಡೆಯರಿ ತೀರಂದನ ಬೇನೆ ಈ ಪೊರ್ತುಡು ಇಂಚಿತ್ತನ ಶಿಕ್ಷಣ ಈರು ಕೊರಡು ನಾಂಡ ಕಾರಣದಾನೆ ದುಮ್ಮು ಪಿರ ತೂವಂದೆ ಈ ಆಲೋಚನೆ ಮಲ್ಪಂದೆ ಈ ಕೆಲಸಗೂ ಜಪ್ತಾರ ಬಲ ಕೋಟಿ ಬಲ ಇಂಚಿತ್ತನ ತಪ್ಪು ಮಲ್ತದ ಅನ್ಯಾಯಗಾರಿ ನಿಕ್ಕಿಯಾನು ನೊಪ್ಪು ಕೊರ್ತೀನಿ ಅಂದಂದಾಂಡ ನಿನ್ನ ಕೈಟೇ ನಿನ್ನ ತರೆಣ ಕಟ್ಟೊಂದ ಅಂದು ಬಂಡ ಯಾನು ಕೊರ್ತು ಏನೋ ಒಳ್ಳಾಳ್ರೆ ಈ ಪೊರ್ತು ಈ ಪೊರ್ತು ಯಾನು ಆ ಕೇಮರ ಬಳ್ಳಾಳರಿಗೆ ಪ್ರಾಣದಾನ ಮತ್ತನ ಪೊರ್ತು ಪೋಲೆ ಪೋಲೆ ಬದುಕೊಲ್ಲೆ ನರಗೆ ಜೀವದಾನ ಕೊರ್ನ ಎನ್ನ ತಪ್ಪಾಂಡ ಬಳ್ಳಾಳ್ರೆ ಎನ್ನ ತಪ್ಪಾಂಡ ಯಾನು ದಾನೆ ಮಲ್ತೆ ಆಸೆದೇಹಲೊಳಿಲ್ಲ ಕೇಳಲು ಹೇಸುತ್ತಿದೆ ತವ ಧುರ ಚಮತ್ಕೃತಿ. ಆಸೆದೇಹದೊಳಿಲ್ಲ ಕೇಳಲು ಹೇಸುತ್ತಿದೆ ತವ ಧುರ ಚಮತ್ಕೃತಿ. ನೀ ಸಲಹಿದಿ ದೇಶ ನಿಲ್ಲಯ ಜನಕ್ಕೆ ಬಲಿಯಾಯ್ತು. ಯೇಸು ಹೇಳಿದರೇನು ನಿನ್ನೊಳು ದೋಷ ಕಾಣೆ ಪುರಾಕೃತದ ಫಲಂಗ. ಮಾಸಲಡಿಯುವುದೇ ಸಾಕು ಬಿಡುವೈರವನು ನೀನೆಂದ. ಆಸೆದೇಗದೊಳಿಲ್ಲ ಆನಿದ ದಿನ ರಾಮದೇವರು ಬುಟ್ನ ಪಗರಿಡು ಬಾಲಿನ ಜೀವಡಿತನ ಮದತ ನೆತ್ತೆರು ಪೋದುವಾಗ ಸತ್ಯದರ್ಶನ ಅಡುಗೆ ಈ ರಾಮದೇವರ ಲೆಕ್ಕಂತನಾರು ಈರೇ ಉಂಡು ಮಲ್ತನ ಕೊರ್ನನ್ ಚಿತ್ತನ ಈ ಜೀವ ಈರೆಡ್ದಾದೆ ಈ ಲೋಕನು ಬುಡ್ದು ಪೋಪುನ ಗತಿ ಬತ್ತದು ಹಿರೇನು ದೂಷಣೆ ಮಲ್ತೆ ತಪ್ಪಂಡು ಬಳ್ಳಾಳ್ರೆ ಎನ್ನ ತಪ್ಪಂಡು ಈ ಅನ್ಯಾಯ ಮಲ್ತೇಜರಪ್ಪ ಇರ್ಲೆಕ್ಕಂತನಾರೇನು ಯಾನು ದೂಷಣೆ ಮಲ್ಪೆರೆ ಬಲ್ಲಿ ಬಲ್ಯಪ್ಪ ದೇವರ ಮೆಚ್ಚುನ ಕೆಲಸತ್ತು ಎನ್ನ ಮುಂಡದ ವರವು ಇನಿತೈ ಅಂಕದ ಕಳಟು ಎನ್ನ ಪ್ರಾಣಂಚನೆ ಬೋಡು ಪನ್ಪುನವು ಪೆಮ್ಮೆರು ಬರೈನ ಬರವು ಬಳ್ಳಾಳ್ರೆ ದಯವಲ್ತದೆ ಎನ್ನ ಬೇಜಾರು ಎಲ್ಲೆಡೆ ಯಾನು ತಪ್ಪು ಮತ್ತೆ ಬಾಲ ಜೊರೆಯದಿರೆಲ್ಲ ತಪ್ಪನೆ ಸಗಿದೆ ನಿನ್ನ ಮೇಲೆ ಮುರಿದಿಲ್ಲ ಕೇಳುವುದುಳ್ಳಲ್ಲ ಲೀಲೆಯುಳು ನಿಮ್ಮದರ ಇರಿಗೊಂದೆ ನನಗಾಗಿ ಬೀಳಲ ಸದಳ ನಿನ್ನ ಮಹಿಮೆಯನು ಮೂಲ ಬಾಲ ಬಳ್ಳಾಳ್ರೆ ಕೋಟಿ ಎಲ್ಲ ಬಾಯಿದೆಯರು ಕೃಷ್ಣಮುಡಿಯ ಮಗ ಈ ಪುಟ್ಟುಡು ಅಪರಾಧಿ ಯಾರತ್ತು ಬಾಯ್ ಅಪರಾಧಿ ಯಾರತ್ತು ಪಡುವರತ್ತ ಬೂಡುಡು ಗುಟ್ಟು ಪೋಳಗ ಎಲ್ಲ ಕೋಟಿ ಜನರು ಬರುವರು ಇಲ್ಲಿಯತ್ತು ಎಲ್ಲ ನಿಕ್ಕಲು ನಾನೇನು ಓಡಾಡಿ ಯಾರು ಎಷ್ಟೋ ಪ್ರಯತ್ನ ಬಂದೆಪ್ಪ ಕೇಬಲಗ ಓಳೆನು ಕಲ್ಪುಡಿಯೇ ಓಳೆಗೆ ಉತ್ತರ ಬತ್ತೀಜಿ ನೀನು ಅಕ್ಕನ ಕರುಟು ಉಳ್ಳಾಡು ಬರ್ಪುಡ ಸತ್ಯನು ತಿಳಿನಚ್ಚಿದ್ರೆ ಯಾರು ಬಲ್ಲಾಗ ಚಿನ್ನಿ ಚೆನ್ನ ಪಗರಿ ಬಿಡರು ತುಳಿಯ ಮಗ ಆ ಭಕ್ತುಡು ನಿಕ್ಕ ಮಗರಿ ಮುಡುಪೆಯನ್ನು ತಿಳಿದು ಆಯకు ಮುಟ್ಟ ಮಗರಿ ನಿಕ್ಕ ನಾಗರು ಮೂಡು ಮಗ ನಿಕ್ಕ ನಾಗರು ಮೂಡಪ್ಪ ಯಾಕಾಗತ್ತು ಮಗ ಈ ವಾಯಿಲತ್ತು ವ್ಯಾಪಾರ ಗೊತ್ತು ಕೃಷ್ಣ ದೇವರನ್ನು ಕಿರಾತಕ್ಕೆ ಯಾರು ಕಿರಾತಕ್ಕೆ ಮತ್ತು ಮಗ ಈ ಪೋಪರು ತುಂಬು ಐಕು ತುಂಬು ಎಲ್ಲ ಮಾಡಗುಣದಿರು ಬರಿದೆ ರೂಢಿ ಬದಿ ಹೋಗು ರಾಜವನದರ ವಿಭವ ಕೂಡೆ ಬಾಲಿದು ಬೇಸರವ ಕಾಣೆ ನಾಣೆ ಕಾಡದಿರು ಕಲೆಯ ಸೊಗದಿಂದ ನೀ ಮುಂದೆ ಈ ಪರ್ತುಗು ಕೋಪದ ಕೈಕ್ ದುಃಖದ ಕೈಕ್ ಬುದ್ಧಿನ ಕರೆದು ತಪ್ಪು ಮಲ್ತೋ ನಡೆ ಜೀವನದ ಇದು ತಪ್ಪು ಮಲ್ತೀಜರು ಪಂಪನವು ಎಂಕ್ ಗೊತ್ತಾಡು ಬಳ್ಳಾಳ್ರೆ ಬಳ್ಳಾಳ್ರೆ ಕೋಟಿ ಈ ಕಾಲಗೂ ಈ ಹೃದಯ ಮಲ್ತದ ನನ್ನ ಅಂಚಿತ್ತನ ಕೆಲಸನು ಮಲ್ಪಡೆ ಎನ್ನ ಕೈಕ್ ಭಾಷೆ ಕೊರಡಿ ತಪ್ಪದಲ ಕೋಪದ ಕೈಕ್ ಕೊರಡಿ ಈರು ಬೋಡು ಬಳ್ಳಾಳ್ರೆ ಈರೇ ಪ್ರಪಂಚಗೂ ಬೋಡು ಇನಿ ಕಾಲಗೂ ಎಂಕುಲು ದಾಯವತ್ತ ಈ ಭೂಮಿಗೆ ದಾಯವತ್ತ ಪನ್ಪುನಂಚಿತ್ತನ ಸತ್ಯನೂ ನಿಕ್ಲೆಗ್ ತೆರಿಪಾವನಂಚಿತ್ತನ ಕಾಲ ಬತ್ತಂಡು ಬಲ್ಲಾಳ್ರೆ ಭೂಮಿ ಲೋಕಗೂ ಕೋಟಿ ಚೆನ್ನಯರು ದಾಯ ಬತ್ತೆರು ಎಂಚ ಬತ್ತೆರು ಓಲುಪ್ಪಡು ನನದಾನ ಪನ್ಪುನಂಚಿತ್ತನ ಪಾತೆರುಳು ಕೆಬಿ ಕೊರ್ತು ಕೇನುಡು ಓಳ್ಳಿರಿ ನಮ್ಮ ಊರಿನ ಬಳ್ಳಾಳ್ರ ನಕಲು ಓಲ್ಲೇರಿ ಅಕಲು ಬತ್ತೇರು ನಾಂಡ ಅಕಲಿನ ಒಟ್ಟುಗೂ ಈರೆಗೆ ಪನುಡಾಯಿನ ಚಿತ್ತನ ಮದಿಪ್ಪುನು ಎಂಕ ಬಲಿಯರ ಅವಕಾಶ ಆಪುಡು ಬಳ್ಳಾಳ್ರೆ ಕೋಟಿ ದಾದ ಮಗಂದು ದಾದ ಅಂಡು ಕೊಡು ಮಗ ದಾದ ಮಗ ಬಳ್ಳಾಳ್ರೆ ಕೆಂಪುಲದ ಮಲೆ ಅಂಚಿತ್ತನ ಜಯವುಲ್ಲ ಬೆಮ್ಮೆರ್ನ ಬಲತ್ತ ಮರ್ಕಿಲ್ಡೆ ಎಂಕುಲು ನೆಲವೂರು ನಂಚಿತ್ತನ ಪೊತ್ತು ಬತ್ತನ ಬಳ್ಳಾಳ್ರೆ ಇನಿತ ದಿನ ಎಂಕಲ್ನ ನೀರು ಈ ಮಣ್ಣಿಡು ಸಂದದು ಪೋಂಡು ಬಳ್ಳಾಳ್ರೆ ಪನಡ ಮಗ ಪನಡ ದೇವಣ್ಣ ಬಳ್ಳಾಳ್ರೆ ಇರ್ನ ಮಾನ ಪೋಪುನಂಚಿತ್ತನ ಪೊರ್ತು ಎನ್ನ ಪ್ರಾಣನು ಒರಿತದು ಇರ್ನ ಮಾನನು ಗೊರ್ಪೆ ಪನ್ಪುನಂಚಿತ್ತನ ಪಾತೆರಡು ಯಾನ ಪಂಡೆ ಪ್ರಾಣನು ಒರಿಪೆರೆ ತೀರಿಸಿ ಅಂಚ ಅಂದು ಇರ್ನ ಮಾನ ಪೋಯರೆ ಯಾನು ಗುಡ್ಪುಜಿ ಬಳ್ಳಾಳ್ರೆ ಎಂಕುಲು ದಾಯ ಈ ಭೂಮಿಗೆ ಬಪ್ತಾ ಪನ್ಪುನಂಚಿತ್ತನ ಸತ್ಯನು ನೆಗಪ್ಪುನಲ್ಪ ಆನಿಕಾಲಡು ಆ ಜಯವುಲ್ಲ ಬೆಮ್ಮೆರ್ನ ಬಲ ಪುಂಚ ಒಡೆದು ಆ ಬಲಕ್ಕೆ ಪುಂಜಡುದು ಪತ್ತನಂಚಿತ್ತನ ಕೀಂಜವ ಪಕ್ಕಿ ಎಡಪುಂಚ ಒಡೆದು ಬತ್ತನಂಚಿತ್ತನ ಕೀಂಜವ ಪಕ್ಕಿ ಅವೆಡ್ದು ಲೋಕಡು ಸಂಸಾರ ನಡತದು ಬಪ್ತನಂಚಿತ್ತನ ತೆತ್ತಿಡು ಲೋಕಡು ಎಂಕುಲು ಇನಿಕಾಲುಗಾನಗ ಈ ಕಾಲಡು ಎಂಕುಲು ಅಮರು ಬಳ್ಳಿಲಾದ ಮೆರೆಯ ನನ್ನ ದುಂಬುಗೂ ಈ ಕಾಯನು ಬಿಡ್ತು ಎಂಕುಲು ಮಾಯನು ಸಂದು ನಂಚಿತ್ತನ ಪೊರ್ತುಂಡು ಆ ಪೊರ್ತುಡು ಎಂಕ್ಲೆಗೆ ನಿಕಲು ಮಲ್ಪಡಾಯಿನಂಚಿತ್ತನ ಕೆಲಸ ಎಂಕ್ಲೆನು ಮಾಯದ ಒರಟು ನಿಕಲು ನಂಬೊಂದು ಬಲೆ ನಿಕಲ್ನ ಒರಟು ವಾಕಾರಣುಗಳ ವೈಷಮ್ಯನು ದೀವನಡೆ ಏಕಸ್ಥರಾದ ನಿಕಲು ನನ್ನ ದುಮ್ಮುಗು ಈ ಮಣ್ಣಿಡು ಬದುಕೊಂದು ಬರುಡು ವಾ ಕಾರಣುಗಳ ನಿಖಲ ನಿಖಲ ಉಲಾಯಿಡು ಕಂಟೆ ಬತ್ತ ಬೂರಡೆ ಪವಿತ್ರವಾಯಿನಂಚಿತ್ತಿನ ಈ ತುಳುವ ಮಣ್ಣಿಡು ಸತ್ಯೊಲ್ಲ ಧರ್ಮೊಲ್ಲ ನೆಗಪಾಯರೆ ಬೋಡಾದು ವೈದ್ಯರ್ನ ಕುಲಟು ಪುಟ್ಟುದು ಬ್ರಹ್ಮ ವೈದ್ಯರಾದು ಕೋಟಿ ಚೆನ್ನಯರು ಇರುವೆರು ಅಮಳು ಬಳ್ಳಿಲು ನನ್ನ ದುಮ್ಮುಗು ದೈವದ ಒರುಟು ಕಾಯಲು ಬಿಡುದು ಮಾಯನು ಸಂದೊಂದು ಜಯವುಲ್ಲ ಬೆಮ್ಮೆರ್ನ ಬಲತ ಮರ್ಗಿಲ್ಡಿ ಎಂಕುಲು ಓಲಗಾಪ ನಿಖಲ್ನ ದ್ವೇಷನು ಬುಡ್ಲೆ ಸಂತೋಷಡು ರಾಜ್ಯಭಾರಡು ಮಲ್ತೊಲ್ಲೆ ಎನ್ನ ಮೆಗ್ಗಿ ಚೆನ್ನೈ ಬರ್ಪುರಂಚಿತ್ತನ ಪೊರ್ತಾಡು ದಯ ಮಲ್ತದು ಆಯನ ಕಣ್ಣುಗೆ ತಿಕ್ಕಡೆ ದೂರ ಪೋಲೆ ದೇವರ ಕಾಪಾಡು. ಇತ್ತ ಚೆನ್ನಯ್ಯ ದೊರೆಯುಳ್ವಿದ ಗ್ರಜನ ಕಾಣುದ ಹರಿಗಳು ಮರಿದ ದೊರದೊಳು ಮುರಿದು ಕೋಲ್ಗಳು ಬಿದ್ದು ಹೊರವೆಯ ಬೀಳು ಹರ ಹರ. ದತ್ತ ಕೈಟು ಪಗರಿಡು ಬತ್ತೊಂದು ಈ ಅಂಕದ ಕಳಟು ಪೂರ್ದುಲ ನನ್ನ ಯಾನು ಪಂಡೆ ಇಡೀ ತಲಡೈಗೆ ಯಾನು ಪೋಪೆ ಅಂದು ಪಂಡೆ. ಈ ಕೇನಿ ಜಂಡ ಈ ಕೇನಿಜ ಎನ್ನ ಅಣ್ಣ ನೀ ಕೂರಿಪಾಯ ರಾಜ್ಯ ಅಣ್ಣ ಕಟ್ಟನ ಕನ ನಿಜಾಂಡು ಮೆಗ್ಗ್ಯ ಈ ಭೂಮಿ ಲೋಕಡು ನನ್ನ ನಮ್ಮ ಬದುಕದು ವರಿಪು ನಂಚಿತ್ತನ ಕಾಲ ಕರಿಡು ಮಗ ಕಾಯನು ಬಿಡುದು ಮಾಯನು ಸೇರು ನಂಚಿತ್ತನ ಪೊರ್ತು ಬರುಂದುಂಡು ಮೆಗ್ಗ್ಯ ಎನ್ನ ಕರಿಯಲಿ ತಾರ್ನು ಬೊಲಿಯರಿ ಮಿತ್ತ ವೈದಿಡು ಕಣ್ಣು ಮಂಜಲಾವೊಂದುಂಡು ಅಯ್ಯೋ ಕೆಟಕ್ ಕೇನೊಂದುಂಡು ಕೊಂಬು ವಾಕ್ಯದ ಸ್ವರ ಸುಬ್ರಹ್ಮಣ್ಯ ದೇವರ್ನ ಆ ತೇರಿಡು ಆ ಪೊರ್ತು ಗರುಡೆ ಸುತ್ತುಬಾಡು ನಂಚಿತ್ತನ ದೃಶ್ಯ ತೋಜೊಂದುಂಡು ಮೆಗ್ಗ್ಯ ಏನಾನು ಹೊರ ಆಡಿಗೆ ಮೋನೆ ಪಾಡ್ದು ಚೆಪ್ಪುಡು ಅವನ ಮೆಗ್ಗ್ಯ ಅವನ ಭೂಮಿದ ಬಿದ್ದು ಒಂಜಾರೆ ಗಳಿಗೆ ವ್ಯತ್ಯಾಸಡು ಪುಟ್ಟದು ಬತ್ತ ಒಟ್ಟಿಗೆ ಕೊಪ್ಪಿಯ ಒಟ್ಟಿಗೆ ಬೆಂದ ಒಟ್ಟುಗು ತಿಂದ ಇಡಿತದಿಲೋ ಎನ್ನನು ಬುಡುದು ಈ ಪೋಯನಣ್ಣ ಎನ್ನನು ಬುಡುದು ಪೋಯನನ್ನ ಎನ್ನನು ಬುಡುದು ಪೋಯನ ಬಲ್ಲಾಡನ ನಂಜಿದ ನಂಜಿದ ಈ ಪಲಿಯಾದ ಪೋಯ ಆಂಡ ಮುಂಜುಂಡು ಈ ಪೋಯಿನಡ್ದು ಬುಕ್ಕ ಚೆನ್ನೈ ಈ ಭೂಮಿ ದಾಲ ಸಾಧಿಸರಿಜ್ಜಣ್ಣ ಈ ಪೋಯಿನಂಚಿನ ಲೋಕವು ಉಂಡು ಆ ಲೋಕಕ್ಕೂ ಚೆನ್ನೈ ಬರಂದುಲ್ಲೆ ಆ ಲೋಕಕ್ಕೂ ಚೆನ್ನೈ ಬರಂದುಲ್ಲೆ ಆ ಲೋಕಕ್ಕೂ ಚೆನ್ನೈ ಬರಂದುಲ್ಲೆ ತಮ್ಮೆ ಬಲ್ಲಿಗೆ ನಮ್ಮ ನಮ್ಮ ಉಲಾಯ್ಡು ಉಂಡಾಯಿನಂಚಿನ ಕೋಪ ನಮ್ಮ ನಮ್ಮ ಲೋಡಾಯಿನಂಚಿನ ನಂಜಿ ಮಚ್ಚರಡು ಕಳ್ಳುದ ಲೆಕ್ಕಂತನ ರಡ್ಡು ಜನ ಜವಣಿರನು ನಮ್ಮ ದುಂಬುಡು ನಮ್ಮ ಕಳೆ ಉಂಡ ಅಕ್ಲ ಪುಗೆಳದ ಮಿತ್ತು ನಮ್ಮ ಪುಣಪ ಹೊಡುತ್ತಡು ಇನಿ ಅಕ್ಲೇನು ಮಣ್ಣು ಮಣಪುನಂಚಿನ ಸ್ಥಿತಿ ನಮ್ಮ ಪಾಲಿಗೆ ಬತ್ತುಂಡು ದೌರ್ಭಾಗ್ಯ. ಛ ತುಳುನಾಡದ ಗುಂಡೋಡು ಅರಳೊಡುತ್ತಿರಂಚಿನ ಜೋಡು ನಂದಾದೀಪ ತುಡರ್ ಎಣ್ಣೆದ ಅಂತ ತೆಕ್ಕದು ಪೋಂಡು ಛ ಎಣ್ಣೆದ ಅಂತ ತೆಕ್ಕದು ಪೋಂಡು ಐಕ್ ಬೋಡಾಯಿನಂಚಿನ ಎಣ್ಣೆ ಮೈತದ್ದು ನಮ್ಮ ಬೆಳ ಬೆಳೆಪಾವಡಿತ್ತು ನೈನು ಆಂಡ ನಮ್ಮ ನಮ್ಮಲಾಯ್ಡಿತ್ತಿರಂಚಿನ ನಂಜಿ ಮಚ್ಚರೋಡು ನಮ್ಮ ಇನ್ನು ಕಳೆ ಉಂಡ ಅಂಚ ಅಂದು ಕೋಟಿ ಚೆನ್ನಯ್ಯರ ಪಂಡಿನಂಚಿನ ಪಾತೆರ ಪಟ್ಟಾಯರ ಬಲ್ಲಿ ಆಕ್ಲು ನಡತಿನಂಚಿನ ಸಾದಿ ಅವು ಅನ್ಯಾಯದ ತಾದಿಯಿಂದ ಆಯರ ಬಲ್ಲಿ ಅಕ್ಲು ಪಂಡಿನಂಚಿನ ಪಾತೆರ ಲೋಕಡು ಲೋಕಡೊರ್ಮೆ ನೆಗತ್ತು ತೋಜಡು ನಂಬಿನಕ್ಲೆಗೆ ಇಂಬು ಕೊರ್ಪ ಸತ್ಯ ಗೆಂದಾದು ಕೊರ್ಪ. ಸತ್ಯೋಡು ಬತ್ತುಂಡ ತಿಗಲಟು ಸಾಧಿ ಕೊರುವ ಅನ್ಯಾಯ ಮಂತುಂಡ ಸೂರ್ಯದ ಸಾಧಿ ತೋಜಿ ಪಾವ ಪಣಪಣಂಚನಕ್ಲ ಪಾತೆರೆ ಉಂಡು ಅವು ಭೂಮಿದ ಮಿತ್ತು ಶಾಶ್ವತವಾದ ಉರಿಯೋಡು ಅಕ್ಲ ಪಂಡಿ ಲೆಕ್ಕನೆ ಅಕ್ಲಿಗೆ ಗರಡಿ ಕಟ್ಟಾದ ಅಕ್ಲೆ ನಂಬು ನಂಬುದು ಕಾಲ ಕಾಲಗು ಆಗಭೋಗ ಪರ್ವಳಿನ ಮಾತ ಕೊರೊಂದು ಬರ್ಕ ಕೇಮರ ಬಲ್ಲಾಳ್ರೆಲ್ಲ ಉಳ್ಳೇರು ಪಂಜದ ಸೀಮೆಡು ಆರ್ಲ ಎನ್ಮೂರುಡು ಯಾಲ್ನ ಗರಡಿ ಕಟ್ಟಾವೆ ಅವು ತುಳುನಾಡು ಆದಿಗರಡಿ ಎಂದು ಪುಗರ್ತೆರು ಪಡೆವಡು ಲೋಕಡು ಕೋಟಿ ಜನ ಇರುವಂತಿರಂಚಿನ ಕತೆ ಉಂಡು ಸಾಧನೆ ಉಂಡು ಅಕ್ಲ ಬದುಕಡು ನಡಕು ಬತ್ತಿನಂಚಿನ ತಾದಿ ಉಂಡು ಅವು ಅವೇನು ನನ್ನ ದುಂಬುದ ಜನ ಜನಕುಳು ಅವೇನು ಏರು ಕೇನ್ವೇರ ಕೇನಾವೇರ ಬೊಬ್ಬುದು ತೋಜಾವೇರ ಅಕ್ಲೆ ಮಾತೆರೆಗ್ಲ ನಮ್ಮ ನಮ್ಮಿರಂಚಿನ ಸತ್ಯಳು ಸುಖ ಶಾಂತಿ ನೆಮ್ಮದಿ ಐಶ್ವರ್ಯ ಆರೋಗ್ಯನ ಮಾತ ಕೊರ್ದು ಅಕ್ಲೇನ್ ರಕ್ಷಣೆ ಮನ್ಪಾಡೊಂದು ಭಕ್ತಿ ಈ ಕಥೆಗೆ ಮಂಗಲ ಬಂತು. ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನೇ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಲೋ. ಶ್ರೀಧರದಿ ಜನೇಂದ್ರಿಯರು ತೋಜನಿ ಕರೆದರುದವರು ಭೂದುರ ತೊಳಿದು ಮಂದ್ರಾಕ್ಷತೆಯಿಂದ ಸೇಸರ ತಳಿದು ಬಲಮುದದಿಂದ ಮಾಸದ ಕೀರ್ತಿಯ ಪಡೆಯಿರನುತ ಸರ್ವೇ